ಲೇಸಿಗೆ ಪ್ರೀತಿಡು ಲೆತ್ತೊಂದುಲ್ಲ ಬಂದುಲೆ ನಮ್ಮ ತುಳುವ ಮಣ್ಣದ ದುನ್ನ ದೇಕಿ ನೆಗತ್ತು ತೋಜುಂಡಾಂಡ ಬಹುಶಃ ಅವು ನಮ್ಮ ಪೆರ್ಮೆದ ಕಲೆ ಯಕ್ಷಗಾನದ ಚೆಂಡೆ ಮೊದಲಿದ ಧ್ವನಿಪುಡು ಉಂಡು ಪನ್ಪುನೇನು ಪಂಡೊಂದು ಐಕ್ ಪೂರಕವಾದ ಜೀವಕಲೆಲ ಉಪ್ಪು ನಂಚಿತನ ಐಡ್ದಾತ್ರನೇ ಪನ್ಪು ನಂಚಿತನ ಈ ಪಾತೆರನ್ನು ಪಂಡೊಂದುಲ್ಲಿ ಬಹುಶಃ ಅನಿದ ದಿನಕ್ಲಿಡು ನಮ್ಗೆ ಬಂಜಿಗಿತ್ತಿನ ಇಜ್ಜ ಗೊತ್ತುಜ್ಜೆ ಆಂಡ ಉಡಲು ತಲ್ಮೆನ ಮನ್ಪಂಚಿತನ ಈ ಕಲಾ ಪ್ರಕಾರ ಇತ್ತೊಂದಿತ್ತದು ಬಹುಶಃ ಗೆಲ್ಮೆನದ ಬದುಕಿನ ಬದುಕರ ಸಾಧ್ಯ ಆತಂಡು ಐನ ಇನಿಮುಟ್ಟಲ ಒರ್ತೊಂದು ವೈದ ನಂಚಿತನ ಪೆರ್ಮೆ ನಮ್ಮವಾದುಂಡು ಅವು ಒವೇ ಸಂದರ್ಭ ಬರಡು ಸಾಂಕ್ರ ಮಿತ್ ಚಾವಡಿಗೆ ಎತ್ಕೊಂಡು ನಂಚಿತನ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮದ ಉದೀಪನಗೂ ಪರಮ ಪೂಜ್ಯ ಶ್ರೀ ವೇದಮೂರ್ತಿ ಲಕ್ಷ್ಮೀನಾರಾಯಣ ಅಸ್ತ್ರಣ್ಣೇರು ವೈದ್ಯರು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನುವಂಶಿಕ ಅರ್ಚಕರು ಅಂಚನೆ ಕಾರ್ಯಕ್ರಮದ ಗುರ್ಕಾರ್ ಮೇನು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ಶ್ರೀಯುತ ದಯಾನಂದ ಜೆ ಕತ್ತಲ್ ಸಾರ್ ಆರು ವಯಸ್ಸರಲ್ಲಿರು ನನ್ನದ ಮಲ್ಲ ಬಿನ್ನೆರ್ನ ಕ್ಲಾಸ್ ಸಾಲಿಡ್ ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಮೇರು ಹಿರಿಯ ಯಕ್ಷಗಾನ ವಿದ್ವಾಂಸರು ಡಾಕ್ಟರ್ ಸತೀಶ್ ರಾವ್ ಕುಡ್ಲ ಮಹಾನಗರ ಸಂಘ ಚಾಲಕರು ಅಂಚನೆ ಆರೋಗ್ಯ ಭಾರತದ ರಾಜ್ಯ ಗುರ್ಕಾರ್ ಅವತ್ತಂದೆ KS ಹೆಗ್ಡೆ ಮೆಡಿಕಲ್ ಅಕಾಡೆಮಿ ನೆತ್ತ ಮನೋತಜ್ಞರು ನನುಂಜಿ ಬಿನ್ನಿರು ಯೋಗೀಶ್ ರಾವ್ ಚಿಗುರುಪಾದೆ ಸದಸ್ಯರು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಅಂಚನೆ ಶ್ರೀದೇವಿ ಡೆವಲಪರ್ಸ್ ನೆತ್ತ ಮಾಲಕಿರು ಬಾಲಕೃಷ್ಣ ಅಮೀನ್ ಮಾಡೂರು ಅಂಚನೆ ಜಗದೀಶ್ ಕುಲಾಲ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ನಾಗುರಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಅವೇ ರೀತಿ ಜಗದೀಶ್ ಶೆಟ್ಟಿ ಬಲ್ಮಠ ಕುಡ್ಲ ಜಗದೀಶ್ ಶೆಟ್ರು ಅಂಚನೆ ಜಗದೀಶ್ ಕುಲಾಲ್ ಮಾತಿರ್ಲ ನಮ್ಮ ಮಿತ್ತ ಬಾಮದ ಮಲ್ಲ ಬಿನ್ನೆರ್ನಕ್ಲೇನೆ ಏನೇ ಲೆಸಿಗೆ ಎತ್ಕೊಂಡೊಂದಿಲ್ಲ ನಮ್ಮ ದುರ್ಗಾ ಸೇವಾ ಸಮಿತಿದ ಮಾತ ಗುರ್ಕಾರ್ಲು ಪದಕೆರ್ನಕ್ಲು ಮಿತ್ತ ಬಾಮಗೋಲೆ ತೊಂಬರಡು ಕೇನೊಂದುಲ್ಲೆ ಯಕ್ಷಗಾನದ ಚಿತನ ಪೆರ್ಮೆದ ನಮಕೊಂಜಿ ನಿಲೇನು ತೂಜ್ಪೈನ ನಂಗೊಂಜಿ ದುನ್ನ ದೇಕಿನ ಕೊರ್ನೆಂಚಿತನ ಕಲೇನು ಒರಿಪವುನಂಚಿತನ ಜವಾಬ್ದಾರಿ ನಮ್ಮ ಮಾತೆರ್ನೆಲ್ಲ ಆದುಂಡು ಕಲಾವಿದರ್ನ ಕಲಾಭಿಮಾನಿಲ್ನ ಸಾಹಿತ್ಯಲ್ನ ಆದುಂಡು ಅಂಚಾಯ್ನದ ಹತ್ರ ಐಕ್ ಪೂರಕವಾದ ಸಾಧ್ಯತೆ ಇಜ್ಜಂದ್ರ ಪುತ್ತುಡ್ಲ ಸಾಧ್ಯ ಮಲ್ಪುನಂಚಿತನ ಒಂಜಿ ನಮ್ಮ ದುನಿಪುಲ ಅಂದ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಅಂಚನೆ ನಮ್ಮ ಟಿವಿ ಒಟ್ಟು ಸೇರಿಗಿಡು ಸೋನೋಡೊಂಜಿ ಯಕ್ಷಮಿನದನದ ಐನೇ ದಿನದ ಕಾರ್ಯಕ್ರಮ ಐತೆ ಪ್ರಾರ್ಥನೆದ ಒರೊಟ್ಟು ಸುರುಮಲ್ತೊಂದುಲ್ಲ ಭಾಗವತರಾಯನ ಗಿರಿಶ್ರೈ ಕಕ್ಕೆ ಪದವು ಆರು ಪ್ರಾರ್ಥನೆ ಆರು ಬುಕ್ಕಾರ್ನ ಕೂಟದಗಳು ನಡಪಡಾದು ಕೊರ್ಪಿರು ಐತ ಒಟ್ಟೊಟ್ಟಿಗೆ ನಮ್ಮ ಕಾರ್ಯಕ್ರಮದ ತುಡರು ಅರ್ಲಾದು ಉದಿಪನ ಮಲ್ಪನ ಚಿತ್ರ ಕಾರ್ಯಕ್ರಮ ವೇದಮೂರ್ತಿ ಶ್ರೀ ಲಕ್ಷ್ಮೀನಾರಾಯಣ ಅಸ್ರಣ್ಣೆರು ಬೊಕ್ಕ ಚಾವಡಿದ ಮಾತ ಬಿನ್ನೆರ್ನಕಲು ಸೇರೊಂದು ಈ ಕಾರ್ಯಕ್ರಮವನ್ನು ನಡಪಡಾದು ಕೊರಡು ಪಂದು ಪಣ್ಣೊಂದು ಗಿರೀಶ್ ರೇಖಕ್ಕೆ ಪದವು ದಯಮಲ್ತೆ ಬರಡು ಬಂಗಬಾರದ ಇರೆ ಸೇರರಿ ಪಂಚೊಲಿ ಬಚ್ಚಿರೆ ಮೂಜಿ ಕಳ್ಳು ಮೊಗಡುಳ್ಳ ತಾರಯಿ ಒಂಜಿ ಕಳ್ಳು ಬಜ್ಜೆಯಿ ತುಂಡು ಕುಳ್ಟುನು ಪೊದೆತೆ ಪುಂಡಿ ಪಣವುನು ದೀತೆ ಕಾಡ ಪುರುಪುನು ಕೆರ್ತೆ ತೋಡ ನೀರಿನ ತಲಿತೆ ಒಂದು ವೇನಿಕ್ಕಿ ಸುತ್ತೇಯೇ ಆ ತೋಡ ನೀರಿನ ತಲಿತೆ ಒಂದು ವೇನಿಕ್ಕಿ ಸುತ್ತಿ ಇಂಚಂದು ಯಾನು ನಿನಲು ಸುಗಿತೆ ಉಳ್ಡು ತಿಂದಿನವು ಎನ್ನ ಎಚ್ಚೆತ್ತಿಲ್ಲವೇ
ಎತ್ತಿನವೋ ನಿನ್ನ ಉಂಡು ಉಣುಪುಗು ತುತ್ತಿದಿ ಕರಿಯಗ್ ಕೊರಡ ತತ್ಪಾರ ಮಲ್ಪಿ ಕಜ್ಜೊಗು ದೀಗಿ ಅಜ್ಜೊಗು ಬುಡಡ ವಿಡ್ಡೂರ ಹೇ ಗಣಕುಳೆ ಗುರಿಕಾರ ಭಾಮ ಕುಮಾರ ಬಂಗಬಾರಿದಾಯಿರೆ ಸೇರಿರೆ ಪಂಚುಲಿ ಬಚ್ಚಿರೆ ಮೂಜಿ ಕಳ್ಳ ಮೊಗಡುಳ್ಳ ತಾರೈ ಈ ಸೊಲ್ಮೆಲು ಗಿರಿಶೈಕಕ್ಕೆ ಪದ ಒಬ್ಬಕ್ಕ ಕೂಟದಕ್ಲಿ ಮೊದಲೇ ನಮ್ಮ ಪೊರ್ಲುದ ಲೇಸ್ ಸೋನೊಡೊಂಜಿ ಯಕ್ಷಮಿನದನ ಬಹುಶಃ ನನ್ನಲಾತ ಕಲೆಯನ್ನು ಬುಲೆಪವನುಂಚಿನ ಅಂಚನೆ ಕಲಾವಿದರಿನ ಪುಟ್ಟು ಪಾಡ್ನಂಚಿನ ಪ್ರಯತ್ನಡು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ದುರ್ಗಾ ಸೇವಾ ಸಮಿತಿ ಅಂಚನೆ ನಮ್ಮ ಟಿವಿ ಮಲ್ಪುನಂಚಿನ ಆ ಪ್ರಯತ್ನಡು ಆ ಪೊರ್ಮಾಟೊಂದುಲ ಒಂಜಿ ಆದಿತ್ತದ ಇನ್ನಿತ ಮಲ್ಲ ಮಲ್ಲ ಬಿನ್ನರ್ನಕ್ಲೇನು ತೋರೆ ಖುಷಿ ಆಪುಡು ಅಕ್ಲೇನ ಅರ್ತಿ ಪಿಡ್ತಿಡು ನಮ್ಮ ಇಲ್ಲಳು ಚೆಂಬು ನೀರು ಕುಡ್ದು ಎತ್ಕೊಂಡು ನೆಂಚಿನ ಆ ಭಾವಡು ಆಯ್ಕೆ ಪೂರಕವಾದ ಏನೇ ಪೊರ್ಲ ನುಡಿಟ್ಟು ಶ್ರೀಯುತ ಸದಾಶಿವ ಆಳ್ವೇರು ತಲಪಾಡಿ ನಮ್ಮ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಒಂಜಿ ಕಾರ್ಯಕ್ರಮ ಇತ್ತೊಂದು ಆ ಸಮಿತಿ ಇತ್ತೊಂದು ಇಂಚಿತ್ರ ಯಕ್ಷಗಾನ ಕಲೆತಂಚಿತ್ರ ಮಾತ ಮರ್ಗಿಳ್ಳ ಓದ ತಾಳಮದ್ಲೆ ಆದಿಪ್ಪು ವೇಷಗಾರಿಕೆ ಮಾತಿಟ್ಲ ಇತ್ತೊಂದು ಐನ ಪೊರ್ಲು ಮಲ್ತು ಕೊರೊಂದಿಪ್ಪು ಅಂಚಿತ್ರ ಶ್ರೀಯುತ ಸದಾಶಿವ ಆಳ್ವೇರು ಈತೆ ಸ್ವಾಗತವ ಅಂಚನೆ ಪ್ರಾಸ್ತಾವಿಕವಾದ ರಡ್ಡು ಪಾತ್ರೆಡು ಪಂದು ಲೆತ್ತೊಂದುರ್ಲೆ ಬಂದುಲೆ ನಮ್ಮ ಇನಿತ ದಿನಟು ಸೋನೊಡೊಂಜಿ ಯಕ್ಷಮಿನದನ ಕಾರ್ಯಕ್ರಮದ ಲೇಸುಗದ್ದಿಗೆದ ಇನಿತ ಕಾರ್ಯಕ್ರಮನು ಶುರುಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ದೇವರನ ಅನುಗ್ರಹಡು ಮೂಡುದು ಬರೊಂದುಂಡು ಇಂಕುಲು ಸುರುಕಾದ ಈ ಕಾರ್ಯಕ್ರಮದ ಆರಂಭಗು ಇಂದೇನೊಂಜಿ ಪುರ್ಲುಡು ಕೋಡಿಯೆತ್ತವುಡು ಪನ್ಪುನಂಚಿತ್ತಿನ ಉದ್ದೇಶುಡು ಯಕ್ಷಾಂಬಿಕೆ ಆಯ್ನಂಚಿತ್ತಿನ ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರಿನ ಸನ್ನಿಧಿಗೆ ಪೋದು ಅಲ್ಪ ದೇವಿರ್ದ ಪ್ರಾರ್ಥನೆ ಮಲ್ತದು ಅಣ್ಣೆರಿಡ ಇಂಕ್ಲು ಭಿನ್ನಯ ಮಲ್ತೊಂಡ ಪರಮ ಪೂಜ್ಯ ಲಕ್ಷ್ಮೀನಾರಾಯಣ ಹಸ್ರಣ್ಣೆರಿಡ ಇಂಚಿತ್ತಿನೊಂಜಿ ಕಾರ್ಯಕ್ರಮಗೂ ಇಂಕ್ಲು ಜೈದಣ್ಣೆರೆ ಇಂಕ್ಲಿಗೆ ಅಪ್ಪೆನ ಆಶೀರ್ವಾದ ಬೋಡುಂದು ಪಂಡದು ಇಂಕ್ಲರಡ ಕೀಂಡೊಂಡ ಆ ಪೊರ್ತುಡು ಅಪ್ಪೆನ ಪೂಜನ ಕರಿತೊಂದು ಪುನಂಚಿತ್ತಿನ ಆರು ಆ ದೇವಿನ ನೆನವಾರಿಕೆ ಮಲ್ತೊಂದು ಇಂಕ್ಲೆಗೆ ಮಂತ್ರಾಕ್ಷತೆಯನ್ನು ಕೊರಿಯರು ಅಣ್ಣರೆ ಆ ಮಂತ್ರಾಕ್ಷತೆದ ಬಲುಟು ಇನಿ ಮುಟ್ಟ ಈ ಕಾರ್ಯಕ್ರಮ ಇಂಕಲು ಪೊರ್ಲುಡೆ ಒಂಜಿ ತುಳು ಚಾವಡಿ ಇಂಕಲು ನಡಪ ಒಂದು ಬತ್ತ ಒಂಜಿ ರೆಡ್ಡು ದಿನತ ಸರ್ಕಾರದ ಮೇಲುಬಾರಿ ಕರ್ತುಲ್ನ ಅಪ್ಪಣೆತ್ತು ನೀಡಿದಾದ ಅವು ಕಜ್ಜೀರ್ನೆಲ್ಲ ಯಶಸ್ವಿಯಾದ ಇನಿತ ದಿನಕ್ಕೂ ಇಂಕಲು ಕಾರದಿ ಒಂದುಲ್ಲ ಇರ್ನ ಆ ಪುಣ್ಯದ ಆಶೀರ್ವಾದದ ಬಲುಟು ಕಾರ್ಯಕ್ರಮ ಯಶಸ್ವಿಯಾದ ನಡತೊಂದುಂಡು ಪನ್ಪುನವು ಇಂಕ್ಲೆಗೆ ಪೆರ್ಮೆ ಅಣ್ಣರೇನು ಲೆಪ್ಪುನಗ ಆರು ಖಂಡಿತವಾದಲ ಉದಿಪನಗು ಬರೋಡು ಇಂಕ್ಲರೆಡ ಭಿನ್ನಯ ಮಲ್ತೊಂಡ ಅಂಡ ಖಂಡಿತವಾದ ಆನಿದ ದಿನಕ್ಕೆ ಇಂಕ ಬರಿಯ ರಾಪುಜಿ ಪನ್ನೆಡ್ದು ಇಂಕಲ್ನ ಕಾರ್ಯಕ್ರಮದ ಪೂರ್ವ ಯೋಜನೆ ಪ್ರಕಾರ ಇನಿ ಸಮಾರೋಪ ಹೊಡಿತು ಅಂಡ ರಡ್ಡು ದಿನ ದುಂಬು ಪೋಯಿ ನೀಡಿದಾದ ಅವು ಸಮಾರೋಪ ಪಿರಪುಂಡ ಅಂಡ ಆ ಕಾರ್ಯಕ್ರಮವನ್ನು ಯಥಾ ಪ್ರಕಾರ ಉರಿತೊಂದು ಆ ಊರಿನ ಕಾರ್ಯಕ್ರಮವನ್ನು ರಡ್ಡು ದಿನ ದುಂಬು ಪಾಡ್ದ ಇನ್ನಿತ ದಿನೊಟ್ಟು ಆ ಉಳ್ಳಾಲ್ ದಿನ ನಡೆಡ್ದು ಈಡೆಮುಟ್ಟ ಬತ್ತನಂಚಿತ್ತನ ಅಣ್ಣೆರಿಗೆ ಇಂಕಲು ಪ್ರೀತಿಪೂರ್ವಕವಾದ ಇನ್ನಿತ ಈ ಸಭೆಗೆ ಇಂಕಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ದುರ್ಗಾ ಸೇವಾ ಸಮಿತಿದ ಪರವಾದ ನಮ್ಮ ಟಿವಿದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲ ಅಧ್ಯಕ್ಷರು ಅರೆಗೆ ಫಲಪುಷ್ಪೋಲಿನ ಕೊರ್ದರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೊಂದು ಕೇಳೊಂದುಲ್ಲ ನಮ್ಮೊಟ್ಟುಗಿನಿ ಲೇಸುಗದ್ದಿಗೆಡು ಓಲಗಾಯಿನ ನನೊಂಜಿ ಹಿರಿಯರು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಯಕ್ಷಗಾನ ವಿದ್ವಾಂಸರು ಪ್ರತಿಯೊಂಜಿ ಯಕ್ಷಗಾನದ ಆಯಾಮುಡಂಡಲ ಇನಿ ಒಂಜಿ ಇದಮಿತ್ತ ಮುಂದು ಪಂಡದು ಪನೊಡ್ಡ ಆ ಯೋಗ ಯೋಗ್ಯತೆ ಇಪ್ಪುನಾರು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಬಹುಶಃ
ಹಿರಿ ಹಿರಿ ತಲೆಮಾರಿಂದ ಪಂಡದಿತ್ತಂಡ ಅಲ್ತಿಡ್ದು ಬತ್ತನ ಇನಿಮುಟ್ಟದ ಕಲಾವಿದರ ನಾಡೆ ಮುಟ್ಟ ಒಂಜಿ ಸಂಪರ್ಕವನ್ನು ದೀವನ್ನ ಇನಿಮುಟ್ಟಗಲ ಅಪ್ಡೇಟ್ ಆದ ಈ ಕ್ಷೇತ್ರಡು ಪೊರ್ಲುಡು ಜನಕುಲೆಗೆ ಒಂಜಿ ತಿಕ್ಕುನಂಚಿತ್ತನ ಅರ್ಥಧಾರಿಕೆನ ಮಲ್ಪುನಂಚಿತ್ತನಾರು ಆತ ಮಾತ್ರ ಎತ್ತು ಯಕ್ಷಗಾನದ ಬಗ್ಗೆ ಎಡ್ಡೆ ವಿಮರ್ಶೆನ ಮಲ್ಪುನಂಚಿತ್ತನ ಮಲ್ತನ ಆತ ಮಾತ್ರ ಎತ್ತು ಏತೋ ವಿಚಾರಗೋಷ್ಠಿಲೇಡು ಯಕ್ಷಗಾನಗೂ ಬೋಡಿತ್ತನಂಚಿತ್ತನ ಸಲಹೆನ ಕೊರ್ನಾರು ಇನ್ನಿತ ಪ್ರಸಂಗುಡರ್ನ ಅರ್ಥ ಉಂಡು ಆ ಒಂಜಿ ಕೃಷ್ಣ ಸಂಧಾನ ಪ್ರಸಂಗುಡಾರು PhD ಮಲ್ತದೇರು ಅಂಚಿತ್ತನ ಏತೋ ವಿಷಯಲು ಒವೇ ಪ್ರಸಂಗದ ಬಗ್ಗೆ ಆವಡು ಇದಮಿತ್ತಮ್ದು ಪನ್ಪುನಂಚಿತ್ತನ ಸಾಮರ್ಥ್ಯ ಇತ್ತನಾರು ಇನಿ ನಮ್ಮೊಟ್ಟಿಗೂ ಆ ಕಾರ್ಯಕ್ರಮಡು ಭಾಗ್ಯಾಯರಲ್ಲಿರು ಹಿರಿಯರಾಯಿನಾರೇನು ಖಂಡಿತವಾದಲ ಇನಿ ಯೋಗ್ಯ ರೀತಿ ಇಂಕ್ಲಾರಿಗೆ ವೇದಿಕೆಡು ಸ್ಥಾನ ಕೊರಡಾಯಿನ ಎಂಕ್ಲ ಕರ್ತವ್ಯ ಪನ್ಪಿ ನಿಲೇಟಾರೇನು ಇನಿ ಎಂಗ್ಲು ಲೇಯ್ದ ವೇದಿಕೆಗೆ ಬತ್ತದಾರ ಉಪಸ್ಥಿತಿ ಉಳ್ಳೇರು ಅರೆನ್ಲ ಪ್ರೀತಿಪೂರ್ವಕವಾದ ಎಂಕಲು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಅಶ್ವತ್ಥ ಮಂಜನಾಡಿ ಬತ್ತದು ಅರೇನು ಮೋಕೆಡಿ ಎದ್ಕೊನೋಡು ಬಚ್ಚಿರೆ ಬಜ್ಜೆ ಕೊರದು ಅರಿಗೆ ಸ್ವಾಗತ ಮಲ್ಪೊಂದು ಕೇಳೊಂದುಲ್ಲೆ ನಮ್ಮೊಟ್ಟಿಗಿನಿ ನನೋರಿ ಬಿಲ್ನೀರು ಓಲಗಾತಿರು ಡಾಕ್ಟರ್ ಸತೀಶ್ ರಾವ್ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಮಂಗಳೂರು ಮಹಾನಗರ ಸಂಘ ಚಾಲಕರಾದಾರು ಅರ್ಣವಾಯಿನಂಚಿತ್ತಿನ ವೃತ್ತಿಡು ಅರ್ಣವಾಯಿನಂಚಿತ್ತಿನ ಒಂಜಿ ಸೇವೆನ ಕೊರೊಂದುಲ್ಲೇರು ಆತ ಮಾತ್ರ ತಂದೆ ಆರೋಗ್ಯ ಭಾರತಿದ ರಾಜ್ಯಾಧ್ಯಕ್ಷರ್ಲಾದುಲ್ಲೇರು ಅವೇನು ಮಾತ ಮೀರಿದು ಆರೊಂಜಿ ಎಡ್ಡೆ ಸೈಕ್ರಿಯಾಸ್ಟಿಸ್ಟ್ ಮನೋವೈದ್ಯರು KS ಹೆಗಡೆ ಮೆಡಿಕಲ್ ಅಕಾಡೆಮಿದ ತಜ್ಞರಾದ ಅಲ್ಪ ಸೇವೆ ಸಲ್ಲಿಸ ಒಂದಿತ್ತನಾರು ಆರು ನಿಜವಾದ ಅಂಡ್ಲ ಕರಿವರ್ಷ ಆರ್ನ ವೃತ್ತಿ ಹಿಡ್ದಾರು ನಿವೃತ್ತಿರಾದಿತ್ತೇರು ಅಂಡ ಆ ಸಂಸ್ಥೆದ ಯಜಮಾನ್ರು ಅರೇನು ವಾಕಾರಣಗಳೇರು ಸಂಸ್ಥೆಡು ನಿವೃತ್ತಿಯಾರೆ ಬಲ್ಲಿ ಪಂಡದು ಅರೇನು ಆ ಸೇವೆಗೆ ಪಿರಲ ತೊಡಗಿಸೋಡು ಪಂಡದು ಅರೇನು ಇತ್ತೆಲ್ಲ ಪ್ರವೃತ್ತಿಡೇದೀತೇರು ಮಾತಾಡಿದ ಮುಖ್ಯ ಅದು ಆರ್ನಡೆ ಪೋಯಿನಂಚಿತ್ತನ ಉವೇ ಒಂಜಿ ಪೇಷಂಟ್ಲ ವಾಕಾರಣಗಳ ಆ ಸುಮಾರ ಒಂದೇ ವೈದ್ಯನ ಇಜ್ಜಿ ಆತ ಒಂಜಿ ಎಡ್ಡೆ ಪುದರಿತ್ತನಂಚಿನ ಒಂಜಿ ವೈದ್ಯರು ಇನಿ ಸಮಾಜಮುಖಿಯಾಯಿನ ಸೇವೆಡು ಅರಿನಾರ ತೊಡಗಿಸ ಉನ್ನಾರು ಇನಿ ಎಂಕ್ಲನ ಲೆಪ್ಪುಗು ಓಕೊಂದು ಮೋಕೆಡು ಬರ್ತದೆ ಎಂಕ್ಲನ ಈ ಒಂಜಿ ಕಾರ್ಯಕ್ರಮಡು ಓಲಗಾತಿರು ಅರೆನ್ಲ ಎಂಕ್ಲನ ಮೂಜಿ ಸಂಸ್ಥೆದ ಪರವಾದಲ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೋನು ಅರೆಗೆ ದೇವಿ ಯಶು ಪಕ್ಕಳಿರು ಬತ್ತದು ಅರೇನು ಮೋಕೆಡು ಬಚ್ಚಿರೆ ಬಜ್ಜೆ ಕೊರದು ಎದ್ಕೊನೋಡು ಕೇಳೊಂದುಲ್ಲೆ ಇನಿ ನಮ್ಮೊಟ್ಟು ಗುಪ್ಪುನ ಪಿರೊಂಜಿ ಬಿನ್ನೆರು ಯೋಗೀಶ್ ರಾವ್ ಚಿಗುರುಪಾದೆ ನಮ್ಮ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರು ಯಕ್ಷಗಾನ ಕವಿ ಯಕ್ಷಗಾನ ಸಂಘಟಕ್ಕೆ ಯಕ್ಷಗಾನ ಪ್ರೋತ್ಸಾಹಕ್ಕೆ ಆತ ಮಾತ್ರ ಎತ್ತು ಒಂಜಿ ಆದರ್ಶ ಶಿಕ್ಷಕಿ ಪ್ರತಿಯೊಂಜಿ ಬಗೆಟ್ಲ ಎಂಕಲ್ನ ಸಾಧಾರಣ ಕಾಸರಗೋಡು ಕೇರಳದ ಈ ಗಡಿ ಭಾಗೋಡು ಎಡ್ಡ ರೀತಿಯ ಯಕ್ಷಗಾನದ ಬಗ್ಗೆ ಬೆನ್ನಿ ಬೆನ್ಪುನಂಚಿತ್ತನ ಒಂಜಿ ಸಹೃದಯಿ ಅರೆಡೆಯನ್ನು ಫೋನ್ ಮಲ್ತದು ದಯಮಲ್ತ ಇಂಕ್ಲ ಕಾರ್ಯಕ್ರಮಕ್ಕೆ ಬರಡು ಇರ್ನ ಉಪಸ್ಥಿತಿ ಬೋಡು ದಯಪಂಡ ಯಕ್ಷಗಾನದ ಬುಳೆಚಿಲ್ಗೆ ಬಡಾದ ಬೆನ್ಪುನಂಚಿನ ಸಂಸ್ಥೆಡು ಅಕ್ಲು ತೊಡಗಿಸವನ್ನಾಕ್ಲು ಈ ಕಾರ್ಯಕ್ರಮಡು ಇರ್ನ ಉಪಸ್ಥಿತಿ ಬೋರ್ಡು ಇರ್ನ ಸಲಹೆ ಬೋರ್ಡು ಪಣ್ಣೆಕ್ ಸಂತೋಷಡು ಬತ್ತದೀನಿ ಈ ಕಾರ್ಯಕ್ರಮಡು ಭಾಗಿಯಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಯಾನು ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೋನು ಪ್ರದೀಪ್ ಗಟ್ಟಿ ಕಂಬಳ ಪದವು ನಮ್ಮೊಟ್ಟುಗುಳ್ಳೇರು ಆರು ಬತ್ತದಾರಿಗೆ ಬಚ್ಚಿರೆ ಬಜ್ಜೆದ ಸ್ವಾಗತ ಕೊರಡು ಕೇನೊಂದುಲ್ಲೆ ಇನಿ ನಮ್ಮೊಟ್ಟುಗುಳ್ಳೇರು ಬಾಲಕೃಷ್ಣ ಅಮೀನ್ ಮಾಡೂರು ಎಂಕಲ್ನ ಊರುದಾರ ಪನ್ಪುನೊಂಜಿ ಪೆರ್ಮೆ ಮಾತಾಡಿದ ಹೆಚ್ಚಿಗೆ ಅದು ಕಟೀಲ್ದ ಅಪ್ಪೆನ ಪರಮ ಭಕ್ತಿ ಕಠಿಣ ಪರಿಶ್ರಮ ಅರ್ಣವಾಯಿನಂಚಿತ್ತನ ಜೀವನಡು ಬತ್ತದು ಅರಿನಿ ಒಂಜಿ ಎಡ್ಡೆ ಸ್ಥಾನಡುಲ್ಲೇರು ಅರ್ನ ಬಗ್ಗೆ ಪನ್ಪುಂಡ ಬಹುಶಃ ಕಟೀಲ್ದ ಅಪ್ಪೆನ 10ನೇ ವರ್ಷದ ಸೇವೆ ಅಂತ ತೋಜುಂಡಾರು ಈ ವರ್ಷ ಮಲ್ತೆರಡ ಅತ್ತೇಣ್ಣ 10ನೇ ವರ್ಷದ ಆಟಾರ ಕಟೀಲ್ದ ಅಪ್ಪೆನ ಗೊಬ್ಬವೇರು ಆತ ಮಾತ್ರ ಎತ್ತು ಆರ್ನವಾಯಿನ ಕನ್ಸ್ಟ್ರಕ್ಷನ್ ಫೀಲ್ಡ್ ಆರು ಎಡ್ಡೆ ರೀತಿಡು ಆ ಕೆಲಸ ಮಲ್ತನೆ ಹಿಡ್ದಾದು ಆ ದೇವೇರು ಅರೆಗೊಂಜಿ ಎಡ್ಡೆ ಯೋಗ ಯೋಗ್ಯತೆಯನ್ನು ಒದಗಾದು 4 ಜನಕ್ಕೂ ಬೋಡಾಪುನ ವ್ಯಕ್ತಿ ಆದು ಆಪು ಲೆಕ್ಕ ಆ ದೇವೇರನ ಅನುಗ್ರಹ ಅರೆಗೆ ತೆಗೆದುಂಡು
ಎಂಕಲ್ನ ಮಿತ್ ಮಸ್ತ್ ಮೋಕೆ ದೀನಾರು ಎಂಕಲು ಅರ್ನ ಇಲ್ಲಡೆ ಪೋದು ಎಂಕಲ್ನ ಕಾರ್ಯಕ್ರಮಗಿರು ಬರುಡನ್ನ ಪನ್ಪುನಕ್ಕೆ ಸಂತೋಷಡಾರು ಒತ್ತೊಂದು ಇನಿ ಕಾರ್ಯಕ್ರಮಡು ಬತ್ತದು ನಮ್ಮ ಒಟ್ಟಿಗೂ ಓಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಇನಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೋನು ಭಾಗವತೇರು ಎಂಕಲ್ನ ದಯಾನಂದ ಕೋಡಿಕಲ್ ಬತ್ತದು ದಯಮಲ್ತದಾರಿಗೆ ಬಚ್ಚಿರೆ ಬಜ್ಜಿ ಕೊರ್ದು ಸ್ವಾಗತ ಮಲ್ಪುಡು ಕೇಳೊಂದುಲ್ಲೆ ಶ್ರೀದೇವಿ ಡೆವಲಪರ್ಸ್ ಪನ್ಪುನಂಚಿತ್ತನ ಒಂಜಿ ಸಂಸ್ಥೆದ ಮಾಲಕೇರಾರು ನಮ್ಮೊಟ್ಟುಗಿನಿ ಓಲಗಾಯಿನ ಪಿರೊಂಜಿ ಬಿನ್ನೆರು ಎಂಕಲ್ನಾರೆ ಎಂಕಲ್ನ ಕ್ಷೇತ್ರಡು ಏಪಲ ಒಟ್ಟುಗಿತ್ತಿದು ಯಕ್ಷಗಾನ ಸಂಘಟಕ್ಕೆ ಆದು ಯಕ್ಷಗಾನ ಕಲಾವಿದೆಯಾದು ಯಕ್ಷಗಾನ ವೇಷಧಾರಿಯಾದು ಮಾತ್ರ ಎತ್ತು ಒಂಜಿ ಮೇಳದ ಮ್ಯಾನೇಜರ್ ಆದು ವೃತ್ತಿ ಬದುಕಿಡು ಒಂಜಿ ಎಡ್ಡೆ ಸ್ಟಾರ್ ಆದು ಇನಿ ಕಾಲುಡು ಮಾತ ಕಲಾವಿದರ್ನ ಮನಸೂರೆ ಮಲ್ತನಂಚಿತ್ತನ ಉಜಿರೆ ಅಶೋಕ ಭಟ್ರುಲ್ಲೇರು ಬಹುಶಃ ಆರು ಪಣ್ಣ ಒಂಜಿ ಪಾತೆರ ಒಂಜಿ ದೀಪಾವಳಿದ ಪೊರ್ತುಡು ನಮ್ಮ ದೀಪ ಪೊತ್ತ ಇಲ್ಲಕ ಒಂಜಿ ತಿಗಿಡು ಒಂಜಿ ದೀಪ ಪೊತ್ತ ಅಂಡ ಒಂಜಿ ದೀಪ ಹೊಡ್ದು ಬೊಕ್ಕ ದಿಂಜ ದೀಪ ಪೊತ್ತ ಏರಾಪುಂಡು ಆರು ಬೆಳ್ತಂಗಡ್ಡು ಸಪ್ತಾಹ ಮಲ್ತೇರು ಅವೆಡ್ದು ಬೊಕ್ಕ ಮೂಲು ಎಡನೀರು ಸ್ವಾಮಿಲ್ನ ಆ ಸಂಸ್ಥಾನ ಎಡನೀರು ಮಠೊಟ್ಟು ಕಾರ್ಯಕ್ರಮ ಕೊರಿಯೇರು ಆರು ಬೆಳ್ತಂಗಡಿದ ಸಪ್ತಾಹ ಅನ್ನಾಗ ಅಲ್ಪ ಪಂಡ್ತೇರು ಒಂಜಿ ಪಾತೆರ ಇಂಚ ಕೇಂಡ ಮತ್ತೆ ಕೊರೋನಾ ಬೈದನು ಈ ಕಾರಣ ಹುಡ್ದಾದ ನಮ್ಮ ಕಲಾವಿದರು ಮಣಿಪಂದೆ ಕುಲ್ಲು ನತ್ತು ಸ್ಟಾರ್ ಉಪ್ಪಡು ಸ್ಟಾರ್ ಇಜ್ಜಂದೆ ಎಪ್ಪಡು ಆ ಒಂಜೊಂಜಿ ಕಲಾವಿದೆ ಒಂಜಿ ರಡ್ ಕಾರ್ಯಕ್ರಮ ಮಲ್ತುಂಡ ಒಂಜಿ ಕಲಾವಿದರ್ನಕ್ಲೆ 2 ವರ್ಷ ಕಾರ್ಯಕ್ರಮ ತಿಕ್ಕೊಂಡು ಆ ಪಾತೆರನು ಪಟ್ಲ ಸತೀಶ್ ಶೆಟ್ರು ದೆರ್ತು ಬತ್ತೀರು ದಶಾಹ ಅರ್ನ ಮೂಲು ಪಾವಂಜ ಕ್ಷೇತ್ರಡಾರ ಕಾರ್ಯಕ್ರಮ ಮಲ್ಪುನಾಗ ಬಹುಶಃ ಒಂದು ಎಂಕ್ಲೆಗೆ ಪ್ರೇರಣೆ ಅಶೋಕ ಭಟ್ರೆ ಇನಿ ಎಂಕುಲ ಒಂಜಿ ಇಲ್ಲ ಈ ಕೆಲಸಕ್ಕೆ ಕೈಪಾಡ್ಯ ಅವೊಂಜಿ ಪ್ರೇರಣೆ ಅದು ಎಂಕುಲ ಇಂದೆ ತೊಂಡ ಅಂದು ಇನಿ ಈ ಪೊರ್ತು ಅರ್ಹವಾದಾರ್ನ ಉಪಸ್ಥಿತಿ ವೇದಿಕೆಡು ಬೋಡು ಬಂಡದ ಎಂಗ್ಲಿಕ್ಕೆ ಎನ್ನಗ ಸಂತೋಷಡು ಬತ್ತದು ಅಶೋಕ ಭಟ್ರು ನಮ್ಮೊಟ್ಟಿಗೆ ಓಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲು ಸ್ವಾಗತ ಮಲ್ತೊಂದು ದೇವಿ ಪ್ರಸಾದ್ ಆಳ್ವೇರು ಬತ್ತದು ಅರೇನು ಮೋಕೆಡಿ ಎತ್ಕೊನೋಡು ಇನಿ ನಮ್ಮೊಟ್ಟು ಗೋಲಗಾತಿರು ಜಗದೀಶ್ ಶೆಟ್ರು ಟ್ಯಾಲಿ ಕಂಪ್ಯೂಟರ್ಸ್ ಬಲ್ಮಠ ನೆತ ಮಾಲಕೇರು ಕೋಡೆ ಮುರಂಡು ಎಂಕಲು ಬರುಡು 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 ನರೇನು ಬಾರಿ ಒತ್ತಾಯ ಮಂತೊಂದಿತ್ತ ಅಂಡ ವೃತ್ತಿ ಬದುಕಿಡಿತ್ತನಕ್ಲೆ ಖಂಡಿತವಾದ ಮಾತ ಸಮಯಗೂ ಒಗ್ಗುದು ಬರಿಯರೆ ಕಷ್ಟ ಆಪುಂಡು ಅಂಡ ಎಂಕಲ ಮಿತ್ತು ಮೋಕೆದಿದ್ದೀನಿ ಈ ಕಾರ್ಯಕ್ರಮಕ್ಕೆ ಬೈದೇರು ಕಲಾಭಿಮಾನಿಯಾದ ಕಲಾ ಪ್ರೋತ್ಸಾಹಕ್ಕೆ ಆದ ಅರ್ ನಮ್ಮೊಟ್ಟಿಗೆ ನೀವು ಉಲ್ಲೇರು ಅರೇನಿ ಪ್ರೀತಿಪೂರ್ವಕವಾದ ಎಂಕಲ್ನ ಮೋಜಿ ಸಂಸ್ಥೆದ ಪರವಾದರೆ ಇನಿ ಈ ಕಾರ್ಯಕ್ರಮಗೂ ಯಾನು ಮೋಕೆಡೆ ಇದ್ಕೊನೊಂದುಲ್ಲೆ ಅರೇನು ಲವಕುಮಾರ್ ಐಲ ದಯಮಲ್ತದ ಬತ್ತದು ಅರೇನು ಸ್ವಾಗತ ಮಲ್ಪುಡು ಕೇಳೊಂದುಲ್ಲೆ ನಮ್ಮೊಟ್ಟು ಗೋಲಗಾಯಿನ ಇನಿ ನನೊರಿ ಬಿನ್ನೆ ಜಗದೀಶ್ ಕುಲಾಲ್ ಇಮೇರು ನಾಗುರಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಪ್ರಧಾನ ಕಾರ್ಯನಿರ್ವಹಣಾಧಿಕಾರಿಲು ಎಂಕಲ್ನ ಬಾರಿ ಮುಟ್ಟದ ಜನಾರ್ ದಯಪಂಡ ಎಂಕುಲು ಭಜನೆದ ಕ್ಷೇತ್ರೊಡ್ಲ ಅಂಚೆನೆ ಕಲಾಕ್ಷೇತ್ರೊಡ್ಲ ಪರಸ್ಪರ ಒಂಜಿ ಏಪಲ ಒಟ್ಟಾಪುಣಕ್ಲು ಅರೆ ಎಡ್ಡೆ ಭಜನಾ ಕ್ಷೇತ್ರೊಡ್ಲ ಅರೆನಾರು ತೊಡಗಿಸ ಉಣ್ಣಾರು ಆತ ಮಾತ್ರ ಎತ್ತು ಸಮಾಜಮುಖಿ ಆಯ್ನಂಚಿತ್ತಿನ ಕೆಲಸನು ಪೊರ್ಲುಡು ಮಲ್ತೊಂದು ಬತ್ತನಾರು ಸಹಕಾರಿ ಸಂಘ ಅಂದ ಪಂಡಿ ಬೊಕ್ಕ ಅಲ್ಪ ಬರ್ಪುನಂಚಿತ್ತಿನ ಅವು ಕೃಷಿ ಆದುಪು ಅತ್ತಂದಂಡ ಬೇತೆ ಬೇತೆ ಕ್ಷೇತ್ರದ ಜನಕ್ಲೆಗೆ ವಾ ಬಗೆಟ್ ಸಹಾಯ ಆವಡು ನಂಡಲ ಅವಕ್ಕೆ ಒಗ್ಗುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ನಮ್ಮ ಬಹುಶಃ ಯಾನ ಬಾರಿ ಕೈತಳ್ಳು ತೂತೆ ಆ ಬ್ಯಾಂಕ್ ಇನ್ನು ಎಡ್ಡೆ ಒಂಜಿ ಪುದರಡುಂಡು ಮಸ್ತ್ ಜನಕ್ಕೂ ಎಡ್ಡೆ ಸೇವೆ ಕೊರ್ನವು ಆ ಬ್ಯಾಂಕ್ದ ಉಲಾಯಿ ಪೊಗ್ಗುನಗನೆ ಒಂಜಿ ಬಗೆತ ಬಿನ್ನೆರಿನ ಪೊಗ್ಗಲೇಕ ಆ ಬ್ಯಾಂಕ್ ಡಕ್ಲು ಮಲ್ಪೀರು ಆತ ಎಡ್ಡೆ ವ್ಯವಸ್ಥೆದ ಒಂಜಿ ಬ್ಯಾಂಕ್ ನಾಗುರಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಎಂಕಲ ಮಿತ್ತದ ಮೋಕೆಡು ಬತ್ತದಿನಿತ ಈ ಕಾರ್ಯಕ್ರಮದ ಎಂಕಲೊಟ್ಟು ಓಲಗಾತಿರು ಶ್ರೀಯುತ ಜಗದೀಶ್ ಕುಲಾಲ್ ಅರೆಗಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ನಾನು ಕೋರೊಂದುಲ್ಲೆ ಅಶ್ವತ್ ಬತ್ತದರಿಗೆ ಬಚ್ಚಿರೆ ಬಜ್ಜೆ ಕುರಿತು ಸ್ವಾಗತ ಮಲ್ಪೋಡು ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇಂದು ಈತ ಪೊರ್ಲುಡು ಈ ಕಾರ್ಯಕ್ರಮಗಳೇನು ಮಾತ ಮಲ್ಪೋಡು ನಾಂಡ ಅವೆತ ಬೆರಿತಾಂಗ್ ಉಪ್ಪುನಾರು ಅಧ್ಯಕ್ಷರು ದಯಪಂಡ ಯಾ ಇಂಕಲ್ನ ಕಾರ್ಯಕ್ರಮ ಅಂದತ್ತು
ಯಾನು ಸುರುತಾನಿಯೇ ಪ್ರಾಸ್ತಾವಿಕ ಮಲ್ಪನಾಗ ಪಂತೆ ಕರಿ ವರ್ಷದ ಕೊರೋನಾದ ಲಾಕ್ಡೌನ್ ಆಯ್ನ ಹಿಡಿದು ಬೊಕ್ಕ ಓಲ್ಲಾ ಒಂದು ನಂಚಿನ ಅಭೂತಪೂರ್ವವಾಯಿ ನಂಚಿತ್ತನ ಕಾರ್ಯಕ್ರಮವನ್ನು ಮೂಲ ಸಂಘಟನೆ ಮಲ್ತಿದ್ದೀರಿ ಐಕ ಕಾರಣ ಇಂಚಿನ ಅಂದ ಕೇಂಡ ಆರ್ನವಾಯಿ ನಂಚಿತ್ತನ ಉಡಲ್ದ ಮಲ್ಲಾದಿಗೆವು ಏನೈನು ಪ್ರಾಮಾಣಿಕವಾದ ಪಂಪ ಅಧ್ಯಕ್ಷರೇ ದಯಪಂಡ ಏರೇ ಅವಡಿಡೆ ಬತ್ತನಕ್ಲಿಗೆ ಆರು ವಾಕಾರಣಗಳಾರನ ಸಾಕಾರ ಹೆಜ್ಜಿಂದ ಪಣ್ಣಾರತ್ತ ಅರೆಡ್ದು ಏತು ತೀರುಂಡ ಹಿಡಿದು ಮಿತ್ತನ ಸಾಕಾರನಾರು ಕೊರ್ನಾರು ಬಹುಶಃ ಇತ್ತೆ ಈ ಅಂಕಲ್ನ ಈ ಕಾರ್ಯಕ್ರಮ ಮುಗಿನ ಬೆರಿಕೆಲ್ಲಂಜಿ ಭಜನಾ ಸಪ್ತಾಹ ಶುರುವಾಪು 10 ದಿನ ಅವು ಪನ್ನಗ ಬಂಡಿರು 10 ದಿನ ಹತ್ತು ಬೋಡಂದಾಂಡ 15 ದಿನ ಅಂಡಲ ಮಲ್ಲ ಹೆಜ್ಜೆ ಮನ್ಪುಗ ಅಂದು ನಮ್ಮ ಕೆಲವು ತಂಡು ಲೈಕ್ ಭಾಗ್ಯಾದುಂಡು ಬಹುಶಃ ನಿರಂತರ ಕಾರ್ಯಕ್ರಮ ಈ ಒಂಜಿ ಸಿರಿ ಚಾವಡಿಡ ಒಂದುಂಡು ತುಳುವನಾಡದ ಈ ಸಿರಿ ಚಾವಡಿದ ಒಂಜಿ ಪೆರ್ಮೆನೆ ನಮ್ಮ ಪದೊಟ್ಟುಕೆಯಿಂದ ಒಲಿಮಡಲ ಕೊಡಿಯಡಿಟ್ಟು ಅಂಡ ಈ ಒಂಜಿ ಒಲಿಮಡಲ ಕೊಡಿಯ ಅಡಿಕ್ಕೆ ಸಮವಾಯಿನಂಚಿತ್ತನ ಆ ಇಡೀ ನಮ್ಮ ತನ್ಮೆನ ತುಳುನಾಡದ ಕಮ್ಮೆನ ಇಂಚಿನೊಂಡ ಇನ್ನು ಮಾತೆರೆಗಳ ಪಸರಿಸವನಂಚಿತ್ತನ ಒಂಜಿ ಕೆಲಸನು ಈ ಚಾವಡಿಡು ಮಲ್ತೊಂದುಲ್ಲಿರ ಅಧ್ಯಕ್ಷರು ಅರೆಗೆ ಪ್ರೀತಿಪೂರ್ವಕವಾಯಿನಂಚಿತ್ತನ ಸ್ವಾಗತ ಅರೆಗೆ ಯಶುಪ ಕಳಿರು ಎಂಗಲ್ನ ದುರ್ಗಾ ಸೇವಾ ಸಮಿತಿದ ಅಧ್ಯಕ್ಷರು ಬತ್ತದು ಅರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವುಡು ಇನಿ ನಮ್ಮ ಟಿವಿ ದಕ್ಕಲು ನಮ್ಮೊಟ್ಟಿಗೆ ಮಸ್ತ್ ಸಹಕಾರ ಕೊರೊಂದುಲ್ಲೇರು ಬಹುಶಃ ನಮ್ಮ ಈತ ಕಾರ್ಯಕ್ರಮಲ ಇನಿ ಸುಮಾರು ಸಾವಿರ ಸಂಖ್ಯೆಡು ಜನ ಐನು ತೂವೊಂದುಲ್ಲೇರು ಅಂಡ ಅವೈಕ ಅಕಲ್ನ ಒಂಜಿ ಜನಕುಲ್ನ ಅಕ್ಲು ಏತು ಮುಟ್ಟುದೇರು ಪನ್ಪುನ ವೈಕ ಸಾಕ್ಷಿ ಪೊರ್ಲುದ ಅಕಲ್ನ ಒಂಜಿ ಲೈವ್ ಕಾರ್ಯಕ್ರಮ ಇನಿ ಒಂಜಿ ಕಾರ್ಯಕ್ರಮ ಪೂರ್ತಿ ಲೈವ್ ಆವೊಂದುಂಡು ಅಕ್ಲೆಗ್ಲ ಪ್ರೀತಿಪೂರ್ವಕವಾಯಿನಂಚಿತ್ತನ ಸ್ವಾಗತ ಇನಿ ಏರೇರು ಯೂಟ್ಯೂಬ್ಡು ವೀಕ್ಷಣೆ ಮಲ್ತೊಂದುಲ್ಲೇರ ಮಾತ ವೀಕ್ಷಕರಿಗಳ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನು ಕೋರೊಂದು ಎನ್ನೈ ಸ್ವಾಗತ ಭಾಷಣಗೂ ಮುಗಿತನದ ಚುಟ್ಟಿದೀಪೆ ಶ್ರೀಯುತ ಸದಾಶಿವ ಆಳ್ವೇರ್ಗ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಪ್ರೀತಿದ ಸ್ವಾಗತ ಪಣದ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸೋನುಡುಂಜಿ ಯಕ್ಷಮಿನದನ ಕಾರ್ಯಕ್ರಮತ ಬಹುಶಃ ಪುಣ್ಯವೇದಿಕೆ ಏನಿ ಎಂಕ್ಲೆಗೆ ಪನೊಂದುಲ್ಲ ನಮ್ಮ ಕಟೀಲ್ದ ಅಪ್ಪಿನೇ ತೂಯಿನಂಚಿನ ಭಾವ ಪರ್ಪುಂದಾಂಡ ಪರಮ ಪೂಜ್ಯ ವೇದಮೂರ್ತಿ ಶ್ರೀ ಲಕ್ಷ್ಮೀನಾರಾಯಣ ಆಸ್ತ್ರಾಂಡೇರು ಇತ್ತಂದಾಂಡ ಅವು ವೇದಿಕೆ ಪಾವನ ಪನ್ಪುನೊಂಜಿ ವಿಚಾರನು ಪನುಲಿ ಆ ನಿಲೆಟ್ಟು ಆರ್ನ ಆಶೀರ್ವಚನ ಪಣ್ಣಂಡ ಆರ್ನ ಆಶೀರ್ವಚನ ಆಶೀರ್ವಾದದ ಮದಿಪ್ಪು ಪಣ್ಣಂಡ ಅವು ದೇವೇರ್ನ ಪುರ್ಸದ ಪನ್ಪುನಂಚಿತನ ನಿಲೆಟ್ಟು ಆರಿನ ಇತ್ತೆ ಆಶೀರ್ವಚನ ಮಲ್ಪಡು ಪಂದು ಬೆನ್ನೆ ಮಲ್ತಂದ್ಲಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆನುವಂಶಿಕ ಅರ್ಚಕರು ಪರಮ ಪೂಜ್ಯ ವೇದಮೂರ್ತಿ ಶ್ರೀ ಲಕ್ಷ್ಮೀನಾರಾಯಣ ಆಸ್ತ್ರಾಂಡೇರು ಹೊಂದಿತ್ತೆ ನಮ್ಮ ತುಂಬು ಸೃಷ್ಟಿಸ್ಥಿತಿ ವಿನಾಶಾನಾಂ ಶಕ್ತಿಭೂತಿ ಸನಾತನಿ ಗುಣಾಶ್ರಯೇ ಗುಣಮಯೇ ನಾರಾಯಣಿ ನಮೋಸ್ತುತೆ ಅಪ್ಪ ಉಲ್ಲಾಲ್ದಿನ ಮನಸಾರ ಹಿಡಿದದ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ದುರ್ಗಾ ಸೇವಾ ಸಮಿತಿ ನಮ್ಮ ಟಿವಿ ಮುಕುಲ ಮೂರು ಜನತಾ ಒಕ್ಕೂಟರು ನಮ್ಮ ಈ ತುಳು ಭವನಡು ವಿಶೇಷವಾದ ತಾಳಮದ್ದಲೆದ ತುಳು ತಾಳಮದ್ದಲೆದ ಯಕ್ಷಗಾನ ಸಪ್ತಾಹನ ಬುನಾಡಿದೇನಟು ಉದೀಪನೆ ಮಲ್ತದೆ ಎಲ್ಲ ದಿನಟು ಸಮಾರೋಪ ಆಪುಂಡ್ಲ ಸಮಾರೋಪದ ಕಾರ್ಯಕ್ರಮನ ನಿಶ್ಚಯ ಮಲ್ತಿ ದಿನಕ್ಕೂ ಸರಿಯಾದ ಇನ್ನಿಟ್ಟು ಮಲ್ತೊಂದುಲ್ಲೇರು ನಿನ್ನದ ಕಾರ್ಯಕ್ರಮಡು ಗುರುಕಾರ್ಯಾದ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಕತ್ತಲ್ ಸಾರ್ ದಯಾನಂದರು ಮಹಾತೆಲ್ಲ ನಂಗೆ ಚಿರಪರಿಚಿತರೇ ಬಹುಶಃ ಒಂದು ರೀತಿ ಕುಟ್ಲದ ಪೇಟೆದಾಗಲೇ ಗೊತ್ತು ತುಳು ಅಕಾಡೆಮಿ ಉಂಡುವುದು ನಮ್ಮ ದೇಶದ ಪ್ರಾಂತ್ಯದ ಮೂಲೆಗಿಲ ಗೊತ್ತಾಪಣಕ ಕುಡ್ಲಡ ಇತ್ಲಾಗಿರ ತುಳು ಅಕಾಡೆಮಿ ತುಳು ಕಾರ್ಯಕ್ರಮ ಮಲ್ಪುಂಡು ಅತ್ತು ಪರಿಸರದ ಜನಗಳಿಗೆ ತುಳು ಪಂಪಣ ಒಂಜಿ ಭಾಷೆ ಉಂಡು ಐಕೊಂಜಿ ಲಿಪಿ ಉಂಡು ಬಂದು ಜನಗಳಿಗೆ ಪೂರ ತೊಯ್ಪಾದ ಕೊರತು ಅಧ್ಯಕ್ಷರು ಆ ರೀತಿ ಕರ್ತವ್ಯ ಎಂಚ ಮಲ್ಪೋಡು ಬೊಕ್ಕದಾಕಲು ಮಲ್ಪೋಡು ಬಂದು ಮಾತೆರಲು ಒಂಜಿ ಆದರ್ಶಪ್ರಾಯವಾದ ತೊಯ್ಪಾದ ಕೊರತು ಚಿತ್ನ
ದಯಾನಂದ ಕತ್ತಲ್ ಸಾರ್ ಈ ಅಕಾಡೆಮಿ ವಿತ್ತನೇ ನಂಗೆ ನಮ್ಮ ಒಂಜಿ ಮಲ್ಲ ಭಾಗ್ಯ. ಬಹುಶಃ ದೇವಿ ಪ್ರಸಾದ್ ಆಳ್ವೇರ್ ನಕ್ಲು ತುಳು ಸಪ್ತಾಹ ಮಲ್ಪರೆ ಪ್ರೇರೇಪಣೆ ಆಕಳು ತುಳು ಸಪ್ತಾಹ ಮಲ್ಪಣೊಂಜಿ ತುಳು ಯಕ್ಷಗಾನ ಸಪ್ತಾಹ ಮಲ್ಪಣೊಂಜಿ ಸಮಯ ಎಲ್ಲ ಆತನ ಆಯ್ಕೆದ ತೆಗೆದಿದ್ದಾರೆ. ಈಗ ದಯಾನಂದ ಕತ್ತಲ್ ಸಾರ್ ಅಧ್ಯಕ್ಷತೆ ತುಳು ಭಾಷೆ ನಿಜವಾದ ಭಾರಿ ಪೊಗರ್ತಿದ ಭಾಷೆ. ಮಾತ ಭಾಷೆ ಹಿಡಿದು ಒಂದು ನಿಜವಾದ ಉತ್ತಮ ಭಾಷೆ ಅಲ್ಲ, ಪರ ಭಾಷೆ ಅಲ್ಲ, ಅಂದು ಆತ್ಮೀಯ ಭಾಷೆ. ಬಹುಶಃ ನಮ್ಮನ್ನು ಚಿಂತನೆ ಬಲ್ತಂಡ ತುಳುತ ಪಾತ್ರೆಗಳು ಶಬ್ದಗಳು ಪೂರ ಕೇಳಿದಾಗ ಐಟು ಮಸ್ತ್ ಆತ್ಮೀಯ ನಂಬಾಕಲು ಬಂದು ಆತ್ಮೀಯ ಹಂಚಿತ್ತೊಂಜಿ ಭಾಷೆ. ಆ ಭಾಷೆ ಬಹುಶಃ ಎಡ್ಡ ಕಲ್ಪಣ ವಿದ್ಯಾರ್ಥಿ ಇತ್ತಲ್ಲ ಸರಿಯಾನ ಗುರುಕು ಕೈಟಿ ತಿಕ್ಕಿಂಡ ಮಾತ್ರ ಅವು ಸರಿಯಾಗಿ ಅಂಡ ಅವಿನ ನಾವು ಪೂರ ಇತ್ತಾಡಿ ಈಜಿನ ಬಣ್ಣ ದಾನೊಂಜಿ ಆ ಭಾಷೆದ ಮರ್ಯಾದೆ ಅನ್ನೋ ರೀತಿಲಿ ಸಮಾಜ ಎಲ್ಲಿಯ ಅಲ್ಪ ಭಾಷೆ ಅಂತ ಸಮಾಜ ಹಿಡಿತಂಡು ಐಕಿ ಗೌರವ ಕೊಡೋರು ಅವಿನ ತೊಯ್ಪಾದ ಕೊರಡು. ಆ ತುಳು ಭಾಷೆ ಖಾಲಿ ಒಂಜಿ ಇಂದುವತ್ತು ಖಾಲಿ ಒಂಜಿ ಹಳ್ಳಿಗೇರಿನ ಭಾಷೆ ಹತ್ತು ಅವು ಮಲ್ಲ ಒಂಜಿ ವಿದ್ವತ್ಪೂರ್ಣವಾದ ಒಂಜಿ ಭಾಷೆ ಬಂದು ಜನಗಳಿಗೆ ತೆರಿಪಾವಣ ಒಂಜಿ ಸಾಧನೆ ಇನ್ನಿಟ್ಟು ಈ ದಯಾನಂದ ಕತ್ತಲ್ ಸಾರ್ ಮಲ್ತೊಂದುಲ್ಲೇರು. ಐತೊಟ್ಟಿಗೂ ಐತ ಪ್ರಚಾರಗೂ ದೇವಿ ಪ್ರಸಾದ್ ಆಳ್ವೇರ್ ನಾಕ್ಲು ಒಟ್ಟು ಸೇರಿದು ನಮ್ಮ ಟಿ ವಿ ಚಾನಲ್ ದಾಖಲೆಗೆ ಮುಖಾಂತರ ಕರ್ತವ್ಯ ಇಡೀ ಸಮಾಜ ತಿಳ್ಕೊಳ್ಳೋಕೆ ಮಲ್ತೊಂದಲ್ಲೇರು. ಅಕ್ಲೇನು ಮಾತ್ರ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದು ವಿಶೇಷವಾದ ಗೌರವ ಸಾಂದು ಈ ನಾಟಿಗೆ ಪ್ರತಿಯೊಂದು ವಿಷಯ ಇಡ್ಲ ಯಕ್ಷಗಾನ ನಮ್ಮ ಕೇನೊಂದಿತ್ತಂಡ ಪ್ರಭಾಕರ್ ಜೋಶಿರು ಬಹುಶಃ ಯಾನು ಎಲ್ಲಿಯ ಬಾಲೆಡ್ದಿದ್ದು ಯಾರು ನಿಂತಿರೋ ಪರಿಚಿತರು ಎಂಕಲ ಕೂಟ್ಲಾಡ ಕಟೀಲ್ದು ಸಪ್ತಾಹನಾಗ ದಿನಾಲ ಭಯದ ಹೊರತು ಎಂಕ್ಲೆಟ್ಟು ಚಾ ಕೂಟೋಗಿ ಸಮೇತ ಸೇರೊಂದಿತ್ತೇನು ಮಾತ ಎಂಕ್ಲೆಟ್ಟಿಗೆ ಇತ್ತದು ಎಂಕ್ಲ ಮಾತ ಕಾರ್ಯಕ್ರಮನ ಯಕ್ಷಗಾನದ ಊರು ಕಾರ್ಯಕ್ರಮ ಬಿಡ್ಲ ಬಹುಶಃ ಕಾರ್ಯಕ್ರಮ ಬತ್ತನೆ ಕಾರ್ಯ ಎಂಕುದಾಲ ಕೊರೊಂದಿತ್ತೀಜ 7 ದಿನ ಬಿಡಂದೆ ಬತ್ತಲ್ಲ 7 ದಿನ ಬತ್ತದು ಪೋಂದಿತ್ತು ಹೊರ ತಾರೀಖದಲ್ಲ ಬತ್ತಿನಕ್ಕೆ ಸಂಭಾವನೆ ಗಿಂಬಾನ ದಾಲಂತ ಕಾರ್ಯ ಎಂಕ್ಲು ದಿಕ್ಲೆಟ್ಟು ಇಲ್ಲ ಬಂದು ದೃಷ್ಟಿಡು ಆರು ಮಸ್ತ್ ಆ ಯಕ್ಷಗಾನ ಮಿತ್ರ ಕಾರ್ಯಕ್ರಮ ಎಂಕ್ಲು ಕಾರ್ಯಕ್ರಮ ಇಡ್ತೇರು. ಪ್ರಭಾಕರ್ ಜೋಶಿಲ ಅಂಜನೆ ರಾಜ್ಯ ಆರೋಗ್ಯ ಭಾರತಿ ಅಧ್ಯಕ್ಷರಾದಂಥ ಡಾಕ್ಟರ್ ಸತೀಶ್ ಅವರ ಬೀದಿಕೆ ಹಿಡಿತ ಮಾತ ಗಣ್ಯಾತಿ ಗಣ್ಯರ ಎದುರು ಕುರುಣಕ್ಲತ್ತ ಇಡ್ಲ ದೂರಡು ಉಂಟುದು ಈ ನಮ್ಮ ತುಳುತ ಕಾರ್ಯಕ್ರಮನ ತೂವದು ಪುಣ ಮಾತ ಯಕ್ಷಗಾನ ಕಲಾ ಪ್ರೇಮಿಡ ಬಹುಶಃ ನಮ್ಮ ಪಡ್ಬಡಿ ಮಾತ್ರ ಎಂಗಳು ತುಳುನಾಡ್ದಾಕ್ಲು ಅಂದದು ಆ ಗೌಜಿ ಗದ್ದಲ ಎಪ್ಪಲ್ಲ ಬಲ್ತೋಯ್ತೇರು. ಕೆಲವೇ ಪ್ರಚಾರಗೋಸ್ಕರ ಎಂಗಳು ತುಳು ಭಾಷೆ ಅಂತ ಬಂದಿರು. ಆಂಡ ನಿಜವಾದ ತುಳು ಭಾಷೆಗೆ ಬೆರ್ಪುಣಾಕಲು ತನಕ ದಿಕ್ಕಿನಿ ಬಹುಶಃ ಈ ಒಂಜಿ ವರ್ಷಡು ಮಸ್ತ್ ಕರ್ತವ್ಯ ಮಲ್ಪಣಾಕಲು ಮಸ್ತ್ ಕಡೆ ದಿಕ್ಕೇರು. ತುಳು ಭಾಷೆಗೋಸ್ಕರ ಆ ತುಳುತ ಪ್ರಚಾರ ಕೇವಲ ಖಾಲಿ ಮೂಲ ಗೊಬ್ಬೆ ಬಾಂಡಯ್ಯ ಒಂದು ಅವೇನು ಮಿತ್ತು ಬಿಟ್ಟ ಮುಟ್ಟುನೊಳಗೆ ಮಲ್ಪಡು ಅತ್ತು ಮುಲ್ತ ತುಳು ಭಾಷೆ ಇತ್ತೆ. ಬಹುಶಃ ಸರ್ವಸಾಮಾನ್ಯ ನಾವು ತುಳುವರಿಗೆ ತುಳು ಭಾಷೆ ಗೊತ್ತು ಜನಗಳು ಏತೋ ಜನಲೇರು ಸರ್ವಸಾಮಾನ್ಯ ತುಳು ಭಾಷೆ ಬಡಬಿಟ್ಟ ದಿಷ್ಟ ಆದಿತ್ತು ಬಂಡ ತುಳು ಪಾತ್ರೆ ಬಣ್ಣ ಹಳ್ಳಿದ ಪೆದ್ದೆಯನ್ನು ಬಣ್ಣ ಬಿಟ್ಟ ಒಂಜಿ ನಿಘಂಟದಕ್ಕೆ ಸವಳ ಇಡುತ್ತದೆ ಅತ್ತ ಹಾಕ್ಲಿಂಜಿನ ತುಳು ಪಾತ್ರೆ ಹಾಕ್ಲು ತುಳುತು ಹಾಕ್ಲು ಒಂದು ಅಂಚಿತ್ತಿ ಮನೋಭಾವನೆ ದೂರ ಆವಡು ನಮ್ಮ ತುಳುಕು ಸರಿಯಾನ ಲಿಪಿ ಹಿಂಡು ತುಳುಡು ನಿಜವಾದ ಎಡ್ಡೆ ಭಾಷಾ ಗೌರವಡು ಐಟು ಮಾತ ವಿಷಯ ಎಲ್ಲ ಪೊರ್ಲು ನನಗೆ ತೆರಿಪುಡಕ మన ಹುಟ್ಟುಡಲಕ್ಕೆ ಪಣಪಿಡಿಚಿದ್ವಿ ಆ ಭಾಷೆಗೆ ತಾಕತ್ತುಂಡು ಅವು ಬಾರಿ ಎಡ್ಡೆ ಭಾಷೆ ಖಾಲಿ ಒಂಜಿ ಗ್ರಾಮೀಣ ಭಾಷೆ ಅಂಚಿತ್ತು ಎಡ್ಡೆ ಭಾಷೆ ಬಂದು ಅವಿನ ತೋಜಾವಡ್ಡ ಐಕ್ ಸುಲಭದ ಮಾಧ್ಯಮ ಒಪ್ಪುಣಿ ಬಂಡ ಯಕ್ಷಗಾನ ಮಾತ್ರ ಭಾಷಣ ಮತ್ತಂಡ ಭಾಷಣ ಕೇರಳಾಕುಲಿಜಿ ಪುರಾಣದ ಪ್ರವಚನ ಮಲ್ತಂಡ ಅವಿನ ಕೇರಳಾಕುಲಿಜಿ ಅಂಡ ಮನ ಮುಟ್ಟುನ ರೀತಿದು ಭಾಷೆಯನ್ನು ಪಾತಿರ್ದು ನಮ್ಮ ಕೇರಳಕ್ಕೆ ಟಿ ವಿಯ ಮುಖಾಂತರನ ಬೇತ ಮಾಧ್ಯಮದ ಮುಖಾಂತರನ ಸವೆಟು ಕುಲ್ಲಾದು ಎಡ್ಡನ್ನ ಬಾತರದ ಎಡ್ಡೆ ಭಾಷೆಯನ್ನು ನಮ್ಮ ಜನಗಳಿಗೆ ಕೊರಡು ಯಾಕಂದ್ರೆ ಸರ್ವಸಾಮಾನ್ಯ ಆತು ತುಳು ಬಂಡ ಕಾಲಿ ತಿಲ್ಪರಿತ್ನ ಭಾಷೆ ಅಂದೇ ಇತ್ತೆ ಜನಗಳಿಗೆ ಪ್ರಚಾರ ಆತು ಜನಗಳ ಹೌದಾದ್ರೆ ಅವಜಿ 4 ಜನ ಕುಲ್ಲು ತಿಲ್ಪರಿತ್ನ ಭಾಷೆ ಇಟ್ಟದಲ್ಲ ಆದರ್ಶ ಇದ್ದಿದ್ದು ನಿಜವಾದ ತುಳು ಭಾಷೆ ಬಡಬಿಡ ಆದರ್ಶ ಬಂಡ ಪ್ರತಿಯೊಂದು ಈತಿ ಎಲ್ಲೇ ನೆಕ್ಕಲ ಐಟು ಪ್ರತಿಯೊಂದಕ್ಲ ಶಬ್ದ ಉಂಡು ನಂಗೆ ಬೇತೆ ಭಾಷೆ ತಿಕ್ಕನ್ನಾತ ಶಬ್ದಲು ತುಳು ಭಾಷೆ ತಿಕ್ಕೊಂಡು ಅಂಚಿತ್ತಿ ಒಂಜಿ ಮಲ್ಲ ಭಾಷೆ ನಾವು ಪೂರ ಅನಾಗರಿಕರಾದಿಪ್ಪನಾಗ ಒಂಜಿ ನಾಗರಿಕ ಭಾಷೆ ಆದಿತ್ತು ಅಂಡ
ಕಾಲಾನುಭಾಗಗಳು ಇಡೀ ನಮ್ಮ ಸಂಪರ್ಕ ಒಂಜಿ ಜಾಸ್ತಿ ಅನ್ನೋದಾರ ಜಗತ್ತಿನ ಸಂಪರ್ಕ ಅನ್ನಾಗ ಈ ತುಳು ಭಾಷೆ ಅಡಿಗೆ ಬರುಂಡು ಅಣ್ಣ ನಮ್ಮ ತುಳು ಭಾಷೆ ಉರಿಯಡುವುದು ದಕ್ಷಿಣ ಕನ್ನಡ ಕೆಲವು ಜನಗಳು ಒಟ್ಟು ಸೇರಿದ ಪ್ರಯತ್ನ ಮಾಡಿದ ಸಂದರ್ಭಗಳು ನಮ್ಮ ಸರ್ಕಾರ ತುಳು ಅಕಾಡೆಮಿಯನ್ನು ಮಲ್ತದೆ ಆಯ್ಕೊಂಜಿ ತುಂಬ ಪ್ರೋತ್ಸಾಹ ಕೊರನಾಗ ಆಯ್ಕೆ ಸರಿಯಾಯಿತು ಬೆನ್ಪೆರಗೆ ಸರಿಯಾಗಿ ಜನಗಳು ಇತ್ತಿಕ್ಕಿಂಚಿದ ಈ ಸಂದರ್ಭಗಳು ನಮ್ಮ ನನಾತು ಪ್ರಯತ್ನ ಮಲ್ತಂಡ ಖಂಡಿತ ನಮ್ಮ ತುಳು ಭಾಷೆ ಮಿತ್ತು ಬರ್ಪುಂಡು ತುಳು ಭಾಷೆ ಪ್ರಚಾರ ಸಿಕ್ಕೊಂಡು ಬಹುಶಃ ಅವೇ ಒಂಜಿ ದೃಶ್ಯಡು ತುಳು ಜನಗಳ ಮನಮುಟ್ಟುಡು ನಮ್ಮ ದೃಷ್ಟಿಡು ಪೌರಾಣಿಕ ಪ್ರಸಂಗನ ಜನಗಳಿಗೆ ನಮ್ಮ ಪುರಾಣದ ಪರಿಚಯ ಮಲ್ಪುಂಡ ತೊಟ್ಟಿಗೂ ಈ ತುಳು ಭಾಷೆದ ಪರಿಚಯ ಮಲ್ಪಿಸಿದ ಸಾಧನೆ ದೇವಿ ಪ್ರಸಾದ್ ಆಳ್ವೇರ್ ನಾವು ಒಟ್ಟು ಸೇರಿದು ಭಾಳ ಪ್ರೀತಿದು ಶ್ರದ್ಧೆಡು ಮಲ್ತೊಂದಲ್ಲಿ ಐಕಿ ನಮ್ಮ ದಯಾನಂದ ಕತ್ತಾಲ್ ಸಾರ್ನ ಪೂರ್ಣ ಪ್ರೋತ್ಸಾಹ ಪ್ರತಿಯೊಂದು ಕ್ಲಚಿನ ಮೂಲಾಭಿಜಿ ಕಾರ್ಯಕ್ರಮ ಹೆಚ್ಚಿನ ಇತ್ತಲ್ಲ ಬಹುಶಃ ಇಚ್ಚಿತ್ತ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ಅವು ಕಾರ್ಯಕ್ರಮ ಮಲ್ಪುಡ್ಲ ಒಂಜಿ ದಿನ ಮತ್ತು ಕೇಂದ್ರ ಒಂಜಿ ದಿನ ಮುದ್ದಿನ ಬೋಣ ಮಲ್ಪಡೆ ಎಂಕಲು ಧರ್ಮಾರ್ಥ ವೇದಿಕೆ ಗೊರ್ಪ ಅಂತ ಮಾತಾಡಲ ಬೋಣದಲ್ಲಿ ಆರ್ಲಾಂಚನೆ ಪ್ರತಿಯೊಂದು ಕಾರ್ಯಕ್ರಮ ಟಿವಿ ತುಳುಲಾಂಚನೆ ನಮ್ಮ ತುಳುದ ಸಂಸ್ಕೃತಿದ ಅವು ಉಂಡು ಅವಿನ ಬಿಜಿದು ಬರ್ತದೆ ಅವಿನ ಜನಗಳಿಗೆ ಮನ ಮುಟ್ಟುಳಕ್ಕೆ ತಿಳಿದು ಅವು ಹೆಂಚಿನ ದಾದ ಆಯ್ತು ಮರ್ಮ ಹೆಂಚಿನ ಆಯ್ತು ರುಚಿ ಹೆಂಚಿನ ಪೂರ ವಾರಿ ವಿವರಣೆ ಮಾತು ಬರ್ತದೆ ಜನಗಳಿಗೆ ಪೂರ ಒಂಜಿ ತಾನೊಂಜಿ ತುಳುವೆ ಪಂಬಳೊಂಜಿ ದೆರ್ತು ತೊಯ್ಬೋಂದುಲ್ಲೆ ಅಂಚಿತ್ತಿ ಎಡ್ಡೆ ಸಾಧನ ಮಲ್ಪಿಸಿದ್ದಿ ಅಕಾಡೆಮಿ ನಾವು ಮುಖಾಂತರ ಈ ಕಾರ್ಯಕ್ರಮ ಬಹಳ ಸ್ಮರಣೆ ಪ್ರಾರಂಭ ಆಗ್ತದೆ ಬಹುಶಃ ಕೊರೋನಾದ ಸಮಯದ ಪ್ರಾರಂಭ ಕಾರ್ಯಕ್ರಮ ಎಲ್ಲ ತುಳುಕು ಕೊರೋನಾ ಬೈಜಿ ವೀಕೊಂಡೆ ತುಳು ಭಾಷೆದ ಕಾರ್ಯಕ್ರಮ ಮಸ್ತ್ ಮಕ್ಕಳ ಉಂಡು ತುಳುಕು ಕೊರೋನಾ ಬೋದುಂಡು ಅವು ಮಸ್ತ್ ಮಲ್ಲಸ್ಥಾನ ಬೋದುಂಡು ಅಂಚಾರ ಈ ಕಾರ್ಯಕ್ರಮಕ್ಕೂ ಶುಭ ಕೋರಿಯೊಂದು ಇದೇನಿಟ್ಟು ಬಹುಶಃ ಏನು ಮನಗಚ್ಚಿ ಸ್ಥಳವಂಡು ಅಣ್ಣ ನಿಖಲು ಶಿಸ್ತಿನ ಈಗ ಬಿಡುತ್ತ ತಯಾರನ್ನು ಪೂರ ಮಲ್ತದೆ ಮಾತ ಕಾರ್ಯಕ್ರಮ ಜನಗಳಿಗೆ ವಿಷಯ ಮಲ್ಪಡು ಜನಕ್ಲೈಟಿ ದ್ವಾರ ಬೆಲ್ಲಿಂದ ದಾನಾತ್ ಮುಂದುವರಿಸುವ ಕರ್ತವ್ಯ ಮಲ್ಪಡ ಪ್ರಯತ್ನ ಮಲ್ತೊಂದಿಲ್ಲರು ನಿಖಲ ಕರ್ತವ್ಯಗೂ ದೇವರ ದಯ ಬರಡು ನಮ್ಮ ತುಳುನಾಡದ ಯಕ್ಷಗಾನದ ಅಪ್ಪೆ ಬೊಂಬಳ ಕಟ್ಟಿಲಿ ಅಪ್ಪೆ ತುಳುನಾಡದ ದೇವರಿಲ್ಲ ಅಂದು ತುಳುನಾಡದ ಯಕ್ಷಗಾನದ ಮಸ್ತ್ ಪ್ರೀತಿದಾರ ಅಂಚಾರದಾರ ತುಳುಕು ಸಂಬಂಧಪಡದ ತುಳುತ ಕತೆ ಮಲ್ಪನಾಗ ಖಂಡಿತ ದೇವಿಗೆ ಮಸ್ತ್ ಪ್ರೀತಿ ಅವು ಆ ದೇವಿ ನೀನು ಮಸ್ತ್ ಪ್ರೀತಿ ಬಲ್ತದೆ ಈ ಸಂಸ್ಥೆಯ ಮುಖಾಂತರ ನಮ್ಮ ತುಳು ಭಾಷೆ ನನಾದ ಗಟ್ಟಿ ಆವಡು ಐತೊಟ್ಟು ಉತ್ತಮ ತುಳು ಊರ್ಲ ಗಟ್ಟಿ ಆವಡು ತುಳುನಾಡದ ಮಾತ ಬಹುಶಃ ಏನು ಮಾಡ್ಬಿಡೋದು ಡೇಪಲ್ಲ ಇಡೀ ಜಗತ್ತು ತಿರುಗಿದು ಬರ್ತಂಡು ನನಗೆ ಗೊತ್ತು ಅವು ನಮ್ಮ ಊರು ಏತಿ ಎಡ್ಡೆ ಅಂದದು ಬೇತೆ ಊರ್ದು ಬೋದು ಪರ್ಪಳ ಚಾ ಕಾಫಿ ಪಾನಿ ಅವ್ರದ್ದು ಮಾತಾಡಿದ ರುಚಿ ನಮ್ಮ ತುಳುನಾಡದ ಸುದೇತ ನೀರ್ಲುಂಡು ಈಗ ದಯಪಂಡ ನಮ್ಮ ಆತ್ಮಲ್ಲ ಎಡ್ಡೆ ಒಂಜಿ ಊರುಡು ಬಿಡುದ ಎಡ್ಡೆ ಊರುಡು ಬಿಡುದು ಎಡ್ಡೆ ಜನಕ್ಕಲಾದ ನಮ್ಮ ಎಡ್ಡೆ ಭಾಷೆನ ಮಾತ್ರ ಅಡಿಗಿದಿತ್ತ ಇತ್ತೆ ಅವಿನ ಮಿತ್ತು ಕೊಡಪಿನ ಪ್ರಯತ್ನ ಈ ಮುಖಾಂತರ ನಡ್ತೊಂದುಂಡು ನೆಕ್ಕಿ ದೇವರ ದಯ ಕುಡಿದು ಬಾರಡು ನಿರ್ವಿಘ್ನದಾರ ಪೊರ್ಲುಡು ಆವಡು ದೇವರ ಈ ಕಾರ್ಯಕ್ರಮ ಪೂರ್ಣ ಯಶಸ್ವಿ ಮಲ್ಪಡು ಎಂದು ದೇವರ ನನ್ನ ಪಾತ್ರ ಬಂದದ್ದು ಎನ್ನ ಪಾತ್ರ ದೇವರಿಗೆ ಅರ್ಪಣ ಸೊಲ್ಮೆಲು ತುಳುಕು ತಿಕ್ಕೊಡೈನ ಮರ್ಯಾದೆ ತಿಕೀಜಿ ಪನ್ಪುನಂಚಿತನ ಬೇಜಾರು ಎಂಕ್ಲೆಗುಂಡು ರಾಜ್ಯದ ಅಧಿಕೃತ ಭಾಷೆ ಅವಡು ಅವೇ ರೀತಿ ಸಂವಿಧಾನದ ಎನ್ಮನೆ ಪರಿಚ್ಛೇದಗೂ ಸೇರುಡು ಪನ್ಪುನಂಚಿತನ ಅಂಗದ ಸೇರ್ಪಡೆಗೆ ಇಂದು ಒಂಜಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸೋನೋಡೊಂಜಿ ಅಕ್ಷಮಿನದನ ಪೌರಾಣಿಕ ಪ್ರಸಂಗಗಳನ್ನು ತುಳುಟ್ಟು ತೋಚ್ಪವನಂಚಿತನ ಒಂಜಿ ಪ್ರಯತ್ನ ಆಯ್ತು ಒಟ್ಟೊಟ್ಟಿಗೆ ನಮ್ಮ ಪನ್ಪುನ್ನಾಂಡ ಕಟೀಲು ದೇವಲ್ಯೋಗು ಅವೇತೋ ಭಕ್ತರು ಬರ್ಪೇರು ಅಂಚಿನ ಆ ಪೊರ್ತುಡು ನಮ್ಮ ಅವಲುಪ್ಪುನ ಬೋರ್ಡುಲು ನಮ್ಮ ತುಳುಲಿ ಪಿಕ್ಕಲ ನಮ್ಮ ಬಾರಿಯೊಂಜಿ ಪ್ರೋತ್ಸಾಹ ಕೊರೊಂದಿಪ್ಪನಿರ್ದಾತ್ರ ಐಟೆಪ್ಪುನ ಬೋರ್ಡುಲು ನಮಕ್ ತುಳುಟ್ಟು ಬತ್ತಂದಾಂಡ ತುಳು ಲಿಬಿಟ್ಟು ಬತ್ತಂದಾಂಡ ಎಂಕ್ಲೆಗ ಮಲ್ಲ ಪೆರ್ಮೆ ಎಂಕುಲು ದೀವೊಂದಿಪ್ಪಿನ ಪಜ್ಜೆಗೆ ಮಾಮಲ್ಲ ಮುಟ್ಟಾದಿಪ್ಪುಂಡವು ಪನ್ಪುನ ಅಂಗನು ಪಣ್ಣೊಂದುಲ್ಲ ಉಡುಪಿ ಮಠಕ್ಕುಲಿಡಿ ಕೆಲಸ ಆತಂಡು ಅಂಚಾದು ಕಟೀಲ್ಡು ಅಂಚ ನನ್ನಲಾತ ನಮ್ಮ ಈ ದಕ್ಷಿಣ ಕನ್ನಡದ ನಮ್ಮ ತುಳು ಮಣ್ಣು ಓಡೆಮುಟ್ಟ ಪಸೆಡ್ದ ಐಟೆ ಪೂರ ಇಂಚ ಆನಂದಾಂಡ ಎಂಕ್ಲ ತುಳುತ್ತ ಬುಲೆಚ್ಚಲಿಗೆ ಬಾರಿ ಒಂಜಿ ಮಲ್ಲ ಪ್ರಯತ್ನ ಆದು ಎಂಕ್ಲ ಪೊರ್ಂಬಾಟಗೊಂಜಿ ಆನೆದ ಬಲ ಬತ್ತಲೆ ಕಾಪುಂಡು ಪಂದು ಪಣ್ಣೊಂದು ಮಲ್ಲ ಕಾರ್ಗ್ ಸಾಷ್ಟಾಂಗ ಪ್ರಣಾಮ ಪಡಂದು ಸೊಲ್ಮ ಸಂದಾಯ ಮಲ್ತೊಂದುಲ್ಲ ಪರಮ ಪೂಜ್ಯ ಶ್ರೀ ವೇದಮೂರ್ತಿ ಲಕ್ಷ್ಮೀನಾರಾಯಣ ಅಸ್ರಣ್ಣರಿಗೆ ನಮ್ಮೊಟ್ಟಿಗೆ ಪುನಃ ನಾನೋರಿ ಬಿನ್ನೆ ಡಾಕ್ಟರ್ ಸತೀಶ್ ರಾವ್ ಮಂಗಳೂರು ನಗರ ಸಂಘ ಚಾಲಕಿರು ಅಂಚನೆ ಆರೋಗ್ಯ ಭಾರತದ ಗುರ್ಕಾರ್ KS ಹೆಗ್ಡೆ ಮೆಡಿಕಲ್ ಅಕಾಡೆಮಿದ ಮನೋತಜ್ಞರು ಎಂಕಲ್ನ ಏಪಲ ಕಲೆಕ್ ಕಲಾವಿದಕ್ಕೆ ಪ್ರೋತ್ಸಾಹ ಕೊರ್ಪುನಂಚಿತ ಡಾಕ್ಟರ್ ಸತೀಶ್ ರಾವ್ ನಿಲಿಟ್ಟು ಇನಿತ್ತ ಈ ಸೋನೊಡೊಂಜಿ ಯಕ್ಷಮಿನದನದ ಈ ಚಾವಡಿಡ್ದು ಎಡ್ಡೆ ಶುಭಾಶಯದ ರಡ್ಡು ಮದಿಪು ಬಾಮಿ ಹಿಡ್ಪಂದು ಭಿನ್ನಯ ಮಲ್ತೊಂದುಲ್ಲೆ
ಮಾತೆರೆಗ್ಲ ಸೊಲ್ಮೆಲು ವೇದಿಗಿಡ್ತಿನ ನಮಕ್ ಮಾತೆರೆಗ್ಲ ಆದರ್ಶರಾಯನ ಸನ್ಮಾನ್ಯ ವೇದಮೂರ್ತಿ ಅಸ್ರಣ್ಣನವರೇ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರಾಯನ ಎನ್ನ ಪರ ಮಿತ್ರಗಳಾಯನ ಎಂಕ್ಲೆಗೆ ಸಂಸ್ಕಾರ ಭಾರತಿಯ ಪರಿಚಯ ಆಯನ ಚಂದ್ರಶೇಖರ್ ಶೆಟ್ಟಿ ಅರನೊಟ್ಟಿಗೆ ಅಪರದಿಂಚನೆ ಎಂಕ್ಲು ಅಂತೆ ಕೈತಲಾದುಲ್ಲ ಅರೆಗ್ಲೆನ್ನ ಆಧಾರದ ಸೊಲ್ಮೆಲು ಅಂಚನೆ ನಮ್ಮ ಮಾತೆರೆಗ್ಲ ಹಿರಿಯರ್ಲ ಆದರಣೀಯ ಪುರುಷರಾಯನ ನಮ್ಮ ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಉಳ್ಳರು ಅರ್ನಲ ಎಂಕ ಪರಿಚಯ ಆಯನ ಚಂದ್ರಶೇಖರ್ ಶೆಟ್ಟರ್ನ ಮೂಲಕ ಬಕ್ಕ ವೇದಿಕಡಿತನ ಮಾತ ಆದರಣೀಯ ಹಿರಿಯರೇ ಮಾತೆರೆಗ್ಲೆನ್ನ ಸೊಲ್ಮೆಲು ಅವೇ ಲೆಕ್ಕ ಸಭೆಟುಪ್ಪುನ ಪ್ರೇಕ್ಷಕರೇ ಬಕ್ಕ ಇಂದೇನು ಯೂಟ್ಯೂಬ್ಡು ತೂಂದುಪ್ಪುನ ಮಾತ ಪ್ರೇಕ್ಷಕರಿಗೆಲ್ಲ ಎನ್ನ ಸೊಲ್ಮೆಲು ಎಂಕ್ ಮಸ್ತ್ ಪಾತ್ರದಲ್ಲ ಗೊತ್ತಿಜ್ಜಿ ಈ ಲೇಸಿಗೆ ಬರಡು ಮಂಡದು ಏನನ್ನು ಪ್ರೀತಿಡು ಲೆತ್ತರು ಬರೆಯರ ಎಂಕ ಆಸೆ ಇತ್ತುಂಡು ಅಲ್ಲ ಯಾನ ಮೂಲು ಎಂಕಂತ ಎಂಕ್ ಮೂಲು ಆತ ಆದರ ಕೊರ್ಪು ನಮ್ಮಲ್ಲ ಜನ ಅತ್ತಿಯಾನು ಅಣ್ಣ ಈ ತುಳುತ್ ಭಾಷೆದ ಮಿತ್ತು ಬಕ್ಕ ಅಂದತ್ತ ಸಂಸ್ಥೆದ ಮಿತ್ತದ ಅನ್ನ ಆದರಣದವರೇ ನಾನು ಬತ್ತನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಲು ಇತ್ತೆ ಇಂಚಿ ಕೆಲವು ವರ್ಷದ ಇಂಚಿ ಭಾರಿ ಅಡ್ಡೆ ಕೆಲಸ ಮಂತೊಂದುಳ್ಳೇರು ಸನ್ಮಾನ್ಯ ಅಸ್ರಣ್ಣರ ಪಣ್ಲೆಕನೆ ನಮ್ಮ ಈ ಸಂಸ್ಕಾರ ಸಂಸ್ಕೃತಿ ಮಾತವಂತೆ ತೀರ್ಥ ಬರೋಂದಿತ್ತುಂಡು ಇತ್ತ ಪಿರಾವಿನ ಮಿತ್ತದೇರ್ಪುನಂಚಿನ ಕಾರ್ಯಕ್ರಮ ಮಸ್ತ್ ಆವನುಂಡು ಎಂಚ ನಮ್ಮ ದೇಶ ಇಡೀ ವಿಶ್ವಗುರು ಆಪನ ನೆಲಟ್ಟು ಸಾಗೋನುಂಡು ಅವೇ ಲೆಕ್ಕ ನಂಗೆ ತೋಜುಂಡು ನಮ್ಮ ಮೂಲ ಈ ಜಾಗೆಡ್ಲ ನಮ್ಮ ಕರಾವಳಿ ಆದುಪಡು ನಮ್ಮ ದಕ್ಷಿಣ ಕನ್ನಡ ಆದುಪಡು ಮೂಲ ನಮ್ಮ ಸಂಸ್ಕೃತಿ ಬಗ್ಗೆ ಸಂಸ್ಕಾರದ ಬಗ್ಗೆ ಒಂತೆ ಎಡ್ಡೈತೆ ಜನಕ್ಳಿಗೆ ಮಾತು ಒಂತೆ ಅಭಿರುಚಿ ಬರೋನುಂಡು ತೋಜುಂಡು ಪರಿಶ್ರಮ ಎಲ್ಲ ಆವನುಂಡು ಅವೇ ರೀತಿ ನಮ್ಮ ದಯಾನಂದ ಕತ್ತಲ್ ಸರ್ನ ನೇತೃತ್ವಡು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಕೂಡ ಮಸ್ತ್ ಕೆಲಸ ಮಂತೊಂದುಂಡು. ಸೊ ಐಕ್ಯ ಒಂಜಿ ಅಭಿನಂದನೆ ಮುಖಾಂತರ ನಾನು ಬರ್ತೇನೆ. ಎಂಕ ಬಕ್ಕ ಪಾತ್ರ ಎಂಕದಲ್ಲ ಮಲ್ಲ ಎಂಕ ಕೆಪಾಸಿಟಿದಲ್ಲ ಇಜ್ಜೆ ಎಂಕ್ ಈ ಕಾರ್ಯಕ್ರಮಕ್ಕೆ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ನಮ್ಮ ಟಿ ವಿ ಒಟ್ಟು ಸೇರಿಗಡೆ ಈ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಂತೊಂದುಲ್ಲೇರು. ಯಕ್ಷಗಾನ ನಮ್ಮ ಕರ್ನಾಟಕ ಕರಾವಳಿದ ಅಂತೆ ಪನ್ಪನಾಂಡ ಕೇರಳದಲ್ಲ ಅಂತೆ ಕಾಸರಗೋಡದೆಲ್ಲ ಉಂಡು ಬಕ್ಕ ಅಂತೆ ಶಿವಮೊಗ್ಗ ಮತ್ತು ಉಪ್ಪು ಮಾತೇನಲ್ಲ ನಮ್ಮ ಒಂಜಿ ಬಾರಿ ಇಂದತ್ತ ಸಂಸ್ಕೃತ ಒಂಜಿಂದು ಪ್ರತೀಕ ಅಂತ ಪನೊಳ್ಳಿ ಯಕ್ಷಗಾನ ನಮ್ಮ ಕರ್ನಾಟಕ ಉಂಡ ಯಕ್ಷಗಾನ ಕರ್ನಾಟಕದವು ಐಕೆ ನಮಕ್ ಐತ ಮಿತ್ತು ಬಾರಿ ಮೋಕೆ ಉಂಡು ಆದರ ಉಂಡು. ಅವೇ ರೀತಿ ಇನಿ ಒಂಜಿ ವಾರದ ತಾಳ ಮಧ್ಯೆ ಕೂಟ ಸೇರೊಂದುಳ್ಳರು ಇನ್ನು 7ನೇ ದಿನ ಎಂಕ್ ನಿಜವಾದ ಪಣಪಣ ಎಂಕ್ ಗೊತ್ತಿಜ್ಜಾಂಡು ಇತ್ತು ದಿನ ಅವನು ಎಂಕ್ ಮುರಾಣಿ ಗೊತ್ತಾಯಿನ ಈ ಒಂಜಿ ಈ ತೆಡ್ಡೆ ಕಾರ್ಯಕ್ರಮ ಮೂಲ ಆವೊಂದುಂಡು ಅಪ್ಪ ಏನೋ ಎಂಕ ಇಲ್ಲೆತ್ತರ ಎಂಕ ಬಾರಿ ಸಂತೋಷ ಒಂಜಿ ಪೋದು ತೂಡು ಉಂಡದು ಅಂಚ ಅಭಿಮಾನೋಡೆ ನಾನು ಬತ್ತಿನಿ ನಾನು ಬಕ್ಕ ಈ ಕಾರ್ಯಕ್ರಮ ಆಯೋಜನೆ ಮಂತನ ಮಾತ್ರೆಗ್ಲ ಐಟ್ಲ ವಿಶೇಷ ಅದು ತುಳು ಸಾಹಿತ್ಯ ಅಕಾಡೆಮಿ ಆಯ್ತು ಅಧ್ಯಕ್ಷರ ದಯಾನಂದ ಕತ್ತಲ್ ಸಾರರು ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಬಕ್ಕ ನಮ್ಮ ಟಿ ವಿ ಚಾನಲ್ ಮಾತ್ರೆಗ್ಲ ಸೊಲ್ಮೇಲೆ ಪಂಡದು ಬಕ್ಕ ನಿಕ್ಲು ಮಾತ್ರೆಗ್ಲ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಿಕ್ಲು ಮಾತಾರಲ್ಲ ಆಸ್ವಾದಿಸಲು ಪಂಡದು ಕೇನೊಂದು ಎನ್ನರೆಡ್ಡೆ ಪಾತ್ರ ಉಂತಾವ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೇಲು ಸರಿ ಏಪಲ ನಮ್ಮ ಕಲೆಕ್ ಐಟ್ಲ ತುಳುತ ಭಾಷೆದ ಕಾರ್ಯಕ್ರಮಕ್ಕೂ ಏಪಲ ಏನ ಸಲಹೆ ಸಹಕಾರ ಪ್ರೋತ್ಸಾಹ ಉಪ್ಪಡು ಬಂದು ಬಿನಯ ಮಲ್ತೊಂದು ನನ್ನ ತುಮಕು ಶ್ರೀಯುತ ಯೋಗೀಶ್ ರಾವ್ ಚಿಗುರುಪಾದೆ ಸದಸ್ಯರು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ದಯಮಲ್ತದ ರಡ್ಡು ಪಾತೆರ ಬಾಮೇಡು ಬಂದು ಬಿನಯ ಮಲ್ತೊಂದುಲ್ಲಿ ಶ್ರೀಯುತ ಯೋಗೀಶ್ ರಾವ್ ಚಿಗುರುಪಾದೆ. ಸಭೆತ್ತ ಮಿತ್ತೂರು ಮೇಡುಕುಲ್ಲಂಚಿನ ಮಾತಾ ಪೆರಿಯಕ್ಲೆಗೆಲ್ಲ ತೆರೆಬಾಗದು ನಮಸ್ಕಾರ ಮಂತೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಎನ್ನ ಅಪ್ಪೆ ಇಲ್ಲಿ ಪಂಡ 94 ಯಾಪ ಅಕಾಡೆಮಿ ಆರಂಭ ಅಂಡ ಆದಿನೊಟ್ಟು ತುಳು ಭಾಷಾ ತರ್ಜಮೆ ಕಮ್ಮಟ ಉಜಿರೆಡಾಂಡು ವಿವೇಕರೈಕ್ಲೈತಾದ್ಯ ಗುರಿಕರ್ಮಿನ ವಹಿಸೊಂಡಿತ್ತಾರೆ ಅಕಾಡೆಮಿದ ಅವೇ ಜೀವರಾಜರು ರಿಜಿಸ್ಟರ್ ಆದಿತ್ತೇರಿ ಅಂಚೆ ಪಾಲ್ತಾಡಿದಾರೆ ಪದಕರಾದಿತ್ತೇರಿ. ಈ ಸಂದರ್ಭಡು ಯಾನಾಯ್ತ ಕಮ್ಮಟದ ಅನುಭವ ಪಡೇನೆ ಅಂಚನೆ ದುಂಬು ಸುಬ್ರಹ್ಮಣ್ಯಡ ನಂಚಿನ ಕವಿತಾ ರಚನಾ ಕಮ್ಮಟೊಡ್ಲ ಯಾನ ಪಾಲು ಪಡೇನಾಯಿ ಜೊತೆ ಮುಂದುವರಿಕೆನೆ ಪನ್ಪಲಕ್ಕ 2014 ಬೂಕದ ಇನಾಮು ಎನ್ನ ಒಯ್ಲು ಪನ್ಮ ಕೃತಿಗೆ ಬೈದಿಂಡು ಇಂದು ಮೂಜಿ ವಿಷಯ ಅದು ಎಂಗೆ ತುಳು ಅಕಾಡೆಮಿಯನ್ನು ಒಂದು ಆರಾಧ್ಯ ಕೇಂದ್ರ ಅಂತ ಏನು ಪನ್ನೆರಿಗೆ ಪೆರ್ಮೆ ಪಡೆಯೊಂದುಲ್ಲೆ. ಯಕ್ಷಗಾನ ನಾನು ಒಂಜಿ ವಿಷಯಕ್ಕೆ ಏನು ಪರಡುಂದಾಂಡ ಅವೇ ಎಂಕ್ಲು ಉಜಿರೆಡು
ತುಳು ಅಕಾಡೆಮಿ ತರ್ಜುಮೆ ಕಮ್ಮಟೊಡ್ಡು ಸೇರಿನಂಚಿನ 25 ಜನ ಎಂಕ್ಲೊಂಜಿ 10 ಜನ ಸೇರಿದು ಕುರಲ್ ಇಷ್ಟೇರ್ ಕುಡ್ಲ ಪನ್ಪನ ಒಂಜಿ ತುಳು ಸಂಘಟನೆಯನ್ನು ಎಂಕ್ಲು ಕುಡ್ಡಲು ಮಲ್ತ ಐದು ಪಕ್ಕ ತುಳು ಚಟುವಟಿಕೆಗಳು ಮಲ್ತ ಐಟ್ ಒಂಜಿ ಯಕ್ಷಗಾನಕ್ಕೆ ಬಡದು ಯಾನಂಜಿ ಆ ಪಾತ್ರ ಪರಂದುಲ್ಲೆ ಪ್ರಥಮವಾದ 2004 ತುಳು ತಾಳಮದ್ದಳೆ ಸ್ಪರ್ಧೆನ ಮಲ್ತ ಪಂತ ಐದು ಪಕ್ಕ 2 ವರ್ಷ ತುಳು ತಾಳಮದ್ದಳೆ ಸಪ್ತಾಹ ಮಲ್ತ ಅವು ಹವ್ಯಾಸಿಲಿಗೆ ಹೆಚ್ಚಿನ ಅವಕಾಶನ ಕೊರೊಂದಿತ್ತಂಡ್ರಿ ಈ ರೀತಿ ತುಳು ಐದು ಪಕ್ಕ ಅವೇ ನಮ್ಮ ಗುರುಪುರಟ್ಟು ಮಠಟ್ಟು ಒಂಜಿ ದಿನತ್ತ ತುಳು ಭಜನಾ ಸ್ಪರ್ಧೆನ ಮಲ್ತ ಇಂದು ಇತ್ತು ಎಂಕ್ಲಿಗೆ ತುಳು ಸೇವೆ ಮಲ್ಪೇರ ಅವಕಾಶ ಆತಂಡ್ರಿ ಇನ್ನಿಲೆಟ್ಟು ಅಕಾಡೆಮಿದ ಕೆಲಸಗಳು ಬೊಕ್ಕ ಯಾನ ಮಲ್ತ ನಂಚಿನ ಎಂಕ್ಲಿಗೆ ಈ ರೀತಿಯ ಇರಿತ ಕಾರ್ಯಕ್ರಮ ಜೋಡಣೆ ಅದು ಎಂಕವು ತೋಜೊಂದುಂಡು ಅಂಚನೆ ಯಕ್ಷಗಾನ ಅಕಾಡೆಮಿದ ತುಳು ಅಕಾಡೆಮಿದ ಈ ಕಾರ್ಯಕ್ರಮ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯಾದ ಎಂಕ ಪಾಲು ಪಡೆಯರ ಅವಕಾಶ ಕೊನೆಕಾದು ಯಾರು ಮಾತ ಪದಕರಿಗಿಲ್ಲ ಹಿರಿಯಕ್ಲಿಗಿಲ್ಲ ಯಾನು ವಿಶೇಷವಾದ ತರದಗ್ಗ ಒಂದುಲ್ಲೆ ತುಳು ಅಕಾಡೆಮಿ ಹಿಡಿದು ನನಾತ್ ಪ್ರಸಂಗ ರಚನೆ ಅಂಚಿನ ವ್ಯವಸ್ಥೆಗಳು ಅಂಚನೆ ತುಳು ತಾಳಮದ್ದಲೆಗೆ ಅವಕಾಶಗಳು ಪೌರಾಣಿಕ ಪ್ರಸಂಗಗಳು ತುಳುಟು ಬರ್ಪುನಂಚಿನ ಅವಕಾಶಗಳು ನನಾತ್ ಬರಡು ಇಂದಕ್ಕೆ ಪೂರ ಮಾತೆಲ್ಲ ಉಮೇದು ಕೊರಡು ಪಡೆದು ಹನ್ನೊಂದು ಎನ್ನೆರಡು ಪಾತೆನ ಮುಗಿಪಾವೆ ಸೊಲ್ಮೇಲು ತುಳು ಭಾಷ್ಯದ ಪೊರ್ಲು ನನಾತ್ ನೆಗತ್ತು ತೋಜುಡ್ನಾಂಡ ಐಕ್ ಮರ್ಲುಡ್ನಾಂಡ ಆ ಪೌರಾಣಿಕ ಪ್ರಸಂಗಲು ತುಳುಕು ಬನ್ನಗ ತುಳುತ್ತ ವಿದ್ವಾಂಸರು ಐನ್ ಪಾತಿರ್ನಾಗ ಅವು ಸಾಧ್ಯತೆ ಆಪುಣು ಪಂಡಂದು ನನಾತ್ ತುಳು ಯಕ್ಷಗಾನ ಪ್ರಸಂಗಲು ಮುಡ್ದು ಬರಡು ಪಂದು ಪಂಡಂದು ಬಂದುಲೆ ಇನಿತ್ತ ಪ್ರಸಂಗದ ಕಲಾವಿದರ್ದಾದುಂಡ ಅಕ್ಲಿಗೆ ನಮ್ಮ ಚಾವಡಿಡ್ ಒಂಜಿ ಸರ್ಟಿಫಿಕೇಟ್ ಪ್ರಮಾಣ ಪತ್ರ ಬಂದು ಕೊರ್ಪುನಂಚದ್ನ ಯೋಜನೆ ನಮ್ಮ ಐನ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ನಡಪುಡಾದ ಕೊರ್ರೆಲ್ಲಿರು ಇನಿತ್ತ ಕಲಾವಿದರಿನಿ ಅನ್ ಚಾವಡಿಗಲೆಪ್ಪ ದಯಮಲ್ತದಕಲು ವೇದಿಕೆಗೆ ಬರಡು ಪಂದು ಭಿನ್ನಯ ಮಲ್ತಂದು ಇನಿ ಭಾಗವತಿರಾದ ಶ್ರೀಯುತ ಗಿರೀಶ್ ರೈ ಕಕ್ಕೆ ಪದವು ದಯಮಲ್ತದ ಚಾವಡಿಗೆ ಬರಡು ಗಿರೀಶ್ ರೈ ಕಕ್ಕೆ ಪದವು ಅಂಚನೆ ಪ್ರದೀಪ್ ಗಟ್ಟಿ ಕಂಬಳ ಪದವು ಪ್ರದೀಪ್ ಗಟ್ಟಿ ಕಂಬಳ ಪದವು ಲವಕುಮಾರ್ ಐಲ ಗಿರೀಶ್ ರೈ ಕಕ್ಕೆ ಪದವು ದಯಮಲ್ತು ವೇದಿಕೆ ಬರಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲೆ ಎಂಕ್ಲ ನೆಂಪುಗಾದ ಮಾತ್ರತ್ ನೆತ್ತ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಾರ್ಯಕ್ರಮ ಆಯ್ನ ನೆಂಪುಗಾದ ದಾಖಲೆಗಾದ ಪನ್ಪುನಂಚ ಪ್ರಮಾಣ ಪತ್ರ ಲೋಕೇಶ್ ಕಟೇಲ್ ದಯಮಲ್ತು ವೇದಿಕೆ ಬರಡು ಲೋಕೇಶ್ ಕಟೇಲ್ ಅಂಚನೆ ಅರ್ಥಧಾರಿಲಾದ ಏನೇ ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಆರ್ ಪಾಲ್ಪಡೆಯೊಂದುಲ್ಲಿರು ಹಿರಿಯ ಯಕ್ಷಗಾನ ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಅಂಚನೆ ಸರ್ಪಂಗಳ ಈಶ್ವರ ಭಟ್ ದಯಮಲ್ತದ ಚಾವಡಿಗೆ ಬರಡು ಸರ್ ಸರ್ಪಂಗಳ ಈಶ್ವರ ಭಟ್ ಅಂಚನೆ ಚಾವಡಿ ರೂಪನ ಇನಿತ್ತ ಅರ್ಥಧಾರಿ ಕಲಾವಿದರು ನಮ್ಮ ಉಜಿರೆ ಅಶೋಕ್ ಭಟ್ರು ದಯಮಲ್ತದ ಈ ಪ್ರಮಾಣ ಪತ್ರ ದೆತ್ತನೋಡು ಬಂದು ಭಿನ್ನಯ ಮಲ್ತಂದುಲ್ಲೆ ಅಂಚನೆ ದಿನೇಶ್ ಶೆಟ್ಟಿ ಕಾವಳಕಟ್ಟೆ ವೇದಿಕೆಗೆ ಬರಡು ಇತ್ತೆ ನಮ್ಮ ಬಂದುಲೆ ತುಳುತ್ತ ಬುಲೆಚ್ಚಿಲ್ಗೆ ಎಂಕುಲು ಮಾತ ಒಂಜಿ ರಾಮನೊಟ್ಟಿಗೂ ಸೇವೆಗೆ ಚನಿಲಿತ್ತು ಲೆಕ್ಕ ಆ ರಾಮೇದು ಮುಂದಿರ್ಸವನ್ ಪೋಪುನ ಚಿತ್ರ ಈತ ಮಾತ ಕಾರ್ಯಕ್ರಮಲು ಅನುಮುಪ್ಪ ದಿನ ಆವಡು ಪನ್ಪುನ ಚಿತ್ರ ಅಂಗದಿ ಒಂದು ಮಲ್ತೊಂದಿಪ್ಪುನಾರು ಎಂಕಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ ಶ್ರೀಯುತ ದಯಾನಂದ ಜಿ ಕತ್ತಾಲ್ ಸಾರ್ ಆರು ಪೊರ್ಲ ಪಾತ್ರ ಬಾಮಿಡು ಪೊರ್ತುಗು ಗುರ್ಕಾರ್ ಮೇದ ಮದಿಪು ಬಾಮಿಡು ಪಂದಕ್ಕೆ ಏನೊಂದುಲ್ಲೆ ತುಳುಕಾದ ಅವು ರಾಜ್ಯದ ಅಧಿಕೃತ ಭಾಷೆ ಆದಿಪ್ಪು ಸಂವಿಧಾನದ ಏನ್ಮನೆ ಪರಿಚಯದಾಗ ಆದಿಪ್ಪು ಒರಿ ಕಲಾವಿದೆಲಂದು ಸಾಹಿತ್ಯಲಂದು ಮಾತಮರ್ಗಿಲ್ದಿಲ್ಲ ಪುದರ್ ಪುಗಾರ್ತೆ ಪಡೆಯ ಚಿತ್ರ ಶ್ರೀಯುತ ದಯಾನಂದ ಜಿ ಕತ್ತಾಲ್ ಸಾರ್ ಎಂಕಲ ಗುರ್ಕಾರ್ಲು ದಯಮಲ್ತದ ಗುರ್ಕಾರ್ ಮೇದ ಮದಿಪು ಬಾಮಿಯೋಡು ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನೀರುಗಲ ನಿರೆಲುಗಲ ಇನೇತ್ತಿನಂಚಿತ್ತನ ಈ ಕೊಡಿಯಡಿಟ್ಟು ನಿಚ್ಚು ನಮನ ಕಾತೊಂದು ಬರ್ಪನಂಚಿತ್ತಿನ ತುಳುವನಾಡದ ಸಿರಿಗುಂಡೋಡು ಕಾರ್ಣಿಕಡ ಮೆರೆಪನಂಚಿತ್ತಿನ ತುಳುವಪ್ಪೆಗೆ ತುಳು ನೆಲತ ಮಾತ ಕಾರ್ಣಿಕದ ಚಿತ್ತೊಳಗೆ ಕಟಿಲ್ದಪ್ಪೆ ಉಳ್ಳಾಲ್ತಿಗೆ ನೀಟಪ್ಪ ಅಡ್ಡ ಬರುಣದು ನಿಚ್ಚೋ ಆನಿಕಾಲುಡು ಅಪ್ಪೆನ ತರ್ಕ ಪತ್ತದು ಈರು ಪೋಪರಂದಂಡಪ್ಪೆ ಈರಿನೊಟ್ಟಿಗೆ ಎಂಕುಲ್ಲಾ ಬರ್ಪ ಅಂದು ಯಾನ್ಲ ಬರ್ಪೆಂದು ಕನ್ನಡ ಕಡದುಕ್ಕ ಬುಡ್ನಂಚಿತ್ತಿನ ಗೋಪಾಲಕೃಷ್ಣ ಅಸ್ರಣ್ಣರ್ನ ಕನ್ನದ ಕಡದುಕ್ಕುಗು ಒಲಿದ ಬತ್ತಿನಂಚಿತ್ತಿನ ಅಸ್ರಣ್ಣ ವಂಶದ ಎಂಕಲ್ನ ಪೂಜ್ಯನೀಯರು
ಏನೇ ಹಸ್ರಣ್ಣೇರು ನಮ್ಮ ಮತ್ತರ್ಮೆಡೆ ಆಶೀರ್ವಚನದ ಸಿರಿಗದ್ದಿಗೆಡೆ ಬಾಲಗಾತಿರು ಆರ್ನ ಪಾದಪತ್ತದ ಆಶೀರ್ವಾದ ಏನ ನಟ್ಟೊನ್ಬೆ ಎಂಗ್ಲಿಗೆ ಮಾತೆರೆಗ್ಲ ಹಿರಿಯರ್ಲ ಮಾರ್ಗದರ್ಶಕರ್ಲ ಆತ ಮಾತ್ರ ತಂದೆ ಇನ್ನು ವಿಶೇಷವಾದ ತಪ್ಪಿತ್ತಿನಲ್ಪ ದಯಾನಂದ ಇಡಬಲ ಅಂತ ಲೆತ್ತದು ಒಂದು ಇಂಚ ಅಂಚ ಅಂತ ಬುದ್ಧಿ ಪಣೊಂದು ಬೊಕ್ಕ ರಂಗದ ಕಲುಟ್ಟು ಎಂಗ್ಳೊಂಜಿ ಹೊಸ ಕೊಡಿಪಲಿನ ಬೆರಿ ಬಟ್ಟೋದು ಲಕ್ಕದು ಎಂಗ್ಳಿಗೆ ಈ ಪೋಡಿೊಡ್ಚಿ ಅರ್ಥ ಪಂಡ್ಲ ಅಂತ ಪಂಡದು ಎಂಗ್ಳಿಗೆ ಪ್ರೋತ್ಸಾಹ ಮಲ್ಪನಂಚಿತ್ತಿನ ಆತ ಮಾತ್ರ ತಂದೆ ಯಕ್ಷಗಾನದ ವಿಮರ್ಶಕರು ಮಲ್ಲ ಸಾಧಕರಾಯನಂಚಿತ್ತನ ಎಂಗಲ್ನ ಹಿರಿಯರಿಗೆ ಅರ್ನ ಆಶೀರ್ವಾದನ ಎಪ್ಪಲ ನಟ್ಟೊಂಬೆ ಅಶೋಕ್ ಭಟ್ರನೆಲ್ಲ ಅಂಚನೆ ಈ ರಡ್ಡು ಜಂತಲ ಯಾನ ಮಲ್ಲ ಅಭಿಮಾನಿ ಅಶೋಕ್ ಭಟ್ರಲ್ಲ ಅಂಚನೆ ಇನ್ನು ಮಸ್ತ್ ಕಜ್ಜೋ ಬೇನೊಂದುಳ್ಳೇರು ಎಂಕಲ್ನ ಇಲ್ಲಾಗಿಲ್ಲ ಬತ್ತದ ಅರಂಜಿ ತಾಳಮದ್ದೆರಡು ಅರ್ಥ ಬಂತೇರು ಅಣ್ಣೇರು ಬತ್ತಿತ್ತೇರು ಪ್ರಭಾಕರ್ ಜೋಶಿ ಸರ್ಲ ಎಂಕಲ್ನ ಒಟ್ಟಿಗೆ ಎಂಕೆಲ್ಲ ಸಂಗೋಡ ಬರ್ತದೆ ಎಂಕ್ಲಾಗೆ ಕಾರ್ಯಕ್ರಮ ಮಾಡ್ತಿದ್ದೇರು ಓಡೆ ಮುಟ್ಟ ಕೆಂಡ ಎಲ್ಲೆಲ್ಲೇ ಕಲಾವಿದರೆಡ್ದ ಬತ್ತನ ಮಲಮಲ್ಲ ಕಲಾವಿದರೆಲ್ಲ ಒಂಜಿ ಪೋಷಣೆ ಮಲ್ಪನಂಚಿತ್ತಿನ ಒಂಜಿ ಕೀರ್ತಿ ಆ ರಡ್ಡು ಜನಕ್ಕೆಲ್ಲ ಉಂಡು ಅಂಚಿತ್ತಿನ ರಡ್ಡು ಜನತೆಲ್ಲ ಆಶೀರ್ವಾದನೆ ನಾನು ನಟ್ಟೊನ್ಬೆ ಯೋಗೀಶನ್ನೇ ಚಿಗುರುಪಾದೆ ಇನ್ನು ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾದ ತುಳು ಭಾಷೆಗೆ ಬಿಡೋದು ಮಸ್ತ್ ಬೆನ್ನೆ ಬೆಂತೇರು ಯೋಗೀಶಣ್ಣ ಏನೇ ಈರಿ ಎಂಕಲ್ನೊಟ್ಟಿಗೆ ಏಪಲ ಬೋಡು ತುಳು ಅಕಾಡೆಮಿನ ಒಂಜಿ ವರ್ಷ ತಿಂಡ್ಲ ಅಕಾಡೆಮಿದ ಮಲ್ಲ ಎಂಕಲ್ನ ಹೋರಾಟದ ಪಿರೋ ಪಂಡ ಅಧಿಕೃತ ರಾಜ್ಯ ಭಾಷೆ ಆಪನಂಚಿತ್ತನ ಪಿರವುಡು ಇರ್ಲ ಒಂಚೂರು ಸ್ವರ ಲೆಕ್ಕವಡು ಕೈ ಜೋಡಿಸವಡು ಎಂಗ್ಲೊಟ್ಟಿಗೆ ಬೋಡು ಪಣದೆ ಆ ನೀರಿಡೆ ಈ ಪೊರ್ತುಡು ಭಿನ್ನಪ್ಪ ಮಲ್ತಣ್ಬೆ ಎಂಗಲ್ನ ಗೌರವಾನ್ವಿತ ಅಣ್ಣೇರುಲ್ಲೇರು ನಮ್ಮ ಯೋಗಿ ಗೌರವಾನ್ವಿತ ಬಾಲಕೃಷ್ಣ ಅಮೀನ್ರೆ ಎಂಕಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆರಿತಾಂಗು ಕೊರ್ಪೇರು ಅಂಚನೆ ಎಂಕಲ ಪ್ರೀತಿದ ಸತೀಶ್ ರಾಯರು ಎಂಕ್ಲನ ಏಪಲ ಆಶೀರ್ವಾದ ಮಲ್ತೊಂದು ಪೇರು ಸಂಸ್ಕಾರ ಭಾರತೀಯ ಎಂಕ್ಲೊಂಟಿಗೆ ಏಪಲ ಎಂಕಲ್ನ ಬಗೆಟ್ಟು ನಿರಂತರವಾದ ಎಡ್ಡೆಪ್ಪುನ ಬೈಕೊಂದಿಪ್ಪುನ ಸತೀಶ್ ಅಣ್ಣಗಲ ಸೋಲ್ಮೇಲು ವೇದಿಕೆಡಿತೇನಂಚಿತ್ತನ ಮಾತ ಗಣ್ಯರಿಗಲ ಮಾಧ್ಯಮದ ಮುಖೇನ ತೋಪಿನಂಚಿತ್ತನ ಮಾತೆರೆಗಲ ನಮ್ಮಲ್ಲ ಕೃತಜ್ಞತೆದ ಸೋಲ್ಮೇಲಿನ ಸಂದೈತ ಮಣ್ತೊಂದುಲ್ಲೆ ಕಡಲಿಡು ಪುಟ್ಟೋಡು ಗಾಳಿ ಉಡಲಿಡು ಪುಟ್ಟೋಡು ಗೇನ ಇನ್ನಿತ ದಿನ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಸಂಪನ್ನ ಆವಡುಂದಂಡ ಅವು ಸುರೂಕು ನಮ್ಮ ಆ ಉಡಲಿಡು ನಂಗೆ ಗೇನ ಪುಟ್ಟೋಡ ಇಂಚಿತ್ತಿನ ಎಡ್ಡೆ ಕಜ್ಜ ನಮ್ಮ ಮಲ್ಪೊಡು ಅಪ್ಪಗ ಅವು ಏತು ಬಂಗಂದಾಂಡ್ಲ ಅವು ಸಂಪನ್ನ ಆಪುಂಡು ಎಂಗಲ್ನ ಅಕಾಡೆಮಿದ ಯೋಗೀಶಣ್ಣ ಗೊತ್ತುಂಡು ಬೆಂಗಳೂರು ಮಾತ ಅಕಾಡೆಮಿ ಒಟ್ಟಾದ ಸಂಸ್ಕೃತಿ ಸಚಿವರನ ಸಭೆ ಅನಗ ಅಲೋ ಮಾತ ಸಂಸ್ಕೃತಿ ಸಚಿವರ ಬಂದ್ಬೇರೆ ಮೂಜಿ ಸಚಿವರೆಲ್ಲ ಬಂತೇರು ಅಕಾಡೆಮಿ ತುಳು ಅಕಾಡೆಮಿ ಏನು ಕಾರ್ಯಕ್ರಮ ಮಾಡ್ತಾ ಇದೆ ಅನ್ನುವಂಥದ್ದು ನಮಗೆ ಗೊತ್ತಿದೆ ಅಕಾಡೆಮಿ ಬಗ್ಗೆ ಒಳ್ಳೆಯ ಗೌರವ ಇದೆ ಅನ್ನೋ ಪಣಪನವೇ ಇಡೀ ತುಳು ಅಕಾಡೆಮಿದ ಎಂಕಲ್ನ ಮಾತ 18 ಜನ ಸದಸ್ಯರ ಸಹಿತವಾದ ಇಡೀ ಎಂಕಲ್ನ ತುಳುವೇರಿಗೆ ಸಂದಿನಂಚಿತ್ತನ ಕೀರ್ತಿ ಅಕಾಡೆಮಿಡಿ ಎಂಕ್ಲಿಗೆ ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ಇನ್ನೇ ಅಕಾಡೆಮಿದ ಎಂಚಿನ ಸಾಧ್ಯತೆ ಉಂಡು ಸತ್ಯ ಬಂಡ್ಪುಂಡ ಅಕಾಡೆಮಿಗೆ ಏತ ಅನುದಾನ ಉಂಡು ಯೋಗೀಶಣ್ಣಗೆ ಗೊತ್ತುಂಡು ಅತೀಗ ಇತ್ತೆ ಕನಿಷ್ಠ ಅನುದಾನ ಪಂಡ ಸರ್ಕಾರ ಸಂಕಷ್ಟಡುಂಡು ಆ ಕನಿಷ್ಠ ಅನುದಾನಡುಲ್ಲ ಅಕಾಡೆಮಿಡಿ ಎಂಚಿನ ಸಂಪನ್ಮೂಲ ಉಂಡು ಆ ಸಂಪನ್ಮೂಲನು ಉಪಯೋಗ ಮಾಡ್ತದೆ ಎಂಗ್ಲು ಕಾರ್ಯಕ್ರಮ ಮಾಡ್ತಂದುಳ್ಳ ಗೌರವಾನ್ವಿತ ಎಂಗ್ಲನ ಹಿರಿಯರ್ನ ಕೆಲವರ ಸಹಕಾರಡು ಪ್ರಪ್ರಥಮವಾದ ಮಂದಾರ ರಾಮಾಯಣ ಏಳದೆ ಮಂದಾರ ರಾಮಾಯಣ ಈ ಒಂಜಿ ಚಾವಡಿಡು ಸಂಪನ್ನ ಆದಿತ್ತುಂಡು ಸಾಧಾರಣ 10 ದಿನದ ಹರಿಕತೆ ಬಾರಿ ಪೊರ್ಲುಡು ನಡತದುಂಡು ಸಾಧಾರಣ 52 ಯಕ್ಷಗಾನ ಮೂಲ ನಡತುಂಡು ಜೋಕುಲ್ನ ಮಲ್ಲಕಲ್ನ ಪಂಡದು ಆತ ಮಾತ್ರ ತಂದೆ 30 ತಾಳಮದ್ದಳೆ ನಿರಂತರವಾದ ಮೂಳು ನಡತುಂಡು ಗೋಕಥಾ ಸಪ್ತಾಹ ಮರಣೆ ಪ್ರಪ್ರಥಮವಾದ ಅಕಾಡೆಮಿದ ಇತಿಹಾಸಡೆ ಪ್ರಥಮ ಗೋಕಥಾ ಸಪ್ತಾಹ ನಡತುಂಡು ಯೋಗಾಯನ 10 ದಿನದ 2 ಸರ್ತಿ ಯೋಗಾಯನ ನಡತುಂಡು ಎಲ್ಲಂಜಿ ತುಳು ಭಜನಾ ಕಮ್ಮಟ ತುಳು ಭಜನದ 10 ದಿನದ ಪರ್ಬದ ಇಸಿರ ಪಂಡದು ದೀಪಾವಳಿ ಪರ್ಬದ ಸಮಯದ 10 ದಿನದ ಭಜನಾ ಪರ್ಬ ನಡಪಡೊಂದು ಈ ಪೊರ್ತುಡು ಜೋಶರೆ ಕೆಲವು ಜನ ಪಂಡೇರೆ ಎಂಕಲ್ಡ ಅಕಾಡೆಮಿ ಯಕ್ಷಗಾನ ಇದು ಯಕ್ಷಗಾನಕ್ಕೆ ಯಕ್ಷಗಾನ ಅಕಾಡೆಮಿ ಇಲ್ವಾ 10 ದಿನದ ನಾಟಕ ಆತಂಡು ನಾಟಕ ಅಕಾಡೆಮಿ ಇಲ್ವಾ ಇದೆಲ್ಲ ಯಾಕೆ ಇದು ಭಾಷಾ ಅಕಾಡೆಮಿ ಅಲ್ವಾ ಮುರಣಿ ಪ್ರಶ್ನೆ ಬತ್ತುಂಡು ಸಾರ್ವಜನಿಕ ವೇದಿಕೆಯಲ್ಲೆತ್ತದು ಮಾಧ್ಯಮದಲ್ಲೆತ್ತ ಬಂಡೇರು ಅದು ಭಾಷಾ ಅಕಾಡೆಮಿ ಇಲ್ಲ ಭಾಷೆ ಬಗ್ಗೆ ಕೆಲಸ ಮಾಡಬೇಕು ಅದೆಲ್ಲ ಯಾಕೆ ಯಕ್ಷಗಾನ ತುಳು ಭಾಷೆಗೆ ಸಂಬಂಧಪಟ್ಟನವತ್ತೆ ನಾಟಕ ತುಳು ಭಾಷೆಗೆ ಸಂಬಂಧಪಟ್ಟನವತ್ತೆ ಭಜನೆ ಸಂಧಿ ಪಾರ್ಧನ ಒಂದು ಭಾಷೆಗೆ ಸಂಬಂಧಪಟ್ಟನವತ್ತೆ ಖಂಡಿತ ಒಂದು ಪೂರ ತುಳು ಭಾಷೆಡೆ ಅಪ್ಪನೆ ಅವು ಮೌಖಿಕ ಸಾಹಿತ್ಯ ಒಂದೇನು ಬುಳೆಪೋಡ್ ಆಯಿನವುಲ ಒಂದು ಕರ್ತವ್ಯ ಬೊಕ್ಕ
ಕಲಾವಿದರಿಗೆ ಅನುಕೂಲ ಮಲ್ಪನ 1,000 ಕಲಾವಿದರೆ ಕಿಟ್ಟು ಕೊರ್ಪನ ಅವಶ್ಯಕತೆ ಆದುಂಡು ಒಂದು ಪಂಪನ ಪ್ರಶ್ನೆಲ ಕೇಂದಿರು ಕಲಾವಿದರು ಇತ್ತುಂಡತ್ತೆ ಈ ಭಾಷಾ ಸಂಸ್ಕೃತಿ ಸಾಹಿತ್ಯ ಸಂಗೀತ ಒಂದು ಪೂರ ನಡಪು ನಾವು ಅಂಚಿತ್ತಿನ ಅಕಾಡೆಮಿ ವ್ಯಾಪ್ತಿನ ಎಂಚಿನ ಚೌಕಟ್ಟು ಬಾರ್ದಿತ್ತೀರ ಆ ಸೀಮಿತ ಚೌಕಟ್ಟುನೊಂತೀರ ಬುಡ್ಪಾದೆ ಎಂಕುಲು ಪಿದೈ ಜತ್ತದಿ ಕೆಲಸ ಮಲ್ತ ಅಂಡಲ ಅವಿಂದ ತೊಂಡ ಕುಡೊಂಜಿ ಎಂಕುಲು ಪಣಪನೆ ಯಾನು ಈ ಮಾಧ್ಯಮ ವೇದಿಕಡಿತ್ತಿನ ಗಣ್ಯರ್ನ ಸಹಿತವಾದ ಮಾಧ್ಯಮದ ತೂಪನಂಚಿತ್ತನ ವೀಕ್ಷಕರ ವಿನಂತಿ ಮಲ್ಪನು ಎಂಕುಲು ಈ ಸರ್ತಿ ಮೂಜಿ ಪ್ರಶಸ್ತಿ ಹೆಚ್ಚಿಗೆ ಮಣ್ತ ಅಕಾಡೆಮಿರ್ದೆ ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿ ಈತನೇಟಿತ್ತಿನ ಅಕಾಡೆಮಿದ ಒಂಜಿ ಹಿರಿಯರು ಸಾಧಕರಿಗೆ ಪುಸ್ತಕ ಬಹುಮಾನ ಬೊಕ್ಕ ಎಂಕ್ಲೆಗೆ ಹಿರಿಯ ಮೂಜಿ ಪ್ರಶಸ್ತಿ ಹಿರಿಯರ ಕೊರ್ಪನ ಮೂಜಿ ವಿಭಾಗಡು ಕೊರೊಂದಿತ್ತ ಅಂಡ ಅಸಂಖ್ಯ ದೇಶ ವಿದೇಶದ ಸಂಘಟಕರು ಕೂಟೋಲು ತುಳು ಭಾಷೆಗೆ ಬೋಡಾದ ಬೆಂತೆರು ಅಕಲಿನ ಗುರುತಿಸವನಂಚಿತ್ತನ ಅವಶ್ಯಕತೆ ಉಂಡು ದೇಶದಾದ್ಯಂತ ತುಳು ಭಾಷೆಗೆ ಬೋಡಾದ ಕೂಟ ಕಟ್ಟದ ಬೆಣುಪನಕಲುಲೇರೆ ಅಕಲಿಗೆ ಬೆಣುಪನಂಚಿತ್ತನ ಅಕಲಿನ ಗುರುತಿಸವನಂಚಿತ್ತನ ಅವಶ್ಯಕತೆ ಉಂಡು ಎಲ್ಲೆಲ್ಲ ಪ್ರಾಯದ ಜೋಕುಲು ಅಂತಾರಾಷ್ಟ್ರೀಯ ಮಟ್ಟದ ಪುರಸ್ಕಾರ ಪಡೆತಿನುಂಡು ಜವಣೇರು ಪುರಸ್ಕಾರ ಪಡೆತಿನುಂಡು ತುಳು ಭಾಷೆಗೆ ಬೆಂತನ ಉಂಡು ಉಂದೇನು ಗುರುತಿಸಾದ ಮೂಜಿ ಪ್ರಶಸ್ತಿ ಎಂಕುಲು ಅಕಾಡೆಮಿದ ಘೋಷಣೆ ಮಲ್ತದ ಅವು ಭಾರಿ ಅದ್ಭುತ ಅಣಕೆಂಡ ಬೆಂಗಳೂರು ಎಂಕುಲು ಮೂಜಿ ಪ್ರಶಸ್ತಿನ ಮೂಜಿ ವರ್ಷದವೇನು 15 ಜನಕ್ಕೆ ಎಂಕುಲು ಕೊರ್ನಾಗ ಭಾರಿ ಪೊರ್ಲುಡು ಮಾತ ಕಲಾವಿದರಿಗೆಲ್ಲ ಭಾರಿ ಖುಷಿ ಆತಂಡ ಆತ ಮಾತಾಡ್ತಾನೆ ಗುರುತಿಸಾಯಿನಂಚೆತ್ತೇನ ಎಂಕುಲು ಪ್ರಪ್ರಥಮವಾದ ಅಕಾಡೆಮಿಡ್ NRI ನಕ್ಲೇನ ವಿದೇಶದ ಸದಸ್ಯರಿನಂಕುಲು ಅಕಾಡೆಮಿಡ್ ಮಲ್ತ ಅತ್ತಂಡ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಬುಡ್ದು ಎಂಕುಲು ನಮ್ಮ ಕೊಡಗು ಜಿಲ್ಲೆದಕ್ಲಿಂದ ಅಕಾಡೆಮಿದ ಸದಸ್ಯ ಮಲ್ತೆ ನಾವು ಭಾರಿ ಎಂಕುಲು ಒಂಜಿ ಹೊಸ ಒಂಜಿ ಯೋಚನೆ ಅಂಡ್ ಐತೊಟ್ಟಿಗೆ ಮಾಧ್ಯಮ ಪ್ರಶಸ್ತಿಲ್ಲ ಎಂಕುಲು ಪ್ರಸ್ತುತ ಎಂಕುಲು ಕೊರಪನಂಚುತ್ತನ ವ್ಯವಸ್ಥೆ ಎಂಕುಲು ಮಣ್ತೊಂದುಳ್ಳ ಐತೊಟ್ಟಿಗೆ ತುಳು ಲಿಪಿನ ಭಾರಿ ವಿಸ್ತಾರವಾದ 10,000 ಜನ ಇತ್ತೆ ತುಳು ಲಿಪಿ ಕಲ್ತಿನ ಕುಳುಳ್ಳೇರು 1,500 ಜನ ತುಳು ಲಿಪಿ ಶಿಕ್ಷಕರು ತಯಾರಾತಿರಣ್ಣರೆ 1,500 ಜನ ತುಳು ಲಿಪಿ ಶಿಕ್ಷಕರು ತಯಾರಾತಿರು ಈ ಸಂದರ್ಭಡು ನಮ್ಮ ಜೈ ತುಳುನಾಡು ಸಂಘಟನೆ ಅಂಚನೆ ತುಳುವೆರೆ ಕುಡ್ಲ ಸಂಘಟನೆ ಯುವ ತುಳುನಾಡು ಸಂಘಟನೆ ಇಂಚಿನ ಮಾತ ನೆಕ್ಕಬೋಡದ ಬೆಂತಿನಕ್ಲೆ ನಾನು ನೆಂಪಲ್ಪೆ ಯುವಕರಿಗೆ ಯಾನ ಪಣಬನೆ ಒಂಜಿ 10 ಜನ ಶಿಕ್ಷಕಿರ್ಲ 10 ಕೂಟದಕ್ಲೆಗ್ಲ 5 ಪೈಸೆ ಕೊರಂದೆ ಆಕುಲು 10 ಜನ ಶಿಕ್ಷಕರು ಕೆಲಸ ಮಲ್ತಂದ್ರೆ 10 ಸಂಘಟನೆ ಕೆಲಸ ಮಂತೊಂದುಳ್ಳೇರು ಅಕಾಡೆಮಿ ಪ್ರತಿ ಒಂಜಿ ತುಳು ಲಿಪಿ ಕಲ್ತಿನಕ್ಲೆಗೆ ಅಕಾಡೆಮಿ ಸರ್ಟಿಫಿಕೇಟ್ ಕೊರೊಂದುಂಡು ನಮಕ್ ಪ್ರಭಾಕರ್ ಜೋಶಿಯರಿಗೆ ಏತ ಅಗತ್ಯ ಬೋರ್ಡೊಂದು ಗೊತ್ತುಜ್ಜಿ ಎಂಕುಲಿನಿ ಕೊರೋನಾ ಸರ್ಟಿಫಿಕೇಟ್ ಆರು ದೇವರದಟ್ಟು ಮಲ್ಲ ಪ್ರಶಸ್ತಿ ಪಡೆತೇರೆ ಆಂಡ ನನ್ನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಪನಕಲೆಗೆ ತುಳು ಅಕಾಡೆಮಿದ ಈ ಮಾನಪತ್ರ ಬಾರಿ ಅಮೂಲ್ಯ ಅದು ಮೂಡ್ದು ಬರ್ಪುಂಡು ಇನ್ನು ಮಾತ ಕಲಾವಿದರಿಗಲ ಒಂಜಿ ಜಿಲ್ಲಾ ಪ್ರಶಸ್ತಿ ತಿಕ್ಕೊಡೊಂದಂಡ ಬಾರಿ ಬಂಗ ಬರ್ಪನಂಚಿತ್ತನ ಸಂಗತಿ ಉಂಡು ಪ್ರತಿ ಕಲಾವಿದರಿಗಲ ಎಂಗಲ ಅಕಾಡೆಮಿದ ಸರ್ಟಿಫಿಕೇಟನ್ನು ಕೊರ್ಪನ ಮುಖೇನ ಮಾತ ಹೊಸ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ತೊಂದುಳ್ಳ ನನ್ನ ದುಂಬುಗು ನಡಪನಂಚಿತ್ತನ ಕಾರ್ಯಕ್ರಮಗಳ ನಿಕಲ ಮಾತೇನಲ್ಲ ಸಹಕಾರ ಬೋಡೊಂದು ಕೇಂಡೊಂದು ಯಾನ ವೇದಿಕೆ ಇಡ್ತೀನಂಚಿತ್ತನ ಮಾತ ಗಣ್ಯರಡ ವಿನಂತಿ ಮಲ್ಪನು ಅಶೋಕಣ್ಣ ಇರೆಡ್ದಲ ಸಾಧ್ಯತೆ ಉಂಡು ಪ್ರತಿ ಕಡೆಟ್ಲ ತುಳು ಭಾಷೆನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೋಡು ಅವಿನ ಎನ್ಮನೆ ಪರಿಚಯದಗು ಸೇರೋಡು ಪನ್ಪನಂಚಿತ್ತನ ಸ್ವರ ನಿಕಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಲಕ್ಕಡೆ ಯೋಗೀಶಣ್ಣೆಲ್ಲ ಬಂಪನಂಚಿತ್ತನೆ ಪ್ರಭಾಕರ್ ಜೋಶಿಯರು ನೆತ್ತ ಬಗೆಟ್ ನಿರಂತರ ಬೇಲೆ ಮಲ್ತೊಂದುತ್ತೇಲೆ ಅಂಚನ ವೇದಿಕೆ ಇಡ್ತೇನೆ ಗಣ್ಯರಡ ವಿನಂತಿ ಮಲ್ಪನು ಹಸರನ್ನೆರಡಂತೂ ಯಾನ ಅಡ್ಡಬೂರ್ದು ಭಿನ್ನಪ್ಪು ಮಲ್ತನ್ನು ಈರ್ನ ಕಟೀಲ್ ದಪ್ಪೆನ ಎದುರು ಉಂತುದು ಪ್ರಾರ್ಥನೆ ಮಲ್ತು ದಪ್ಪೆಡ ಕನ್ನಡ ಕಡದುಕ್ಕ ಬಿಡ್ದು ಅನುಗ್ರಹ ಕೊರ್ಲೆ ಪನ್ನಗ ಅನುಗ್ರಹದ ಆಶೀರ್ವಚನ ಕೊರ್ನಗ ಒಂಜಿ ಪಾತೆರ ಪನೊಡೀರು ನಿಕುಲು ತುಳು ಭಾಷೆಗೆ ಬೆನ್ಲೆ ತುಳುನ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೊಡು ಪಣಪನಂಚಿತ್ತನ ಒಂಜಿ ಚದಿ ನಿಕಲ್ಡೆ ಪಡ ಪಣಪನ ಪಾತೆರ ಪನ್ಲೆ ನಮ್ಮ ಮಾತ ಏರು ಮಂತ್ರಿಗಳನ್ನ ಕೊಳ್ಳುಲ್ಲೇರ ಅತ್ತಂಡ ನಮ್ಮ MLA ಕೊಳ್ಳುಲ್ಲೇರ MP ಕೊಳ್ಳುಲ್ಲ ಅಕಲು ಪೂರ ನಮ್ಮೊಟ್ಟಿಗೆ ಇತ್ತೆ ಐಕುಬೋಡಾದಿತ್ತೆ ಜೈದೇರು ಅಕಲೆಗೆ ಮಾತೆರೆಗಲ ಒಂಜಿ ಜಯ ಸಾರಥ್ಯನು ಅಪ್ಪೆ ಉಳ್ಳಾಲ್ತಿ ಕೊರಡಂದ ನಿರಂತರ ಪ್ರಾರ್ಥನೆ ಮಲ್ಪುಲೆಂದೆ ಆ ನೀರಿಡ ನಟ್ಟೊಂದುಳ್ಳೆ ಸರಕಾರದ ಜಾಲಿಗೆ ಬತ್ತದಿ ಇತ್ತೆ ಉಂತುದುಂಡು ಆ ಚೆಂಡು ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪುನಂಚಿತ್ತನ ಚೆಂಡಿತ್ತೆ ಬೋದು ಸರಕಾರದ ಅಂಗನಡೊತ್ತು ಬೂರ್ದುಂಡು ಅವಿನಿತ್ತೆ ಕೋಡಿಯತ್ತವನ ಕರೆ ಒಂದವನಂಚಿತ್ತನ ಕಜ್ಜೋಗು ನಮ್ಮ ಮಾತೆರಲ ಒಕ್ಕರಡು ಪಿದರುಡು ಆತನ ಪನ್ಪನ ಪಾತೆರೆ ಪಂಡೊಂದು ಇನ್ನಿತ ಈ ಕಾರ್ಯಕ್ರಮ ನಡತೊಂದುಂಡು ಎಲ್ಲಂಜಿ ನನ್ನ ರಡ್ಡು ದಿನ ನಡಪೆರುಂಡು ನಿಜವಾದಿನಿ ಸಮಾರೋಪ ಆಪನವು ತೆಲ್ಲಂಜಿ ಸಮಾರೋಪ ಆಪುಂಡು ನಿಗಲ ಮಾತೆರಲ ಆಶೀರ್ವಾದ ಇಪ್ಪಡೆ ಪಣದ ಪಂಡೊಂದು ಇನ್ನಿತ ಈ ಕಾರ್ಯಕ್ರಮ ಕುಡೋರ ಎಡ್ಡೆ ಪುನಃ ಬಯಕೊಂದು
ಈ ಒಂಜಿ ಸೋನಡೊಂಜಿ ಯಕ್ಷ ಮಿನದನ ಪಣಪುನಂಚತನ ಪುರಾಪು ಕೊರ್ತುನ್ಲ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ನಮ್ಮಡ ಬತ್ತದು ಪಾತೆರೆ ಕತೆ ಮಲ್ಪುನಗ ಸದಾಶಿವ ಆಳ್ವೇರ್ನ ಇಡೀ ಕೂಟ ನೆಕ್ ಪರಿಪೂರ್ಣ ಬೆಂತಿರು ಅಕುಲು ಭಾರಿ ಕಷ್ಟ ಬತ್ತದು ಈ ಕಾರ್ಯಕ್ರಮ ಮಲ್ತಿರೋ ಸಂಯೋಜನೆ ಪೂರ ಅಕುಲೇ ಮಲ್ಪುನೆ ಸದಾಶಿವ ಆಳ್ವೇರು ಏಪ ಎಂಕುಲು ಅಕಾಡೆಮಿಡ್ ಯಕ್ಷಗಾನದ ಅತ್ತನ ಬೇತೆ ಬೇತೆ ಕಾರ್ಯಕ್ರಮ ಚಟುವಟಿಕೆ ಜೈದನ ಸುರುಡ್ದು ಇತ್ತವರೆ ಮುಟ್ಟೋಗಲ ಸದಾಶಿವ ಆಳ್ವೇರು ಎಂಕಲ್ನೊಟ್ಟಿಗೆ ಉಳ್ಳೇರು ಆರು ಪಣಪೇರು ಪಣವು ಎಂಕಲ್ಡ ಇಜ್ಜಂದೆ ಭಾರಿ ಸೇವಾರೂಪೋಡು ಮಲ್ತು ಪೋತಿನಲ್ಲುಂಡು ಕಿಂಚಿತ್ತಾದ ಕೊರ್ತಿನವೇನ ದೆತ್ತೊಂದು ಪೋದು ಸೇವೆ ಮಲ್ತದಿನಲ್ಲುಂಡು ಅಂಡ ಅಕಾಡೆಮಿದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಸದಾಶಿವ ಆಳ್ವೇರು ಬೊಕ ಅರ್ನ ಕೂಟ ಅರ್ನ ನೆಗ್ಗೆ ಪೂರ್ತಿ ದೇವಿಪ್ರಸಾದ್ ಆಳ್ವೇರ ಮುಕ್ಕಲು ಪೂರ ನಮ್ಮೊಟ್ಟಿಗೆ ಸಹಕಾರ ಕೊಡ್ತಾರೆ ಅಕ್ಕಲಿಗೆ ಮಲ್ಲ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಣ್ತೊಂದು ಎನ್ನ ಗುರುಕರ್ಮೆದ ನುಡಿಕ ಮುಗಿತಲದ ಚುಕ್ಕಿದಿವಡ ದುಂಬು ಎನ್ನ ಅಕಾಡೆಮಿದ 14 ಜನ ಸದಸ್ಯರ್ಲ ಎಂಗ ಪರಿಪೂರ್ಣವಾದ ಸಹಕಾರ ಕೊರ್ನೆಟ್ಟೋಸ್ಕರ ಮಾತ್ರ ಒಂದು ಕಾರ್ಯಕ್ರಮ ಆತಂಡು ಹೊರತಾದ ಒಂದು ಕತ್ತಲ್ ಸಾರು ಒರಿಯನ ದಾಲತ್ ಆಕಲ್ನ 14 ಜನ ಸದಸ್ಯರಲ್ಲ ಒಂಜಿ ಸಹಕಾರ ಎಂಕುಲು ಮಾತೆರ್ಲ ಒಟ್ಟಿಗೆ ಒಂಜೇ ಲೆಕ್ಕ ಪೋಂತುಳ್ಳ ಪಣಪನ ಪಾತೆರ ಪಂಡೊಂದು ಎನ್ನ ಈ ಒಂಜಿ ಅಕಾಡೆಮಿಡ್ ಮಿತ್ತಡ್ ನಾನೊಂಜಿ ಭಾರಿ ಮಲ್ಲ ಹಾಲ್ ಆವೊಂದುಂಡು ಭಾರಿ ಮಲ್ಲ ಟೌನ್ ಹಾಲ್ ದಾತ್ಮಲ್ಲ ಹಾಲ್ ಆವೊಂದುಂಡು ಆ ಹಾಲ್ ಅವು ಪೂರ್ತಿ ಆನಂದಂಡ ಕುಡ್ಲದ ಮಾತ ಕಲಾವಿದರಿಗೆ ಅತ್ತಂಡ ಮಾತ ಕಲಾ ಸಂಘಟಕರಿಗೆ ಕುಡಲದ ಉಡಲ ಭಾಗ ಏನಂಚೆತನ ಈ ಪ್ರದೇಶಡು ಭಾರಿ ಉಚಿತವಾದ ತುಳು ಭಾಷೆದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅಲ್ಪೆರೆ ಅವಕಾಶ ಮಲ್ಲ ಮಟ್ಟಿಗೆ ಆಪುಂಡು ಪಣಪನ ಪೂರ್ತಿ ಆಪುನಂಚಿತ್ತನ ಕಜ್ಜೋಗು ಮಾತೆಲ್ಲ ಕೈ ಜೋಡಿಸವಡು ಪಣದ ಪಂಡೊಂದು ಎನ್ನ ಇನಿ ಕಾರ್ಯಕ್ರಮ ಬತ್ತೆ ಬಾರಿ ಪೊರ್ಲು ಕೂಟ ಏನಕ್ಲೆ ಕುಡರ ಸೊಲ್ಮೆ ಸಂದೇತ ಮಣ್ತೊಂದು ಎನ್ನ ಪಾತ್ರೆಗೆ ಮುಗಿತಲ ಚುಕ್ಕಿದೀಪ ಮಾತೆರೆಗ್ಲ ಸೊಲ್ಮೆ ತುಳು ಮಣ್ಣದ ಪುದರ್ ಪುಗಾರ್ತೆ ನೆಗತ್ತು ತೋಜುನಂಚ ತುಳು ಮಣ್ಣಿಗೆ ತುಳು ಭಾಷೆಗೆ ಬೆನ್ ಪೇ ಪನ್ಪುನಂಚಿನ ಶಪಥ ಪಾಡ್ನೆತ್ತ ಒಟ್ಟಿಗೆ ನಮ್ಮ ಮುಂದೆರ್ಗ ದುಂಬು ಪೋಯಿ ಪನ್ಪುನಂಚಿನ ಎಡ್ಡೆಪಾತಿರ ಗುರುಕಾರ್ಮೆದ ಮದಿಪು ಬಾಮಿನಂಚಿನ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರೆಗೆ ಸೊಲ್ಮೆ ಸಂದಾಯ ಮಲ್ತಂದು ಬಂದುಲೆ ಇನಿತ್ತ ಚಾವಡಿದ ಬಿನ್ನೆರೆಗೆ ನೆಂಪುದ ಉಡುಗಿರ ಕೊರ್ಪುನಂಚಿನ ಕಾರ್ಯಕ್ರಮ ಆಯ್ನ ಭಾಗವತ್ರ ಆಯ್ನ ಶ್ರೀಯುತ ದೇವಪ್ರಸಾದ್ ಆಳ್ವ ಮೇರೆ ನಡಪುಡಾದ ಕೊರಡು ಬಂದು ಕೇಳೊಂದುಲ್ಲೆ ನೆಂಪುದ ಉಡುಗಿರೆ ಸುರುಕಾದ ಪರಮ ಪೂಜ್ಯ ಶ್ರೀ ವೇದಮೂರ್ತಿ ಲಕ್ಷ್ಮೀನಾರಾಯಣ ಆಸರಣ್ಯರಿಗೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನುವಂಶಿಕ ಅರ್ಚಕರು ಅರಿಗೆ ನೆಂಪುದ ಉಡುಗಿರ ಕೊರಡು ಬಂದು ಬಿನ್ನಾಯ ಮಲ್ತಂದುಲ್ಲೆ ಶ್ರೀಯುತ ದೇವಪ್ರಸಾದ್ ಆಳ್ವೇರು ಅಂಚಿನಿ ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಶ್ರೀಯುತ ಉಜಿರೆ ಅಶೋಕ್ ಭಟ್ ಡಾಕ್ಟರ್ ಸತೀಶ್ ರಾವ್ ಶ್ರೀಯುತ ಯೋಗೀಶ್ ರಾವ್ ಚಿಗುರುಪಾದೆ ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಬಾಲಕೃಷ್ಣ ಅಮೀನ್ ಮಾಡೂರು ಶ್ರೀಯುತ ಜಗದೀಶ್ ಕುಲಾಲ್ ಅಂಚನೆಯ ಶ್ರೀಯುತ ಜಗದೀಶ್ ಶೆಟ್ಟಿ ಎನಿತ ಪುರ್ಲುದ ಕಾರ್ಯಕ್ರಮಗೂ ಬತ್ತದ ಈ ಸೋನೊಡುಂಜಿ ಯಕ್ಷಮಿನದನದ 5ನೇ ದಿನದ ಈ ಚಾವಡಿ ಲೇಸನ ಪುರ್ಲು ಮಲ್ತು ಕೊರ್ನೆಂಚಿತನ ಬೆನ್ನೆರಿಗೆ ಎಂಕ್ಲ ನೆಂಪು ದುಡುಗಿರಿ ಕಾರ್ಯಕ್ರಮದ ಕಡೆತ ಮುಟ್ಟುಗು ಬರುವುದಿಲ್ಲ ಎತ್ತೆ ಸೊಲ್ಮೆ ಸಂದಾಯ ಮಲ್ಪಡು ಬಂದು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯ್ನ ನಿಟ್ಟೆ ಶಶಿಧರ ಶೆಟ್ಟಡ ಬಿನಾಯ ಮಲ್ತಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಒಕ್ಕ ನಮ್ಮ ಟಿವಿ ಚಾನಲ್ದ ಒಟ್ಟು ಸೇರಿಗೇಡು ಇನಿ ಒಂಜಿ ವಾರದ ಕಾರ್ಯಕ್ರಮ ಸೋನೊಡೊಂಜಿ ಯಕ್ಷಮಿನದನ ಪನ್ಪಿನ ಕಾರ್ಯಕ್ರಮಗೂ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ರಾಯ್ನ ದಯಾನಂದ್ ಕತ್ತಲ್ ಸಾರ್ ಸಂಪೂರ್ಣ ಸಹಕಾರೋಡು ಈ ಕಾರ್ಯಕ್ರಮ ನಡತೊಂದುಂಡು ನನ್ನಲ್ಲರ ಮುಂದುವರಿದಿನ ರಡದಿಂತ ಕಾರ್ಯಕ್ರಮ ನಡಪರೆಂಡು ಇನಿತ ಕಾರ್ಯಕ್ರಮ ಬತ್ತದು ಎಂಕಲೆಗೆ ಸಂಪೂರ್ಣ ಆಶೀರ್ವಚನ ಕೊರಿನ ಲಕ್ಷ್ಮೀನಾರಾಯಣ ಆಸರಣ್ಯರ್ ನಮ್ಮ ಒಂಜಿ ನಡಪುನ ದೈವ ಅಂದೇ ಪನೊಲಿ ಮಾತೆರ್ಲ ಅರೇನೆ ಪೂಜ್ಯ ಭಾವನೆ ತಗೊಂದುಲ್ಲೇರು ಅರೇಗೆ ಎಂಕಲ್ನ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ನಮ್ಮ ದುರ್ಗಾ ಸೇವಾ ಸಮಿತಿ ಬೊಕ್ಕ ನಮ್ಮ ಟಿವಿ ಚಾನಲ್ದ ಒತ್ತಿಡ್ದು ಉಡಲು ದಿಂಜಿದಿನ ಸೊಲ್ಮೆನು ಸಂದ ಒಂದುಲ್ಲ ಅಂಚೆನೆ ಪ್ರಭಾಕರ್ ಜೋಶಿಲ್ಲೇರು ಪೂರ ನಮ್ಮ ಹಿರಿಯರುಲ್ಲೇರು ಮಾತೆರಗಳ ನಮ್ಮ ಸತೀಶ್ ರಾಯವರು ಡಾಕ್ಟರ್ ಉಲ್ಲೇರು ಮಗಲೇ ಪೂರಲ ಎನ್ನ ಒಂಜೇ ಪಾತೆರೋಡು ಉಡಲು ದಿಂಜಿ ಸೊಲ್ಮೆನು ಸಂದ ಒಂದುಲ್ಲೆ ಅಂಚೆನೆ
ನಮ್ಮ ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ತಿನ ಮಾತೆರೆಗಲ ನಾವು ಕುಡರ ಉಡಲ್ ತಿಂಜಿ ಸೊಲ್ಮೆ ಸಂದ ಒಂದು ಎನ್ನ ಈ ಉಡಲ್ ತಿಂಜಿ ಸೊಲ್ಮೆ ಸಂದವನ ಕಾರ್ಯಕ್ರಮವನ್ನು ಇಡೆ ಗುಂತ ಒಂದುಲ್ಲೆ. ಜೈ ತುಳುನಾಡು. ಮಾತಾ ಭಿನ್ನಕ್ಲೆಗ್ ಅಂಚನೆ ಮಾಧ್ಯಮದ ಬಂಧುಲೆಗೆ ಈ ಕಾರ್ಯಕ್ರಮ ನೇರ ಪ್ರಸಾರಡು ತೋಂದಿಪ್ಪುನ ಚಿತ್ರ ವೀಕ್ಷಕರಿಗೆ ನೇರ ಪ್ರಸಾರದ ವ್ಯವಸ್ಥೆ ಮಲ್ತುಕುರಂದಿಪ್ಪುನ ಚಿತ್ರ ನಮ್ಮ ಟಿವಿದ ಮಾತಾ ನಮ್ಮ ಸಹೋದ್ಯೋಗಿಗಳಿಗೆ ಅಂಚನೆ ಮಾತಿರಿಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದು ಇನ್ನಿತ ನನ್ನ ದುಂಬು ನಡಪುನ ಚಿತ್ರ ಪ್ರಸಂಗ ಬಂದುಲೆ ಯಾನು ನೆಟೊಂಜಿ ಪನೊಂದುಲೆ ಇನಿ ಅಕೇರಿದ ದಿನ ಆವುಡಿತ್ತುಂಡು ಅಂಡ ಮುರನ್ ಶನಿವಾರ ಐತಾರ ವಾರಾಂತ್ಯದ ಕರ್ಫ್ಯೂ ಎತ್ತಿರದಾತ್ರ ಆ ಕಾರ್ಯಕ್ರಮಲು ರಡ್ಡು ದಿನದ ಕಾರ್ಯಕ್ರಮಲು ಬಾಕಿ ಬರಿದ ಐನು ಎಲ್ಲೆ ಬೊಕ್ಕ ಎಲ್ಲಂಜಿ ನಡಪುಡ ಒಂದುಲ್ಲ 8 ತಾರೀಕು ಬೊಕ್ಕ 9 ತಾರೀಕು ಅಕೇರಿದ ದಿನ ಆದಿಪ್ಪುಂಡು ಶನಿವಾರದ ಕಾರ್ಯಕ್ರಮನು ಎಲ್ಲೆ ಮಲ್ತೊಂದುಲ್ಲ ಅಂಚನೆ ಐತಾರದ ಕಾರ್ಯಕ್ರಮನು ಎಲ್ಲಂಜಿ ಗುರುವಾರ ಮಲ್ತೊಂದುಲ್ಲ ಇನ್ನಿತ್ತ ಪ್ರಸಂಗ ಶ್ರೀಕೃಷ್ಣರಾಜಿ ಬೇದತಂತ್ರು ಪ್ರಸಂಗ ಕರ್ತಿರ ದೇವದಾಸ್ ಹಿಮ್ಮೇಳುಡು ಗಿರೀಶ್ ಏಕಕ್ಕೆ ಪದವು ಭಾಗವತರಾದ ಅಂಚನೆ ಪ್ರದೀಪ್ ಗಟ್ಟಿ ಕಂಬಳ ಪದವು ಲವಕುಮಾರ್ ಐಲ ಲೋಕೇಶ್ ಕಟೀಲ್ ಅರ್ಥಧಾರಿಲಾದ ಇನ್ನಿತ ಕಾರ್ಯಕ್ರಮಟ್ಟು ಪಾಲ್ಪಡೆಯೊಂದುಲ್ಲಿರು ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ಸರ್ಪಂಗಳ ಈಶ್ವರ ಭಟ್ ಉಜಿರೆ ಅಶೋಕ್ ಭಟ್ ಅಂಚನೆ ದಿನೇಶ್ ಶೆಟ್ರ್ ಕಾವಳಕಟ್ಟೆ ಬಂದುಲೆ ಸೋನೋಡುಂಜಿ ಯಕ್ಷಮಿನ ದನದ 5ನೇ ದಿನದ ಕಾರ್ಯಕ್ರಮ ಪೊರ್ಲುದ ಗೆಲ್ಮೆನು ಗೆಲ್ಕೈ ಪಡೆವಡು ಗೆಲ್ಮೆ ತುವಡು ಪಂದು ಪಣ್ಣೊಂದು ನನ್ನದುಂಬುಗು ಯಕ್ಷಗಾನಗಾದ ಈ ವೇದಿಕೆ ತಾಳಮದ್ಲೆಗಾದ ಈ ವೇದಿಕೆಗೆ ಯಕ್ಷಗಾನಂ ಗೆಲ್ಕೆ.
Hello. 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 Hello.
ಸೋನೊಡೊಂಜಿ ಯಕ್ಷಮಿನದನ ಕಾರ್ಯಕ್ರಮದ 5ನೇ ದಿನದ ಪ್ರಸಂಗವು ಚಾಲನೆ ಕೊರೊಂದುಲ್ಲ. ಇನ್ನಿತ ಪ್ರಸಂಗ ಶ್ರೀಕೃಷ್ಣ ರಾಜಿ ಬೊಕ್ಕ ಭೇದತಂತ್ರ ಕೃಷ್ಣ ಸಂಧಾನ ಪ್ರಸಂಗದ ಭಾಗ. ಸುರುತ ಭಾಗಡು ಕೃಷ್ಣೆ ಬೊಕ್ಕ ಕೌರವೆ ರಡ್ಡ ಪಾತ್ರ ನಾಂಡ, ಬೊಕ್ಕದ ಭಾಗಡು ಕೃಷ್ಣೆ ಬೊಕ್ಕ ಕರ್ಣನ ಪಾತ್ರ. ಕಾರ್ಯಕ್ರಮಡೇನಿ ನಮಕ್ ಹಿಮೇಳುಡು ಭಾಗವತೇರಾದ ಪೆರ್ಮೆದ ಭಾಗವತೇರ್ನಗ್ಲು ಗಿರೀಶ್ ರೈ ಕಕ್ಕೆ ಪದವಂಚೆನೆ ಪ್ರದೀಪ್ ಗಟ್ಟಿ ಕಂಬ್ಳ ಪದವು ಮುಕುಲು ಇರುವೇರು ಭಾಗವತಿಗೆ ಮಲ್ಪೆಲು ಉಳ್ಳೇರು. ಅಂಚೆನೆ ನಮ್ಮೊಟ್ಟಗು ಚೆಂಡೆ ಮದ್ದಳೆಡು ಸಹಕಾರ ಕೊರ್ಪುನಕ್ಲು ಲೋಕೇಶ್ ಕಟೀಲ್ ಅಂಚೆನೆ ಲವಕುಮಾರ್ ಐಲ ಚಕ್ರತಾಳೋಡು ನಮ್ಮೊಟ್ಟಗುಲ್ಲೇರು ಅಶ್ವತ್ಥ ಮಂಜನಾಡಿ. ಮುಮ್ಮೇಳೋಡು ಕಲಾವಿದರಾದ ಅರ್ಥಧಾರಿಲಾದ ಹಿರಿಯರಾಯಿನ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಮೇರೆ ಕೃಷ್ಣನ ಪಾತ್ರ ಮಲ್ಪೇರು ಸುರುತ ಬಾಗುಡು. ಅಂಚೆನೆ ಕೌರವನ ಪಾತ್ರುಡು ಉಜಿರೆ ಅಶೋಕ ಭಟ್ರು ನಮ್ಮ ಎದುರು ತೋಜರೆ ಉಳ್ಳೇರು. ಅಂಚೆನೆ ರಡ್ನೆದ ಭೇದತಂತ್ರ ನಮ್ಮ ಕರ್ಣ ಭೇದನ ಈ ಕನ್ನಡದ ಪ್ರಸಂಗ ಅವು ಭೇದತಂತ್ರ ಅಂದೆಂಕ್ಲು ತುಳುಟುಲೆಪ್ಪು. ಈ ಭಾಗಡು ಹಿರಿಯರಾಯಿನ ಸರ್ಪಂಗಳ ಈಶ್ವರ ಭಟ್ರು ಕೃಷ್ಣನ ಪಾತ್ರ ಮಲ್ಪೇರು. ಯುವ ಕಲಾವಿದೆ ದಿನೇಶ್ ಶೆಟ್ರ್ ಕಾವಳಕಟ್ಟೆ ಕರ್ಣನ ಪಾತ್ರನು ಮಲ್ಪೇರು. ಕಥಾರಂಭನು ಮಲ್ಪೆರೆ ಭಾಗವತೆರಡ ಅನುಕೇನುವೆ. ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾ ಸೋತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧೇಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪುಡಮಡುತ್ತ ವರ್ಣಿಪಿನಿ ಕಥಾಮೃತವ ಧನುಜರಿಪು ನಗುತ್ತೆಂದ ರಾಯರ ಮನೆಗಳಲ್ಲಿ ಗೋಪಾಲರಾರು ಗಣೆಗೆ ಯೋಗ್ಯತರಲ್ಲ, ಮಗುಳ ಪಾಂಡುತನಯರಿಗೆ ಘನವಿರೋಧಿಗಳೈಸಿ ನೀವಿಂದನಿ ಬರಲಿ ಬಂಧುತ್ವವಾದುದು ತನಗೆ ಕೇಳೈ ಬೇಳ್ವೆನ ಬಂದೊಳವ ನಿನಗೆಂದ ಧನುಜರಿಪು ನಗುತ್ತೆಂದ ಮಹಾರಾಜ ದುರ್ಯೋಧನ ಕೃಷ್ಣ ಹಸ್ತಿರಾವದಿತ ಅರಮನೆದ ಚಾವಡಿಯಲ್ಲಿ ನಿನ್ನ ವರ್ತನ ತುನಗ ತೆಲಿಪೊಡ ಬೇಜಾರು ಮಲ್ಪಡ ಗೊತ್ತಾ ಪೂಜಿ? ಏನು ಕೋಪಡುಳ್ಳ ಈ ತೆಲಿಕೆಡುಳ್ಳ ಕೋಪ ಮಲ್ಪರ ಕಾರಣದಾನೆ ಎಂದು ಕೆಣ್ಣಗ ಈ ವಿವರಣೆ ಕೊರಿಯ. ಕೋಪ ಮಲ್ಪನೆ ಇತ್ತು, ಕೋಪ ಬರ್ಪುನೆ ಅಂದ್ ಕೋಪ ಮಲ್ಪನೆ ಒಂಜಿ ಬೇತೆ, ಕೋಪ ಬರ್ಪನೆ ಒಂಜಿ ಬೇತೆ. ಕೋಪ ಮಲ್ಪರ ನಂಕ ನಾನೇ ಗಡಿಲಕ್ತಿ ಉಂಡ. ಪಾಂಡವರೇ ಪರವಾದ ಅಕಲ್ನ ಜನ ಅದು ದೂತೆ ಅದು ಬತ್ತನೇ ಅವೇ ಅಪಾಯ. ಸಭಾ ಪ್ರವೇಶ ಮಲ್ಪೊಳಿ
ಎಲ್ಲ ಬತ್ತಂಡ ಬರಡು ಎಂದು ಮೊರಣಿ ಪಂಡ ಅಂಚೊಂಜಿ ಬತ್ತಂಡ ಬೋಡಾಂಡ ಒಂಜಿ ಪಾತೆರ ಅಂಚ ಇತ್ತಂಡು ಅಂದ್ ಬತ್ತಂಡ ಬರೋಳಿ ಬತ್ತಂಡ ಬರಳಿ ಬತ್ತಂಡ ಬರಡು ಬತ್ತಂಡ ಬರಡು ಬರ್ಪುಂಡ ಬರಡು ಐಟ್ಲ ಒಂಜಿ ವಿಚಿತ್ರವಾಯಿನ ಒಂಜಿ ಶ್ಲೇಷ ತೋಜಿಂಡೆಂಕ್ ಬೋಡಾಂಡ ಬರಡು ಎಂದಲ ಆಪುಂಡು ಅಗತ್ಯ ಇತ್ತಂಡ ಬರಡು ಎಂದಲ ಆಪುಂಡು ಮನಸ್ಸು ಇತ್ತಂಡ ಬರೋಳಿ ಎಂದಲ ಅರ್ಥವು ಈನಿ ಪಂಡದ ಕಡಪುಡಿಯ ಚಾಬಡಿ ಒಡ್ಡೋಲಗ ಮತ ಆತಂಡು ಲಕ್ಕೊಂದು ಬರಡು ಅಂಚ ಬತ್ತನ ಎನ್ನಾನು ಈ ಸ್ವಾಗತ ಮಳ್ಪಂದೆ ಇತ್ತನಾಗ ಯಾನ ಪಂಡೆ ದಾನೆ ಮಾರಯ ತರತಿ ತೀರ್ತು ಪಾಡ್ದು ಪೊಂಜವೆ ಲೆಕ್ಕ ತರತಕ್ಕಾದು ಕುಳ್ಳುದತ್ತ ನಿಕ್ಕೆ ಏರು ಮರ್ಯಾದೆ ದೆತ್ತೇರಿ ದೆಪ್ಪನ ಮರ್ಯಾದೆ ನಿಕ್ಕು ಉಂಡ ಅಂದು ಕೇಂಡೆ ಎಂಕ್ ಬೆಚ್ಚಾಯಿನ ಅಂಚ ಬೆಚಾಂಡು ದಾಯಗೆ ಬೆಚ್ಚಾಂಡು ಬೊಡ್ದು ಮಂಡದ ಭೀಷ್ಮರ ಸ್ವಾಗತ ಮಲ್ತಿಜಾರ ಮಲ್ತಿದೇರು ಪಾದಪೂಜ ಮಲ್ತಿಜಾರ ಆಕ್ಲಗೆ ಹಿತವಚನ ಪಣತೆ ಕೃಪೇರು ಬತ್ತಿಜಾಂಡ ಬತ್ತೇರಿ ದ್ರೋಣರಿಜ್ಜಾಂಡ ಅಂದ್ ಬೊಡ್ದು ಮಂಡದಾಕ್ಲಿ ಇಪ್ಪನೇ ಸ್ವಾಗತ ಮಲ್ಪ್ಯಾರ ತಪ್ಪು ಮಂಡದಾಕ್ಲಿ ಇಪ್ಪನೆ ಪಣಿಯರ ಕೆಂಚು ಮಂಡದ ನಲಿಪ್ಯಾರ ಈ ವೈಖರಡಿ ಏತಲ ಪಂಡ್ಲ ಪ್ರಧಾನವಾದಿ ಇದೆತ್ತನ ಪ್ರಶ್ನೆ ರಡ್ ಒಂಜಿ ಹಸ್ತಿನಾವತಿಗೆ ರಾಜಪಂಚಾಯತಿಗೆ ಪಂಚಾಯದಾರಿ ಆದ ದೂತೆ ಆದ ಬತ್ತನೆ ನಿನ್ನಡೆಗೆ ದಾಯ ಬತ್ತಿಜೆ ಎಂದು ಪಣಪನ ಒಂಜಿ ಪ್ರಶ್ನೆ ಒಂಜಿ ಆಕ್ಷೇಪವು ಪಾತೆರಗತೆ ಇತ್ತನೆ ನಮ್ಮ ಉಳಾಯಿ ಅಂದ್ ಹೇಳಿಕೆ ಮಾಡ್ತಾನೆ ಯಾನ್ ಅಂದ್ ಧರ್ಮರೇ ಪಂಡದ ಕಳಪುಣಂಚ ಸಂಜಯಡ ಕಡುಗವಾಗಲಿ ನೀತಿಯಾಗಲಿ ಒಂಜೋ ಪೆಟ್ಟಾವಡು ಅತ್ತಂಡ ಪೆಟ್ಟು ನೀತಿ ಆವಡು ಅತ್ತಂಡ ನೀತಿಟ ಪೆಟ್ಟಾವಡು ಎಂಚನೇ ಆವಡು ಅತ್ತ ಬರ್ಪುಂಡಲ ಕೃಷ್ಣದೇವೇರು ಬರ್ಪೇರು ಇನ್ನು ಧರ್ಮರಾಯನ ಭಾಷೆ ಅಂದ್ ಅನ್ನಂದು ನಿಕ್ಕು ಪಂಡದ ಕಡಪುಣ್ಯಾಡ್ದ ಅಥವಾ ನಿನ್ನಡೆಗೆ ಈ ಅರ್ಥ ಅಂದ ಏನ್ ಅರ್ಥ ಬುಕ್ಕೆ ನಿನ್ನಡೆಗೆಂದು ಪಡೆಯರಿಜ್ಜಿ ಹಸ್ತಿನಾವತಿಗೆ ಮಂಡ ಎನ್ನಡೆಗೆಂದ ಅರ್ಥ ಅಂದ ಈ ಪಂಡ್ಯ ಸಂಜಯನ ಮೂಲಕ ಹೇಳಿಕೆಗೆ ಉತ್ತರ ಏನಾಡ್ದ ಹತ್ರ ಪಂಡ ಏನು ಕಡಪುಟ್ಟ ಸಂಜಯ್ ಸ್ವಾಭಾವಿಕ ಏನು ಕಡಪುಟ್ಟ ಸಂಜಯ್ ಆಂಡಲ ಆ ಲೆಕ್ಕಡು ಒಂಜಿ ರೀತಿಡಿಯಾನ ಬೈದೆ ನಿಖಿಲ್ ನಲ್ಪ ಆಂಡ ಒಂಜಿ ಕೃಷ್ಣ ಕೋಡೆ ಧೃತರಾಷ್ಟ್ರ ಭೂಪತಿಲು ಮಲ್ಲ ಸ್ವಾಗತ ವ್ಯವಸ್ಥೆ ಮಾಡಿದಾಗ ಅದಾಗ ಈ ಒಂಜಿ ಪಣ್ಣ ಪಾತ್ರನ ನಿಂಕೆ ನೆಂಪು ಮಲ್ತಂಡ ಯಾನ ದಾಯ ಬತ್ತಿಜಿ ನಿಕ್ಕು ತಾನಾತೆ ಗೊತ್ತಾಪುಂಡು ಪಂಡ ಏನ್ಲ ಬರ್ಪೈಯಿಂದ ಜಾಲ್ತ ಕೊಟ್ಟಿಟ್ಟು ಉಂಟದೆ ಜಾಲ್ತ ಕೊಟ್ಟಿಟ್ಟು ನಿನ್ನ ಸಂಗಡಿ ಎನ್ನ ಬುಡೈತಿ ಆಳ್ಲ ಉಂಟದಾಳು ಅನ್ನೊಂದು ಕೊಡಿಡ್ದು ತಿತ್ತುಬುರಿ ಅಯ್ಯೋ ಬೊಳ್ಳಿ ಗಿಂಡಿತ್ತು ಪೇರು ಬರ್ತದೆ ಬಂಗಾರದ ಗಿಂಡಿಡು ನೀರು ಬಂಗಾರದ ಗಿಂಡಿಡು ಪೇರು ಬೊಳ್ಳಿದ ಗಂಡಿಡು ನೀರು ನೀರಿಗೆ ಬುಳ್ಳಿದ ಗೆಂಡೆ ಮಣ್ಣದ ಕರೆಕ್ಟ್ ಮತ್ತೊಂದು ಉಂಟದೆ ಪಂಡ ಈ ಮಣ್ಣದ ಮಗೆ ಎತ್ತ ಈ ಒಯ್ನ ಜೆತ್ತನು ಅಂದು ಗೊತ್ತು ಜಂಕ್ಲೆ ಕುಂಭ ಅಂಡಲ ನಿನ್ನ ಕೋಡದ ಪಾತ್ರ ಅಂಚ ಇಜ್ಜಿಗೆ ಬರಡಾಯ್ ಹಾಗೆ ಮಳ್ಪುವೆ ಅನ್ನಂದು ಪೆತ್ತ ಸಾಂಕುನಾಯನ ಮಗ ಅಂದ ಪೆತ್ತ ಸಾಂಕುನಾಯನ ಮಗೆ ಮೇಪೆಲಿನ ಮಗೆ ಬತ್ತುಂಡ ಅಂದ್ ದಾನೆ ಮಳ್ಪೋಡು ಹೆಂಗ್ ಗೊತ್ತುಂಡು ಕೃಷ್ಣಗ ಗೌರವಗ ಅರ್ಹನೋ ಅತ್ತ ಅಂದ ಪಣಪುರ ಪ್ರಶ್ನೆ ಅತ್ತು ಅತಿರೇಕ ಗೌರವ ಕೊರಂಡ ಐತೆ ಎಂಕಲ ದೌರ್ಬಲ್ಯ ಆಪುಂಡು ಅವನ್ ಸಂಗತಿ ಉಂಡು ಮರಣೆ ಪಡ್ಲಾಗಿ ಅವು ಸಂಗತಿ ಉಂಡು ಅವು ಈ ಬರಾಂತನಾಗಿ ಬರ್ತಾರ ಕೋಪತ ಪಾತೆ ಆತೆವು ಅಂಚ ಅದು ರಾಜನೀತಿ ಇಡ್ಲ ಈ ಪಣ್ಯ ಪಾತೆ ರೊಡ್ಡ ರಡ್ಡೆಲ್ಲ ಸಮನ್ವಯ ಮಾಡ್ತದೆ ಯಾನು ಉತ್ತರ ಬುಕ್ಕಂಜಿ ಬೆಚ್ಚ ನೆಂಚ ಮಂಡ ಅಜ್ಜೇರ್ ನಲ್ಪ ವ್ಯವಸ್ಥೆ ಮಾಡುತ್ತೆ ಅಂದ್ ಗುರುಕುಲ ನಲ್ಪ ಆತಂಡು ಅಕ್ಷರ ಕಲ್ಪ ನಲ್ಪ ಇಲ್ಲಡ ಆತಂಡು ಮಾತು ಎನ್ನ ಮೆಗಿಯೇ ದುಶ್ಯಾಸನೆ ಒಂಜಿ ವಾರಾಂಡ್ ಕುಕ್ಕುತ ಮರ ತಟ್ಟಿ ಜೆತ್ತೊಂದುಳ್ಳೆ ಅನ್ಯಾಯ ಅನ್ನಂದು ಕರ್ಣೆ ಜಗಲ್ಡುಳ್ಳೆ ಅತ್ತು ಕುಕ್ಕುದ ಮರನೇ ಎಡ್ಡೆ ಅವ್ ಬೋಡತ್ತ ತೋರಣ ಪಾಡ್ನ ಇಟ್ಟೆ ಬೋಡಾಪುಣ ಗೆಲ್ಲು ಕಡ್ತನೆ ಮಾತ್ರ ಇತ್ತನೇ ಕುಳ್ಳಪಾದ ಗೆಲ್ಲು ಕಡ್ತನೆ ಮಾತ್ರ ಬಾಕಿ ಅಂಚನೆ ಉಂಡು ಈ ಎಂಚಿನಲ್ಲ ಮಳ್ಪುಲ ಭೀಷ್ಮರ ದ್ರೋಣರು ವೈಯಕ್ತಿಕವಾದ ಒಂಜಿ ಸಿದ್ಧತೆ ಮಲ್ತಂಡಲ್ಲ ಪ್ರಧಾನ ಸಿದ್ಧತೆ ಈ ಮಲ್ತನೆ ಎಂದು ಪಂಡ ಉಂಜಿ ದನೊಂಜಿ ಎಂಕ ಆವಂತನ ಜನ ನಡೆ ಪೋಯ್ ಇತ್ತ ಅವೇನೇ ಪಣಪನೆ ಭೀಷ್ಮರ ಪಪೊಂಡ ದ್ರೋಣರ ಅಲ್ಪದಾಯ ಪೋಯ್ಜಿ ಅಂದ್ ದ್ರೋಣರ ಅಲ್ಪ ಪೊಂಡ ಅಶ್ವತ್ಥಾಮರ ಅಲ್ಪದಾಯ ಪೋಯ್ಜಿ ಇಪ್ಪನ ಯಾನು ಒರಿ ಅಂಡ ಒಂಜಿ ಕೃಷ್ಣ ಒರಿ ಆಂಡಲ ಏತಲ ಒಂಜಿ ದೀಕಡು ಒಂಜಿ ಲೋಟೆ ಪೇರು ಬರ್ಪನೆ ಒಂಜಿ ದೀಕಡು ಒಂಜಿ ಲೋಟೆ ಪಾಯಸ ಬರ್ಪನೆ ಅಂದ್ ಬೊಕ್ಕೊಂಜಿ ಕೋಡಿಡು ಒಂಜಿ ತುಂಡು ಹೋಳಿಗೆ ಆತನಾಗ ಬಯ್ಯನಾಗ ಏತಾವು ಬೊಕ್ಕೊಂಜಿ ಕಡು ಒಂಜಿ ಕಿಣುಕತ್ತು ಒಂಜಿ ದಾಚೆ
ಅಂಚನೆ ಯಾನು ಮಳ್ತದೆ ಅಂಚ ಮಳ್ಪೊಳಿ ಇಂದು ಕುರುರಾಯನ ಆಲಯವ ಉಳಿದು ಮಂತೆರಡ ಒಂಜೊಂಜಿ ಪಾತೆರೊಂದು ಯಾನು ಒಂಜಿ ರೀತಿಯ ಸ್ವಾಗತನ ಸ್ವೀಕಾರ ಮಲ್ತದೆ ನಿನ್ನಡೆ ದಾಯ ಬತ್ತಿಜಿ ಈ ಸಭೆನ ಮೆಚ್ಚಿಸವರ ರಾಜಕೀಯ ದಾಯ ಬತ್ತಿಜಿ ಅನ್ನು ಪಣ್ಲ ಯಾನು ಬರೋಳಿಯಾ ದಾಯಗ ಬರವಲ್ಲಿ ಒಂಜಿ ಪಾತೆರೆಗೂ ಪಾತೆರ ಅಂದು ಪಣ್ಪೆ ಈ ಪಣ್ಣ ಪಾತೆರೊಡೆ ಉಂಡು ಇಂಚಿನ ಮೇಪೆಲೆ ಕೈಕಂಜಿ ಮೇಪನೆ ಆಯೆ ಅರಸು ಚಾವಡಿದ ಗುರಿಕಾರನ ಇಲ್ಲಡೆಗೆ ಉಣಸು ಪೋಳ್ಯ ಪೋಂಡ ಎಂಚ ಉಣ್ಪನೆ ತುಂಬು ಬೊಕ್ಕೋ ಗೊತ್ತಾವ ಒಂಜಿ ಅವು ಪಾತೆರೆಗೂ ಪಾತೆರ ಅವತ್ತು ನ್ಯಾಯದ ಪಾತೆರ ಈ ಅತ್ತ ಅವು ಈ ದೆತ್ತನವೇ ಅನ್ಯಾಯದ ಪಾತ್ರ ಏನಾಡ್ದ ನ್ಯಾಯವಾನ ಪಾತ್ರ ನಿಕ್ಕೆ ಗೊತ್ತಿತ್ತನ ಆಚಾರ್ಯ ಭೀಷ್ಮರು ದ್ರೋಣರು ಕೃಪರ್ನ ಶಿಷ್ಯ ತೆರಿದಿನಯೇ ಯಾನು ಪಣಪೆ ಈ ಸಿದ್ಧತೆ ಮಳ್ತದಾತ ಅವಲ ಸರಿ ಬರಂದೆ ಕುಳ್ಳನವಲ ಸರಿ ದಾಯ ಪಂಡ ರಡ್ಡು ಕಾರಣೋಡು ಉಣಸು ಮಳ್ಪೊಡಿಗೆ ಒಂಜಿ ಪ್ರೀತಿ ಬೋಡು ರಡ್ನೆ ಪೋಡಿಗೆ ಬೋಡು ಪ್ರೀತಿ ಇತ್ತೆ ನಿನ್ನಡ ಮಿತ್ತ ವೈಯಕ್ತಿಕವಾಗಿ ಎಂಕು ಉಂಡೈಜ ಪಣಪನ ಪ್ರಶ್ನೆ ಆಗ್ತದೆ ಇತ್ತೆ ಪ್ರೀತಿದಾಂತಿನ ವಾತಾವರಣ ದ್ವೇಷ ಇತ್ತನ ವಾತಾವರಣ ಸರಿಮಳ್ಪರ ದುಂಬು ಯಾನ ಮತ್ತು ಉಣಸು ಮಳ್ತನ್ನ ಸರಿಯಾತ್ತು ಬೊಕ್ಕ ಒಂಜಿ ಪಣಪೇರು ಪೋಡಿದು ಆಯ್ ಒಂಜಿ ಪಣತೆ ಮಾರರೆ ಪೋ ಅಂದ ಉಪಾಯಜಿ ಕರ್ಮ ಅಂಚ ಪೋಪನ ಕ್ಲೂಳ್ಳೇರಿ ಕೆಲವು ಜನ ಅವೊಂಜಿ ಶಾಪನೆ ಪಂಡ ಊರುಡು ಆಯನ ಒಂಜಿ ಎಂಚಿನ ಉಪಕಾರ ಬೋಡು ಇಂಬ್ಯಾಗ ಇಂಬ್ಯಾನ ಉಣಸಕ್ಕೆ ಪಣತೆ ಇಂಬೆ ಮನಸ್ಸದ ಅಂತ ಪೋಪನೆ ಬೊಕ್ಕೊಂಜಿ ವಿಬುಧಾಶ್ರಯ ವಿದ್ವಾಂಸರನ ಸಹವಾಸ ಪಂಡ ನಿಜವಾಯನ ಅರ್ಥೋಡು ರಾಜ ಪಂಚಾಯತಿಗೆ ಆಯ ಬೊಕ್ಕ ಆವಡಾಯನ ಹೊಂದಾಣಿಕೆ ಅವಲ ತೋಜುಜಿ ಬೊಕ್ಕೊಂಜಿ ಶಾಸ್ತ್ರವಚನ ನಿಕ್ಕೆ ಗೊತ್ತುಂಡು ಕಾರ್ಯಾಂತೆ ಭುಂಜತೆ ದೂತ ಕೆಲಸ ಆಯ್ ಬೊಕ್ಕ ದೂತರ ನಕಲು ಉಣಸು ಮಳ್ಪೊಳಿ ಆಯ್ಜಿಂಡಲ ಮಳ್ಪೊಳಿ ದಾಯೆ ಯಾನಿತ್ತು ಉಣಸು ಮಳ್ತೆ ಅಂದಿದ್ದಿಲ್ಲ ಮಳ್ತದು ರಾಜಿಪಾತರ್ನಾಗ ಒಂತೆ ಪಾಂಡವರ ಪರವಾದ ಬುಡಿದು ಕೊರಿಯಡ ಅಲ ಕೌರವನ ನುಪ್ಪು ತಿನ್ನದು ಒಂತೆ ದಾಕ್ಷಿಣ್ಯ ಮಳ್ತೆ ಜಾಕಿನ ಅಂಡಾಯಗೆ ಅತ್ ಯಾನು ಉಣಸು ಮಳ್ತ ಬೋಡುಂದೆ ಕಡುಪು ಪಾತೇರಿಯನೋ ಅಲ ನುಪ್ಪುದರಣಿಜಿಂದು ತೋಜವರ ಲೆಕ್ಕೊಡದ ಹೆಚ್ಚ ಪಾತೇರಿಯೇ ರಡ್ಲ ಅವರ ಬಲ್ಲಿ ಉಣಸು ಮಳ್ಪನ ದಿನ ಬರಡು ಸಂದರ್ಭ ಬರಡು ಅವನಿನ್ನ ಕೈಟೆ ಉಂಡು ಅಂಚ ಅದು ಕೆಲಸ ಆಯ್ಬೊಕ್ಕ ಅಂದ ಪಂಡ್ರ ಯಾನ ಕೃಷ್ಣ ವ್ಯಕ್ತಿ ಅದು ಬತ್ತನತ್ತು ಪಾಂಡವರೆ ಪರವಾದ ವಿಷಯ ಪಂಡ್ರ ಧರ್ಮರಾಜ ಭೀಮಾರ್ಜುನನ ಕುಲಸಯ ದೇವರ ಪರವಾದ ಅಕ್ಲೆ ಕೋಡಿಡ್ದು ಪಾತ್ರ ಹತ್ರ ಅಕ್ಲು ಉಂಡಿಲ ಕಾಪುಂಡು ಮಮ ಪ್ರಾಣಾಹಿ ಪಾಂಡವಾಹ ಯಾನು ಉಣ್ಯವು ಅಕ್ಲೆಗೆ ಪೋಪುಂಡು ಅವು ಋಣಬೂರುಂಡು ಅವು ರಾಜ ಅವರ ದುಂಬು ಅಥವಾ ನಿರ್ಣಯ ಅವರ ದುಂಬು ಉಣಸು ಮಳ್ತಂದ ಅವು ಅಮೃತ ಅವಂದು ವಿಷ ಅವು ಪಾತ್ರದ ಮುಗಿತದ ಬೊಕ್ಕ ಏತು ಬರ್ತಲ್ಲ ಏತಲ ಉಣ್ಕ ದಾನೆ ಮೂಳು ಹತ್ತಿನವತ್ತು ಎಂಕಲ್ನವೇತ ಅತ್ತೆ ಮಾಂತೆ ಎಲ್ಲ ಹಸ್ತಿನಾವಿರ್ತಿ ಎಂಕ್ಲನ ಒಂದು ಬಂಡ ಏನೋಡೆ ಹೋಗ್ರೆ ಎಂಕ್ಲ ಪವಂಜಿ ಕಟ್ಟಗಟ್ಲೇನೆ ಇಜ್ಜಿ ಎಂಕ್ಲನ ಒಂದು ಜೆನ್ನವು ಉಣಸ್ಸಿಗೆ ಎಂಕಲ್ ನಾವು ಉಣಸು ಎನ್ನವು ಉಣ್ಪನೆ ನಮ ಬೊಂಡ ನಿಕ್ಳು ನಮ ಅನ್ನಂದು ದಾಯಂದು ಕೇಂದ್ರ ಉಂಡ ಇಂದಿತ್ತ ಮರ್ಯಾದಿತ ವಾತೇರ ಅಪ ಎಕ್ಕಡತೋ ಮರ್ಯಾದಿ ದಾಂತನ ಒಂದು ಕಾರ್ಯಾಂತೆ ಭುಂಜತೆ ದೂತ ಒಂಜಿ ಪಾತೆರ ಬಂಡ ಅಕೆರಿ ಮುಟ್ಟ ದೂತೇನಾ ಕೃಷ್ಣೆ ಅತ್ತ ಕೃಷ್ಣ ಸ್ವತಂತ್ರಿ ಅಪಾಗು ಪಾತೆರ ಒಂಜಿ ಪಾತೆರ ಇತ್ತೆ ದೆತ್ತೊಂಡ ಪಾತ್ರ ಇತ್ತೆ ನಮ್ಮ ಒಯ್ನ ದೆತ್ತೊಂಡ ಎಂದಿಪ್ಪುನೆ ದೂತ ಎಂದ ದೆತ್ತನ ದೂತಾಗ ಸ್ವತಂತ್ರ ಇದ್ದಿ ಪಂಡದಗಳ ಪಡ್ಡ ದಾಯ ಎಂಚನೇನು ಪಣ್ತೆ ಐನು ಮಣಪನೆ ದೂತೆ ಅಂದು ಸ್ವಂತ ಅಭಿಪ್ರಾಯ ಉಂಡ ನಾಂಡ ఆయన ದೂತೆ ಎಂದು ನಮ್ಮ ಲೆಕ್ಕ ತಿರಾಪುಜಿ ಒಂಜಿ ಪಣ್ಪುನಕ್ಕಳು ಪಣ್ಪೇರು ಒಣಸ ಮಲ್ತನ ಅಂತವರ ಕೃಷ್ಣಗ ದಾಕ್ಷಿಣ್ಯ ಅಂಡು ಬುಕ್ಕಂಜಿ ಪಣ್ಪೇರು ಒಣಸ ಮಲ್ತನ ಇಲ್ಲ ಪೆದಂಬು ಆತೇರ್ನೇನಾ ನಿಕ್ಕು ಪೆದಂಬು ಆತೇರ ಒಣಸ ಮಲ್ತನ ಇಲ್ಲೊಂದುಂಡ ಓ ಅದ ಕೃಷ್ಣ ಬೇತನೆ ನರಮನೆ ಏಪಲ ಪೆದಂಬು ಅದ ಕೃಷ್ಣ ನರಮನೆ ಎತ್ತು ಬೇತನೆ ಅವು ಬೇತನೆ ಒಂಜಿ ಪಣಪುನಕ್ಕಳು ಸಾವಿರ ಮಣ್ಪೇರು ನಮ್ಮ ಒಂಜಿ ಪಾತೆರ ಉಂಡು ಅಂಡೆದ ಬಾಯಿನ ಕಟ್ಟೊಳಿ ದೊಂಡೆದ ಬಾಯಿನ ಕಟ್ಟಡ ಬಲ್ಲಿಂದು ಇತಿ ಪಣಪುನಕ್ಕಳನ ಪಾತೆರನ್ನು ಪೂರ ದೆತ್ತೊಂಡ ನಮ್ಮ ಇತ್ತ ಬದುಕರುಂಡ ಇಜ್ಜಿ ಅಪ್ಪ ಒತ್ತು
ಪ್ರಧಾನವಾದ ಪಣ್ಣೆದಾಯ್ದ ಬಂಡೈ ಪಾಂಡವೆರೆ ಎಂಕ್ ಐನು ಪ್ರಾಣ ಇತ್ತು ಲೆಕ್ಕ ಅಂದ್ ಅತ ಐನತ್ತವರ ಏನು ಉಣಸು ಮಲ್ತ ಎಂದಂಡ ಪಾಂಡವರೇ ಒಣಸು ಮಲ್ತ ಲೆಕ್ಕ ಆಪುಂಡು ಅವು ಆತ್ಮವಂಚನೆ ಆಪುಂಡು ಒಂಜಿ ರೀತಿ ಅಪ್ಪ ಪಾಂಡವೇರನ್ನ ಒಂಜಿ ಮುಂದಾಳ್ತೆ ಹೇಳ್ತು ಬಟ್ ಅಕ್ಕಳನ್ನ ಜನ ಆತ್ ಪ್ರಧಾನ ಧರ್ಮರಾಯ ಕಿತ್ತನಗಳು ಬಿಡ್ಕೋ ನಮ್ಮ ಒಟ್ಟಿಗಿತ್ತನೆ ಭತ್ತ ತೊಟ್ಟು ಬತ್ತೊಂಜಿ ಅನ್ನಂದು ಅಂಚ ಬತ್ತ ನಾನು ಎಂಕು ಖುಷಿ ಅಂಡು ದಯ ಖುಷಿ ಅಂಡು ಓಣಂಡ ಈ ಒಣಸ ಮಳತ್ತುವ ಈ ಪ್ರಸಂಗಿನ ಯಾರನ್ನ ಇಚ್ಚಿ ಅಡೆಗೆ ಒಂಜನ ಅಡೆಗೆ ದೆಪ್ಪೇನು ಪಾತ್ರಗತೆಗೆ ಜನ ಅತ್ತ ನೀವು ಒಣಸು ಮಲ್ತ ದೂತ ಲಕ್ಷಣ ವಿದ್ದಿ ಇದ್ದಿನಂತಾನೆ ಮಲ್ತ ಐನೆತ್ತವರ ಇನಿ ಈ ಕಳೋ ಇದ್ದಿ ಅಂಚಾದ ಒಂತೆ ಪೊರ್ತು ಕರೆಂಟ ಇದ್ದೇ ಇದ್ದೀವಿ ಯಾನೆ ಎಂಚ ಬೇತೇನೋ ಈ ಪಂಡಿ ಲೆಕ್ಕ ಆ ಕೌರವೆಲ್ಲ ಒಂಜಿ ಬೇತೇನೆ ಅಂಚಾದ ಜಾಗ್ರತೆ ಕೌರವ ಬೇತೇನೆ ತೋರಿಗೆ ಬೇತೆ ನಾನು ನೋಡಿ ಉಳ್ಳೆ ಈಗ ನನ್ನ ಸಾಗಬಾಡ್ ನಾಲು ಚಂಡುಳ್ಳ ಅಂಚ ಎಡ್ಡಾಂಡು ಬತ್ತನೆ ಎಡ್ಡಾಂಡು ಬುಕ್ ಎಂಚ ಉಂಡು ಪುರ ಇತ್ತೆ ಓಡೆಗೆ ಎತ್ತ ಈತ್ ಮಾತ ಆಂಡತ್ತ ಆಂಡಲ ಆದರ ಪಾಂಡು ಸುತರು ಜೂಜಿನಲಿ ಮೇದಿನಿಯನು ರೆಸೋದರು ಆದರ ಪಾಂಡು ಸುತರು ಜೂಜಿನಲಿ ಮೇದಿನಿಯನು ರೆಸೋದರು ಆದಿಯಲ್ಲಿ ನಿನಗೆ ಬೀಳ್ದ ಹಾಗೆ ಸರಿಯಾದು ದೇವರಿಗೆ ಸಿದ್ಧ ಆದಿಯಲ್ಲಿ ನಿನಗೆ ಬೀಳ್ದ ಹಾಗೆ ಸರಿಯಾದು ದೇವರಿಗೆ ಸಿದ್ಧ ಆದರ ಪಾಂಡು ಸುತರು ದುರ್ಯೋಧನ ಕೃಷ್ಣ ಆವಡ್ ಅವಡ್ ಬಂಟ ಎಂಚನೇ ಆವಡ್ ಪಾತೆರೆಗು ಈತ್ ಮಾತ ಆಂಡ್ ನಿಕ್ಕಳೊಳ ಪಾತೆರಾದ್ ವಾ ಕಾರಣಗಾದಿ ಯಾನಿಡ ಬೈದೇ ಪಂಪನ ನಿಕ್ ಗೊತ್ತಿತ್ತಂಡಲ ಕೌರವ ಪಾಂಡವರು ಪುಟ್ಟಿನಾಳಿ ಪಾಡದು ಪತ್ತೊಂದು ನಿಕ್ಕಳ ಬಾಲಾಪಿಯನು ಪತ್ತೊಂದು ಜೋಕ್ಲಾಟಿಕನು ಪತ್ತೊಂದು ಅವ ಮತ್ತ ಪಾತೆರ ಇಜ್ಜಿ ದೂತೆ ಆದ ಬರ್ಪನ ವಾ ಸಂದರ್ಭಡು ರಾಜಕೀಯ ಕಾರಣೋಡು ರಾಜಕೀಯೋಡು ಎಂಚಿನ ಬೋಡನೆ ವಾ ವಿವಾದ ಉಂಡು ಮುಖ್ಯವಾದ ಮಣ್ಣದ ಲಡೈ ರಾಜ್ಯದ ವಿವಾದ ಏರೆಗೆ ಏತು ಕೊರಡ ಬೊಡ್ಚ ಸೇರೋಡ ಬೊಡ್ಚ ಒಂದು ಪ್ರಶ್ನೆ ರಾಜಸೂಯ ಆಯ್ಬೊಕ್ಕ ಅಡೆಗೆ ಬತ್ತದ ಸಹಕಾರ ಕೊರ್ನೆಯಿ ಊರುಗು ಬಂಡ ಹಸ್ತಿನಾವತಿಗೆ ಬತ್ತದು ಪಾಂಡವರೇನು ಕಳಕಲೆತ್ತ ಅಂದ ದೂದುದ ಕಳಕ್ಕು ದ್ಯೂತೊಗಲೆತ್ತ ಒಂಜನೆ ದ್ಯೂತೋಡು ಪಾಂಡವರ ಸಂಪೂರ್ಣ ಪರಾಭೂತರಾಯಡಲ್ಲ ಧೃತರಾಷ್ಟ್ರ ಭೂಪತಿಳು ನಿನ್ನ ಅಮ್ಮೇರು ಅಂದ ಸರ್ವಸ್ವನು ಕೊರಿಯರು ಕೊರ್ನಗವ ಅನುಭವಗೂ ಬರೋಡು ಇಂದ್ರಪ್ರಸ್ಥಗೂ ಪೋದು ಅನುಭವಕ್ಕೆ ದೆತ್ತೊಂಡ್ರ ಬುಡಂದೆ ನಿಕ್ ದಾನೆ ತೋಜುಂಡ ದಾಯಗಲೆತ್ತನ ಪ್ರಶ್ನೆ ಜಾಯ್ನ ಎಂಚನ ಅಂತ ತೋಡಾಯ್ದು ಅರ್ಧ ಸಾದಿಡ್ದು ಮುಳ್ತು ಲೆಪ್ಪೋಲೆ ಬತ್ತುಂಡು ಕುಡ ಬರೋಡಿಗೆ ಉದ್ದೇಶದಾನೆ ಕೂಡ ಒಂಜಿ ದೂದು ಆವಡು ಒಂಜೇ ಒಂಜಿ ಗೊಬ್ಬು ಐಟೆ ಪೂರ್ತಿ ನಿರ್ಣಯ ಏರು ಸೋಲ್ಪುವೇರ ಅಕ್ಳು 16 ವರ್ಷ ಕಾಡುಗೆ ಪೋಡು ಒಂಜಿ ವರ್ಷ ದೆಂಗದು ಕುಳ್ಳೋಡು ಗುಪ್ತವಾಸೋಡು 13 ವರ್ಷ ಆಯಿ ಬೊಕ್ಕ ತನ್ನ ರಾಜ್ಯನು ತಾನಾದ ಪಡೆವಳಿ ಪಂಡ ಕೇಂದ್ರದ ಪಡೆವಡು ಒಟ್ಟಾರೆ ಪಡೆವರ ಆಪುಜಿ ಬುಧಾರ ಬತ್ತದ ಈ ಗಂಟು ಕೊಂಡಪ್ಪೆ ಎಂದುವರಿ ದಿಯೇಡ ಬುಧಾರ ಬತ್ತದ ಕೊಂಡಪ್ಪನತ್ ಇನಿ ಬುಧವಾರ ಯಾ ಬತ್ತದೆ ಈ ಕೊರಡು ಕೊರ್ಪುಜಿಂದ ಒಣಪನ ಪ್ರಶ್ನೆಲ ಇದ್ದಿ ದೆತ್ತೊಣ್ಣವೇ ಅವು ಶಿಷ್ಟಾಚಾರ ನಿಕ್ಕಳ ಇಂಚ ಪಾತೆರದು ಪಾಂಡವರು ಸೋತೇರು ಈ ಗೆಲ್ತದ ನೆಟ್ಟು ವಿವಾದ ಇಜ್ಜಿ ಉಭಯ ಪಕ್ಷಗಳ ಸಮ್ಮತವಾಯಿನ ವಿಷಯ ಒಂದು 17 ವರ್ಷದ ವನವಾಸ 1 ವರ್ಷದ ಅಜ್ಞಾತವಾಸ ಕರಿದು ಪಾಂಡವೇರು ನಿಕ್ಲು ದುಂಬು ಪಾತೆರ್ ಲೆಕ್ಕ ಎಂಚಿನವನು ಬರೋಡ ಅವನು ಪಡೆವಾರ 13 ವರ್ಷದ ಅರ್ಹತೆಯನ್ನು ಪೂರ್ಣವಾದ ಪಡೆತೇರು ಲಾಯ್ಕೊಂಡು ಲಾಯ್ಕೊಂಡು ಬಂಡ ಪಣ್ಣೆ ಲಾಯ್ಕೊಂಡು ವಿಷಯ ಒಂತ ವಿಮರ್ಶೆ ಉಂಟು ಕೇಳುಗ
ಸುರೂ ಕೊಂಜಿ ದ್ಯೂತಾಂಡ್ ಅಂದ್ ಇಡೀ ಸೋಲ್ತೇರು ಸರ್ವಸ್ವ ಕಳೆ ಉಂಡೆ ಎನ್ನ ಮೇರೈನು ವಾಪಸ್ ಕೊರಿಯರು ಅಂದ್ ಕೇಳ್ನಾತ್ ಮಾತ್ರತ್ ಕೊರಡಾಯ್ನಾತ್ ಕೊರಿಯರು ಹಿರಿಯಾಕ್ಳಿತ್ತದು ಪಾಲ ಪಂಚಾಯತಿಗೆ ಮಾಡ್ತದ ಇಂದ್ರಪ್ರಸ್ಥ ದಾಯ್ತಾಕ್ಲೆ ಕೊರ್ತಂಡು ಪೂರ ಕಟ್ಟಾತ ಕೊರ್ತಂಡು ಅಲ್ಪ ಅಂದ್ ಪೊಕ್ಕಡೆ ಗುಡ್ಡೆಗೆ ಬೋಲೆ ಬುಟ್ಟದ ಕಂಡಗ ಬೋಲೆ ಅಂತ ಬಣ್ಣೆತ್ತು ಪೂರ ಕಟ್ಟಾತ ಕೊರ್ತಂಡು ಕಿದೆಡ್ತು ಸುರುವಾಯಿ ನಾವು ಕೊಟ್ಟಿಯಾಗ ಮುಟ್ಟ ಒಂಜಿ 4 ಮಾಳಿಗೆತ ಇಲ್ಲ ಹಸ್ತಿನಾವತಿಟ್ಟು ಪರ ಇಲ್ಲ ಏತ ಮಲ್ಲೆ ಉಂಡ ಅಕ್ಲೆ ಹೊಸ ಇಲ್ಲ ಕಟ್ಟದ ಕೊರ್ತಂಡು ಅಕ್ಲೇನು ಪರ ಇಲ್ಲಾಳ ತರವಾಡ ಇಲ್ಲಾಳ ಕುಳ್ಳಾತ ಹೊಸ ಇಲ್ಲಡೆಗೆ ಏನು ಹೋಗ್ಬೇಕ ಬಣ್ಣ ಐತೇನೆ ನಂಗೆ ಕೋಬಂಡು ಹಿಂದೆ ಸೋಗೆ ಮಾಡ್ದವು ಪಣ್ಪನ ಕ್ರಮ ಆತ್ತಲೇ ಇದ್ದಾವು ನಮ್ಮ ಓವುಲೆಡ್ಡೇನೆ ಅಂಡ ಪೋಯರು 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 ಅಯ್ನ ಅಕ್ಲೇನ ಲೆಪ್ಪುಡುಂಡು ಎಂಚ ಲೆಪ್ಪುಡ ಅವ ಎನ್ನ ಬುದ್ಧಿಯಂತಿಗೆ ಅವ ಎನ್ನ ಬುದ್ಧಿಯಂತಿಗೆ ಎನ್ನ ಬುದ್ಧಿಯಂತಿಗೆ ಇಪ್ಪನ ಎಂಕ ಖರ್ಚು ಮಾಡ್ಪೇರನೆ ಊರು ತಲೆ ಅತ್ತ ಬತ್ತೇರು ಸೋಲ್ತೇರು ಕೊರಂಡು ಒಂಜಿ ಪಾತೆರನ ಪಂಡೈ ಅಯ್ನ ಅನುಭವಿಪ್ಯರಾಯಿ ಜಕ್ಲೆಗೆ ನಡುಟ್ಟ ಅಂದ ಅಕ್ಕಳು ಆಂಡೆಗೆ ಎತ್ತನ ಇಕ್ಕು ದುಂಬೆ ನಡುಟ್ಟೆ ವಾಪಸ್ ಲೆಪ್ಪುಡಾಯ ಎನ್ನ ಬುದ್ಧಿ ಅಂತಿಗೆಡು ಐಕ ಅಮ್ಮೇರ್ನ ರುಜು ಉಂಡು ಬತ್ತೇವೆ ಅಪ್ಪ ಅಕ್ಕಳಿಗೆ ವಾಪಸ್ ಅನುಭವಿಪರಾಯಿ ಜೈನ್ ಅವು ಎನಟನೆ ಉಂಡು ಆಂಡಲ ಒಂಜಿ ಪಾತೆರ ಬತ್ರ ಬಂಡು ಎನ್ನ ಸೋದರ ಸಮ್ಮನೆ ಸಕುನಿ ಅವು ನಿಕ್ಲ ತೆರಿನಾಕ್ಲೆಡ ಭಾಷೆ ಪಣಪೆ ಬಟ್ ಏನು ತೆರಿ ಅಂತಾನೆ ಇತ್ತಂದು ಸಾಹಿತ್ಯಡು ಜನಮಲ್ಲೈ ಅನ್ನಂದು ಎನ್ನ ಬುಡುಂಡ ಮಲ್ಲೆ ಎಂದು ಪಣಪುಜಾನ ರಾಜಕೀಯೋಡು ನಮ್ಮ ಸಮ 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 ಉಳ್ಳ ಬೇತೆಲ್ಲ ಕಡ್ದೇನ ಮಲ್ಲೆ ಅನ್ನ ನಿನ್ನೊಟ್ಟು ಕಾನಾಗ ಸಮ ಸಮ ಈ ಒಟ್ಟು ಮಲ್ಲೇನೆ ಸಮ ಸಮ ಉಳ್ಳೆ ರಾಜಕೀಯೋಡು ಅದೊಟ್ಟು ಒಂಜಿ ತಾರ ಇದಿಂದ ಪಂಚ ಉಚ್ಚ ಪುರೆಡ್ದು ಬಹು ಇಂಚ ಒಂಜಿ ನೂಲು ಒಂಜಿ ನೂಲು ಒಂಜಿ ಎಣ್ಮೆದ 7 ಭಾಗ ಮಲ್ಲೇನೆ ಏರೊಂದು ಬಡ್ಚಿ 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 ಏರೊಂದು ಬಡ್ಚಿ ಅವು ಕೆಲವು ಕರ್ತೃಪದ ಕ್ರಿಯಾಪದ ಕರ್ಮಪದ ಬೋಡಾನ ಎತ್ತು ನೋಡು ಬೊಡ್ಚ ಬಿಡೋಡು ಆವಾಡು ಪದ ಕಮ್ಮಿ ಬರ್ಕ ಮಳ್ಪುಗ ಅವು ಮತ್ತೆ ಐಟ್ ಧರಣಿಪತಿ ಕೇಳ ನಿನ್ನಯ ದಾರುಣಿ ಕುರುಪತಿಯ ನೆಲ ಜಾಗೇನ ದಿಂಡು ದಿಂಡು ಐಟ್ ಸರ್ವಸಲ ಉಂಡು ಏರು ಸೋಲ್ತೆ ಆಯೆ 16 ವರ್ಷ ಕಾಡಡು ಒಂಜಿ ವರ್ಷ ಊರುಡಿಪ್ಪಡು ಅಂಚ ಒಂದು ಏರೆಗಳ ಬತ್ತಾಯಿರವಲ್ಲಿ ಓ ಊರುಡುಳ್ಳೆಂದು ಓಳೋಳು ಗುಡೆಟ್ಟು ಕಾಡಿಡು ದೆಂಗರಬಲ್ಲಿ ಊರುಡೇ ದೆಂಗೋಡು ಊರುಡೆ ತಂಗೋಡು ಪೋಯರು ಪ್ರಶ್ನೆದಾಯ್ದವು ಮಂಡ ಐತೆ ಅಕ್ಲೆಗೆ ಅನುಭವಿಪೆರ ಇಜ್ಜಿನ್ನಂಡ್ಲ ರಡ್ಡೆದೈಟ್ ವಿಷಯ ಬತ್ತರ ಅಂದಟ ಧರಣಿಪತಿ ಕೇಳ ನಿನ್ನಯ ದಾರುಣಿ ನಿನ್ನ ಜಾಗೆ ಅಧಿಕಾರದ ಎನ್ನವಲ ಜಾಗೆ ಇಂದು ಪುರ ಬಾಯಿಟೆ ನಡತಾನೆ ಎದುರು ಗಂಟೆ ಕೊಂಡ ದಿಯರ ಇದ್ದಿ ಪುರ ಅಲ್ಪಡ್ತೆ ಇತ್ತ ಪ್ರಶ್ನೆ ಪುಟ್ಟನೆ ಇಂಕದಾಯವಂಡ ಅಪ್ಪ ಸುರೂಟಾಕಲು ಸೋಲ್ತತು ಎನ್ನ ಮೇರೆ ಅಕ್ಲೆಗೆ ಪಿರಾಕೋರ್ ನಾವು ಅನುಭವಿಪರ ಇಜ್ಜಿಂದಾಂಡ ಧರಣಿಪತಿ ಕೇಳ ನಿನ್ನೆ ಧಾರಣೆದಾಯ್ತವು ಗೊಂದಲಟುಂಡು ಗೊಂದಲಟುಂಡು ಇದಕ್ಕೆ ಸ್ಪಷ್ಟ ನಿರ್ಣಯ ಇಜ್ಜಿ ಅಪ್ಪ ಎಂಕಲಾಂಡ್ ಅಕ್ಕಳು ಅನುಭವಿಪನకు ದುಂಬೆ ಅನ್ನಲೆತ್ತದೆ ಅಪ್ಪಾಗ ಎನ್ನ ಲೆಕ್ಕಡು ರಡ್ಡೆದ ದ್ಯೂತಗ ಬಾರಿ ಮಲ್ಲ ಒಂಜಿ ವಿಷಯ ಇದ್ದಿ ಸುರುತವೇ ಗಟ್ಟಿ ಉಂಡು ಉಳ್ಪ ಪಂಡ ಎಂಕ್ ಒವ್ವ ಎಡ್ಡೆ ಅಂತ ಉಪನೇನು ರಾಜಕ್ಕಿಡ ಅಂಚ ಬಾಕಿತ್ನಾಕಲ ಎಡ್ಡೆ ಅಂತ ಅರ್ಥ ಅಂಚ ಪಂಡೇನು ಸುಜಿತ ಕೊಡಿಟ್ಟು ದೀತೆ ಯುದ್ಧ ಮಾಡ್ತದ ದೆತ್ತ ನೋಡು ಸೊಟ್ಟ ಮಾಡ್ತೇನೆ ಪಾತೆರ ಏನು ಸಕಾಯ ಕೆಣ್ಯರ ನಿನ್ನ ಇಲ್ಲಡೆ ಬತ್ತಿತ್ತೆ ಅಪಗಲ ಈ ಉಪದೇಶ ಮಾಡ್ತ ಉಪದೇಶ ಎಡ್ಡೆ ಉಂಡು ಎಂಕತ್ ಎಂಕತ್ ಲಡೈ ತಕ್ಕಳೊಟ್ಟೆ ಫಟೆ ನೋಡಕ್ಕಳು ಏನು ಬದುಕತು ಕೊರ್ರಜ್ಜಿ ಬದುಕತು ಕೊರ್ರಜ್ಜಿ ಎನ್ನ ಪಾತೆರವು ನಿರ್ಣಯದ ಪಾತೆರವು ಆಂಡ ಸಂಜಯ ಏಟ ನಿಕ್ಕಳು ಬಣ್ಣದ ಕಡಪಡಿಯಾರು ಕೃಷ್ಣ ಬರ್ಪೆ ಐಕ ಮಾನತಿಗೆ ಉಂಡು ಕೃಷ್ಣ ಬರ್ಪೆ ಮಾನತಿಗೆ ಉಂಡು
ಅಪ್ಪಗ ಒಯ್ನಿತ್ತೇನು ದುಂಬುದ ಪಾತೆರ ಗಂಟು ಕೊಂಡೊಯ್ ಲೆಕ್ಕ ಬುಧಾರ ತಾನೆ ಭತ್ತದ ಕೇಂದ್ರದ ಕೊಂಡಪ್ಪನೇನೋ ಅವು ಗೊಂದಲಡುಂಡು ಒಂದು ಐಕ್ಕ ಹತ್ರ ಏನು ನಿರ್ಣಯ ಮಾಡಪ್ಪಕ ಪಂಡಿ ಲೆಕ್ಕನೇ ಅವೇ 12 ವರ್ಷ ವನವಾಸ 1 ವರ್ಷ ಐನ 10 ಬಂಡ್ರ ಆಪುಜಿ ಏನು ಅక్కడ ಪಿದಾಡ್ನಂಗ ಪಂಚಾಂಗ ತೂತುಜಿ ಓಕೆ ಇಂಗ ಪಂಚಾಂಗಡ್ ಮಸ್ತ್ ಅರ್ಥಲ ಆಪುಜಿ ಏನು ಅರ್ಥವಂತನ ಏನು ತೂತ್ಪನೆ ಅತ್ತಾತಿ ಬೋಡನಗ ಅತ್ತಾ ಬುಣ್ಣಿಕ್ ಬುಡ್ಚಂದನಗ ಇಜ್ಜಿ ಅಂಚಲ ಉಂಡು ಆಚಾರ್ಯ ಬಂಡೇರು ಭೀಷ್ಮಾಚಾರ್ಯ ಇದ್ದಿ ಮಗ ಅಂದ ನಕ್ಷತ್ರದ ಜಾರ ಎಂಕ್ ಬಾಕಿತ್ ನಾಕಲೆಗೆ ನಕ್ಷತ್ರ ತೋಜಾಡೊಂದೇ ಇಪ್ಪನೆ ಯಾನ ನಕ್ಷತ್ರ ತೂಪುಜಿ ಆವಡು ಅವು ಒಂಜೇ ಸಾದಿ ಅಂತ ಕೃಷ್ಣನ ಮೈನ ಪತ್ತೊಣ್ಣೆ ಸಾದಿ ಬುಕ್ಕೊಂಜುಂಡು ಐಕತ್ರ ಇತ್ತೆ ಎಂದು ಎಂಚ ಮುಗಿಪ್ ನಮ್ಮಂಜ ಮುಂಜೆ ಮುಗಿ ಎಂಚಂದ ಬೋಡತ್ತ ನ್ಯಾಯವಾದ ಪ್ರಶ್ನೆ ಈ ಗೊಂದಲಾತಿ ಬಣ್ಣಗ ಮುಪ್ಪವರಾಣ ಕೊರನೇನ ಒಂಜಿ ಕತೆ ಉಂಡು 10 ವರಾಣ ಒರಿಯಾಡ ಕೊರಿಯರಿಗೆ ಅಂದು ರೂಪಾಯಿ ದಿವಾಡು ಒಂಜಿ ಕೊರಿಯರು ಐನು ಕೊರದು ಒಂಜಿ ಕೊರಲ ಅಂದು 27 ಆಂಡ ಪಾವಲಿ 25 ಕೊರ್ನವಾಂಡ ಅಂಡ್ 28 ಆಂಡ ಅಂಡ್ ರಡ್ಡಿ ಇಂಬೆದಿ ಒಂಡನೆ ಒಂಜಿ ಒಡೆ ಪೋಂಡು ನಿಕೆ ನಿನ್ನ ಲೆಕ್ಕ ಅಂಚ ಉಂಡು ಅವು ಏರೋ ಉಳಾಯಿ ಬಾಡ್ದೆ ಉಳಾಯಿ ಬಾಡ್ನಾಕ್ಲೆ ಹೆಚ್ಚು ಮೂಳು ಪಾತೆರಾಯನ ಎಂಚ ಬಂಡ ಪೋವಂದಿಪ್ಪುನಗ ಸಾದಿಡ್ದು ಲೆಪ್ಪುನಗ ಅಂದು ಧಾರಣೀಪತಿ ಕೇಳ್ ನಿನ್ನ ಕುರುಪತಿಯ ನೆಲ ನೊಡ್ಡ ಇದರೊಳಾರು ಸೋತರು ಸೋತ ಭೂಪತಿಗೆ ಅಂದ ಪಣ್ಣಗ ಉಭಯ ಪಕ್ಷಳ್ಳ ರಾಜ್ಯ ಅನುಭವ ಇತ್ತು ನಾವು ಒತ್ತೊಂಡಿ ಲೆಕ್ಕ ಅಂಡು ಎಂಚ ಪಂಡ ಅದ ಎಂಕ ಅನುಭವ ಉಂಡೆ ವ್ಯಾವಹಾರಿಕೊಡು ಒಂಜಿ ಪಂಪನ ಕ್ರಮ ಉಂಡು ಈ ತಾರೆಡಾಪುನ ಬರ್ಪಿ ವರ್ಷದ ಕಾಯಿ ನಿಕ್ಕು ಕೊರತೆ ಈತು ಕೊರಲ್ಲ ಅಂಚೆಲ್ಲ ವ್ಯಾಪಾರ ಉಂಡು ఆయన ಕೊರೋಡು ಇತ್ತೆ ಕಾಯಿ ಉಂಡು ಅಂದು ಕೇಂದ್ರಂಜಿ ಆವರ ಇತ್ತಿನ ಕಾಯಿ ಭವಿಷ್ಯದ ಬುಳೆನ ಮಾರ್ಲೆಕ್ಕ ಒಂಜಿ ರೀತಿಡಿ ಮರ್ಯಾದೆ ವ್ಯವಹಾರ ಮಳ್ತದ ಅಂದಿಕ್ಕು ತೋಚುಂಡು ದಾಯೆ ನಿಕ್ ಅವೇನೆ ಪಣೊಳಿಯೆ ನಿಕ್ಲ ಅನುಭವಗೆ ಇಜ್ಜಿ ಒಕ್ಕ ನಿಕ್ಲನ ದೀಪನ ಎಂಚನ ಈ ಗಟ್ಟಿ ಮಳ್ತನ ದಾಯೆ ಎಂದು ಹೆಂಗೊತ್ತುಂಡು ಅನುಭವ ಬತ್ತುಂಡ ಪ್ರತ್ಯೇಕಲೆ ಪೊಡಾಪುಂಡು ಅನುಭವದ ಅಧಿಕಾರನು ಒಂದು ಅವ್ರ ರಾಜ್ಯ ದೀ ಲೆಕ್ಕನೆ ಅಂದ ಅವು ದಾಯಿಗೆ ಬಣ್ಣ ಬೇಡ ಐತೆ ಒಂಜಿ ಶಬ್ದ ಮಾಡ್ತೇರಿ ಮರಳಿ ಹೋಗುವುದು ತಮ್ಮ ಪಟ್ಟಣವ ಮಕ್ಕಳು ವಪಾಸ ಬತ್ತದ ಸೀದಾ ಪೋಪನೇನೆ ಇಜ್ಜಿ ತೀದ ಪೋಪನ ಅಂದು ಅವು ಎಂಚ ಬಂಡಿ ಲೆಕ್ಕ ಬಂಡ ಸೋಮವಾರ ಬತ್ತದ ಗಂಟನು ಕೊಣೋಳಿ ಒಂಜಿ ಗಂಟು ಕೊಣದು ಇಪ್ಪೆ ಅವು ಚಾವಡಿ ಡಿಪ್ಪಾಡು ಉಳ ಇಪ್ಪಾಡು ಸೋಮವಾರ ಬತ್ತದ 11 ಪೋಳಿ ಬಣಪನ ಪಂಚಾಯದಾರಲ್ಲಿ ಎತ್ತಡ ಬಣಪೇರು ಅಂಚ ಉಳ ಪೊಗ್ಗದು ಬಂದ ಅಕ್ರಮ ಪ್ರವೇಶ ಆಪುಂಡು ಏರು ಒತ್ತೊಂದೆ ರಕ್ಷಣೆ ಮಲ್ಪಾರ ಅಡೌದಿ ಒಂಡ್ರ ಆಡ ಪಣ್ಣೋಡು ಸ್ವಾಮಿ ನೀ ಸೋಮವಾರ ಐತರದ ಮನದಾನಿ ಮಧ್ಯಾಹ್ನ ಬರ್ಪೆಂದು ಪಣತೆ ಕೊರೋಡು ಅವು ಕೊರೋಡು ಬೇಡಿಕೆ ಆಯ್ತು ಕೊರೋಡೆ ಸರಿ ಕೊರೋಡೆ ಏನು ಮಾಡ್ಪನೆ ಒಂಜಿ ಸವ್ವಾರದೊಟ್ಟು ಎಡ್ಡೆ ಪುಡು ಮುಗಿಪ್ಪನೆ ಅಂದ ಆಂಡ ಪಂಚಾಯತಿಗೆ ದಾರೆ ಬೋರ್ಡ್ ಒಂದೊಂದು ಪ್ರಶ್ನೆ ಉಂಟು ಮರಳಿ ಹೋಗುವುದು ತಮ್ಮ ಪಟ್ಟಣ ಮಾಡ ಇಂದು ಅಕ್ಲೆಗೆ ಬರ್ಪನ ಇಲ್ಲೇ ಅಕ್ಲು ಬರ್ರ ಆಪುಜಿ ಹೌದಾ ಈಗ 2-3 ಕಾರಣ ಉಂಟು ಒಂಜಿ ಆಯ ಒಂಜಿ ವಿದ್ಯುಕ್ತ ಚಕ್ರವರ್ತಿ ಆಯ ಜನ ಕಡಪುಡೋಡು ಉತ್ತರ ಗೋಗ್ರಹಣ ಒಂಜಿ ವಿವಾದ ಬನ್ನಗ ಈ ಬೋದು ಪಣ್ಯ ಈಲ ಜನ ಕಡಪುಡ್ದೆ ಪಣ್ಯ ಸಂಜಯನ ಮೂಲಕಲ ಜನ ಕಡಪುಡ್ನೆ ಈಲ ಚಕ್ರವರ್ತಿ ಹತ್ತಂಡಲ ಚಕ್ರವರ್ತಿ ಸ್ಥಾನದ ಗುರಿಕಾರೆ ಅಂಚಾದ ನನ ಅಂಡಲ ಕೆಣ್ಕ ಇನ್ನಾದರವರು ಬಂದು ನಿಮ್ಮೊಡನೆ ಮುನ್ನಿನಂತಿರ್ಪೆವೆಂದು ಇನ್ನಾದರವರು ಬಂದು ನಿಮ್ಮೊಡನೆ ಮುನ್ನಿನಂತಿರ್ಪೆವೆಂದು ಎನ್ನ ನಿಲ್ಲಿಗೆ ಸಂಧಿಗೆ ಕಳುಹಿದರು ಮನ್ನಿಸೈ ಕರುಣದೊಳಗೆ ಇನ್ನಾದರವರು ಬಂದು ಪಾಲಡಿ ಎಂಚ ಬಣ್ಣ ದುಮ್ಮು ಪಾತೆರ್ ಲೆಕ್ಕ ಇಲ್ಲಡು ಮಲ್ಲ ಪುಣಜೋ ಮಾಮಿ
ಉದಾಹರಣೆ ಕೊರಡೆ ಬಲ್ಲೆ ಗೊತ್ತಿಜ್ಜಿ ತೀರ್ಪಾರ ದುಂಬೆ ಪಣ್ಪಳು ಮನ್ ಮಾಡ್ಲಾಗ ಈತಿ ಅನ್ನಂದು ಅವು ಜೀವಡಿಪ್ಪನಾಗ ದೆಪ್ಪರ ಇಜ್ಜಿ ಜೀವ ಪೋಯ್ ಬೊಕ್ಕ ಅಂಚ ಪಣ್ತರ ಅಜ್ಜಿ ಪಂಡ್ರ ಇಜ್ಜಿ ಜೀವ ಪೋಯ್ ನಡ್ತುಗ ಪುನಃ ದೆಪ್ಪನ ಏಕ ತುಂಬೆ ಬಳೆ ದೆಪ್ಪನವೇ ಮಲ್ಪಳಿ ಬೋಡಾಡ ಕೆ ಬಿಟ್ಟು ಹತ್ತು ನೆಲ್ನೆ ನಾನಾ ಅಂಡಲ ಈ ಮಾತ ವಿವಾದ ಪೋಡ್ ದಾಯ ಪಂಡ ಅಕ್ಲೆಗಿರ್ಪನ ಅಧಿಕಾರವನ್ನು ಈ ಗೌರವ ಕೊರ್ತ ನಿಕ್ಕ ಎಂಚಲ ಗೌರವ ಆ ಅಧಿಕಾರ ಉಂಡು ಅವೇನು ಇದೇ ನಿಕ್ಲು ಗೊಬ್ಬಿನವು ಸರಿ ಬೊಕ್ಕ ಒಂಜಿ ರೀತಿಡ್ ಪಾತ್ರನಂಡ ರಡ್ನೇ ದಿವತೊಡ ರಾಜ್ಯದ ಪ್ರಶ್ನೆ ಇಜ್ಜಿಂದ ಮಹತ್ವ ಇಜ್ಜೈಕ್ ರಾಜ್ಯ ಬುಡ್ದು ಕೊರ್ಪುಣೆಂದ ಅಂಡಾಕ್ಲು ಒಳ್ಳ ಪೋದು ಕುಳ್ಳೊಳಿಯ ಅಂಚ ಇಜ್ಜಿ ವನವಾಸೋಗೇ ಬೋಡು ಅಂದ್ ರಡ್ಡು ನಿರ್ಬಂಧ ಒಂಜಿ ರಾಜ್ಯ ನಷ್ಟ ಅಥವಾ ಲಾಭ ಬೊಕ್ಕೊಂಜಿ ವನವಾಸ ಅಜ್ಞಾತವಾಸ ಅಕ್ಲು ರಾಜ್ಯನು ಬುಡ್ದು ಕೊರಡೆ ಸೋತಿ ಬೊಕ್ಕ ಐಟು ಬುಡ್ದು ಕೊರನಾಡ್ದಲ್ಲ ಮಲ್ಲಾತಿಗೆ ಇಜ್ಜಿ ಈ ಅಕ್ಕಲಿಗೆ ಪಿರಪ್ಪ ವಾಪಸಲ ಕೊರಡೆ ದುಂಬುದ ಲೆಕ್ಕ ನೆಟ್ಟು ಮಲ್ಲ ವಿಷಯದಾಲ ಇಜ್ಜಿ ಪಾತ್ರ ಲೆಕ್ಕ ಮಲ್ತಣ್ಣ 13 ವರ್ಷ ಈ ರಾಜ್ಯ ಆಳ್ವಿಕೆ ಮಲ್ದಾನ ಕಾಡಿಡು ವರ್ತಮಾನ ಬೈದಂಡಿಗೆ ಪಾಂಡವರೇ ರಾಜ್ಯೋಡು ಪಾಂಡವರೇ ಹಿಡ್ದೆ ಎಡ್ಡೆ ಆಡಳಿತ ಮಾಡ್ತದೆ ಏರಾಣ್ಲ ಕೃಷ್ಣ ಅವಧಿಗೆ ಒಂಜಿ ರಾಜ್ಯ ತಿಕ್ಕಂಡ ಅಲ್ಪ ಕೃಷಿ ಮಲ್ಪಂದೆ ಪಡಿಲು ಪಾಡ್ದು ಅವೇನು ಬೊಕ್ಕ ಕೊರ್ಪುನ ಅಂದು ಕೊರ್ಪುನಿಗೆ ಈ ಅಂಚ ಮಲ್ಜಾಗ ಏನು ಸತ್ಯ ಬಾನೋಡ ಎನ್ನ ತೋಟೋಡು ಮೂಜಿ ಕಿಲೆ ತೆಚ್ಚಿಗೆ ಬತ್ತುಜಿ ಕಂಗಡು ಅಕ್ಕನ ತೋಟೋಡು ಆಜಿ ಕಿಲೆ ಎನ್ನ ತಾರ ಇಟ್ಟು ಅಯ್ಯಿ ಹೊಡ್ತ ಅಜಿಪ್ಪ ಅಕ್ಕನ ಇಟ್ಟು ಸೊಂಡ್ ಕೊಡ್ತು ನೋದು ಇಂಚಿ ಬತ್ತನ ಕಿರಾತರ್ ನಕ್ಳು ಒಂಜಿ ವರ್ತಮಾನ ಕೊರಿಯ ಧರ್ಮರಾಯ ಸಂತೋಷ ಪಡೆ ಅಪ್ಪ ಗಂಡ ಪ್ರಾಮಾಣಿಕವಾದ ಕೊರ್ಪುನ ಉದ್ದೇಶ ಉಂಡು ఒక ಭೇದ ಭಾವ ಇಜ್ಜಿ ಎಂಕ್ಲೆ ಎಡ್ಡೆವು ಎನ್ನ ಕ್ರಮನ ಎನ್ನವೆ ಎನ್ನವೆ ನಿನ್ನವಲೆ ಎನ್ನವೆ ಅಂಚ ಆತ ವಿಶ್ವಬಂಧು ಬಂಡರಡ್ಡೆ ಏನು ಏನು ಈಟ್ ಬಾಡ್ನಾಗ ಏನು ಈಟ್ ಬಾಡ್ನಾಗ ಅಡೆಗೆ ಬಾಡ್ಲೆ ಹೊಡ್ಪನ ಈಟ್ ಬಾಡ್ನಾಗ ಒರಿ ಐಡದ ಮಲ್ಲ ಒರಿ ವಿಶ್ವಬಂಧು ಪಣ್ತೇರಿಗೆ ನಿಕ್ಲೆಗೆ ದಾಲ ಇಜ್ಜಿ ಮಾತಿರ್ಲವ ಎನ್ನವೆ ದಯಬಣ್ಣ ನಿಕ್ಲು ಎನ್ನಕ್ಲು ನಂದು ಅಂಚ ಅವರ ಬಲ್ಲಿ ದುಂಬು ಪಾತೆರ್ ಲೆಕ್ಕ ಎನ್ನನ್ನು ಸಂಧಿಗೆ ಕಡಪುಣ್ಯದಾಯ ಒಂಜಿ ಪೊರ್ಲುಡು ಮುಗ್ಗ್ಯಾಡು ಹಸ್ತಿನಾವತಿಡಿ ಅಕ್ಲು ಸೋಪುನ ಕಾಲಡು ರಾಜ್ಯವನ್ನು ದೀತೇರು ಆ ಇಂದ್ರಪ್ರಸ್ಥ ಅಕ್ಳಿಗೆ ಕೊರೆದು ಬುಡ್ದು ಕೊರ್ದು ಸರಿ ಮಲ್ತೊಂದು ಪೋವಡು ಪಂಡ ಒಂದೊಂದು ಉಪಚಾರ ಮದುವೆ ನಿರ್ಣಯ ಮಾತ ಕ್ರಮ ಉಂಡು ಮದುವೆ ನಿರ್ಣಯ ಆತಂಡು ಪೊದು ಆತಂಡು ಆಣು ಪಣ್ಣುಲ ಪಾತ್ರದ ಆತಂಡು ಕಾಕಾಜಿ ಬಟ್ವಾಡೆ ಆತಂಡು ಬೊಕ್ಕ ಬತ್ತದ ಪಂಡ್ರ ನಿಕ್ಲದಾನೆ ಮುಳು ಚಪ್ಪರ ಪಾಡೊಂದು ಕುಳ್ಳುದ ಎಂಕಲ್ದ ಒಂಜಿ ಪೊಣ್ಣುಂಡು ಎಂಕಲ್ದ ಒಂಜಿ ಆಣುಂಡು ಒಂಜಿ ಕುಸೆಲ್ದ ಪಾತೆರ ಆನಂದ ಬೊಕ್ಕ ಇಂಚರ ಬಣ್ಯಾರುಂಡು ಪೂರ ನಿಗಂಟ ಆತಂಡು ಬೊಡ್ಲಿಗೆ ಗಿಂಡಿಟ್ಟು ನೀರು ಬತ್ತೊಂದು ಕೇಳಿ ಮಗಳೇನ ಕೊರ್ಪನ ಒಂದು ಕೇಳಿ ಸಭೆ ಲಕ್ಕದ ಬತ್ತ ಕೊರ್ರೆ ಸಭೆ ತಕ್ಲು ಬೊಡ್ಚಿಂದ ಬಣ್ಣಲ್ಲ ಇಂಬೆ ಕೊರ್ಪೆ ಅನ್ನಂದು ಅವು ತಾಳಿ ಕಟ್ನಾಗಲ್ಲ ಅಂಚನೆ ಮುಟ್ಟೊಂದು ಮರ ಕೈಬಡ್ದ ಇಪ್ಪೆರಜ್ಜಿ ಶಾಸ್ತ್ರ ಸಮ್ಮತವಾದ ಅವಲ ಏರು ನೀತಿಗೂ ಆಲಯ ನಿನ್ನ ಇಲ್ಲಿ ಲೋಕೋಗು ನೀತಿ ಪಣ್ಪುನಕ್ಲು ನಿಕ್ಲು ಮುಳ್ತ ಚಾವಡಿಡು ಒಂಜಿ ಪಾತ್ರ ಬತ್ತಂಡ ಪಾತ್ರ ನಾವು ಮುತ್ತು ಅವನ ನುಡಿ ಕೊರ್ಪನೆ ನುಡಿ ನುಡಿ ಎಂಕ್ ಪಾಂಡವರ ನೇಮ ಕೊಡ್ತೇರಿ ಈ ಆನಿ ನುಡಿ ಕೊರ್ತ ಆ ನುಡಿಕ್ಲ ಈ ನೇಮಗಳದಾಯ್ತು ಸಂಬಂಧ ಉಂಟು ದಾಯೆ ಎಂಕ್ ನೇಮ ಕೊರ್ನಿ ದೆತೊಂಡ್ರ ಈ ಕೊರ್ನ ನುಡಿ ವಜ್ರ ಶಾಸನ ದುರ್ಯೋಧನೆ ಒರೆ ಪಾತರಂಡ ಸತ್ಯ ಪಣ್ಣಡು ಸುಳ್ಳು ಪಣ್ಣಡು ಸುಳ್ಳು ಪಣಪುಜೆ ಅತ್ತಿ ಒವ್ವೇ ಪಣ್ಣಡ ಅವೊಂಜಿ ಒವ್ವೇ ಬಣ್ಣ ಒವ್ವೇ ಬಣ್ಣ ಸತ್ಯಂಚ ಸತ್ಯಂಚ ಒವ್ವಣ್ಣ ವಜ್ರ ಶಾಸನ ಈ ಕೊರಡು ಕೊರ್ಪ ಐಕ್ ಸುಲಭದ ಕೆಲಸಡು ಏನನ್ನು ಕಡ ಪುಣ್ಯ ಇರುವರೆಗಳ ಭಾವೆ ಆತ ಸುಲಭ ಟಾಪುಜವು ಡಯಾಗ ಆಪುಜಿ ಬಂಡ ದ್ಯೂತಾಂಡ್ ಆಂಡ್ ಅಕ್ಕಳು ತಕ್ಕೊಂಡು ಪೋಯರು ಅಂದ್ ಏನು ವಾಪಸ್ ಲೆತ್ತೆ ಸೋಲ್ತೇರು ಪೋಯರು ಆಡೆಗೆ ಮುಗಿತಿಚ್ಚವು ನಮ್ಮನ ದ್ಯೂತದ ಮಂಟಪಡು ಅದಕ್ಕೊಂದು ಪ್ರತ್ಯೇಕವಾದ ಅಂಚೆ ಒಂದು ವ್ಯವಸ್ಥೆ ಮಾಡ್ತಾನೆ ಗೊಬ್ಬರ ಗಂದೆ ಡಯಾಗ ಬಂಡ ನಮ್ಮ ರಾಜ ಚಾವಟಿ ಐನು ಗೊಬ್ಬರ ಬಲ್ಲಿ ಐನು ಮಲ್ತೊಂದಣ್ಣ ನಾನತ್ತ ಲೋಕೊಟ್ಟು ಮಾಂತೆಲ್ಲ ರಾಜಧಾನಿ ಕುಳ್ಳೊಂದು ಐನೇ ಮಲ್ತೊಂದು ಕುಳ್ಳುವೇರು ಐಕ್ ಬಾಡೋದು ದ್ಯೂತ ಮಂಟಪ ಅಂದು ಬೇತೇನೆ ಅವು ವ್ಯವಸ್ಥೆ ಅವು ಒಂಜರ ದಿನಟ್ಟಾತಂಡು ಅವು ಎಂಕ ಮಾತ್ರ ಮಲ್ಲ ವ್ಯವಸ್ಥೆ ಅಲ್ಲಿ ನಿಕ್ಕೆವು ಒಂಜರ ದಿನ ನಿಜವಾದ ಬೊಡ್ಚಾಂಡು ಈ ಒಂಜಿ ಮರ್ಯಾದೆಗೆ ಬಡೋದಕ್ಕೆ ಅರ್ಧ ದಿನ ಮತ್ತ ಪಜಿ ಪಜಿ ಕಟ್ಟ ಉಣುಂಗೋಡು ಜನಜ ಬೂರುಂಡವು ಅಂಡವು ಉಣುಂಗನಂತ ಹೊರತು ಬಡತ್ತ ಅನ್ನಂದು ಅಂಚ ಅಂಡವು ಬಾರಿ ಮಲ್ಲ ಮಲ್ಲ ಬೊಬ್ಬೆತ ಪಾತೆರೆ ವಾತೆರಿಯರು ಬಣ್ಣದ ಎಸದ ಲೆಕ್ಕ
ಹನ್ನೊಂದು ಕೆರ್ಪೆ ಕಡಪೆ ದೆಪ್ಪೆ ಉಂಡು ಉಂಡು ಅವು ನಾನು ಮರ್ಯಾದಿತ ಪಾತೆರತ್ತವು ಉಂಡು ಉಂಡು ಹನ್ನೊಂದು ಅಪ್ಪ ಏನು ಮಾಡ್ತಾನೆ ಕೆಲಸ ಮರ್ಯಾದೆ ಒಂದು ಕೇಂದ್ರ ಇದ್ದಿ ನಮ್ಮ ಈ ರಾಜವಂಚಾಗೆ ಬತ್ತ ಹೇಳ್ತು ಆಯ್ತ ಬಗ್ಗೆ ಎಂಕಲ ಪಶ್ಚಾತ್ತಾಪ ಉಂಡು ಐನು ಪಣ ಎಂದು ಕುಳುದೇನೆ ಪಣ ಎಂದು ಪಣ ಎಂದು ಅದು ಕೇಣ ಎಂದು ಕುಳುದಿಚ್ಚಿ ಪಣ್ಣಗೆ ಕೇಳೋಳತ್ತ ಏನು ಪಣ ಎಂದು ಕುಳುದೆ ದಾಯ್ತ ಒಂಜಿ ಮನೋಧರ್ಮಟು ಆ ಸಂದರ್ಭದ ಒಂಜಿ ಬೇನೆ ಬೇಜಾರು ಆರ್ಡರ್ ಬಂದವು ಅವ ಅವರ ಬಲ್ಲಿ ನಣ ಅವರ ಬಲ್ಲಿ ಅವು ಆತ ಪಣ್ಪನ ಆಯ್ನ ಹೇಳ್ತಾವರ ಆತ ಪಣ್ಪನ ಕರಳದೆತ್ತು ಪಾಡ್ನೆಗೆ ತರೆ ಬಾರುನೆಗೆ ನೆತ್ತೆರ ಅತ್ತ ಒರಿ ಒಂಜೊಂಜಿ ಪಾಡ್ದು ಪೋನಗಲ ದೊಂಕೊಂದು ಬೋತೇರಿ ತಟ್ಟಿಯಾಗ ಆತ ತುಳಸಿದ ಕಟ್ಟೆಗೆ ಕೈ ಹಾಕದು ಬೋತೇರಿ ಬೊಕ್ಕ ಮಂಡೆಗಳು ಹಾಕೊಂಡು ಬೋಯರಿ ಆತ ನಮ್ಮ ಎಡ್ಡೆ ಪುಡಿ ಇತ್ತಿರ ಎಂಚ ಕೃಷ್ಣ ಎಡ್ಡೆ ಇಪ್ಪನೆ ಆತ ಪೋಯಿನ ತಗೊಳ್ಳೋ ಒಂದು ಎಡ್ಡೆ ಪುಡಿ ಇತ್ತಿರ ಅಷ್ಟೇ ನ್ಯಾಯವಾದ ವಿಷಯ ಭಾಷೆ ಪಾಡಿನ ವಿಷಯ ಅತ್ತ ಭಾಷೆ ಇತ್ತುಂಡಲ್ಲ ಎಂಕ್ಲೆಗೆ ಭಾಷೆ ಉಂಡತ್ತ ಇತ್ತ ನಮ್ಮ ಪಾತೆರ ಉಂಡತ್ತ ಭಾಷೆ ಇತ್ತದತ್ತೆ ಪಾತೆರಣೆ ಅಂದ ಮಳ್ತನ ಅಂದ್ ಆತ ಹೆಚ್ಚ ಏ ಮಳ್ತೇನೆ ಅತ ಏನು ಹೆಚ್ಚ ಮಳ್ಪರನೆ ಇತ್ತನೆ ಆಂಡಲ ಅಬೋ ನೀ ಮಾಡಿದ ಅಪರಾಧವ ಕ್ಷಮಿಸುತ್ತಾರ ಮೊದಲಿ ತಾಳ್ದ ದಣುವ ತಾಮರೆದು ನಿಮ್ಮುಳಿನ್ನು ಕೂಡಿರ್ಪರ ಮಹಿಮರೆನಲೆಂದನು ನೀ ಮಾಡಿದ ಅಪರಾಧವ ಕ್ಷಮಿಸುತ್ತಾರ ಮೊದಲಿ ತಾಳ್ದ ದಣುವ ಕೃಷ್ಣ ದುರ್ಯೋಧನ ಓ ಈ ಮಳ್ತನತ್ತೆ ಪಂಡದ ಸುಕ್ಕೈಜ ಪಣೊಳಿಯ ಸುಖೈಜಿ ಪಣಂದಿನವು ಪಂಡ್ರ ಆವಂದಿನವು ಮಳ್ಪ ರಾವಂದಿನವು ಆದು ಪೋತುಂಡು ಐನು ಪಂಡ್ರವಲ್ಲಿ ಈ ಪಂಡ ಈಯೇ ಪಂಡ ದಾನ್ನೋ ಒಂಜಿ ಬೆಚ್ಚೋಡ ಆದು ಪೋಂಡು ಲೋಕೋಡ ಒಂಜಿ ಕ್ರಮ ಉಂಡು ನಿನ್ನ ಇಟ್ಟು ವಿಶೇಷ ನಿನ್ನ ವ್ಯಕ್ತಿತ್ವದ ಇಪ್ಪನ ವಿಶೇಷ ಇಂಚ ಪಂಡ ಒಂಜೊಂಜಿ ಅನ್ಯಾಯನೋ ಒರಿ ಒರಿ ಮಳ್ಪುವೆ ಮಾತೆಲ್ಲ ಒಟ್ಟಿಗೆ ಮಳ್ತೀನಿ ಈ ಅಗ್ನಿದೋ ಗರದಶ್ಚೈವ ಶಸ್ತ್ರಧಾರಿ ಧನಾಪಹ ಕ್ಷೇತ್ರಧಾರ ಹರಶ್ಚೈವ ಷಡೇತೆ ಆತತಾಯಿನ ಕೆಲವು ಜನ ತೂ ಕೊರ್ಪೇರು ಕೆಲವು ಜನ ವಿಷ ಕೊರ್ಪೇರು ಕೆಲವು ಜನ ಅಸ್ತ್ರ ಶಸ್ತ್ರಾಸ್ತ್ರ ದಾಂತನ ಮಿತ್ತು ಬೋಪೇರು ಬೊಕ್ಕ ಕೆಲವು ಜನ ಭೂಮಿನ ಅಪಹಾರ ಮಳ್ಪೇರು ಕೆಲವು ಜನ ಪೊಣ್ಣಮಿತ್ತ ಅನ್ಯಾಯ ಮಳ್ಪೇರು ಪಾಂಡವರ ವಿಷಯೋಡು ನಿನ್ನಡು ಆಜಿಲ ಆತಂಡು ಕೆಲವು ರಾಜಕೀಯ ಅಂದು ಪಣ್ಕ ರಾಜಕೀಯೋಡು ಭೂಮಿ ಅಪಹಾರ ಪರಸ್ಪರ ಒರಿಯನವರಿ ಸ್ವಾಧೀನ ಮಳ್ಪೊಳಿ ಒಂಜಿ ನಡತ್ತನ ಉಂಡತ ಸಬೆಟ್ಟು ಅವು ನಮ್ಮ ಕಾಲುಡತ್ತು ಚತುರ್ಯುಗೊಡ್ಲ ಎಂಕ್ಲು ತರೆತಗ್ಗಾವುಡ ಆಯನ ವಿಷಯ ಸಮಸ್ತ ಸ್ತ್ರೀ ಜಾತಿಗೆ ನಡತ ಅನ್ಯಾಯ ಪೊಣ್ಜೋಕ್ಲೆಗೆ ಕುಂಟು ಹೋಯ್ತನೆ ವಸ್ತ್ರಾಪಹಾರ ಆಂಡಲ ತಾಳ್ಮೆದೆ ತೊಂದು ಪಾಂಡವರಿ ಕಾಡಿಗೆ ಪೋಯರು ಮಾತ್ರ ಈ ಒಂಜಿ ಆಪತ್ತಡ ತಿಕ್ಕದು ಬುರಿ ಐತೆ ನೆಂಪು ಮಳ್ತೊನ್ಲ ಚಿತ್ರಸೇನ ಪ್ರಕರಣ ನಿನ್ನ ಮೆಗ್ಯಾಡ್ಲೇನ ಕಡ ಪುಡ್ದು ಸತ್ಯಾಗ್ರಹ ಮಳ್ತದೆ ನಿಕ್ಲು ಪೋಯ್ಜಾರಡೆಯಾನ ಉಪ್ಪು ಬುಡ್ಪೆ ಎಂದು ಬಣ್ಣದು ನಿನ್ನನ್ನು ಬುಡ್ಪಾಯೆ ಮಾತ್ರ ಆನಿ ಪಣೊಳಿತಿನ್ನಾರೆಗೆ ಯಾವನಿಕ್ ಈಗ ಇಂಚ ಮಳ್ತತ್ತ ನನ ಮಳ್ಪ ಒಂಜಿ ಪಾತೆರ ಇಜ್ಜಿ ಸಂತೋಷದ ಇಪ್ಪಲ ಕೌರವ ದುಸ್ಸಾಹಸ ಮಳ್ಪೊಡ್ಚಿ ಅಬ್ಬ ಧರ್ಮರಾಯ ಯುಧಿಷ್ಠಿರೆ ನರ್ಮನೆ ಅತ್ತೆ ಖಂಡಿತ ನರೆ ಮತ್ತೆ ಅಲ್ಲ
ರೋಮಗೊಕ್ಕೆ ಎಂಕದಲ್ಲ ಅಪ್ಪುಜಿ ಅಂಚಿತ್ತನ ಅಂಚಿತ್ತನ ಒಂಜಿ ವಿರೋಧ ಪಕ್ಷ ಇತ್ತಿರಾಣಿದ ಹತ್ರ ಈತ ಕಾಲ ಬದುಕದು ಉಳ್ಳ ನಿನ್ನ ಆಯುಷ್ಯನ ಹೆಚ್ಚು ಮಾಡ್ತಾನೆ ಅಕ್ಳೆ ಆಕಳು ನಿನ್ನ ಸಕಲ ಅಪರಾಧನು ಆಕಳು ಕ್ಷಮಿಪುವೆ ಕ್ಷಮೆ ಕೊರಡು ಅಕಲ್ದ ಆಯ್ಜ ಆದಿಪ್ಪು ವಿಶೇಷ ಪಾತ್ರ ದಿಪ್ಪೆ ಈ ಪಣ್ಣಿ ಲೆಕ್ಕ ಕೆರ್ಪೆ ನೋಪುವೆ ಹಾಕುವೆ ನೋತೆ ಚಪಡ ಚೂರು ಮಳಪುವೆ ಬರ್ಪುಂಡು ಅವೇನು ಮಲ್ಲ ಮನಸ್ಸಿದೆ ಇದು ಧೃತರಾಷ್ಟ್ರ ಭೂಪತಿನ ಮಗೆ ಆದ ಭೀಷ್ಮರನ ಪುಳ್ಳಿ ಆದ ಧರ್ಮರಾಜನ ಉಪ್ಪ ಪುಟ್ಟನೆ ಆದ ಈಲಾ ಕ್ಷಮೆ ಕೊರಡು ಒಂಜಿ ಇಲ್ಲಡಿ ಏತ ನಡಪುಜಿ ಮಗಕ್ಕ ಅಮ್ಮೆ ಬಣಪೆ ಈಲಾ ಒಂಜಿ ನರ್ಮಾನಿಯ ಈ ಒಂಜಿ ಬೋರಿ ಈ ಒಂಜಿ ಬೊಕ್ಕೊಂಜಿ ಪ್ರಾಣಿ ಬೋರಿಂದ ಬಣ್ಣಾಗ ಕೆದೆಟ್ಟ ಕಟ್ಲರಜ್ಜಿ ನಾಯಿಂದ ಬಣ್ಣಾಗ ಸಂಗೊಳ್ಳ ಕಟ್ಲರಜ್ಜಿ ಮನದಾನಿ ಇಂಬೆ ಪಡೊಂದಜ್ಜಿ ಎನ್ನ ಮೇರೆ ನನ್ನ ಎರುವಂದು ಪಣ್ತೇರಿ ಅಂಚ ಪಂಡ್ರೆ ನೊಗದೇರಜ್ಜಿ ಅನ ಗಂಟೆಗೆ ಪ್ರೀತಿ ಏತೋ ಬರ್ಪುಂಡು ಪೋಪು ಇಡೀ ಭರತ ಕಣ್ಣ ಜಂಬೂ ದ್ವೀಪದ ಭವಿಷ್ಯದ ಪ್ರಶ್ನೆ ಆಲೋಚನೆ ಮಾಡ್ತದೆ ಈ ನಿರ್ಧಾರ ಮಾಡ್ತದೆ ನಿಕ್ಕಲ ರಕ್ಷಣೆ ತಿಕ್ಕೊಂಡು ಧರ್ಮರಾಜೇ ಯಮನ ಮಗೆ ಆಯನೇ ನಿಕ್ಕ ಅನುಗ್ರಹ ಮಳ್ಪುವೆ ಭೀಮಾರ್ಜುನರಿಗೆ ಕೋಪ ದಾಂತ್ಯ ಲೆಕ್ಕ ಯಾನ ಮಳ್ಪುವೆ ಧರ್ಮರಾಜಲ ಪಣಪೆ ನಕುಲ ಸಹದೇವರೆಡೆಗೆ ಬೇಜಾರಿಜ್ಜಿ ದ್ರೌಪದಿಲ ಒತ್ತೋಣವಾಳು ಸುಲಭಡ ಆವಡು ಎಂಚಿನ ಅವಡು ಅರ್ಧ ರಾಜ್ಯ ಅತ್ತ ಏರೇರೆಗೆ ಕೊರ್ಪಗೆ ಅತ್ತ ಪಣ್ಯ ಪಾಂಡವರಿಗೆ ದಾಯ ಕೊರ್ರಬಲ್ಲಿ ಒಂಜಿ ಬಂಧುತ್ವದ ಉಳೈ ಒಂಜಿ ಇಲ್ಲದ ಉಳೈ ಜಾಗದ ಲಡಾಯಿ ಏತೋ ಬರ್ಪುಂಡು ಬುಡ್ದು ಕೊರ್ದು ದೆತ್ತೊಂದು ಪತ್ತೊಂದು ಹೊರ್ಲುಡಿಪ್ಪನ ಎಡ್ಡೆತ್ತ ಪಣ್ಯವು ಮೆತ್ತೆನೆಡು ನಿಧಾನದ ಯೊಟ್ಟು ತೀರ್ಥ ಸೊರೊಟ್ಟು ಅಂಡ ವಿಷಯವಂತೆ ಖಾರ ಉಂಡವು ಡ್ಯಾಗ ಖಾರ ಉಂಡು ಒಯ್ನ ನೆನಪರ ಬಲ್ಲಿ ಐನಿ ನೆನೆತ್ತ ಅಂದು ಅತ ಒಂಜಿ ಆಕ್ರೋಶ ಆರ್ಡ್ರ್ ಪೌಂಡು ಬಂಡೇನು ಐತ ಬಗ್ಗೆ ಹೆಂಗ್ ಪಶ್ಚಾತ್ತಾಪ ಉಂಡು ಐತ ಬಗ್ಗೆ ಬೇಜಾರಿದ್ದಿ ಪಶ್ಚಾತ್ತಾಪ ಉಂಡು ಬೇಜಾರಿದ್ದಿ ಅವೇ ಅಣ್ಣ ಅವರ ಬಲ್ಲಿ ಅಪ ದಾಯವಣ್ಣ ನಮ್ಮ ಒಂಜಿ ರಾಜಕೀಯ ಒಂಜಿ ವ್ಯವಹಾರದ ಆರ್ಡ್ರ್ ಪೌಂಡು ದಾಯಗೆ ಬಂಡ ಕೇಣಂತನ ಪ್ರಶ್ನೆ ಬತ್ತಂಡು ಸಬೆಟ್ ಐನ ಕೇಣೋಳಿ ಒಂದು ಕೆಂಡ ಐತ ಐಕ ಉತ್ತರ ಕೊರಪುರಗಳ ಮನಿ ಪಂದೆ ಕೊಡುದೇರು ಅತ ಅವು ಬುಳೆಂಡು ಬೊಕ್ಕ ಏಪಲ ಹೊರ ನಮ್ಮ ಒಂಜಿ ಕಿಡಿಸು ಕೊರುಂಡ ಕೃಷ್ಣ ಬೊಕ್ಕ ನಮ್ಮ ಗುವೆಲ್ಲ ನೀರು ಯಾರು ಜೀನು ಅವು ಹೊತ್ತೊಂದು ಹೋಪುಂಡು ಬೊಕ್ಕ ಗುವೆಲ್ ದೆತ್ತಿತ್ತು ಐನ್ ತೆಕ್ಕಾರಾಪು ಜೀನು ಇತ್ತನ ಗುವೆಲ್ ಹಿಡಿತೆ ನೀರು ಮಾಡೋಡು ಅತ್ತ ಬುಳೆಂಡು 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 ಆಯ್ನವೇ ಅಡೆಮುಟ್ಟ ಎತ್ತತೆ ನಾವು ಅಕ್ಕಳೆ ವಾಪಸ್ ದಾಯಲ್ಲಿ ಎತ್ತನೆ ಅಕ್ಕಳು ಸಬೆಟ್ಟು ಪ್ರತಿಜ್ಞೆ ಮಾಡ್ತೇವೆ ಅತ್ತ ಅಪ್ಪ ಕೋಪ ರೋಷ ಅಕ್ಕಳೆಗೆಲ್ಲ ಉಂಡು ಉಂಡಪ್ಪ ಉಂಡತ್ತ ಎಂಕಲ ಉಂಡು ಎಂಕ ಅವ್ವೇ ಇಪ್ಪುನೆ ಎಂಕ ಅವ್ವೇ ಇಪ್ಪುನೆ ಎಂಕ ಬೇಜಾರಾಪನ ದಾರಿ ಬಂಡ ಮೇರೆಗೆ ಕೊಂಬು ಬತ್ತಂಡ ಇತ್ತೆ ಗೋಣಗ ಕೊಂಬು ಬರೋಡು ಮೇರೆಗೆ ಕೊಂಬು ಬತ್ತಂಡ ಮೇರೆಗೆ ಕೊಂಬು ಬತ್ತಂಡ ಐನು ಗೋಣೆಯಿಂದ ಕಿದೆಟ್ಟು ಕಟ್ರಾಪುಂಡ ಬೇತೆ ಓ ಆಯ್ನೆಂದ ಲೆಕ್ಕ ಅತ್ತ ಐನೇ ತರ ಬಣ್ಣೇನು ಅಕ್ಕಳಿಗೆಲ್ಲ ಕೋಪ ಬತ್ತಂಡೆ ಆಕಳ ಧರ್ಮರೇ ಒಂಜಿ ಮನಿಪಂದೆ ಕುಳ್ಳನೆ ಎಂದು ಬುಣುಂಡ ಕೆಲವು ಸತಿ ಧರ್ಮರೇ ಮನಿಪಂದೆ ಕುಳ್ಳನೆಲ್ಲ ಬುದ್ಧಿ ಅಂತೀಯ ಅತ್ತ ಇಂಚ ಮಲ್ತೇನ ಅವು ಇಂಚ ಮಲ್ತಾನೆ ಅಂಚತ್ತು ನಿನ್ನ ಕೆಲಸ ಈ ಮಲ್ಪಳ ನಿನ್ನ ಕೆಲಸ ಈ ಮಲ್ಪಳ ಅಂದು ಅವು ತಡೆತನೆಲ್ಲ ಅಪ್ಪು ಜಾಯ್ತ ಗೊತ್ತಾಪುಜಿ ಅವು ಇಂಚ ಮಲ್ತನ ಜಾಯ್ತ ಗೊತ್ತಾಪುಜಿ ಒಂಜಿ ಆಯಗೆ ವಾಸನೆ ಬರಂತ ಲೆಕ್ಕ ಮೂಕು ಕೈ ಬರ್ತನೆ ಅಂದ ಅರ್ಥ ಅವು ಅಂಚನ ಬಿಡು ಧರ್ಮರಾಯನ ದಾಯ್ತ ಒಂದು ನನ್ನ ಮುಟ್ಟ ಎಲೆಗಳ ಅರ್ಥ ಆಗಿ ಬಹುಶಃ ನಿಕ್ಕ ಅರ್ಥ ಆತಿಪ್ಪು ಧರ್ಮರಾಯನ ಇಪ್ಪಡ ಅಂಚ ಬಾಕಿತ್ತನ ಎಡ್ಡೆಂತಾನಲ್ಲ ಭಾರಿ ಅಪಾಯ ಆಯನೆ ಎಂಕ್ ಭೀಮನಾಥ ಕುಸಿ ಏರಟ್ಲಜ್ಜಿ ಸರಿ ಟಾಟಾ ಢಾಡಾಣ ಒಂತೆ ಅನ್ನ ಕ್ರಮ ಒಂತೆ ಅನ್ನ ಕ್ರಮ ಅನ್ನಂದು ಬಾಕಿತನ ಏರನ ಕ್ರಮ ಒಂದು ಗೊತ್ತಿಜ್ಜಿ ದಯವಂಡ ಬೊಕ್ಕ ಬೇತೆ ಬೇತೆ ಪೂರ ಮಂದ ಮೇತೆ ಅಂಚಿಡ್ತು ಇಂಚಿಡ್ದು ಅಂಚೆ ಮುಂಚೆ ಆಂಡವು ಸೈಡ್ ಪೋಡಂಚಿ ಆಂಡ್ ಇತ್ತೆ ಸೂ ಕೊರಿಯರು ಇತ್ತೆ ಏನು ಸೂ ಕೊರ್ತೆ ಅಂದೊಂಜಿ ಆರೋಪ ಉಂಡ ನಡ ಏನು ದೇವರ ನಜವಣ್ಪೆ ಅವು ದೇವರು ಬಂಡ ರಾಜಕೀಯ ದೇವರೇ ದೇವರ ರಾಜ ಪಾಂಡ ಖಂಡಿತ ಗೊತ್ತಾಪುಂಡು ಅನ್ನಂದೆ ದೇವರ ಆನಿ ಸೂ ಕೊರ್ತನೆ ಅನ್ನ ಜನ ಪಂಡ ಎನ್ನ ಜನಲ ಸೈತದೆ ಎಂದು ಬಣ್ಣ ನಿಕ್ಕ ಬೇಜಾರಿ ಪುಣ ನಿಕ್ಕ ತೂಕೊರ ಆಯ್ಜಿ ಎಂದು ಅತ್ತದ ಎನ್ನ ಜನ ಸೈತೆ ಎಂದು ಆಯ ಸೈಯೋಡು ಆಂಡ ಐನಕ್ಕೆ ಸೂಕೊರ್ನಾಕ್ಲೇರನ್ನ ಏರಣ್ಣ ವಿದ್ವಾಂಸರು ತೆರಿಯ ರೈತರ ಆಕ್ಷೇಪ ಎಂಕಿಪ್ಪನತ್ತ ಸೂತ ಬೆಟ್ಟಿಗೆಲ್ಲ ನಾವ್ದತ್ತ ಅತ್ತ ಆಯ್ಕಡೆ ಚಿಮಿಣ ತಂಡೆ ಕೊರನೆಲ್ಲ ಏನತ್ತ ಹೇಗೆ ಆಯ್ಕೆ ಮಾಡಲ್ಲ ಎನ್ನವತ್ತು ಏರು ಸೂ ಕೊರ್ತೆ
ಏರೆಗಲ ಗೊತ್ತುಜ್ಜಿ ಈ ಜನ ಸೂಕೊರ್ನೆ ಸೈಪೇನ ಕೃಷ್ಣ ಇಮ್ಮೆಲ್ಲ ಸೈತನವೇತ ಅಂದು ಮನತ ನಾಯ ಉಳ್ಳೇನ ಸೈತನಕ್ಕಳು ಏರು ಬುಕ್ಕ ಗೊತ್ತಾಂಡು ಸೈತನಕ್ಕಳು ಏರು ಏರ ಪಾಪದಾಕಳು ಕೊರ್ನೆ ಏರು ಮುಕ್ಕಳೆ ಬಿರುಸೇರಿನಾಕಳು ಐನು ಏರ್ಲ ಮಾಡ್ತೀಯರು ಮಾಂತೆಲ್ಲ ಇತ್ತ ಈಲ ಸೇರಿದ ಸ್ವಲ್ಪನೇ ಎಲ್ಲಾನೆ ಪಾಂಡವರೇ ಸೂಕರ್ನವು ಅಪ್ಪ ಹಿಡಿದು ತಪಾಣರ ಪ್ರಭು ಶಕ್ತಿನ ಎದುರಿ ಸಾವರ ಮಳ್ಪಡೆ ಅಪ್ಪು ಅವು ಸರಿಯಾ ಎಲ್ಲ ಅಂಚನೆ ನಾವು ಪ್ರಭು ಶಕ್ತಿ ಎಂಕಿ ಎದುರು ಏರು ಅಕ್ಕಳು ಇಪ್ಪರ ಬಲ್ಲಿಂದ ಎಲ್ಲ ತಯಾರು ಮಾಡ್ತಾರೆ ವಿಷಯವೇ ಪಾಡು ಆರೋಪ ಬರಡು ಅನ್ನೊಂದು ಇಪ್ಪನಾಥ ಮುಖ್ಯ ಬೇತೆ ಬೇತೆ ಊರಿಗೂ ಯುದ್ಧಗೂ ಸಂಗ್ರಹ ಮಾಡ್ಪೇರ ಅಕ್ಕ ಪೋತೇರು ಅತ್ತ ಮಿತ್ತಲಕ್ಕೆ ಹೋಗ್ಬಿಟ್ಟ ಬೊಯ್ಜಾರ ಉಂಡು ಬೇತೆ ಬೇತೆ ಊರು ಒಟ್ಟು ಸಂಬಂಧ ಮಲ್ತಿಜಾರ ಹಿಡಿಂಬೆನೊಟ್ಟು ಸಮ್ಮತನ ಮಲ್ಪನಾಗ ವ್ಯಾಸರಿ ಬತ್ತರಿಗೆ ಬಾಲರ ಪುಟ್ಟಿಯೇ ಇಂದು ಗೇ ಸುದ್ದಿ ಅನ್ನೊಂದು ಅಂದತ್ತ ನೀಪ ನೋಡು ಎಂಕ ಗೇ ಸುದ್ದಿ ಆತೆ ಅವು ಬೋಡು ನಂಕ ರಕ್ಕಸ ಶಕ್ತಿಲ ಬೋಡು ನನ ಅನ್ನೊಂದು ಅಪಕದಿಂದ ಅಕ್ಕಳನ್ನ ಪೇದೆ ಆಡ್ತಾನೆ ಅಕ್ಕಳು ಅರಗಿನ ಆಲ ಹಿಡಿದು ಅಳಪ ಅಕ್ಕಳು ಪೋಯಿನ ಅಕ್ಕಳು ಅಪ್ಪಳದಲ್ಲ ದ್ಯೂತ ಆತಜಿ ಅಪ್ಪಗಡತೆ ತಯಾರು ಮಾಡ್ತಂದುಳ್ಳೇರಿಂದ ಅಕ್ಕಳು ಎದುರ್ತಾರ ಮಾತ್ರ ಅವು ಅಂದು ಮಾತ್ರ ಅವೇನು ಮಾತ್ರ ನಿದ್ನ ಮೈಟ್ ಬರ್ರ ಬಲ್ಲಿಂದಂಡ ಈ ಕೊರಡು ಇಂದು ಪೋಡಿಗಟ್ಟವನ ಎಂದು ಬದಲ ಅಂದದು ಅಪ್ಪಗ ಆಯನ ಅನುಗ್ರಹ ಕೃಪೆ ಎಂಕು ಬೋಡ ಅವು ನಮ್ಮ ಏನು ಆಲೋಚನೆ ಮಾಡ್ಬೋದು ಗೃಹಸ್ಥಾವಳಿಕೆ ಹಿಡ್ಕೊರೋಡು ಗೃಹಸ್ಥಾವಳಿಕೆ ನಮ್ಮ ನಂಬಲೆ ಕೈಪನೆ ಏರಿಗೂ ಗೃಹಸ್ಥಾವಳಿಕೆ ಅಂದ್ರೆ ಇಪ್ಪನಾತೆ ಆತ ಎನ್ನ ಗೃಹಸ್ಥಾವಳಿಕೆ ಒಂದು ಎಂಕ್ ಬಿಟ್ಟು ನಾವು ನಿನ್ನ ಗೃಹಸ್ಥಾವಳಿಕೆ ನಿಂಕ ಬಿಟ್ಟು ನಾವು ಆತ ಅಂಚಾವು ಕ್ರಮ ಗೃಹಸ್ಥಾವಳಿಕೆ ನಮ್ಮ ಮನಸ್ಸು ಕಾರಣ ಆಯ್ತು ಅಂದ್ರೆ ಈ ಪರ ನಾವು ಪೊರ್ಲುನು ಮಾತ್ರ ಅವು ಇತ ಎಂಕ ಅನುಷ್ಠಾನಗೋ ಆಚರಣೆಗೋ ಏನು ನಡಪತ್ತು ಆ ಪಣ್ಪುನ ಕ್ರಮ ಬೇತೆ ಒಂಜಿ ಊರುಡಾಂಡ ಬೇತೆ ಒಂಜಿ ಸಭೆಟಾಂಡ ಅವು ಬಾರಿ ಮಲ್ಲ ದಾಖಲೀಕರಣ ಅವು ಎನ್ನ ಸಭೆಕ್ಕತ್ತು ದಾಯಗತ್ತು ಎನ್ನ ಸಭೆಕ್ಕ ಅಂದು ಹತ್ತು ಪಣ್ಯರು ಏರು ಗೊತ್ತಿಲ್ಲ ಕೇಳೋಡು ಕೆಬಿ ದಾಂತನ ಪೊಟ್ಟಾಗ ಕೆಬಿ ಪೊಟ್ಟದೋಡು ಪಾಂಡವರನ ನಾಲಗೈ ಏನು ಪಾತ್ರನಾಗ ಪಾಂಡವರಿಗೆ ಕೆಬಿಲ ಇಯೇ ಅಂಚ ಕೆಬಿ ಕೊಡ್ತು ಕೇ ನೋಡಿ ಪಣ್ಪುನ ಎಂಕ ಕೆಬಿ ಲೆಕ್ಕ ಇತ್ತನಾಯಿ ಕರ್ಣೆ ಬಾರಿ ಬಲ್ಲದ ಬಾತರ ಬಂದ ಕೃಷ್ಣ ಬಾರಿ ಬಲ್ಲದ ಬಾತರ ಬಂದ ಪಾಂಡವರ ಎಂಕ ಮಣ್ಪುನ ಅನುಗ್ರಹವು ಕೃಪೆ ಅಕ್ಕಳು ಪೂರ ಮರತ್ತು ಬಿಡ್ಪೇರು ಪ್ರಪಂಚನೊಂಜಿ ಬಾಧನೆ ಉಂಡು ಕೊರ್ನಾಗ ಕೈ ಕುದ್ಯಾಪನೆ ದೆತ್ತೊಂಡಾಗ ಕೈ ಉದ್ದಾಪನೆ ಒಂಜಿ ಬಾಧನೆ ಉಂಡಂಚ ಪ್ರಪಂಚಡು ಏನಕ್ಕೆ ದೆರ್ತದ ಕೈ ನೀಡಿದು ಕೊರ್ನಾಯಿ ನೈಕಿ ಇದು ಕೊರ್ನಾಯಿ ಏನು ದೆತ್ತೊಂಡ ಇತ್ತನ ಎತ್ತು ಪಾಂಡವರನ ಭಿಕ್ಷೆ ಎಂಕ್ ಬದುಕ ಅತ್ತಂಡ ಎನ್ನ ರಾಜ್ಯ ಪಾಂಡವರಿಗೆ ಅರ್ಧ ರಾಜ್ಯ ಕೊರ್ಜಂಡ ನಿನ್ನ ಒರಿಯಂದು ಏನು ಒರಿನಾಡೆ ಮುಟ್ಟ ಎನ್ನವೆ ಒರಿಪನ ಪ್ರಶ್ನೆ ಜೈಟ್ ಅಪ್ಪ ದಾಯಗ ನಿನ್ನ ಕಡಪುಡಿಯರು ಈತ ಇನ್ನು ಧರ್ಮರಾಯಗ ಪಂಡ್ರಾಪುಜ ಸಂಜಯಡ ಭೀಮಗ ಪಂಡ್ರಾಪುಜ ಈತುದ್ದ ನಾಲ್ಕ ಉದ್ದದೆತ್ತೆ ಅರ್ಜುನ ಪಾತೇರಿ ಆ ಜೋಕುಳು ಪಾತೇರಿಯರು ನಕುಲ ಸಹೋದಯರು ಬೊಡ್ಚಿ ಮುಳ್ಪ ತಡ್ಯದ ಅಂಟದ ಬತ್ತನ ಆಳ್ಲ ಪಾತೇರಿಯಾಳು ಸಂಜಯ ಪೋನಾಗ ಅಂದು ನಾಲ್ಕು ಉದ್ದ ಆತೇರ ಎಂಕ್ಲ ಇಲ್ಲ ಪೊಂಜ ನಾಲ್ಕು ಪಾತೇರ ತುಕೋ ಎನ್ನ ಬುಡೈತಿ ಬಿದೈವೆರಡು ತುಗೊಂದು ಶಬ್ದ ಆವತ್ತೆರಡು ಅಪ್ಪಗ ಮುಸುಂಟುಗಳವೆ ಆಳೆ ಶುರು ಮಾಡ್ಪಣೆ ಎಂಚಾಗೆ ಓ ಇಲ್ಲಾಡು ಈ ಕಾಲೊಟ್ಟು ಪೊಣ್ಣುಳು ದುಂಬು ಬತ್ತ ರೊಟ್ಟೆ ಜಾತಿಗೆ ಹಾಕೊಂದು ಪಾತೇರಿಯರೋ ಅವು ಇಲ್ಲಿಗೆ ಎಡ್ಡೆ ಲಕ್ಷಣ ಹತ್ತು ನನತ್ತ ಕಾಲೋಗ ಅವಡು ಈ ಕಾಲೋಗತ್ತವು ಪಾತೇರಿಯಾಡು ಓಡು ಅವ ಎಂದ ನಿರ್ಣಯ ಎಂಚ ಎಂಕ ಅಂದಜಂಡು ಹೆಚ್ಚು ಕಮ್ಮಿ ಒಂಜಿ 11 ಅಕ್ಷೋಹಿಣಿ ಬಾರಿ ಮಲ್ಲ ಜನ ಸೇರಿದೇರು ಲಡಾಯಿತ ಆಲೋಚನೆ ಏನು ಪಂಡದ ಗಡಪಡು ಬತ್ತನಾಕ್ಳುಳ್ಳೇರು ಎನ್ನ ಯೋಗ್ಯತೆ ತೆರೆದು ಬತ್ತನಾಕ್ಳುಳ್ಳೇರು ಒಕ್ಕೆಲ್ ತಾಕಳು ಸಕ್ಕೆಲ್ ತಾಕಳು ಹಸ್ತಿನಾವತ್ತಿದ ರಾಜಬೀಠದ ಮರ್ಯಾದೆ ಎಂಚ ಅರಮನೆಕ್ಕೆ ನಮ್ಮ ಎಂಚ ಸಹಾಯ ಮಾಡ್ಕೊಡು ಈ ಸಂದರ್ಭಡು
ಬತ್ತನಾಕ ಕೆಲವು ದಿನ ಅಂಡು ಬತ್ತದ ಕುಳ್ಳದ ಉಳುಪ ಇಂದೇನ ಸುದ್ದಿ ಕೇಳಿದೆ ಆಗ ಪೋಡಿಗೆ ಆಡ್ತದೆ ಗರ್ಭಡು ಚಳಿ ಕುಳ್ಳುತ್ತದೆ ಎನ್ನ ಮಾತಾಡೋ ಅನ್ಪಣ ಅಪಗೆಂಚ ಜನ ಹಾಕಲು ಅಂತ ಸೇರಿಸಾತೇರು ಇತ್ತ ಕೃಷ್ಣ ಬಾಣೋಡು ಲಡ ಇದ್ದಿ ಲಡ ಎಡ್ಡೆಪಡು ಮುಗಿಪ್ಪೋಗ ಎಡ್ಡೆಪೆಡು ಮುಡಿಕ್ಕು ಬಂದು ಎಡ್ಡೆಂತನ ಇಪ್ಪನೆ ಕುಡೆಟ್ಟು ಹಾಂ ಐಕೆ ನಾಗರವಂಚಂಗೆ ಬೇರೆ ವೈಪನೆ ಅವಳ ಕುಡೆಕ್ಕ ಕೈಬಾರ್ದತ್ತು ಪೇದಾಯಿ ಕಲ್ಲಗೆ ಮತ್ತೆ ನಿಂಬೆ ಒಲಿಪೆ ಆಯ್ನೆತ್ತವರ ಸೋಲ್ತದೆ ರಾಕಳು ಸೋಲ್ತದ್ದು ಎಂಚಾಂಡ್ಲ ಮಾಡ್ತದೆ ನಮ್ಮಂಜಿ ಬೊಳ್ನೈಟ್ ಕೂಜಲ್ ದಪ್ಪನೆ ಅಂದ ಕ್ರಮ ಇಜ್ಜ ಮೆಲ್ಲ ಜಾಗ್ರತೆ ಮಾಡ್ತದೆ ಹಾಂ ಒಳಾಡ್ಲ ಕಾಡಿಡ್ಬೋದು ಬಂಡೆ ತಸರೆಟ್ಟು ತಿಗ ಇತ್ತನ್ನ ಮೆಲ್ಲ ಕೈ ಬಡ್ದು ತೆಪ್ಪಿರುಂಡು ಐನ ಉರಿತಿದ್ದು ಅವು ಬೊಳ್ಳುಳ್ಳಿ ತಿಂದಿದ್ದು ಉರಿತು ನಾವು ಬಲಿಪುಂಡುಗೆ ಹಾಂ ಪೆಲಕಾಯಿ ತಿಂದಿದ್ದು ಬಾರವಲ್ಲಿ ಅವು ಕುಟ್ಟುಂಡು ಮೆಲ್ಲ ಕೈ ಬಡ್ದು ತೆಪ್ಪನೆ ಅಂದುಂಡು ಎಂಚಾಂಟ ಮಾಡ್ತದೆ ವಸೂಲು ಮಳ್ಪೋಡು ಒಂದು ಬಿದಾಡ್ತೀರು ಐಕ್ಕ ಹತ್ರ ಇಮ್ಮೆನ್ನ ದಾನೆ ಮಾಡ್ತಾರೆ ಸದ್ಯೋತ ಸ್ಥಿತಿಟ್ಟು ಎನ್ನ ಕೈ ಮಿತ್ತು ಕೊರ್ಪನ ಸ್ಥಿತಿಟ್ಟು ಉಳ್ಳೆ ಅಕ್ಕಳು ಸೋಲ್ತನ ಅಕ್ಕಳು ಬತ್ತನ ನಟ್ಟರಾಗು ಕೃಷ್ಣನ ಕಡಪುಡ್ನೆ ಅಂಚಾವಂಟ ನಟ್ಟರ ಕಡಪುಡ್ನೆ ಐಕ ನಟ್ಟೆಲೆ ಎಂದು ಪಣ್ಪುನೆ ನಮ್ಮ ಭಾಷೆಡು ಹಾ ಅಂಚಿನ ಕೃಷ್ಣೆ ಪಣ್ಪುನೆ ಅನುಗ್ರಹ ಮಾಡ್ಪೆ ಧರ್ಮರಾಯೇ ಭೀಮೆ ನಿಕ್ಕ ಸವಾರದಡಿಪ್ಪುವೆ ಅರ್ಜುನ ಕೋಪ ಪೋಪುಂಡು ನಂಗೆ ಗೊತ್ತುಜ್ಜ ಅಂದ್ ನಾಳೆ ಬರ್ಸ ಬಂದಾಗ ಪುಟ್ಟುನ ಉಂಡು ಇರೆಟ್ಟ ಅವಳು ಬಾವು ಜಿಡೆ ತೆತ್ತನ ಏತುಜೆ ಆಯ್ಕೆ ಮೆಲ್ಲ ರಡ್ಡು ಕೊಂಬು ಬರ್ಪುನೆ ಬಿರಿಯಲ್ಲಿ ಬೊಂಡ ಉಳಾಯಿ ಪುಚ್ಕಂದು ಪಕ್ಕದ ಅಲಜ್ಜವು ಆಯ್ಕೆ ನಕ್ಕರು ಮಾಡ್ಪುನೆಮ್ಮ ಅಂದ ಆಯ್ನೆ ತವರ ಪೋಡಿತೇರು ಗರ್ಭಡು ಚಳಿ ಕುಳ್ಳುತ್ತಂಡು ಅಣ್ಣ ಒಂಜಿ ನಾಟಕ ಮಾಡ್ಬೋಡು ಲೋಕ ಮರ್ಯಾದೆಗೆ ಅಳ್ಪಾಡ್ದು ಇಮ್ಮೇನ ಕಡಪುಡಿಯರು ಗಿಡಿತೇರೆಂದು ಮಣ್ಪುಜಾನು ಕಡಪುಡಿಯರು ಎರಡ ಸೋಲ್ತನ ಹಾಕಳು ಎನ್ನ ಒಕೆಲ್ದಲ ಕೈ ಪೋಡನ ಹಾಕಳು ಅಕ್ಕಳು ಎಂಕು ಕೊಡುಗೆ ಕೋರ್ಪನಾಗೆ ಆ ಕ್ರಮನೇ ನಮ್ಮ ಮಣಪ ಇದ್ದಿ ಸೋಲ್ತದು ಪೋಡಿತದು ಕೃಷ್ಣನ ಕಡಪುಡಿಯ ಕೊರಿಯದಾಗ ಸಮಾಜೋಡು ಒಂಜಿ ಸ್ಥಾನದ ದಟ್ಟನ ಕೊಡ್ತಾನೆ ಅನ್ನಂದು ಆಯ್ನ ತವರ ಆ ಪಾತೆರೆಗೂ ಭಾರಿ ಮರ್ಯಾದೆ ಇದ್ದಿ ಅತ್ತಂಡ ಧರ್ಮರಾಯಗ ನೆಲ್ಯ ಮೇರು ಧೃತರಾಷ್ಟ್ರ ಭೂಪತಿಗಳೇ ನಮ್ಮೆರಡ ಗೌರವ ಇತ್ತಂಡ ಹಸ್ತಿನಾವಟ ಚಾವಡಿಡು ಮುಲ್ಪ ಇಲ್ಲದ ದೇವೇರಡು ಆಕೆ ಪ್ರೀತಿ ಗೌರವ ಭಕ್ತಿ ಉಂಡು ನಾಂಡ ಇನ್ನು ತರವಾಡ ಇಲ್ಲ ದೇವರ ಇಪ್ಪನೆ ಪುರ ಮುಳುಪ ದೈವ ದೇವರ ಪುರ ಮುಳುಪ ಇಪ್ಪನೆ ವರ್ಷ ಕಾಪನ ಅಂಚಿನ ಪುರ ಪುರ ನಡವಳಿಕೆ ಆಪನ ಮುಳುಪ ಆಯ್ನೆತ್ತವರ ಬೋಡಂಟ ಬಿಸುಕ್ಕು ಅದು ಬಣ್ಣೇನು ಆತಂಡ ಯುಗಾದಿಗೆ ಕೈ ಬೀಜೊಂದು ಬರ್ಪನೆ ಕೈ ಬೀಜೊಂದು ಆಗ ಎರಡು ತಾರ ಏನೇ ಕೊರ್ಪೆ ಆಮೇಲೆ ಭಾರತ ಮೊದಲ ದಿಯರ ಅವು ಮಳ್ಪನೆ ಅಡ್ಡೆತ್ತ ಕೃಷ್ಣ ಸುಲಭಟು ಮುಗಿಪ್ಪ ಬಾರಿ ಮಲ್ಲ ಖರ್ಚು ಬಿಡ್ಚ ಐಕ್ ಎಂಚ ಧರ್ಮರಾಯ ಏನಡ್ತು ದುಂಬ ಪುಟ್ಟತನಾಯ ಪುಟ್ಟದನಡ್ತು ಬುಕ್ಕ ಆಯ ಅಣ್ಣೆ ಪುಟ್ಟನಾಯ್ಕ ದುಂಬೆ ಆನ ಅಣ್ಣೆ ಪಣ ಅಪ್ಪೆಡ ಬಂಜಿಟ್ಟು ಬೊಳೆಯಾರ ಸುರುವಾಳ್ತನಾಯನ ಏನು ಪಿದಾಯಿ ಬಂದಾಗ ಒಂದು 20 ತಿಂಗಳು ಕರಿತಂಡು ಆಯ 9 ತಿಂಗಳು ಪುಸ್ತಕ ಪಿದಾಯಿ ಹೊತ್ತೆ ಪುಟ್ಟಿನ ಲೆಕ್ಕ ಪುಟ್ಟಿನ ಲೆಕ್ಕಡು ಇನ್ನು ಕುಟುಂಬದ ವಿಷಯ ಪುಂಜೆ ಕುಟುಂಬ ರಡ್ಡು ಎಗೆ ಆತೆ ಇಂಚ ಕಬರ್ ಕೊಲ್ದ ಲೆಕ್ಕ ಕಬರ್ ಅಂದ ರಡ್ಡಿಯಾಗಿ ಎಂಕಳ ಕೌರವೇರು ಇಂದು ಕುರು ಸಿಂಹಾಸನ ಕುರುವಂಶ ಅಕ್ಕಳು ಪಾಂಡವೇರು ಆಂಡಲವು ಎಗೆ ಕಸಿಗಟ್ಲೆಕ್ಕ ಇತಿ ಇವತ್ತೊಂಜಿ ಪಾತೆರ ಪಂಡ ಒಂಜಿ ವಿಷಯ ದುಂಬುದು ಡಿಯ ಎಡ್ಡೆಡ್ಡ ಮುಗಿಪ್ಪನ ಎಂಚ ಒಂಜಿ ಕುಟುಂಬದ ಉಳಾಯಿ ಮುಗಿಪ್ಪನ ಎಂದುಂಡು ಎಂಕಲ ಕುಟುಂಬದ ಉಳಾಯಿ ಮುಗಿಪ್ಪ ಪಾಲಮಂಚಾತಿಗೆ ಮಾಡ್ತಾನೆ ಕೊರನಗಲ ಇತ್ತ ಒಂಜಿ ಬರಿಟು ಕೊಳ್ಳೊಂದು ಇತ್ತ ಪೋಣ ಇತ್ತೆಲ್ಲ ಒಂಜಿ ಬರಿಟಿ ಕೊಳ್ಳೊಂದು ಇಪ್ಪಲ ಒಂಜಿ ಸಾಕ್ಷಿ ಬಡ್ರ ಬರಿಟ್ ಈ ಬಣ್ಣೇನು ಧರ್ಮರೇ ಬರಡು ಈ ಪೊತ್ತು ಲೆತಾವತ್ತನಲಾವು
ಲೆತ್ತೋತಲ್ಲ ಪಂಡದ ಕಡಪುಂಡ್ಲ ಕೋಡಂಡ ಏನು ಎನ್ನ ಜೊರುದು ಜನ ಕೊರದು ಕಡಪುಡುವೆ ಕಚ್ಚಿ ಕೊರದು ಎಂಚಲ ಕೃಷ್ಣ ಬತ್ತನೆ ಉಳ್ಳೆ ಧರ್ಮರ ಬರಡುಗೆ ಮನಸ್ಸಿತ್ತಿನ ಮೆಗೆನ ನಕಳೆಲ್ಲ ಲೆತ್ತೊಲ್ಲ ಬರಡುಗೆ ಆಳು 10 ಜಂಡ ಎಡ್ಡೆ ಬತ್ತಂಡ ಅಕ್ಕಳೆಗೆಡ್ಡೆ ಬರಡು ರಡು ತಾರಯ್ಯನ ಕೊರಪನಾಗ ಏನೇ ಎಂಚಲ ಅಕ್ಕಳೆನ ಉಂಡತ್ತ 12 ವರ್ಷದ ನನ್ನ 12 ವರ್ಷದಲ್ಲ ಪೂರ ಉಸುರು ಮಲ್ತದಿತ್ತೆ ಅಕ್ಲೆ ದಾಲ ವೇಲೆಜ್ಜಿ ಒಂದೇರೆಗೆ ಎತ್ತರದ ಸಿಂಹಾಸನ ನೋಡು ಎನ್ನ ಮೇಲೆ ಅಡೆಗತ್ತೆ ನಿನ್ನನ್ನು ತೂಜಿಡ ಎಂಚಲ ಮಾಡ್ಪಣ ಯಮನ ಬುಧರ ಬಣ್ಣ ಅಡೆಗತ್ತವು ಇಡೇಗ್ ಮಾಸನ್ನಿದಾನವು ದೀದ್ ಕಾರು ಮುಟ್ಟಂಡ ಯಾರು ಓ ಕಾರಣಗಳು ಧರ್ಮರೇ ಎಂದ ಕಾರು ಮುಟ್ಟ ದಯವಂಟ ಎಂಕ ಆಯುಷ ಕಮ್ಮಿ ಅವು ಗಟ್ಟಿ ಉಂಡು ಬತ್ತಂಡ ಒಂಜಿ ಎಡ್ಡೆ ಪುಟು ಎಂಕ್ಲನ ಗೌರವ ಎಂಚ ಎಂಕ್ಲನ ಯೋಗ್ಯತೆ ಎಂಚ ಅವು ರಾಜಸೇವೆಡು ಗೊತ್ತಾತುಂಡು ಸರಿ ದನರೇಕೆತ್ತ ಒಳ್ತು ಒಡೆ ಮುಟ್ಟ ಅವು ಇಂದು ಕಡ್ಡಿ ಟಿಕೆಟ್ ಬಡ್ನಾತ್ ದನರೇಕೆ ಅತ್ತತ್ ಒಣಕ್ಕೆ ಟಿಕೆಟ್ ಬಡ್ನಾಗ ದನರೇಕೆ ಅಯ್ಯೋ ಏನ್ ದೆತ್ರ ಮುಗ್ಗಿ ರಜ್ಜತ್ತ ನಿಕ್ಕು ಉಜ್ಜೆರಡೆ ಬರೆತೇರು ನಿಕ್ಕು ಉಜ್ಜೆರಡೆ ಕೊಡ್ತೇರು ಅಜ್ಜೇರು ಎನ್ನೊಟ್ಟಿಗೆ ಇಪ್ಪನತ್ತ ಅಪ್ಪಕ್ಕ ಬೀಸ್ಮೇರೆ ಅಂಚ ಒಂಜಿ ಎನ್ನ ಗೌರವಗ ಸರಿಯಾತು ಧರ್ಮರಾಯನಂದು ಯೋಗ್ಯತೆಯನ್ನು ತೆರಿದು ಆಲೋಚನೆ ಮಾಡ್ತದೆ ದಾಯ್ತ ಕೊರಡು ದಾನೆ ಕೊರಡು ಒಳ್ಪ ಕೊರಡು ಎಂಚ ಕೊರಡು ಒಯ್ಟು ಕೊರಡು ಒಯ್ಟು ಕೊರಡು ಕೈಟು ಕೊರಾಯ ಕೈ ಕೊರಾಯ ಓ ಬಂಡ ಮಣ್ಣು ಬಿಡುದು ಮಣ್ಣದ ವಿಷಯ ಇಜ್ಜಿ ಎಂಕ್ಲಲ್ಪ ಭೂದಾನ ಬಣ್ಣಗಳ ಏನು ಮಾಡ್ಪೇರು ಪುರೋಹಿತರಡ ದೊನ್ನೆಗೆ ಮಣ್ಣು ಮಾಡೊಡ್ಚಿ ಐತ ಮೌಲ್ಯ ಕೊರಕೊಂದು ಅವು ಬಂದ್ರೆ ಐದು ಹೆಚ್ಚಿಗೆ ಹೊರಪೇನು ಪ್ರತ್ಯಾಮ್ನಾಯ ಎನ್ನ ಒಂಜಿ ಆಶೆ ಉಂಡು ಕೃಷ್ಣ ಯಾನ ಇಪ್ಪನ ಮುಟ್ಟ ಇಡೀ ಭರತ ಕಂಡ ಸರ್ವ ಸ್ವತಂತ್ರವಾತ್ ಅಭಿಷೇಕ ಮಳ್ತೆರ ಇಜ್ಜರ ಸಯ್ಯಡ್ ಯಜಮಾನಿಕೆ ನಾವು ಏನು ಜಪ್ಪನಾಗ ಸಮೇತ ಬೀಗದ ಕೈ ಸೊಂಟೊಡ್ದೀತ ಜಪ್ಪನ ಎನ್ನ ಉಸಿರಾಟ ಇಪ್ಪರೇಟ ಬೀಗದ ಕೈ ಸೊಂಟೋಟನೆ ಬುಕ್ಕ ನಂಗೆ ಗೊತ್ತಾಬ್ಜತ್ತ ಓಡೆ ಬಂಡ ಮಾಡೋ ಆ ಥರ ನಟನೆ ಅಂಚ ಅಕ್ಕಳಿಗೆ ಪಾಲು ಕೊರೋದು ಅಕ್ಕಳಿಗೆ ಮಣ್ಣು ಅಡಿ ಕೊರೋದು ಜಾಗೆ ಕೊರೋದು ಎನ್ನ ಪಂಚಾಯತಿಗೆ ಇದ್ದಿ ಬೇತಾಯ್ತಲ್ಲ ಇತ್ರ ನಮ್ಮ ಕಡ್ಡೆದ ಬೇಳೆದ ಪಾಯಸ ಮಾಡ್ಬೇಡ ದುರ್ಯೋಧನ ಪಾಯಸ ಬೇಳೆದತ್ತು ಬುಕ್ಕ ಇತ್ತನ ಪಾಯಸ ಓ ಮಾತ ಉಂಡು ಒಟ್ಟಿಗೂ ಮಲ್ಪುಗ ಆಂಡಲ ರಾಜ್ಯೋಗ ಅಧಿಕಾರಿ ಆಯನೇ ಚಕ್ರವರ್ತಿ ಆಯನೇ ಧರ್ಮರಾಯ ಬತ್ತದು ಮೂಳು ಅಡ್ಡ ಬೋರುದು ಧೃತರಾಷ್ಟ್ರ ಭೂಪತಿ ಅವಲ ಬೊಕ್ಕ ರಾಜ್ಯ ಕೊರ್ಪುರ ಅಂತ ಎಂಚನ ಕೊರ್ಪುರ ಅಂತ ಆಲೋಚನೆ ಮಾಡ್ತದ ಕೊರ್ಕ ಭರತಖಂಡದ ಪ್ರಭುತ್ವ ನಿಕ್ಕೆ ಉರಿಯೋಡು ಯುಗಾದಿಗಾವಡು ಚೌತಿಗಾವಡು ಅಭಿಶುಕ್ಲಾವು ಪಂಚಮಿ ಮಲ್ಪುಗ ಚೌತಿದ ಮನದಾನಿದವು 11 ದುರ್ಯೋಧನ ದಾಯ ಇಂಚ ಪಾತಿರುವ ಪೊಡವಿ ಗೋ ಸೋಗ ಬಳಗ ಸಹಿತಲಿ ನಡೆಯ ಬೀಡ ಕೃತಾಂತ ನಲ್ಲಿಗೆ ಪೊಡವಿ ಗೋ ಸೋಗ ಬಳಗ ಸಹಿತಲಿ ನಡೆಯಬೇಡ ಕೃತಾಂತ ನಲ್ಲಿಗೆ ಕೊಡು ಕುಶಸ್ಥಳ ವರವೃಕ ಸ್ಥಳ ವರಣವತಿಯ ಕೊಡು ಕುಶಸ್ಥಳ ವರವೃಕ ಸ್ಥಳ ವಾರಣವತಿಯ ಬಿಡು ಬಿಡಲವ ಅವಂತಿ ನಗರವ ಬಿಡು ಬಿಡಲವ ಅವಂತಿ ನಗರವ ಒಡನೆ ಶಕಪ್ರಸ್ಥವನು ಸಹ ತಡೆಯದೆ ಧರ್ಮ ಜಗೆ ಸಾಮದೊಳೆಂದನ ಸುರಾರಿ ಬಿಡು ಬಿಡಲವ ಅವಂತಿ ನಗರವ ಒಡನೆ ಶಕ್ರಪ್ರಸ್ಥವನು
ಸಹ ತಡೆಯದೆ ಧರ್ಮಜಗೆ ಸಾಮದೊಳೆಂದನ ಸೊರಾರಿ ಪೊಡವಿಗೋ ಸೊಗಾಯ್ ಬಳಗ ಸಹಿತಲಿ ನಡೆಯಬೇಡ ಕೃತಾಂತ ನಲ್ಲಿಗೆ ದುರ್ಯೋಧನ ಓ ಇಂಚ ಪಾತೆರಣ್ಣ ಅಂಚ ಆಪುಂಡು ಏಕ ಬಿರಡೆ ತೋಜನದಾಗಿಂಚ ಮಣ್ಣಿಗೆ ಬೋಡಾದ ಮಣ್ಣಾವರ ಏರ್ಲ ಆಲೋಚನೆ ಮಳಪರಬಲ್ಲಿ ಈ ಏರು ನಿನ್ನ ಯೋಗ್ಯತೆ ದಾನೆ ನಿನ್ನ ಸಾಮರ್ಥ್ಯ ವಿದ್ಯೆ ಸಂಪತ್ತು ದಾನೆ ಇನಿ ಭರತ ಕಂಡು ನಿಕ್ಕ ಸ್ಥಾನ ಕೊಡ್ತಾರೆ ಎಂಚ ನಿನ್ನ ಕೈಟ್ ಒಂದು ಲೆಕ್ಕಣಿಕೆ ಬ್ರಹ್ಮದೇವರಿಗೆ ಕೊಡ್ತೇವೆ ಸಂಧಾನ ಅಂದ ಬರಲ್ಲ ಸಂಧಾನ ಆಪುಂಡು ಯುದ್ಧ ಅಂದ ಬರಲ್ಲ ಯುದ್ಧ ಆಪುಂಡು ದಾಯೆ ಪಾಂಡವರಡ ಇಜ್ಜ ವಿಷಯ ಅಕ್ಲ ಹಕ್ಕಕ್ಕೆ ಎಣ್ಣ ವಾತಿ ಒಂಜಿ ವೇಳೆ ಈ ಪಂಡಿ ಲೆಕ್ಕ ಕೊರಂದೆ ಪಾಂಡವರಿಗೆ ಓಳಾಂಡ್ಲ ಬೆನಿ ಗರ್ವ ಕೋಪ ಬತ್ತಂಡ ದಾನೆ ಆವು ನಿನ್ನಡಲ ಮಲ್ಲ ಮಲ್ಲ ಕಾದು ನಕ್ಳು ಬೀರೇರು ಮತ್ತೆ ಉಳ್ಳೇರು ಅಂದು ಭೀಷ್ಮರು ಉಳ್ಳೇರು ದ್ರೋಣರು ಉಳ್ಳೇರು ಕರ್ಣ ಉಳ್ಳೆ ಅಕ್ಳನ ಎಲ್ಲೇ ಮಲ್ಪನತ್ತು ಅಂಡಲ ಪಾಂಡವರಿ ಪಡೆಯನ ಸತ್ಯ ಪರಾಕ್ರಮದ ವರಕುಳು ಇಂಚಿನ ದೇವೇಂದ್ರಡ ದಿಕ್ಪಾಲಕರಡ ಈಶ್ವರ ದೇವರಡ ಪಾರ್ವತಿಯಮ್ಮಡ ದೇತಂಡ ವರ ಇಂಚಿನ ಅಕ್ಳ ಒಟ್ಟಿಗೂ ಇಪ್ಪುನ ಅಕ್ಳನ ಜೋಕ್ಳು ಘಟೋದ್ಗಜೆ ದೃಪದ ಸೈನ್ಯ ಮಾತೆರೆಗೂ ಅಕ್ಳಿಗೆ ನಾನುಳ್ಳೆ ಅಕ್ಳೆ ಕೊಡಿ ಸಂಘರ್ಷ ಆಂಡ ಸುಲಭಡುಪು ಅಂದು ಸುಲಭಡ ಅಕ್ಳಿಗೆ ಎಂದುವರಿಂದಿಲ್ಲ ಪಣಯ ಈ ಜನಕ್ಕಳು ನಿಕ್ಕ ದಾನ ಮಳ್ದೇರಿ ಇಲ್ಲಡು ಒಂಜಿ ರಡ್ಡು ಈ ಪಂಡಿ ಲೆಕ್ಕ ರಡ್ಡು ಕಬರ್ದಕ್ಳಿಗೆ ಇಪ್ಪುನ ಲಡಾಯಿ ಒಂದು ಜನಕ್ಕಳಿಗೆ ಸಂಬಂಧ ಎಲ್ಲ ಇಜ್ಜು ರಡ್ಡು ಕೋಡಿಲ್ಲ ತಯಾರಿ ಆತಂಡು ಯಾನ ಒತ್ತೊಂಡ್ಬೆ ಆಯುಧ 11 ಪಿರ ಮಲ್ಲ ಆಯುಧ ದೀವೊಂದು ಶಾಂತಿ ಬಂಡನಾಯ್ಕೆ ಶಾಂತಿಗೆ ಬೆಲೆ ಅಂದಾ ಕೊರ್ಜಿನ ಉಂಡೆ ನಡ ಇಲ್ಲಡ ದಾಲ ದಾಂತನಯನ ಏಕಾದಶಿಗೆ ಬೆಲೆ ಇಜ್ಜಿ ಇಲ್ಲಡು ಸಮೃದ್ಧ ಧಾನ್ಯ ಇತ್ತದು ಏಕಾದಶಿ ಮಾಡ್ತಾನೆ ಉಪವಾಸ ಎಂಚಿನ ಧರ್ಮರಾಯನ ಮನಸ್ಸು ಈತ್ ಮತ ಉಂಡು ಆಯಡ ಈ ರಾಜಮಳಪನ ಎಡ್ಡೆ ಇಚಿಂದ ఆయన ಅಮ್ಮ ಇಲ್ಲಡೆಗೆ ಪೋಡು ಆಪುಂಡು ಜೋಕಲ್ಡ ಎಡ್ಡೆ ಮಲ್ಪೋಡು ಮಲ್ಲಕಲ್ಡ ಸರಿ ಮಲ್ತಾನ ಏತಿ ಜನ ಸಯ್ಯೋಡಾವು ಕೃತತ್ರೇತೋ ದ್ವಾಪರ ಅಂತ ಈ ಒಂಜಿ ಲಡಾಯಿದ ಯುದ್ಧದ ತೂಬೆನಿ ಲಕ್ಕಂಡ ಏತು ವಿದ್ವಾಂಸರು ಕವಿಗಳು ಯೋಧೇರು ಸೈತು ಪೋಡಾವು ಏತು ಬೊಡದಾಗ್ಲೆ ಕಣ್ಣನ ಇಜ್ಜಿ ಏತಿ ಜೋಕ್ಲೆಗೆ ಅಮ್ಮ ಇಜ್ಜಿ ಏತು ಜನತ ಕೈಕಾರು ಪೋಡು ಕಣ್ಣನೀರು ಏತು ವೈಧವ್ಯ ಏತು ನೆತ್ತರದ ಕೋಡಿ ಏತು ಇಂದು ಬೋಡ ಐತ ಮಿತ್ತದೀನ ಸಾಮ್ರಾಜ್ಯ ನಿಕ್ಕಂದ ತಾಕ್ಲೆಗಳ ಬೋಡ ದುರಂತಗು ಮನಸ್ಸು ಮಳ್ಪೊಡ್ಚಿ ಭರತ ಕಣ್ಣ ಜಂಬೂ ದ್ವೀಪದ ರಾಜರ ನಕಲ್ನ ಪ್ರಜಾವರ್ಗದ ಮಾತ ಭವಿಷ್ಯ ನಿನ್ನ ಕೈಟ್ ಅನಭಿಷಿಕ್ತ ಸಮ್ರಾಟ್ ಅಂತ ನಿಕ್ಕ ಬುದಾರೆ ಇನ್ನು ಅಭಿಷೇಕ ದಾಂತೆ ಪಾಂಡವರಿಗೆ ದಾಂತನ ಅಧಿಕಾರ ನಿಕ್ಕೊಂಡು ಈ ರಾಜ್ಯ ಕೊರ್ಪು ಜಾತ ಒಂತೆ ದೆತ್ತೊಂಡ್ ಬನ ಬೊಚ್ಚಿ ಪಾಂಡವರೇ ಕೊರ್ಪೇರು ಅರ್ಧರ್ಧ ಅಂದತ್ತ ಲೆಕ್ಕ ಅರ್ಧ ಕಾಲು ಮುಕ್ಕಾಲು ಅವು ಮುಖ್ಯತ್ ಈ ಪಾಂಡವರನ್ನ ಹಕ್ಕುದಾರಿಕೆಯನ್ನು ಮನ್ನಣೆ ಮಲ್ಪನ ಪಡ್ಪನ ಪ್ರಶ್ನೆ ಈ ಬಂಡಿ ಲೆಕ್ಕ ಪ್ರತ್ಯಾಮ್ನಾಯವಾದ ಪಾಲಡಿ ಈತು ಕೊರ್ಪೆ ಏತು ಕೊರಿಯಂದತ್ತು ಎಂಚಿನ ಕೊರಿಯ ಅಂದ ಅರ್ಧ ರಾಜ್ಯ ಬಡ್ಚಿ ಐನ ಗ್ರಾಮ ಕೊರ ಅಧಿರಾಜ ಧೃತರಾಷ್ಟ್ರೇ ಈ ಯುವರಾಜ ಅದೇ ಯುವರಾಜತ್ವಲ ಧರ್ಮರಾಜಗ ಬಡ್ಚಿ ಒಂಜಿ ಕುಶಸ್ಥಳ ಕೊರಲ ದರ್ಬೆತಲ ವೃಕಸ್ಥಳ ಒಂಜಿ ಚೆನ್ನನಾಯ್ ತೋಡಿ ವಾರಣಾವತ ಒಂಜಿ ಆನೆ ಮಜಲು ಕೊರಲ ಬೊಕ್ಕೊಂಜಿ ಅವಂತಿ ಬೊಕ್ಕೊಂಜಿ ಇಂದ್ರ ಮಜಾಲು ಕುಶಸ್ಥಳ ವೃಕಸ್ಥಳ ವಾರಣಾವತ ಜಯಂತ ಇಂದ್ರಪ್ರಸ್ಥ ಬೊಡ್ಚಿ ಕುಶಸ್ಥಳ ವೃಕಸ್ಥಳ ವಾರಣಾವತ ಜಯಂತ ಕಂಚಿದ ಏಕಂಚ ಪಂಚಮಂ ಅವು ಆಯಾಗ ಅಯೇ 4 ಜನ ಮೆಗ್ಗಾಡ್ಲುಳ್ಳೇರು
ಅಕ್ಕಳ ಹಕ್ಕಗಾಯ ಅಡ್ಡ ಬತ್ತೆ ಅಕ್ಕಳ ಇತ್ತನ ಪಡಂಬರಿ ಇನ್ನ ಶಾಂತಿ ಮಂತ್ರೋಡು ಎಂಕ್ಲೆಗೆ ತೊಂದರೆ ಆಪುಂಡು ಅಕ್ಕಳ ಜವಾಬ್ದಾರಿ ಆಯಗುಂಡು ಅಕ್ಕಳಿಗೆ ನಾಲು ಇಂಬ್ಯಾಗ ಓಲ ಕೊರಲ ಈತು ಕೊರ್ಜಿ ದಾಂದಾನೆ ಆದ ಹೋವು ಸಾಮ ತಪ್ಪಿದ ಬಳಿಕ ನೀತಿ ವಿರಾಮವಾಗದೆ ನಿಲ್ಲದು ರಡ್ಡು ಕೋಡಿಳ್ಳ ಸಾಧನೆ ನಡಪು ದಂದಾನೆ ಆದ ಪೋವು ಭರತ ಕಂಡನು ಸ್ಮಶಾನ ಮಳಪರ ಪೆದಡೊಡ್ಚಿ ದುರ್ಯೋಧನ ಭೀಷ್ಮನ ಪುಳ್ಳಿ ಶಕುನಿ ಮಾತ್ರ ಅತ್ತ ನಿನ್ನ ಬಂಧುವರ್ಗೋಡು ಕೃಪಾಚಾರ್ಯಲು ಒಳ್ಳೆಯರು ಅಶ್ವತ್ಥಾಮಾಚಾರ್ಯಲು ಒಳ್ಳೆಯರು ಪಾಂಡವರನ್ನ ನಿಯಂತ್ರಣ ಮರ್ಪನ ಹೊಣೆಗಾರಿಕೆ ಜವಾಬ್ದಾರಿ ಎಂಕ್ ಬುಡ್ಲ ಎಡ್ಡೆ ಮನಸ್ಸು ಮಳ್ಪುಲ ಕೊರ್ದು ಬುಡ್ಲ ಬುಡ್ದು ಕೊರ್ಲ ಇತ್ತೆ ಒಂಜಿ ಒಂಜೇ ಒಂಜಿ ಕಣ್ಣು ಮುಚ್ಚಿದು ಬುಳ ಬೆಳೆತವಳ ಸಮಸ್ಯೆ ಮುಗಿಯುಂಡು ಕೈಕಾರಗ ಸುಖ ಉಂಡ ಪಂಡ ಇಂಜನೆ ಮಲ್ತಂದು ಐನ ಗ್ರಾಮ ಕೊರಲ ಐನೇ ಗ್ರಾಮ ಗಿರಾಮ ಧರ್ಮರಾಯನ ಬುಕ್ಕ ಇಟ್ಲ ಕೊಡುಗೆ ಉಂಡು ಆಗ ಹೋಗ್ಲ ಅವುಗೆ ತರೆ ಇದ್ದೆ ಅಂತಾನೆ ಮುಂಡಾ ಸಿಗದಾಯ್ತಾನೆ ಆಲೋಚನೆ ಅಲ್ಪಳ ನೀನು ಬೇಡಿದ 5 ಊರು ನಮ್ಮಯ ನಾಡ ತಲೆ ಮಂಡಗಳು ಒಳವಿನಲ್ಲಿ ಹಸ್ತಿನಾಪುರ ಐನು ಗ್ರಾಮನ ಬಂಡೈ ಅಂದು ಒಳಚಿಲು ಕೊರಲ ಆನೆ ಮಜಲು ಕೊರಲ ಅಂದು ಬುಕ್ಕ ಮುಡಿಪು ಕೊರಲ ಅಂದು ಚೆನ್ನನಾಯ ತೋಡಿ ಕೊರಲ ಬುಕ್ಕ ಮೊಂಟೆ ತರಕ ಕೊರಲ ಪದವುಲಾವು ಅಂದು ಏನು ಹಿಂದೆ ಕೋಡೆ ಒಪ್ಪನಾಗ ಅಕ್ಲೈನ ಪೂರಕೊಂಡು ನಡುಕೊಳ್ಳದು ಅಯ್ಯೋ ಬಾಕಿ ವರ್ಧನ ನಿಕ್ಕೆ ಈ ಬಣ್ಣ ಇಂಚಿನ ಅಂದೂರಿ ಬಂಡೆಗ ಈ ಬಣ್ಣ ಇಂಚಿನ ಅಂದು ಇದಾನೆ ದೈವದ ಎದುರು ಅಂತದೇನ ನುಡಿ ಬಣ್ಣ ಅಂಚೆ ಕೂಡ ಬಣ್ಣದುಳ್ಳ ಕೊರ್ಜೆ ಅಂಡ ಯಮನ ಇಲ್ಲಡೆಗೆ ಪೋವೈ ಎಂಕ ಅವ್ವೇ ಅವಂದ್ರೆ ಕಡಪುಡುವೆ ಎಂಕ ನೆತ್ತರಿ ಬೆಚ್ಚಾಪರೆ ಪೋಡಿಗೆ ಕಟ್ಟಣ ಒಂಜಿ ಕೌರವ ದಯ ದೀತ್ ಒಂಜಿ ಮನಸ್ಸ ಮಲ್ಪಳ ಈ ಬಿರೆಡ ಕುತ್ತ ಮಲ್ತಂಡು ಅದಾಗ ಪಂಡೆ ಈ ಕರ್ನಾಲ ಪುಡಂಡ ಎರಡ ಮಾಲೆ ಒಟ್ಟಾಕಿ ಉಂಡು ಎರಡ ದುರ್ಸುಂಡು ಪಾಂಡವರಿಗೆ ಅನುಗ್ರಹ ಮಲ್ಪಲ ಕ್ಷಮೆ ಕೊರ್ಲ ಮಾಪು ಮಲ್ಪುಲ ಪಂಡೆ ಅದಾಗ ಕೇಳಿದೆ ಕರ್ಣ ಬಂಡ ಇತ್ತೆ ನಿಕ್ಕ ಜಾಗ್ರತೆ ಪಂಡ ಅದು ಬರ್ತದೆ ಎಂಕ್ ಜಾಗ್ರತೆ ಪಣಿಯರ ಏನು ಜಾರಂಡ ಅತ್ತ ಕೃಷ್ಣ ಏನು ಆಲೋಚನೆ ಮಾಡ್ತದೆ ತಯಾರಾಯನೆ ನೀರಿಗೆ ಜಪ್ಪನಾಗ ಚಳಿ ಅಂದು ಎರೆದ್ಯಾಯಿ ರಾಜಕೀಯ ಎಂದು ಪಾಂಡವರ ಕುಟುಂಬಿಕರಾ ಅಂದು ಅಂದು ಮರ್ಯಾದೆ ಬತ್ತರ ಕುಳ್ಳಡು ಕೊಳ್ಳುಬೇರು ಸೀದಾ ಅಪ್ಪಗ ನಿಕ್ಕಳು ಮಣ್ಪಾರ ವಿದ್ವಾಂಸರು ರಾಜಸೂಯಾತ ಅಕ್ಕಂಚ ಕುಳ್ಳೆರ ಆಪುಂಡ ಈ ಅದಗ ಬಣ್ಣ ಕಾರು ಬತ್ತನ ತಾರಾಯಿ ದೀಪನ ಅವು ಈ ರಾಜ ಚಾವಡಿ ಹೆಬ್ಬಾಗಿಲಿಗೆ ಹೋದು ಈ ಕಾರು ಅವು ಕನಟ್ಲನೇ ಪೊಡ್ಚಿ ಎಂಚಿನ ಧರ್ಮ ಏನು ಏನು ಅಯ್ಯಂಕಾಯಿ ಕಲ್ಲು ದರಿಪಾಯ ನರ್ಮಾನೆ ಅತ್ತಾಯ ಪೊಕ್ಕಡೆ ನರಮನೆ ಅತ್ತಾಯ ಅಂದ ಪಾಯವರಿ ಭೂತ ಕೊಟ್ಟನ ಹೇಳಿ ಆಯ್ತು ಪಕ್ಕ ನರಮನೆ ഞാൻ ಅಣ್ಣೆ ತಂಬಿ ಪ್ರೇತ ಕೊಟ್ಟನ ಪ್ರೇತ ಪತ್ತಿಕ್ಕೆ ಪುಟ್ಟನ ಪ್ರೇತ ಕೊಟ್ಟನ ಭೂತ ಕೊಟ್ಟ ಎಂಚನ ಪಣ್ಬೆ ಗೊತ್ತುಂಡ ಎಂಚಿನ ದೊರೆತನ ಪ್ರಭುತ್ವ ಪೋವಾಡು ಎಂಕ ಬಡಪತ್ತಾವು ಗೊತ್ತುಂಡು ಕೌರವೇ ಸುಕ್ಕೊಟ್ಟಿತ್ತಿಂಡ పొడిచి ఏదే ఆకొత్తా తిగలే ఆకొడిచి దొరేతన సుడాలి బండ ఆగ ఇద్ది ఇందు ಗೊತ್ತುಂಡು ಇಂದು ಕೋರಿಗ ನೀರು ದಿಡ್ಲಕ್ಕ ನಿಕ್ಕಲು ಗಾಳಿ ಬಡ್ನೆ ಬಾಳು ಕೊಟ್ಟನಾಯ್ಕ
ಐಕ ಬಾಡಿ ಅಂತೂ ఆయన పదక్కుల ఇది నిన్నవే అర్థ ಅವು ಕಟ್ಟಗಲ ಆವಂದ ನಾವು ಕಜಿಪುಲ ಆವಂದ ನಾವು ಅವು ಅಂಚಂಜು ಒಂಜ ಕಟ್ಟಗ ಆವಡವು ಜನ ಕಜಿಪು ಆವಡು ರಡ್ಡೆಕಲ ಆಯ್ತಿಂದ ಐಕ್ ಆ ನಿಕ್ಕಳ ಬೊರಿಯರ ಬತ್ತಾರ ಅಪ್ಪಗ ಬೋರಿ ದಪ್ಪಗ ಬತ್ತಾರ ಪೆತ್ತ ಇಂಚ ನಾಲ್ ಮೀರೆ ಬೊರಿಯರ ಬೋನಾಗ ಇಂಚ ಐನು ಕೊರದು ತೂವಳಿ ಅತ್ತ ಎಂಚ ಅಂದು ಡ್ಯಾಗ್ ಕೊರದು ತೂಪನೆ ಕಟ್ಟದ ಮಾಡ್ತಾನೆ ಅನ್ನ ಕೊರದು ರಜ್ಜಿ ಪೋಡಿಗೆ ಕಟ್ಟಾತು ಅವು ಬಲ್ಲಿ ಏನು ಎಂಚ ಮಂಡ ಏನು ಪದಂಜಿದ ಸಲ ಆಯ್ತಾ ಪಾಯಸ ತಿನ್ಪುಂಡಲ್ಲ ಉಪಡದು ಏನರುಂಡು ಎಂಕ ಸ್ವಭಾವವು ಎಂಕ ಸ್ವಭಾವವು ಒಂಜಿ ಕ್ಷತ್ರಿಯಡ ಜಾತಿ ಒಂಜಿ ಅಮ್ಮಗ ಪುಟ್ಟ ಹೇಳ ನಮ್ಮೊಂದು ಎಟ್ಟದ ವಾತಾರ ಅನ್ಕೊಂಡು ಅಮ್ಮಗ ಪುಟ್ಟ ಹೇಳ ಎಂಕನ ಜಾತಿ ಯುದ್ಧದ ವಿಷಯ ಪಣಿಯನುಂಡ ಜೋಕಲೆಗೆ ಅಮ್ಮ ಇದ್ದಿಂದಾವು ಅಮ್ಮ ಜೋಕಲೆ ಇದ್ದಿಂದಾವು ಕಣ್ಣನಿಗೆ ಬುಡತಿ ಇದ್ದಿಂದಾವು ಬುಡತಿ ಕಣ್ಣನಿಗೆ ಕ್ಷತ್ರಿಯರ ಅಂಚ ಇದ್ದಿ ಕೃಷ್ಣ ಅನವಶ್ಯಕ ಬಿಡ್ಚಿ ಅನವಶ್ಯಕತೆ ಅವಶ್ಯಕತೆ ಇತ್ತಿನ ಅಪ್ಪವು ಎನ್ನ ಒಂದು ಮಳ್ಪರ ಎಂದಿತ್ತಲ್ಲ ಅಡಾಯಿ ಏರೇನೇ ಮಳ್ಪರತ್ ಹಸ್ತಿನಾವತಿ ಬಂಡ ಸಮಗ್ರ ಸಿಂಹಾಸನ ನಿನ್ನ ಬಯಟೆ ಒಂಜಿ ದೇವರ ಲೆಕ್ಕ ಭಾತಾರೆ ಬತ್ತಂಗ ಅತ್ತ ಅವೇ ಪಂಡೆ ಅನಭಿಷಿಕ್ತ ದೊರೆ ಅಂದ್ ಏನ್ ಇಪ್ಪನೇಟ ಅಭಿಷೇಕನೆ ಆವಡು ಧೃತರಾಷ್ಟ್ರನ ರಾಜ ಆವಡು ಈ ಯುವರಾಜಲಾಲ ಅನಂದ್ ಪಾಂಡವರು ಸ್ವಾಧೀನವಾದಿಪ್ಪೇರು ಅತ್ತ ಏನ್ ಮಾಡ್ಬ ವರ್ಷಗೊಂಜಿ ಸಾರಿ ಕಪ್ಪ ಕಾಣಿಕ ಕೊಂಡನಾಗ ಯಾನ್ಲ ಬರ್ಪೆ ಏನು ಏರನ ಮಾಡ್ಲದೆ ತೊಣುವೆ ಬೊಳ್ನೆ ಏರನ ಮಾಡ್ಲದೆ ತೊಣುವೆ ನಿನ್ನ ಉದೇ ತೊಣೆ ಓ ಇಲ್ಲಳ ಪೋಂಡಲ್ಲ ನಟ್ಟುವೆ ನಿನ್ನ ಇಲ್ಲಡೆ ಬರೆಯನು ನನಬರೆ ಪಂಡದ ಹೊತ್ತೇನೆ ನಡೆಯಲೋ ಮುರಾರಿ ಸುಖದೊಳು ಇತ್ತ ಪಂಡ್ಲೆಕ್ಕೊನೆ ಹರಿಯೇ ನಿನ್ನೊಳು ಅತ ಧರ್ಮಶ್ರವಣವ ನೀನು ಪಾಂಡವ ಪಕ್ಷವೇ ಹೊರತು ನನ್ನೊಳಗಾಗುವೆಯಾ ಪಂಡ್ತಾನೆ ಆ ಪಾರ್ಟಿಂದ ಅತ ಐನೆತ್ತವರ ಓ ರೀತಿ ತುಂಡಲ ಯಾನ್ ಕೃಷ್ಣ ಓ ಎಂಕ ಮನಸ್ಸಿಗೆ ಬರ್ಪುಜಿಂದು ಅಕ್ಲೇನಲ್ಲೆತ್ತದು 5 ಗ್ರಾಮ ಕೊರ್ರೆ ಎಂಕ ಮನಸ್ಸು ಬರ್ಪುಜಿ ದಾಯಗ ಬರ್ಪುಜಂಡ ಅಕ್ಕಳ ನಮ್ಮ ಅಕ್ಕಳಂದ ಅಂಕ ಆವಡ್ಚ ಆವಡು ಎಂಕ ವಾಪುಜಿಂದು ಎಂಕ ಅಕ್ಕಳ ನಮ್ಮ ಅಕ್ಕಳಂದ ಆಯ್ನೆ ದಾಯಗ ಆಯ್ಜಿ ಐಟ್ ರಾಜಕ್ಕೆ ಉಂಡು ಅಂದ್ ಇತ್ತ ನಿಕ್ಕ ಆವಡಾಯನ ನಿನ್ನಯಂದಿಪ್ಪುನ ಯಾನು ಬೈದೆ ಅತ್ತ ಕರ್ಮನೆ ಈ ಅಪಾಯ ದಾಯ ಅಪಾಯ ಈ ಸೂಜಿ 11 ಬತ್ತಾನ ದಬ್ಬಣ ಹಾಪುಂಡು ದಬ್ಬಣ 11 ಬತ್ತಾನ ಒಣಕ್ಕೆ ಹಾಪುಂಡು ಅತ್ತ ನಿನ್ನ ದಬ್ಬಣನೆ ದೆಪ್ಪುಗ ಬೊಡ್ಚಿ 2 ದಬ್ಬಣ ಇದ್ದಿ 2 ಕತ್ತಿಪ್ಪನತ್ತ ಬೊಕ ವಿಷ ಮಾತ ಆಪದವು ಅನ್ನಂದು ವಿಷ ಉಂಡು ನಡಪು ಜಾತ ನನ್ನಲ ವಿಷ ತೂಂದು ಪಾತೆರನ್ನು ಕೂಡ ದುಂಬೋಪುಜಿಂದು ಮುಳ್ಳ ನಡಪಂದು ನಡಪಂದತ್ತ ಮುಳ್ಪ ಎಂಚಲ ನಡಪಂದು ಅಪಂಡ ದಾಯಗ ಬಂಡ ಸೀರೆದ ಗಂಟೆ 11 ಮಿತ್ತುಕೊಳ್ಳುದಾಯಿ ಅಂದ ಅಕ್ಕಲೇನ ಮಂಗ ಮಣಪರಾಪುಂಡು ಮಂಗೆ ಮಣಪರಾಪುಂಡು ಇನ್ನೊಂದು ಊರುಡಾಂಡಗೆ ಪುಚ್ಚೆಳೆಗೆ ಬೊಳನೆ ಮುದ್ದೆಡ್ ಗಲಾಟೆ ಅಂಡ ಪುಚ್ಚೆಳೆಗೆ ಐಕ ಮಂಗೆ ಪೊಂಡುಗೆ ಪಂಚಾಯತಿ ಗಣಪ ಮಂಗ ಗಲಾಟೆಗ ಕುದುಕೆ ಪೊಂಡುಗೆ ಪಂಚಾಯತಿ ಗಣಪರ ಅಂಚ ಕುದುಕರ ಬುದ್ಧಿ ಅನ್ನಡ ನಡಪಂದು ಏನು ಪುಟ್ಟದಾಗನೇ ಕುದುಕೆ ಬೀಳುತ್ತದೆ ದಯ ಬೀಳುತ್ತದೆ ಹಸ್ತಿನಾವತಟ್ಟು ಒಂಜಿ ಬಾರಿ ಬುದ್ಧಿವಂತೆ ಬುಟ್ಟಿ ಈತ ಮಲ್ಲ ಬೇತ ಇಜ್ಜಿಂದು ಈತ ಮಲ್ಲ ಬುದ್ಧಿವಂತ ಇಜ್ಜಿಂದು ಬೇತ ಇಜ್ಜಿಂದು ಬಹುದು ಆಯ್ತವ್ರು ಮರಡು ಒಕ್ಕಡೆ ಅರ್ಧೋಡು ಮುಗಿಪ್ಪನತ್ತು ಅದೇನು ಹೇಳ್ತಾರ ಎಂಕ ಬುಕ್ಕ ವಾಮನ ದೇವರು ಬತ್ತದ ಬಲಿಟ್ಟ ನಟ್ಟದ ಬುಕ್ಕ ತ್ರಿವಿಕ್ರಮ ಆತ 11 ಬೈನೆ ಈ ಬಲಿನ ದೊಂಕದ ಪಾತಾಳೋಗ ಮುಟ್ಟದ ಕಡಪಂಡ ಇಂದು ಕತೆ ಗೊತ್ತುಂಡು ಅತ್ತ ಆಯಗ ಪಾತಾಳೋಡು ಪ್ರಭುತ್ವ ಬೊಕ್ಕ ಇಂದ್ರಾಧಿಕಾರ ರಡ್ಲ ದಿಕ್ಕದಿಂಡೆ ಪಿದಾಯ ಪವರ ಬತ್ತು ಕೃಷ್ಣ ಬಾಕಿಲ್ದ ಇಂಬೆ ಕುಳ್ಳತನತ್ತ ಬೊಕ್ಕ ಶಂಕಚಕ್ರ ಗದಾ ಪಾಣಿ ಆತ ಮಾಂತೆಲ್ಲ ಬಂಡೆ ಅನುಗ್ರಹ ಇಂಬೆ ಪಿದಾಯ ಪವಂತಲೆ ಕಾಯ ಪಿದಾಯ ಉಂತಾನೆ ಏನು ಉಳೈ ಬರ್ಲ ಮುಳ್ಳ ತಿಕ್ಕೊಂಡು ಮುಳ್ಪ ದಾಲ ತಿಕ್ಕುಜಿ ಪೊಕ್ಕಡ ಇಂಚ ತಿಕ್ಕುನಾತೆ ಅವು ಬಂಜಿಂದಕ್ಕೆ ಆತೆ ಕಂಚ ಪುರಾಣಗ ಪಿಂಡ ಬಲ್ಲಿಯವರು ಅನ್ನಂದು ಪುಂಡ ಬಲ್ಲಿಯವರು ಪರಿದಿಲ್ಲ ಇದನ್ನ 16 ದೀಪನೆ ಬುಕ್ಕ ಬಾಕಿಲ್ ಅಡ್ನೆ ಅಂತ ಐನತ್ತವರ ಕೃಷ್ಣ ಮರಿಯದಡೆ ಪೋಯ ಪಾಂಡವರನ ಕಡೆಡ್ತು ಪಾಲ ಪಂಚಾಯತಿಗೆ ವಿಷಯ ಪಾತೆರಣ ಏನ ಕೈದುಮ್ಮ ಮಾಡ್ಪಡಾಪುಂಡು ಪೋಯ್ಜಿಂಡ ಜವನರ ಲಕ್ಕದೇರು ಏನ ಮೇಳ್ಬೋ ಲಕ್ಕಲೆ ಗಂಟೆಗೆ ಆಂಡ ಮಾತೇರು ಬಳ್ಳಿದೆ ತೊಂಡೆರ ಏಕ ಕಾಲುಡು ಮಾತೇರು ಬಳ್ಳಿದೆ ತೊಂಡೇರು ಅಂಡಲ ಇಂಬ್ಯಾಗ ಗೊತ್ತಾಯ್ಜಿ ಧೃತರಾಷ್ಟ್ರ ಭೂಪತಿ ತೂಯೇ ಭೀಷ್ಮರು ತೂಯೇರು ಎಂಕ ನನ್ನ ನೆನ್ನು ತೂಯಿನ ಕಣ್ಣೇ ಬೋಡ್ಚಿ ಇಂದ ಬಣ್ಣದು ಭೂಪತಿ ಪಂಡೆ ಇಂಬ್ಯನ ಕಣ್ಣು ಉಳಗಣ್ಣು ನನಾಣ್ಲ ಪುಳ ಉಂಡ ತೂಕ ದುರ್ಯೋಧನ ಪಣಡಾಪುಣ ಅಂದ ಈ ಪಾಪಿ
ಅತ್ತ ಅಯ್ಯೋ ಪಾತಕಿ ಬರೀ ಸಾಯದಿರು ಒಲಿದು ಪಾಂಡವರುಗಳ ಕೂಡಿಕೋ ಒಂದು ಪಾಂಡವ ರಾಯಭಾರನ ಪುದರ್ ಮಾತ್ರ ಹತ್ತು ಪಾತೆರ್ಲ ಹತ್ತು ಒಂದು ಎನ್ನವುಲ ಯೋ ಪಾಪೇ ಮೂರ್ಖಾಂದವರೇನು ಪಣ್ಪು ಜನ ಮೂರ್ಖೆಂದು ಮಾತ್ರ ಅರ್ಥ ಹತ್ತು ದಾಯ ಇಂಚ ಮಳ್ಪುವ ಅವಿದ್ವಾಂಸ ಎಂದ ಪಣ್ಣಳಿಯ ನಿನ್ನಾತು ಮಲ್ಲ ವಿದ್ವಾಂಸರನ ಸಹವಾಸ ಎರೆಗಳ ತಿಕ್ಕುಜಿ ಮೂಡೆಂದು ಪಣ್ಣಳಿಯ ನಿನ್ನಾತು ಬುದ್ಧಿವಂತೆ ಬೇತಾರೆ ಏರ್ಲ ಪಾತಂ ಕರೋತಿ ಇತಿ ಪಾತಕ ಈ ನಿನ್ನಲ್ಲ ಪತನ ಮಳ್ತದೆ ಇಡೀ ವಂಶನೇ ಪತನ ಮಳ್ಪುವತ್ತ ಅಯ್ಯೋ ದೇವರೇ ಈ ಪಾಪಿನ ಕೆರ್ರ ಮನಸ್ಸು ಬರ್ಪುಜೆ ಅಂಚ ಉಂಡ ಪಾಪಿ ಅಂಡ್ಲ ಕೆರೊಡ್ಚ ಅಪಂಡ ಎಡ್ಡೆ ಗುಣ ಏತೋ ಉಂಡು ಪಾಂಡವ ದ್ವೇಷ ಅಂದ್ ಪಣಪನ ಒಂಜಿ ಬುಂಡ ನಿನ್ನ ಆಡಳಿತ ಎಂಚಿನ ಸಹೋದರ ವಾತ್ಸಲ್ಯ ಎಂಚಿನ ದಾನಶೀಲತೆ ಎಂಚಿನ ನಿನ್ನ ಪಾತೆರ ನಿನ್ನ ದರ್ಪ ಅಧಿಕಾರ ಅಬ್ಬರ ಎಂಚಿನವು ನರ್ಮಾನಿಗೆ ತಿಕ್ಕುವ ಒಂಜಿ ರೀತಿದ ಅವತಾರನೇ ಇಲ್ಲ ನಾನೇ ಮಳ್ಪುಕ ಕರ್ಮದೋಷನ ಕಾಲದೋಷನ ಒಂಜಿ ಕಾಲುಡು ಬತ್ತನ ಕಸಂಟ ಕಳಂಕ ನಿಕ್ಕ ಪಾಂಡವ ದ್ವೇಷ ಬೈದಂಡು ಪೊಕ್ಕಡ ಸೈಪಾತ ಇತ್ತ ಒಂಜಿ ತತ್ವಗಾದ ಸೈಪನ ಒಂಜಿ ಹೊಣ್ಣುಗೆ ಬೋಡಾದು ಒಂಜಿ ಸತ್ಯಗ ಬೋಡ ಹರಿಶ್ಚಂದ್ರ ಬಂಡೆ ತನ್ನನೇ ನಾನು ವಿಕ್ರಯ ಮಾಡ್ಕೊಂಡ್ವೆ ಕಾಯ್ ಸತ್ಯ ಒರಿಪಾವರ ಏತೋ ಜನ ಸತ್ಯಗ ಬೋಡಾದು ನ್ಯಾಯಗ ಬೋಡಾದು ಬಲಿದಾನ ಮಳ್ತೀರಿ ವಾ ದೃಷ್ಟಿಡು ತೂಂಡಲ ಈ ಮರಣ ಸಾವು ಆಹ್ವಾನ ಉಂಡತ್ತ ಅನಿವಾರ್ಯ ಅತ್ತು ಒಕ್ಕಡೆ ಸೈಪಾತ ಒಂಜಿ ಒಲವುಡು ನಿಜವಾದ ಅರ್ಥ ಪ್ರೀತಿಡು ಪಾಂಡವರನ್ನು ಸೇರು ನೋಡು ಬಜಿ ಅಭಿನಯ ಅವರ ಬಲ್ಲೆ ಪಾಡು ಸೈಯಾಡಕಳು ಕೊರಿಯೆ ಅಂಚತ್ ಪಾಂಡವರೇ ಈ ತಿಕ್ಕೊಡಾಯನ ಅಂದ ಪಣೋಡು ಅಕ್ಳೆಗ್ಲಾ ನಿನ್ನ ಮಿತ್ತು ಪ್ರೀತಿ ಬರೋಡು ಏತೋ ಬರ್ಪುಂಡು ಪೋಪುಂಡು ಆತ ಮಳ್ತಾ ಪಾಂಡವರನ್ನು ಸೇರೊಂಡ ಏರು ಉಳ್ಳೇರು ನಿಕ್ಕ ಸರಿಯಾಯಿನಕಳು ಛೇ ಮನುಮಾಂಧಾತ ಅಜ ದಿಲೀಪಾದಿ ಚಂದ್ರವಂಶಾವಡ್ ಯಯಾತಿ ಪ್ರತಿಪೆನೇ ತುಂಬ ಏತೋ ಚಕ್ರವರ್ತಿ ರಾವಣ ಒರಿಯರಡ ಇತ್ತಿನ ಗುಣಗಳು ಮಾತ ನಿನ್ನಡ ಉಂಡು ವೀರ ಮೂಜಿ ತಲೆಮಾರ ಭೀಷ್ಮರ ಮುಟ್ಟ ದುಮ್ಮು ಮೂಜಿ ತಲೆಮಾರದಿನ ಕುಳ್ಳೆಳ್ಳೆ ಮುಟ್ಟ ಆಜಿ ತಲೆಮಾರದ ನಡುಟ್ಟು ಕುಳ್ಳಿನ ಕೌರವ ಪಂಡ ಇಂಚಿನ ಒಂಜೇ ಒಂಜಿ ದೋಷ ಮಾತ ಗುಣ ನುಂಗೊಂದುಂಡು ಭೂರಿ ಭಾಗ್ಯ ನಿನ್ನ ಕೈಟುಂಡು ಲಕ್ಷ್ಮೀದೇವಿ ಕಾರು ಪೊಳ್ತಿದ ಹತ್ತಿನಾವತಿಡು ಬೂರೊಂದು ಪಣಪೇರು ಯಾನು ಸಾರದು ಕೂಡ ಪಣಪೆ ಯಾನು ಪಾಂಡವರನ್ನು ಗೆಲ್ಪುವೆ ರಾಜ್ಯ ಸ್ಥಿರ ಮಲ್ಪುವೆ ನಿನ್ನ ಭಾಷೆ ಏಕ ರಾಜ್ಯ ಮಲ್ತೊಂದು ಪ್ರಭುತ್ವ ಸ್ವಾಮ್ಯ ಒಡೆತನ ನಿಕ್ಕು ತಿಕ್ಕೊಂಡು ಆ ಭ್ರಮೆನ ಬುಡ್ಲ ಪಾಂಡವರನ್ನು ಸೇರಿಂಡ ನಿಕ್ಕು ಪಾಂಡವರು ಭುಜತೆ ಲೆಕ್ಕ ಕೈತ ಲೆಕ್ಕ ಆಯುಧದ ಲೆಕ್ಕ ಆಪೇರು ಭ್ರಮೆನ ಬುಡ್ಲ ಎಡ್ಡ ಮನಸ್ಸು ಮಳ್ಪುಲ
ಇತ್ತನಾಥ ಕಾಲ ಆಯುಷ್ಯಂದು ಇವಣ್ಲ ನನ್ನ 7 ವರ್ಷ ನಿಕ್ಲಿಗೆಲ್ಲ ಪ್ರಾಯ ಅಂಡೆ ದುಂಬುದ ಜನಾಂಗಗೂ ಯುದ್ಧದ ಪಾಠನು ಕೊರಡ್ಚಿ ನಿನ್ನ ಜೋಕುಳ್ಳ ಪಾಂಡವರ ಜೋಕುಳ್ಳ ಒಟ್ಟುಗಾದು ಗೊಬ್ಬುವಿಲ ಕಾವಡು ಮಾತ ದೇಶದ ಖಂಡಾಧಿಪತಿಗಳು ರಾಜೇರು ಮತ ಕಪ್ಪ ಕಾಣಿಕ ಕರ್ನಾಟಕ ಯಾನ್ಲ ಬಲರಾಮ ದೇವರ್ಲ ಅಕ್ಳು ಒಟ್ಟಿಗೆ ಬರ್ಪ ಎಂಕ್ಲು ಹಸ್ತಿನಾವತಿಯ ಸಾಮಂತರ ಅವರದ ಅಲನ ಆಶಿಗೆ ಎಂಕ್ಲಿಗಿಜ್ಜಿ ನೂದು ಐನ್ ಬೇತೆ ಅತ್ತಿಂದ ಧರ್ಮರಾಯ ಬಣತೆ ವಯಂ ಪಂಚಾಧಿಕಂ ಶತಂ ಎಂಕ್ಲು ನೂತ್ತ ಐನು ಜನಲ ಒಂಜಿ ಇಂದ ಪಣ್ಣೆ ಆಯೆ ಅಂದಿಂದ ಮಳ್ಪೊಡಾನೈ ಕೊರ್ಲ ಇಜಿಂಡ ಹಳಾದು ಕೊರ್ಜಂಡ ನಾನು ಕೆರ್ಪವಡ ಆಪುಂಡು ಅಂಚ ಬರೋಡು ಐನಕ್ಕೆ ಕಾತು ಕೊಡ್ತೇನೆ ಅಪ್ಪ ಕೆರ್ಪುನೇರು ಪಾಂಡವೇರು ಕೆರ್ಪಾವನೇರು ನಮ್ಮ ಕೈಟ್ಟ ಬತ್ತಿನ ಆಯುಧಗೂ ಶಕ್ತಿನ ಕೈಕ್ಕೆ ಶಕ್ತಿಯ ಆಯುಧಗೆ ಶಕ್ತಿ ಮಾತ್ರ ಇಪ್ಪಲ್ಲ ಕರ್ತೃತ್ವ ಎಂಬಿಯಾಗಿ ಇಪ್ಪಡ ಕರ್ತುಂ ಅಕರ್ತುಂ ಅನ್ಯತಾ ಕರ್ತುಂ ಈ ಏರನ್ನ ಹೆಂಗೆ ಗೊತ್ತಾಯ್ಯ ಆಹೋ ಎಲೆಧರಾಧಿಪ ನುಡಿದ ಅರಿದಿ ಎನೆಧರಾಧಿಪ ನುಡಿದ ಅರಿದಿ ಸ್ವಾಮಿ ಈತನೇಟ ಕೃಷ್ಣೆ ಸ್ವಾಮಿ ಕೃಷ್ಣ ಸ್ವಾಮಿ ಬಜ್ಜಿ ಸ್ವಾಮಿ ಅತ್ತ ಉಂದುಲ ಬುದ್ಧಿವಂತಿಕೆ ಅತ್ತ ಇಂದುಲ ಬುದ್ಧಿವಂತಿಕೆನೆ ಅಂಡ ದೇವರನ್ನ ಎದುರಿದ ಬುದ್ಧಿವಂತಿಕೆ ಇದ್ದಿ ಪಾಂಡವರನ ಮೂಲಕವಾದ ನಿನ್ನನ್ನು ಕೆರ್ಪಾವೆ ಇಂದು ದೇವರನ್ನ ಪಾತೆರ ಕೃಷ್ಣ ಪಾತೆರನೇನೋ ಕೈ ಕಪೋಲೋಗು ಬತ್ತದತ್ತು ಪಾಂಡವರ ಕೆರ್ಪಾವೆ ಆಯುಧ ಪಾಂಡವರ ಆಯುಧ ಎನ್ನ ಗಡ್ಡದ ಅಡಿಕ ಕೈ ಬತ್ತಂడి ಜನ ನಿನ್ನ ಗಡ್ಡದ ಅಡಿಕ ಕೈ ಬತ್ತದು ಕಂಟೆಲ್ಲ ಕೈ ಬಾಡ್ತಾನೆ ಜನ ಅಂಚಾನ ಆವೋ ತಿಗಲೆರಡು ಸಾರಿ ಕೊರುವೆ ಆವಂದೋ ಎದುರುದಾನ ತಿಗಲೆರಡು ದಾನ ತೊಂದು ಬವೆ ಅತೆ ಇಪ್ಪನೆ ಒಂಜಿ ರೀತಿಯ ಕೃಷ್ಣ ಇಂದು ಕೌರವನ ಗೆಲ್ಮೆ ಈ ಒತ್ತೊಂಡ ಪಾಂಡವರು ಸ್ವತಂತ್ರರತ್ತು ಈ ಯುದ್ಧೊಟ್ಟು ಎನ್ನನು ಗೆಲ್ಪಾರ ಅತನ ಎನ್ನನು ಸೋಲ್ಪಾಯರ ಅತನ ಎನ್ನನು ಕೆರ್ರಾಗು ಅವರು ಅಕ್ಕಳು ಸರ್ವತಂತ್ರ ಸ್ವತಂತ್ರರತ್ತು ಒಳ್ಪಡ್ತಂದು ಕೇಂಡ ಕುಂಬಾರನ ಇಲ್ಲಡ್ತು ತೊಡಗದು ದ್ರೌಪದಿನ ತುತ್ತಾಯಿ ಅಕ್ಷಯಾಪನಾಡೆಗೆ ಮುಟ್ಟ
ವನವಾಸನ ಅಜ್ಞಾತವಾಸನ ಐನ ಗೆಲ್ಪುನಾಡೆ ಮುಟ್ಟ ಕೃಷ್ಣಾನುಗ್ರಹ ಕೃಷ್ಣನ ಸಂಪುಷ್ಟೊಟ್ಟಿಪ್ಪನ ಪಾಂಡವೇರ ಧರ್ಮರಾಜರಡ್ಡ ತಾರೆ ಕೊರಪನತ್ ಏನು ಹಣ್ಣುಕಾಯಿ ಮಾಡ್ಪ ನಿನ್ನ ಕಾಲ ಕೃಷ್ಣೆ ದಾಂತನ ಪಾಂಡವೇರ ತಾರೈನ ಮಂಡೆಗಾತ ಬಿಡಿಪ್ಪ ಭೂಮಿ ತಪ್ಪೆಗೆ ಕಂಟೆಲೆಗೆ ಮಾಂಗಲ್ಯ ಕೊರನ ದೇವರಿ ಅವೇ ಭೂಮಿನ ಯಜಮಾನಿಗೆ ಎಂಕ್ಲೆಗೆ ಎನ್ನ ಅಜ್ಜರು ಬುಡ್ತು ಬಿಡಿಯರು ಆ ಅಜ್ಜರನ ಪುಳ್ಳಿ ಅಜ್ಜರು ಇಡೀ ಬಿಡ್ತಾರು ಭೀಷ್ಮಾಚಾರ್ಯರು ಈ ಪುಳ್ಳಿಗೆ ಬಿಟ್ರಾಂಡ ಎಣ್ಮೆತ ಏಳದ ಭಾಗ ಮಣ್ಣ ಅಂಟ್ಲ ಕೊಡ್ರೆ ಊರು ಬಿಡುದು ಪಿದಾಯ್ ಬೊಂಡ ಏನು ಕಾರು ಬತ್ತದ ಕೊಡಪುನ ಇಲ್ಲಡೆ ಮಣ್ಣ ಅಲ್ಪ ಬುರ್ರ ಮೂಳು ಬುರುಡು ಪಲ್ಲಂಗ ಬೋತು ಜಪ್ಪುನಾಗಲ್ಲ ಏನು ಅಲ್ಪನೆ ಬತ್ತದ ಕೋಣೆಡೆ ಬತ್ತದ ಕಾರಿಂಚ ಮಾಡ್ಪನೆ ಮಣ್ಣ ಅಲ್ಪ ಬುರಾಡ ಪಿದಾಯ್ ಬುರ್ನ ಬೊರ್ಚಿಂದ ಅವು ಮಣ್ಣಡಿತ್ತಿನ ಪ್ರೀತಿ ಎಂಕ್ ಮಣ್ಣುಡದಾಯಗ ಪ್ರೀತಿ ಬತ್ತಂಡ ಎಂಕ್ ಏನು ಯಜಮಾನಿಕೆ ಮಾಡ್ಪಾರನೆ ಪುಟ್ಟಿದನತ್ತ ಎನ್ನ ಅಪ್ಪನ ಸಂಕಲ್ಪಲವೇ ವ್ಯಾಸ ಮನುಷ್ಯನ ಸಂಕಲ್ಪಲವೇ ಭೀಷ್ಮರದ ಸಂಕಲ್ಪವು ಈಶ್ವರ ದೇವರು ಅಪ್ಪೆಗೆ ನೂತು ಜೋಕಳಾವಡೊಂದು ಅನುಗ್ರಹ ಮಲ್ಪನಗ ಸಂಕಲ್ಪವು ಕಣ್ಣದ ಅಂಟಲ ಎನ್ನ ಅಮ್ಮೆರು ಬಾಯಿಡ ನಿಲೋಲ ಕನಟ್ಲ ಪಾತೆರ ಒಂದು ರಚನೆ ಕೌರವ ಅಂದ ಪಂಡ ಮಗೆ ಪೊಕ್ಕಮ್ಮ ಅಂತೆಲ್ಲ ಪೊಕ್ಕಡೆ ಪಣ್ಪನೆ ಕೃಷ್ಣ ಎಂಕ್ ಸಾಲ ಬೊಡ್ಚಿ ಸನ್ಮಾನಲ ಬೊಡ್ಚಿಲಿ ತಟ್ಟೆಲ್ಲ ಬೊಡ್ಚಿ ದಾಲ ಬೊಡ್ಚಿಂದು ಕೊರೋನಾಗ ಖುಷಿ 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 ಆಗ್ಬಿಡು ಏರ್ಲ ಬೊಡ್ಚಿ ಮಾಡ್ಬಿಡ ಒಕ್ಕಡೆ ಬಡ್ಚಿ ಓಡು ಬುಕ್ಕರಿ ಒತ್ತಾಯ ಮಾಡ್ಬಿಡೊಂದು ಬಡ್ಚಿ ಮಾಡ್ಬಿಡ ಆತೆ ಐನತ್ತವರ ಈ ಪಣ್ಣ ಪಾತ್ರೆ ಎಂಕ ಅರ್ಥವಂತನತೆ ಹೆಡ್ಡೆತ್ತೇನೆ ಈ ದಾಯಕ ಬತ್ತ ಅಂದ್ಲೆ ಹೆಂಗ್ ಗೊತ್ತುಂಡು ಈ ಭೂಮಿತ ಭಾರ ಐನ ಹಗುರ ಮಾಡ್ಕೊಡ್ತೀಯ ಅತರ ಬ್ರಹ್ಮ ಸಭೆಟ್ ಗಂಗಾದೇವಿಗೆ ನಲ್ಪರ ಗೊತ್ತುಜ ಗಂಗಾ ಸೇವಿ ನಲಿಪನಗ ದಾಯಕ ಗಾಳಿ ಬೀಜಿದೆ ಒಂಜಿ 1000 ಅಶ್ವಮೇಧ ಮಾಡ್ತಾನೆ ಮಹಾಭಿಷ ಇದೆ ಇಂಚೆದು ಇನೆ ಹಾಗೆ ಲೋಕೋಟ ಪುಡ್ತಾನೆ ಪೊಣ್ಣು ಅಪ್ಪೆ ದಾಯ ಗೊತ್ತುಜ ದೇವನ ಸಂಕಲ್ಪ ಅಂದರ್ಥ ಅಕ್ಕಳ ಬತ್ತನ ಇಡೆಗೆ ಅತ ಈಚನ ಗುವೆಲಗ ಬರುತ್ತನಂಚಿನ ದೇವಯಾನಿಗೆ ಪುಗೆಲ್ಟಿತ್ತಿರ ಅತ ಸಾಲ ಕೊರ್ತು ಜನ ಯಯಾತಿ ನಮ್ಮ ಊರಿನ ತಾಯಿ ನಾವು ಅವೇ ಯಯಾತಿಗೆ ಪರಬೇರ ಮನಸ್ಸಿಜ್ಜಿ ಜೋಕ್ಲೇಟ ಕೆಡಿ ಜನ ಎಂಕ ಜವನಿಗೆ ಬೋಡು ಜವನಟಿಗೆ ಬೋಡು ಕೆಡಿ ಜನ ಡ್ಯಾಗ ಬತ್ತಂಡು ಯಯಾತಿಗೆ ಯಾಕಡೆ ಪುದರ ನೆನಪು ಮಾಡ್ತಾ ಯಯಾತಿ ನಹುಷೆ ಅನುಭವಿತನ ಕಮ್ಮಿಯ ಕೃಷ್ಣ ದೇವಲೋಕ ಗಾಯನ ಆಯ್ಕೆ ಮಾಡ್ತಾರೆ ನಹುಷ ಒಂದು ಆಯಗಳಪ್ಪ ಕುಳ್ಳಂಗದಾನೆ ಅಂಡ್ ದೇವೇಂದ್ರನ ಬುಡತಿಗೂ ಅತ್ತ ಓ ಸೀರೆ ಸುತ್ತನೆ ಅಂದು ಅತ್ತ ತುತ್ತಾಯಿ ಪದ್ದಾಯಿ ತೋಡು ಅಂದ್ರೆ ನಾಯಕಲ ಮರಳು ಬರ್ತದೆ ಅತ್ತ ಅವಳ ಸಪ್ತರಿಸಿಗಳು ತುಂಬೊಂದು ಬೋಡು ಒಂದೇ ಪಲ್ಲಕ್ಕಿಡು ಐ ಬರೆಪ್ಪನೆ ಬರೆತ್ತೆ ನಂಗೆ ಓದರಾಪುಜಿ ಆಯ ತೆರಿದೇ ಬರೆತ್ತಿದ್ದೇನೆ ಇದಾಯ್ತ ಒಂದು ಬರವು ಅತ್ತ ಆ ಬರವು ಬ್ರಹ್ಮದೇವರು ಬರೇನೆ ಅಂಚ ಬರ್ತದೆ ಅಪ್ಪ ಈ ದಾಯಕ ಬತ್ತ ಆ ಕಂಸನ ಸೆರೆಬನೆಟ್ಟು ಅಪ್ಪೆಗೆಲ್ಲ ಗೊತ್ತಾ ಒಂದೇ ಅಂದ ಶಂಖಚಕ್ರ ಕಥೆನ ಬತ್ತೊಂದು ಈಯೇ ಜತ್ತಿನ ಅಪ್ಪೆನೆಲ್ಲ ಎತ್ತು ಬಿಡದು ಆ ವಸುದೇವಗ ಪಂಡದು ಬರಸ ಬರೋದುಂಡು ಏನನ್ನು ತುಂಬೊಂದು ಪೋಲ ಅಥವಾ ಗೋಕುಲಾಗ ಅಲ್ಪೊಂಜಿ ಪುಣ್ಣು ಬಿಟ್ಟುದುಂಡು ಆ ಪುಣ್ಣನಲ್ಲಿ ಎತ್ತೊಂದು ಬಲ್ಲ ಆ ಪುಣ್ಣು ಪುರುಬಾಲೆ ಬತ್ತದು ಫೇ ಪಂಡಾಗಿ ಮುಂಬುಗಳಿಗೆ ಎಚ್ಚರಿಗ ಅತ್ತ ಈ ಕಾವಲ್ದಾಕ್ಲೆಗೆ ಅಕ್ಕಳ ಬಂಡರಿಗೆ ದೇವಕ್ಕೆ ಬೆದ್ಯಾಳ ಅಂದ ಅತ್ತ ದಯಗ ಇದನ್ನು ಕೃಷ್ಣ ಲೀಲೆ ಇನ್ನು ನಿನ್ನ ಮಹಿಮೆ ಏನು ಕೆರ್ಪೆ ಪುಡ್ಲ ಕೃಷ್ಣ ದೇವೇರನ ಕೈಟ್ ಸೈತನಾಯಗ ಪಾಪ ಒಂದ್ಲ ಇಜ್ಜಿ ಆಗ ಈ ಬಂಧ ನೋಡ್ತು ಬಿಡುಗಡೆ ಐನು ತಿದ್ದುತು ನಾಲ್ಕು ತೆರಿನಾಕ್ಳು ಮಾಡ್ತಾರೆ ಮೋಕ್ಷ ಬಂಡದಾಯ್ತು ಐಕ ವಿಷ್ಣು ಸಾಯುಜ್ಯ ಬಂಡೇರು ಬ್ರಹ್ಮ ಸಾನ್ನಿಧ್ಯ ಬಂಡೇರು ಬ್ರಹ್ಮೈಕ್ಯ ಬಂಡೇರು ಬ್ರಹ್ಮೀಭೂತ ಬಂಡೇರು ಅತ ಈ ಭೂತ ಅತ್ತೆ ಬ್ರಹ್ಮೀಭೂತ ಅತ್ತ ಐನು ಬಂಡೇರು ಅವು ವಿಷ್ಣು ದೇವರನ ಸಾನ್ನಿಧ್ಯ ಐನು ಕೈವಲ್ಯ ಬಂಡೇರು ಅಕ್ಕಳ ನಂಬಿಕೆ ಮುಖ್ಯ ಕಂಸೆ ಸೋದರ ಸಮ್ಮಲೆ ಕಂಟೆಲ ಭೋಜಕ್ಕದ ಕಿರ್ಜನೈ ಕಂಸದಾಯಗ ನರಕೋಗ ಪೋಯ ಎರಡು ವರದಿ ಕೊರಿಯರ ಪಂಡೇರು ರಾವಣೆ ದೇವರನ ಬುಡೆ ತಿನ್ನು ತುಂಬೊಂದು ಪೋಯಿನೇ ಇಡೀ ಲೋಕಟ ಮಾಡ್ತಾರೆ ಅನ್ಯಾಯ ಕಮ್ಮಿ ಅತ್ತೆ ರಾವಣೆ
ಈತರ ಒಂಜಿ ಬುಕ್ಕ ಬುಕ್ಕ ಪೊಣ್ಣುಳು ಅಪ್ಪೆನಾಕಳು ಬಂಜಿನಾಡತ್ತ ಪೊಣ್ಣು ಪೆದಿಯರ ಪೊಡಿದೊಯ್ತಾರೆ ಪ್ರಾಯ ಬಂದಾಗ ಇಂಬೆ ತಯಾರಾಪೆ ತುಂಬ ಒಂಜಿಲ್ಲ ಅಜ್ಜಿ ದಿನ ತುಂಬುತ್ತೆ ಅಪ್ಪೆಲ್ಲ ತುಂಬುತ್ತೆ ಮಗಳೆಲ್ಲ ತುಂಬುತ್ತೆ ರಾವಣೆ ಆಗಿದ್ದಾನೆ ಮೋಕ್ಷಾಂಡು ಮಾಗದಗದಾನೆ ಸ್ವಲ್ಪ ತಾಜಿ ಅನ್ನೂದ ತರೆಗಡ್ತದೆ ಮೋಕ್ಷಾಂಡು 14,000 ಪೊಣ್ಣುಳಾಕಲೇನು ಸೆರೆಮನೆಡಿದೆಯೇ ನರಕಾಸುರಗದಾನೆ ಮೋಕ್ಷಾಂಡು ಏನು ಒಂಜಿ ಪೊಣ್ಣನ ಸೀರೆಗೂ ಮೊಳ ಲೆಕ್ಕ ಬಾಡ್ನಾತೆ ಬೊಕದಾಲ ಮಾಡ್ತಜ್ಜಿ 14,000 ನೂದಲಜ್ಜಿ ಹೆಣ್ಮಲಜ್ಜಿ ರಾವಣನ ಲೆಕ್ಕಲಜ್ಜಿ ಆ ಒಂಜೇ ಕಾರಣವು ಎಂಕು ಮೋಕ್ಷ ಅಪ್ಪ ಅಕ್ಕಳೆಡ್ತೇನೆ 8 ಜನ ಅಂದ ಅಜ್ಜ ಅಕ್ಕಳೆಡ್ತ 8 ಜನ ಅಂದ ಐ ನೀ ಕೊರಿಯ ಕೊರಪ ಒಕ್ಕ ಒಂಜಿ ಬಣ್ಪೆ ಹಿಂದೆ ಎನ್ನ ಪಾತೆರಲತ್ತು ಎನ್ನ ಉಳಯವರಿ ದೇವರಿ ಉಳ್ಳೆ ಬೋಂಡ ಈ ಕಾಲೋಡು ಭೀಷ್ಮರಂಚಿನ ಅಕ್ಕಳನ್ನ ಆಯ್ಕ ಪುದರ್ದಿವಾಡು ವಾಸುದೇವ ಮೂರ್ತಿಯಿಂದ ಪುದರ್ದಿವಾಡು ಎಂಕ ಬೇಜಾರಿದ್ದಿ ಆಂಡ ಆ ಉಳಾಯ್ತ ದೇವರಿ ಎನ್ನ ಪಾತೆರಿ ಪಾವನೆ ಕರ್ತುಂ ಅಕರ್ತುಂ ಅದ್ಯಂತ ಅಕರ್ತುಂ ಮನುಷ್ಯಗೂ ಸ್ವತಂತ್ರ ಇಜ್ಜತ ದೇವರೆತ್ತ ಮನುಷ್ಯನ ದಿವೊಂದು ಮಲ್ಪನೆ ಪಾಂಡವರನ್ನ ದಿವೊಂದು ಈ ಯುದ್ಧ ಮಲ್ಪ ಬಂದಾಂಡ ಪಾಂಡವರನ್ನ ಇವಂಡಿ ಕೆರ್ಪ ಬಂದ ಎನ್ನ ಮನಸ್ಸೊಳಯ ವಾಸುದೇವ ಮೂರ್ತಿ ಎನ್ನ ಅಜ್ಜೇರಿ ಪೂಜೆ ಮಾಡ್ತಾನ ಫಲ ಅರೆಗೆ ಜೋಕ್ಲಿಜ್ಜಿ ಅರೆಗೆ ಬುಡೆ ತಿಜ್ಜಿ ಆ ಮಗೆ ಏನೆಂದು ತೆರೀತು ಅವು ಎಂಕ್ ಬುದ್ಧಿ ಕೊರುದು ಮತಿ ಕೊರುದು ಪಣ್ಣೋಡು ಅಂಡಲ ಒಂಜಿ ಬೆದರುತ ಓಟೆಗೆ ಆಜಿ ಹೊಟ್ಟೆ ತೆತ್ತದು ಇಂಚ ಪತ್ತೊಂಡಯಿ ಅತ್ತ ಮಾತ ಪೆತ್ತಳದಿಂದ ಕಾರದ ಮೊದಲಿಗೆ ಬತ್ತಜ್ಜ ಆ ಯಮುನೆ ಸುದೆ ಪರಿತೋಂದು ಬೋಪುಂಡು ಈ ಒಂಜಿ ಕೊಳಲು ಪಿ ಮಲ್ತು ಬೆಟ್ಟಿಗೆ ಅವು ಸುತ್ತು ತಿರುಗುತ್ತು ಬತ್ತ ನಿನ್ನ ಕಾರ ದೆಕ್ಕೊಂದು ಬೋಪುಜ ಅಂದಂಡ ತೋಕ ಅಳ್ಪಾಡದ ಕುಳ್ಳುತ್ತಿ ಒಂಜಿ ಡೈ ಮಲ್ಪಲ ತೋಕ ಪಾಂಡವರಿಗೆ ದೆತ್ತದು ಐನ ಗ್ರಾಮನ ಅರ್ಧ ರಾಜ್ಯ ಕೊರಪಲ ಕಾವಾಡು ದಯಗಾಪುಜಿ ಜೀವಾತ್ಮಕ ಅಪೇಕ್ಷೆ ಬೋಡು ಅಪ್ಪಗ ಪರಮಾತ್ಮನ ಸಂಕಲ್ಪಗೂ ಜೀವಾತ್ಮನ ಅಪೇಕ್ಷೆ ಬೋಡು ಮರ್ದ ದೆತ್ತೊಂಡು ಜೀಡ ರೋಗ ಗುಣ ಅಪಜಿ ಮರ್ದ ಬೋಡು ಅಂಡ್ಲ ಬೋಡು ಜೀವಾತ್ಮನ ಅಪೇಕ್ಷೆ ಒಂದು ಗೊತ್ತಲ್ಲ ಅಂಕದ ಕಳವು ಜಾತಿ ಕ್ಷತ್ರಿಯೇನು ಎಂಕ ನೆತ್ತೆರು ತೂನಾಗ ಕೆದರುನೆ ಒಳಚಳಿತ್ತಿನ ಪಂತಿ ತೂನಾಗ ಪೆತ್ತಗ ಕೆದರ್ ಲೆಕ್ಕ ಅಪ್ಪೆತ ಇಲ್ಲದ ಸುದ್ದಿಗೆ ಏನಾಗ ಅಪ್ಪೆಗ ಕೆದರ್ ಲೆಕ್ಕ ಒಂಜಿ ಉತ್ಸಾಹ ಬತ್ತ ಲೆಕ್ಕ ಯುದ್ಧದ ಸುದ್ದಿ ನೆತ್ತೆರೆ ಭರಿತೊಂದು ಬಾವು ಎಂಕೈಟು ಮೀಯೋಡುಂಡು ಎಂಕದಾಲಂದ ಬುಜಿ ರಣಕ್ಕೆ ಬೆದರುವನಲ್ಲ ಯುದ್ಧಗೂ ಲಡಾಯಿತ ಕಳಕ್ಕೂ ಯಬ ಇಜ್ಜ ಕೃಷ್ಣ ಬೊಂಡಡು ನೀರು ಆತ ಅವೇ ಬೊಂಡಡು ನೀರುಂಡು ತಾರಯ್ಯನಾಗ ನೀರು ಕಮ್ಮಿ ಆಪುಜ ಕಮ್ಮಿ ಆಪುಜ ಆಪುಂಡು ದಾಯಗ ಆಪುಂಡು ದೇವರು ಮಲ್ಪನೆ ಬೊಂಡಡು ನೀರು ಜಿಂಜಾಯಿ ನೀರು ಗೊತ್ತುಜಿ ಕಂಚಲ ಕೈಪೆ ಕಂಚಲದ ಲೆಕ್ಕನೇ ಉಂಡು ಪಟಕಲಕಾಯಿ ಕೈಪೆನ ದಾರ ಅಂಚನೆ ಉಂಡು ಪಟಕಲದ ಲೆಕ್ಕನೆ ಅತ ಬುಕ್ಕೊಂಜಿ ಬೋಳು ದಾರೆ ಅಂದುಂಡು ಐಕ ದಾರ ಇಜ್ಜಿ ಅತ ಅಪ್ಪ ಒಂಜೊಂಜ ಸ್ವಭಾವ ಕೈತ ತಟ್ಟಿಟ್ಟು ಐನ ಬಿರಳುಂಡು ಒಂಜತ ಲೆಕ್ಕ ಒಂಜತ್ತಂದು ಇಜ್ಜಣ್ಣ ಒಂಜೆ ಯಾವೆ ಒಂಜಿ ಅಮ್ಮಗ ನೂದು ಜೋಕುಳು ಒರಿಯನ ಲೆಕ್ಕ ಒರಿಯನ ಕಣ್ಣು ಕೆಬಿ ಮೂಂಕು ಬಾಯಿ ಕೈ ಬಿರಳು ಏತು ಕೋಟಿ ಜನಕ್ಕಳುಂಡು ಆತ ನಮನೆದವ ದೇವರೆಡು ಜನ ಒರಿಯನ ಮೂಂಕು ಒಳ್ಪೊಂಡಲ ಅಲ್ಪನೇ ಬುಕ್ಕೊರಿಯಾಗ ಕಣ್ಣಲ್ಲಿ ಅಲ್ಪನೇ ಇಪ್ಪುಂಡು ಬಾಯಿಲಿ ಅಲ್ಪನೇ ಇಪ್ಪುಂಡು ಅಂಚನ ಒರಿಯನ ಮೂಂಕದ ಲೆಕ್ಕ ಬುಕ್ಕರಿನ ಮೂಂಕ ಒರಿ ಪಾತ್ರಲಾಗ ಬುಕ್ಕನೇ ಸೊರೋನ ಸ್ವಭಾವನೆ ಬೇತೆ ಎನ್ನ ಸ್ವಭಾವ ಎಂಚ ಬಣ್ಣ ಒಂಜಿ ತೌತೆದ ಬೂರುಡು ತೌತೆ ಬುಳತ ಒಂದು ಗುಡ್ಡೆದ ಕೊಟ್ಟಿಟ್ಟುಂಡ ತೌತೆ ಕೈಪೆ ಅತ ಅವು ನಿರೇಲ್ಡುಂಡ ತೌತೆ ಕೈಪೆ ಇಜ್ಜಿ ತೌತೆದ ಬೂರುದ ಬುಡವು ಗೊಬ್ಬರ ಒಂಜಾಕಿದೆತ್ತವು ದಯಗು ಸ್ವಭಾವ ಒಳ್ಪ ಬುಳೆತ್ತನ ಮಣಪನ ಮೇಲೆ ಬುಳೆಚಿಲ ಒಳ್ಪ ಮಣಪನ ಮೇಲೆ ಇತ್ತಕ ಸ್ವಭಾವ ಎಂಕು ಸ್ವಭಾವ ಇಂದು ರಣಕ್ಕೆ ಬೆದರುವನಲ್ಲ ಅಕ್ಕಳು ವಿರೋಧಿಳು ಅಕ್ಕಳು ಅಣ್ಣೆ ಮೇಗೇನ ಅಕ್ಕಳತ್ತು ಅಕ್ಕಳು ರಕ್ತ ಸಂಬಂಧಲತ್ತು ಅಕ್ಕಳು ವಿರೋಧಿಳು ರಕ್ತ ಸಂಬಂಧ ತೋಜಿನ ಕೃಷ್ಣ ಎಂಕ ಕೊರಗದ ತೋಜಿನ ಅಕ್ಕಳು ವಿರೋಧಿಳು ಎಂಕ ವೈರಿಳು
ಅಕ್ಕಳೇನು ಲೆಪ್ಪಡಾತ ಅಕ್ಕಳೆಗೆ ಐನ ಗ್ರಾಮನೋ ಅರ್ಧ ರಾಜ್ಯನೋ ದಾಯಿನ ಮಣಪ ಇಂಚ ಮಣ್ಣಿಗೆ ಮುಟ್ಟುದು ಬಿರಳು ಸೆಡಿಪು ಜಿಂಚ ಸ್ವಭಾವ ಕೋಡೆ ರಾತ್ರಿ ನಿದ್ದೆ ಕಜರ್ತ ತಯಾರು ಮಾಡ್ತದೆ ಆಯ್ತಾ ಬಚ್ಚಿರೆ ಬಜ್ಜೆ ಐತ ತಟ್ಟೆ ಅವಿಜ್ಜನೆಗಳನ್ನ ಪ್ರಸಂಗ ತುಂಬುವೋಚಿ ನೆಕ್ಕತ್ತವು ಅನ್ನಂದು ಆಯ್ನತ್ತವರ ಈ ಕೃಷ್ಣ ತತ್ತು ಕಾರ್ಯಂತೆ ಬುಂಜತೆ ದೂತವರ ಬಣ್ಣತ್ತ ಬೌಲತ್ತಿ ಎಂಗಳೊಂಜಿ ಮುರಾಪಾಶ ಅಂದಿಪ್ಪುಂಡ ಅತ ಜೀವ ಸ್ವಭಾವ ಅಂದ ಬಣ್ಣ ಜೀವ ಸ್ವಭಾವಾಗ ಒಂಜಿ ಅಪೇಕ್ಷೆ ಪ್ರತಿಫಲಾಪೇಕ್ಷೆ ಇದ್ದಂದೇ ದೇವರ ಅನುಗ್ರಹ ಇಜ್ಜಿ ಈ ಜೀವ ಸ್ವಭಾವ ಅಪೇಕ್ಷೆದಾಯ್ತ ಉಂಡ ಆ ಜೀವನ ಕಟ್ಟದ ಬಾಡ್ತಾನ ಒಂಜಿ ಬಳ್ಳು ಬೂರುಂಡು ಐಕ ಅಂತಕ್ಕೆ ಪಂಡ ಐನ ಕಡಿತದ ದೆಪ್ಪನಾಯಿ ಆ ಕಡಿತದ ದೆಪ್ಪನ ದೇವರಾತಕ್ಕೆ ನೋಡಿ ಬೆಂಬಲಗೆ ಭೂಬರ ನೆಲಹಿ ಕುರುಮಂಡಲಗೆ ಸನ್ನಹವಾಗಿ ಸಮರಕ್ಕೆ ಬರಲಿ ಪಾಂಡವರು ಬತ್ತಂಡ ಎಂಚ ಕಲಹದಲ್ಲಿ ನಿನ್ನಡಿಯೋಳ್ ಎಣ್ಣೆಯ ತಲೆಯ ನೈರೆ ಸಮರ್ಪಿಸುವೆ ಇದ ಕಳುಗೆ ಜಿಡವೆಂದೆನುದ ವೀಳ್ಯವನಿತ್ತ ನಚ್ಚುದಾಗೆ ಜೀವಾಗ ಸುತ್ತೊಂದೆಪ್ಪನ ಬೇಲಿತ ಲೆಕ್ಕ ಅತ್ತನ್ನ ಬೂರುದ ಲೆಕ್ಕ ಮುರಾ ಒಂಜಿ ಪಾಶ ಸುತ್ತೊಂದಿಪ್ಪುಂಡು ಐನ ಕಡಿತದ ದೆಪ್ಪನ ದೇವೇರು ನರ ಪಾಶವನ್ನು ಕಡಿಯುವ ಕಾರಣ ನಾರಾಯಣ ಎಂಕಲನ ಭಾವವು ನಿಕ್ ಧೈರ್ಯಗೊಂದು ಬಣ್ಪುಜಾನ ಬೆಂಬಲಗ ಬಲಕ್ಕು ಬೆರಿ ಬಲಕ್ಕು ಬೆರಿ ಸೋಡಿತ್ತು ಲೆಕ್ಕ ಒಳ್ಳೆರತ್ತ ಏತ 7 ಲಕ್ಷಣಿ ಏತ ಸೇರಿದವರಿಗೆ ಭಾರಿ ಜನ ಸೇರಿದವರಿಗೆ ಧರ್ಮರಾಯನ ನೇತೃತ್ವ ನಿನ್ನ ಮಾರ್ಗದರ್ಶನ ಬೋಡಣ್ಣ ನಿನ್ನ ಗುರುಕರ್ಮೆ ಇಪ್ಪಡ ಅಕ್ಲೆತ್ತೊಂದು ಬಲ ದಯಗಲೆತ್ತೊಂದು ಬಲ ಪಾಪಿಳೇನ ನಾಶ ಮಾಡ್ಪರ ಲೆತ್ತೊಂದು ಬರಡು ಪಣ್ಣ ಈ ಬಂಟ ಏನ ಕೈದು ಬತ್ತು ಜೀನ್ ಬಂಟೈ ಅಲ್ಲ ಕಡಪರ ಬೋಡತ್ತದಲ್ಲ ಕೈತೆ ಕರ್ಪ ಕಿಣಕದಿದೆ ಪರ ದಾನೆ ಬಚ್ಚಿರದ ಬೂರ ಕಿಣಕದಿದೆ ಅತ್ತ ಕಡಪರ ಉಂಡು ಕಡತಲೆ ಪತ್ತೊಂಡು ಅಕ್ಲು ಉಳ್ಳೇರು ಕಡಪ ಅಕ್ಲನ ಪತ್ತೊಂಡವಲ್ಲ ಅತನ ಬಿಲ್ಲು ಪಗಾರಿ ಬತ್ತನ ಅಕ್ಲು ಉಳ್ಳೇರು ಕಲೆತವಲ್ಲ ಅತನ ಗದೆ ಬತ್ತನ ಎಲ್ಲ ಉಳ್ಳೆ ಅಲ್ಪ ಪತ್ತೊಂಡು ಬಲ್ಲ ಅಕ್ಲೇನ ಈ ಕುಳೋಂದು ಚಕ್ರ ತಿರ್ಗಾಲ ಕುಳೋಂದು ಕುರುಮಂಡಲ ಧರ್ಮಕ್ಷೇತ್ರವು ಒರಿ ಕುರು ಒಂದೊರಿ ಚಕ್ರವರ್ತಿ ಇತ್ತೆ ಆಯನ ಕಾಲೋಡು ಅಲ್ಪ ಅರಿ ಬುಡಚ್ಚಿಲು ಭಾರತ ಅರಿಯ ಬರ್ಪನೆ ಕದಿಲ್ ಡಿಂಚ ಅಲ್ಪ ಬರೋಡು ಧರ್ಮದ ಬುಳೆ ಆವಡು ಅಲ್ಪ ಆಲಡೈಡು ನಿನ್ನ ಕರದ ಮೊದಲಿಡು ವಿಶ್ವವಿರಾಟ ಸ್ವರೂಪಿ ಬುಕ್ಕ ಪೂರ ಒಂಜಿ ಅಂಶ ಕಂಬಡ್ತ ಬತ್ತನೆ ಇಪ್ಪು ಅತಂಡ ತಮಾಸನನ್ನು ಕೆರಿಯರ ಮೀನಾತ ಬತ್ತನೆ ಇಪ್ಪು ವೇದ ಉದ್ಧಾರಕ ಬತ್ತನೆ ಇಪ್ಪು ಒವ್ವೆ ಇಪ್ಪು ಐಟವರ ಒಂಜಿ ಒಂಜಿ ಕ್ಷಣವು ಒಂಜಿ ಗಳಿಗೆ ಮೇಟಿ ಬತ್ತಲೆಕ್ಕವು ಐನ ಅಂಶ ಅವತಾರ ಮಾಡ್ತಾರೆ ಕೆಲವಕ್ಕೆ ದರ್ಶನ ಬಲಿ ಉಂಡು ಆವೇಶ ನುಡಿಗಟ್ಟುಂಡು ಕೃಷ್ಣಸ್ತು ಭಗವಾನ್ ಸ್ವಯಂ ದೇವರೇ ವೈಕುಂಠಡು ಜತ್ತ ಬತ್ತನೆ ಆ ದೇವರನ್ನ ಕಾಲ ಮೊದಲು ಕೃಷ್ಣ ದಾಕ್ಷಿಣ್ಯ ಇದ್ದಿ ಪೋಡಿಗೆ ಇದ್ದಿ ಭಾರಿ ಕುಸಿಟ್ಟು ಸಂತೋಷಡು ಈ ತರೆ ಉಂಡತ್ತ ಐತ ದ್ಯೋತಕವಾತ ತಾರ ಇದಿತ್ತೆ ಎನ್ನ ದೃಷ್ಟಿ ಒಂಜೆ ಆ ದೇವರನ್ನು ಸೇರು ನಾವು ಐತ ಸೂಚಕವಾತ ಬಜ್ಜೆ ಇಲ್ಲದಿತ್ತೆ ಎನ್ನ ಕಾಲುಡೆ ಬುಳೆಲ ಬತ್ತ ಐಕ ಬಿಲೆಲ ಬರ್ತದೆ ಜನ ಬಜ್ಜೆ ಏರೆಗಳ ಬಡ್ಚಿ ಅಡೆ ಕೊಣತು ಅಂತಾತೆ ಅಡೆ ಕೊಣತುನ್ಲೆ ಅವಲ ಓಡೆ ಉಂಟ ಪರತ್ತಿತ್ತೆ ಹೊಸ ಬಜ್ಜೆಗೆ ಉಂಟು ಹೊಸ ಬಜ್ಜೆಗೆ ಹೊಸತ್ತೆ ಪರತ್ತು ಬಡ್ಚಿಂದು ಐಕ್ಲದೀತೆ ಅರ್ಧ 5 ಗ್ರಾಮ ಅರ್ಧ ರಾಜ್ಯ ಕೊರ್ಪನ ಆತ ಕೊರ್ಪನ ಇರ್ತಾರೆ ಇಡೀ ಚಕ್ರವರ್ತಿ ಸಿಂಹಾಸನ ವ್ಯಾಪ್ತಿಟ್ಟು ಒವು ಪೂರ ಅಧಿಕಾರ ಬರ್ಪುಂಡು ಗಡಿ ರೇಖೆ ಓಡೆಗೆ ಮುಟ್ಟ ಅವು ನಿರ್ಣಯ ಮಾಡ್ಕೊಡು ಆಯ್ತಾ
ಸೂಚನೆ ಮಲ್ಲ ತಟ್ಟೆಂದು ಐನ ಬಚ್ಚಿರೆ ಒಂತೆ ಸುಣ್ಣ ನಕ್ಕಂಡ ಯಾರುಂಡು ಕರ್ಪೂರ ಪೊತ್ತಣ್ಣ ಬೊಕ್ಕ ದಾಲವರಿ ಪೂಜಿ ಐನ ದೇರ್ತದ ಬರ್ತದೆ ಕೃಷ್ಣಾರ್ಪಣ ಅಂತ ಪಂಡದು ಮಾತೆಲ್ಲ ನೆನವರಿಕೆ ಮಾಡ್ತದೆ ಕೊರೊಂದುಳ್ಳೆ ಸ್ವೀಕಾರ ಮಾಡ್ತೇವೆ. ನಿನ್ನ ಅಪೇಕ್ಷೆ ಎಂಚ ಉಂಡ ಅಂಚನೆ ಅವಡ ದೈವ ಸಾಕ್ಷಾತ್ಕಾರ ಪಣಪನ ಕಡೇಕಲ ಮಾನಸಿಕ ಸಂಸ್ಕಾರದ ಮಿತ್ತುಂಡು ಮಕ್ಕಳಿಗೆ ರಡ್ಡು ಪಾತ್ರ ಪಂಡದು ಓಳು ತಿಕ್ಕೊಡ ಆಕಳಿಗೆ ಆಕಳು ಆಡೆ ತಿಕ್ಕು ಬೀಲಕ್ಕ ವ್ಯವಸ್ಥೆ ಮಲ್ಪುವೆ ಬೊಕ್ಕ ಎಂಚಿನ ಆವಡು ಬೊಕ್ಕದ ಅಕ್ಲು ತೂವನಾಡು ಬೂಳ್ಯ ತಿಕ್ಕಂಡತ್ತ ಆ ಬೂಳ್ಯ ಕೆಲಸ ದುರವೀಳ್ಯವುಗೊಳ್ಳುತ್ತ ಮಾಧವ ಇರದಾಲೋಚಿಸುತ್ತ ಕುರುಪತಿಗಿಹ ಬಲ ನದಿಸುತ್ತ ಕುಂಭಜ ಕುರುಪತಿಗಿಹ ಬಲ ನದಿಸುತ್ತ ಕುಂಭಜ ಅರಳಿಗಳುತ್ತೆ ಜನ ಬಳಗಿದರಲ್ಲಿ ಗುರುವೀಳವ ಗೊಳುತ್ತ ಮಾಧವ ಇರದಾಲೋಚಿಸುತ್ತ ಹಬ್ಬ ಕೌರವನೇ ಭಾರೀ ಬಿರ್ಸಿ ಪಾಂಡವರ ಒಟ್ಟುಗು ಪಗೆ ಆ ಊರಿ ಬಂಜಿಡು ಏತುಂಡು ಐನ ಸರಿಯಾತ ತೂಯಿನ ನೀನಿಯೇ ఆయన ಒಂಜೊಂಜಿ ಪಾತೆರೊಡುಂಡು ಅವೇ ತೋಜೊಂದಿತ್ತನೆ ಪಾಂಡವರು ಉತ್ತುದು ರಾಜಬೊಡ್ಚಿ ಆಯ್ಕ ಸ್ವಭಾವಗೂ ತಕ್ಕನೇ ಅಕ್ಕೆರಿಗಲ ಲಡಾಯಿದ ಬೂಳ್ಯ ಕೊರದೆ ಬುಡಿ ದೃಷ್ಟಿಡಿ ಎಡ್ಡನೆ ಆಂಡವು ಎಡ್ಡನೆ ಆಂಡು ಲೋಕಡು ಆ ರೀತಿ ದಾಂಡ್ಲ ಒಂಜಿ ವ್ಯವಸ್ಥೆ ಕೊಂಡು ಬರಡು ಅಂದ ಇಂಚ ಇತ್ತನ ಕಂಟು ಕೈಪೇಳು ಅಕ್ಲೆ ನಾ ಚದಿ ಬುಡುದು ಎಂಚಾವಡೋ ಐಕು ಒಪ್ಪಂದಿನಕ್ಲು ಏರು ಪಂಡುಂಡಲ ಕೇನಂದಿನಕ್ಲು ಪಂಡಿನಕ್ಲು ಕಡಮೇನ ಅಜ್ಜರು ಪಂಡೇರಿ ಗುರುಕ್ಕುಳು ಪಂಡೇರಿ ಅಪ್ಪೆ ಪಂಡಾಳು ಅಕ್ಕೆರಿಗೆ ಬುಡ್ಡೆದಿಲ್ಲ ಕಾರುಗು ಬರುದು ನಟ್ಟುಂಡಾಳು ಆಂಡಲ ಕೇಣುಜ್ಜಿ ಬಂಡ ಕೇಣುಜ್ಜಿ ಗೊತ್ತುಜ್ಜಿಂದತ್ತು ತೆರಿಯಂದತ್ತು ಮಲ್ಪುಜ್ಜಿಯಿಂದ ಬಂಡದು ಆ ನಮನೆದೇನು ಸರಿಮಲ್ಪನೆಂಚ ಅಂಚಿನ ಜಾತಿಗೆ ಪೆಟ್ಟಿಡೆ ಸರಿಮಲ್ಪೊಡತಿ ಹಂಚಾದು ಒಂಜಿ ಮಲ್ಲ ಕೆಲಸ ಆಂಡು ಬುಳ್ಯನು ದೆತ್ತೊಂಡಿನಾಡೆಗೆ ಅಣ್ಣ ನಿಜವಾದ ಆಲೋಚನೆ ನನ ಮಲ್ಪೆರ ಉಂಡು ದಯಗೆ ಕೌರವೇ ಪಾತೆರುವೆ ಅಂಡ ఆయన ಕೈ ಪಾತೆರದದು ಕೈ ದುಂಬು ಪೋಂದ ఆయన ಆತ ಸಾಮರ್ಥ್ಯ ಆಯಡಜ್ಜಿ ಆಯ ನಂಬುದನೆ ಬೇತೆ ಜನಕುಲೆನೆ ಮಲ್ಲ ಮಲ್ಲ ಉಲ್ಲೆರತ್ತ ಮೂಲು ಮುಂಡಾಸ ತಕ್ಕಲ ಹಸ್ತಿನಾವತಿಡೆ ಅಯ್ನ ಪೂರ ಬುಡುದು ಪೋಯಿನತ್ತ ಪಾಂಡವರು ಅಂಚಾದ ಆಯಗೆ ಒಂಜಿ ನಂಬಿಕೆ ಉಂಟು
ಅಕ್ಕಲೇನು ಪತ್ತೊಂದು ಲಡಾಯಿನ ಗೆಂದೊಲಿ ಎಂದು ಯೋಚನೆ ಮಲ್ತೊಂದುಳ್ಳೆ. ಗೆಂದುವೆನೋ ಅಂದು ತೋಜುವಿಲೆ ಕಲ ಉಂಡು ಬಾಕಿದ ಅಕ್ಕಲೆಗೆ ತೂನಗ ತನವಂಡ ಸಂಖ್ಯಾಬಲಟ್ಟು ಕೌರವನ ಸೇನೆ ಹೆಚ್ಚುಂಡು ಮಲ್ಲವೆ. ಪಾಂಡವರ ಕಡೆಟ್ಟು ಕಡಮೆ. ಪಾಂಡವರ ಕಡೆಟ್ಟು ಉಪ್ಪಿನ ಜನಕ್ಕಲು ಪುರ ಆತೆ ವಿಶ್ವಾಸಗು ಯೋಗ್ಯರಾಯಿನ ಜನಕೊಲಿ ಅಂಡ ಕೌರವನ ಕಡೆಟ್ಟುಪ್ಪನ ಜನಕ್ಕುಲು ಬಿರ್ಸಾತಿ ಕಡೆ ಕಡಮೆನ ಒಂದು ಕೆಂಡ ಕಡಮೆ ಎತ್ತು ಅಕ್ಕಲು ಮನಸ್ಸು ಮಲ್ತು ಬತ್ತೇರಂದ ಈ ಕೌರವೇ ಲಡಾಯಿದ ಕಣಕ್ಕೆ ಜಪ್ಪಡುಂದೇ ಇಜ್ಜಿ ಅಕ್ಕಲಿಗೆ ಗೆಂದೋಲಿ ಅಂಡ ದೇವರದ ಹಿಡ್ದು ಆ ಮನಸ್ಸುಡ ಕೊಲಿಜ್ಜೇರೆಂದು ಪಣಪಿನ ನಮ್ಮ ಒಂಜಿ ರೀತಿದ ಭಾಗ್ಯ ಅಂಚಾತ ಆತ ಸುಲಭಡು ಕೌರವ ಎನ್ನಿ ಲೆಕ್ಕ ಆಯಗಂದೇನು ಗೆಂದೇರ ಸಾಧ್ಯ ಹೆಚ್ಚಿ ಉಪ್ಪಿರ ಆಚಾರ್ಯ ಭೀಷ್ಮೆ ಉಲ್ಲೇರು ಏ ತೆಗಲ ಯಾರು ಮಿತ್ತ ಲೋಕದಕ್ಕಲೆಲ್ಲ ಗಡಗಡ ನಡುಗಾತು ಬುಡುಪಿನ ಸಾಮರ್ಥ್ಯ ಅರೆಗುಂಡು ಇನಿಲ್ಲ ಲಡಾಯಿದ ಕಣ್ಣಟ್ಟು ಉಂತೇರಂದಂಡ ಸುಲಭ ಇಜ್ಜಿ ಹಾಕುವೆರ ಆರ್ಲ ಹಾಕುವೆರೆ ಅಂಡ ಮನಸ್ಸದ ಉಳಾಯಿ ಪಾಂಡವರನ ಬಗ್ಗೆ ಪ್ರೀತಿ ಉಂಟು ಒಲವು ಉಂಟು ಅಂಚಾತ ಲಡಾಯಿದ ಕಣಕ್ಕೂ ಬತ್ತುಂಡಲ್ಲ ನಾಲ್ ಪೆಟ್ಟು ಹಾಕಿಯರುಂಡಲ್ಲ ಅವು ಅಪ್ಪೆ ಹಾಕಿನ ಪೆಟ್ಟುದ ಲೆಕ್ಕ ಅಪ್ಪೆ ಪೆಟ್ಟು ಕೊರ್ಪಲ್ ತೂನಗ ಕೈತ್ತು ಕೊರ್ಪಲೆಂದೇ ತೋಜುಂಡು ಅಂಡ ಅಪ್ಪೆನ ಪೆಟ್ಟು ಬಾಲೆಗೆ ಏಪಲ ತಾಗಂತ ಭೀಷ್ಮರ ಹಾಕಿನ ಪೆಟ್ಟು ಪಾಂಡವರ ಮೇಯ್ಕ್ ತಾಗಾಂದು ಆಚಾರ್ಯ ದ್ರೋಣರುಳ್ಳೆ ತಲ್ಪಾಯಿನ ಇಕ್ಕುಳೆ ಬ್ರಾಣೆ ಆಂಡ ಬಿರ್ಸೆ ಲಡಾಯಿದ ಕಣಟ್ಟು ವಾ ಕ್ಷತ್ರಿಯಗಳ ಕಡಮೆ ಇಜ್ಜಿ ಆಲೆ ಕೊಡು ಅಟ್ಟು ಬ್ರಾಣ అయిన ಅನುಕೂಲನೇ ಅಂಡ್ ಶಾಪಡುಲ ಕೆರುವೆ షరట్టుల కెరువేరు వానమనెడ్ల మల్పినంచిన సామర్థ్య అరెగుంటు ಅಂಚಾಂದು ಪಂಡಿದ ಆರನ ಮನಸ್ಸಿಡ್ಲ ಪಾಂಡವರನ ಬಗ್ಗೆ ಪ್ರೀತಿ ಉಂಟು ಹಾರ್ಲಾಸ್ ಪೂರ್ಣ ಮನಸ್ಸಿಡು ಈ ಲಡಾಯಿಡು ಭಗದೆ ತೊಣುಜ್ಜೇರು ಹರ್ನ ಪೊಡಿಕೆಲ ಇಜ್ಜಿ ಅರೆ ನಮಗೆ ಅಶ್ವತ್ಥಾಮೆ ಮಾ ಬಿರುಸೆ ಅಶ್ವತ್ಥಾಮೆರ್ಲ ಅಂಡ ಸ್ಥಿರ ಬುದ್ಧಿಯ ಇಜ್ಜಿ ಅಂದಿನ ಒಂಜಿ ನರಮಾನೆ ಪಾಂಡವರನ ಬಗ್ಗೆ ದ್ವೇಷ ಇಜ್ಜಿ ಇಡೀ ಲಡಾಯಿದ ಕಣೊಟ್ಟು 11 ಅಕ್ಷೋಹಿಣಿ ಎಂಚಿನ ಸೇರ್ದುಂಡ ಐಟೆ ಕೌರವಗ ಮಾತ್ರ ಪಾಂಡವರ ಎದುರುಗು ಪಗೆವುಲ್ಲ ಇದೆ ದ್ವೇಷ ಬುಡುಂಡ ಬಾಕಿ ತಾಕಲು ಪೂರ ಲಡಾಯಿ ಆಪುಂಡು ಒಂಜಿ ಮಹಾ ಉತ್ಸವ ಕ್ಷತ್ರಿಯರ ಅಕ್ಲೆಗೆ ಇಂದು ಪಣಪಿನ ಯೋಚನೆಡೆ ಈ ಲಡಾಯಿಗೆ ಜಪ್ಪುನೆ ಅಕ್ಲೆಗೆ ಪಾಂಡವರ ಬಗ್ಗೆ ವೈಯಕ್ತಿಕವಾಯಿನ ವಾ ಪಗೆಲ ಇಜ್ಜಿ ಪಗೆಮಾನಿ ಅತ್ತಕಲು ಅಂಡ ಲಡಾಯಿಗೆ ಬರ್ಪೇರಾತಿ ಅಕ್ಕಲೆಡ್ದು ಏರೆಡ್ದಲ ವಾ ತೊಂದರೆಲ್ಲ ಆವಂತು ಅಂಚಾತು ಪೊಡಿಯೋಡು ಒಂದಿಜ್ಜಿ ನಮ್ಮ ಸರಿಯಾತಿ ತಿಂಡ ಗೆಂದೊಳಿ ಅಂಡ ಆಡೆಗೆ ಮುಗಿಪುಜ್ಜಿ ಒರಿವುಲ್ಲೆ ವೀರಲು ಕಲಿಕರಣ ದುರಜಲಾರಿಗೂ ಬಲು ಕಠಿಣ ಬಲು ಕಠಿಣ ದುರ್ಗೆಲಾರಿಗೂ ಬಲು ಕಠಿಣ ಸೂರ್ಯ ಸುತನ ಕಂಡಂತ ರಂಗದಲ್ಲಿಯೇ ಸೂರ್ಯ ಸುತನ ಕಂಡಂತ ರಂಗದಲ್ಲಿ ಸಾ
ಬಲು ಕಠಿಣ ಅಂಚಾಂದ ಪಂಡಿದು ಪಾಂಡವರ ಪಗೆಮಾನಿಲು ಕೌರವನ ಪಕ್ಷದ ಬೇತೆ ಏರ್ಲ ಇಜ್ಜೇರ ಕೆಲವು ಜನ ಉಲ್ಲೇರು ಕೌರವ ಎತ್ತಂದೆಲ್ಲ ಆ ಕೌರವನ ಸೋದರ ಸಮ್ಮಾಲೆ ಒರಿ ಉಲ್ಲೆ ಶಕುನಿ ಆಯಗ ಪಗೆ ಉಂಟು ನನ್ನವರಿ ఆయన ಮೆಗ್ದಿನ ಕಂಡನಿ ಉಲ್ಲೆ ಜಯದ್ರಥಿ ಆಯಗಲ ಪಗೆ ಉಂಡು ಅಂಡ ಅಕ್ಕಲು ಪೂರ ಎದುರು ಬತ್ತು ಉಂತುಂಡ ಆತ ದಾಲ ಅಪಾಯ ಅಕ್ಲೆಡ್ದ ಒಂದದ ಇಂಚಿನ ಮಲ್ಪೆರಲ ಸಾಧ್ಯ ಇಚ್ಚಿ ಶಕುನಿ ತರೆ ಖರ್ಚು ಮಲ್ಪೆ ಅವಲ ಬೋಡ ಬೊಡ್ಚೆ ಅಂದನ ಕೆಲಸಗೂ ಹೊರತು ಲಡಾಯಿದ ಕಣಟ್ಟೊಂಜಿ ఆయన ಪರಾಕ್ರಮನ ತೋಜಾಪಿನ ಸಾಮರ್ಥ್ಯ ಆ ಶಕುನಿಗಳ ಇಜ್ಜಿ ಅಯ ಮಲ್ಲ ಒಂಜಿ ಹೋರಾಟಗಾರನೇ ಅತ್ತು ಜಯದ್ರಥಲ ಆತೆ ಅಂಡ ಅಕ್ಕಲಿನ ಬಗ್ಗೆ ಯೋಚನೆ ಮಲ್ಪಡುವುದೇ ಇಜ್ಜಿ ಅಂಚಾತ ಇಡೀ ಆ ಕೌರವನ ಪಕ್ಷಡು ಭೀಷ್ಮರ್ಲಾತ್ ದ್ರೋಣರತ್ ಕೃಪೆ ಅಶ್ವತ್ ಏರ್ಲಾತ್ ಒರಿಯನ ಬಗ್ಗೆ ಮಾತ್ರ ಒಂಚೂರು ನಮ್ಮ ಯೋಚನೆ ಮಲ್ಪಡಾಪುಂಡು ಅವು ಕರ್ಣೆ ಕರ್ಣೆ ಆ ಕರ್ಣೆ ಕೌರವ ಗುಂಜಿ ಸರಿಯಾಯಿನ ಬಲ ತುಳ್ಳೆ ಒಡೆ ಮುಟ್ಟ ಅಂದ ಕೆಂಡ ಒಂಜರ್ತಡು ಕೌರವನ ಮೋಣೆನೆ ಕರ್ಣೆ ಲಡಾಯಿದ ಕಣಟ್ಟಾನಾಗ ಕೌರವನೇ ದುರ್ಬರ್ಪುನೆ ಅಂಡಲ ಆ ಕೌರವನ ರೂಪಡು ఆయన ಮೋಣೆದ ರೂಪಡು ಎದುರು ಉಂತುನೆ ಕರ್ಣೆನೆ ಆ ಕರ್ಣೆ ಮಾತ್ರ ಪೂರ್ಣ ಮನಸ್ಸುಡು ಕೌರವಗ ಬಲವಾದುಳ್ಳೆ ಇತ್ತೆ ಭೀಷ್ಮೆರು ದ್ರೋಣರು ಅಕ್ಕಳು ಪೂರ ದೈಹಿಕವಾದ ಕೆಲಸ ಮಲ್ಪುವೆ ಮನಸ್ಸಿಡದಿಜ್ಜಿ ಅವು ಕೇವಲ ಕೌರವನ ದೇಹಬಲ ಆತಪವು ದೇಹಬಲ ಕೆಲವೊಮ್ಮೆ ಹೆಚ್ಚಾಪುಂಡು ಕೆಲವು ಸರ್ತಿ ಕಡಿಮೆ ಆಪುಂಡು ಅಂಡ ಏಪಲ ಗಟ್ಟಿಡುಂತುನ ಆತ್ಮಬಲ ಉಂಡತ್ತ ಅವು ಮನಸ್ಸದ ಬಲ ಅವು ಗಟ್ಟಿ ಇತ್ತುಂಡ ಆಯ ವಾ ಸಮಯಡುಲ ಪಿರಬುರುಜ್ಜೆ ಅಂಚಿನ ಆತ್ಮಬಲ ಕರ್ಣೆ ಕೌರವಗ ಆ ಕರ್ಣೆ ಬೆರ್ಸೆಲ ಅಂದು ನಮ್ಮ ಧರ್ಮ ಜಗಲ ದಿನೋಲ ಯೋಚನೆ ಅಪನೆ ಕರ್ಣನ ಬಗ್ಗೆ ಆಯ ರಾತ್ರಿ ನಿದ್ದೆ ರುಜ್ಜಿಯೇ ಪಂಡ ಎಲ್ಲಂಜಿ ಲಡಾಯಿ ಆಪುಂಡು ಉಂದಾಂಡ ಅಂತರೆಲ್ಲ ಎದುರು ಸವಲಿ ಅಂಡ ಈ ಕರ್ಣನ ಎದುರು ತಂದು ಲಡಾಯಿ ಮಲ್ಪುನೆ ಏರು ಕರ್ಣನ ಗೆಂದುನೆ ಎಂಚ ಆ ಕರ್ಣನ ಸಾಮರ್ಥ್ಯದ ಬಗ್ಗೆ ಆಯಗ ಕನೊಟ್ಟುಲ ಪೋಡಿಕೆ ಆಪುಂಡು ಧರ್ಮರಾಯಗಂದತ್ತಪ್ಪ ಅವು ಸಹಜನೆ ದಯ ಪಂಡ ಕೌರವಗೂ ಒಂಜಿ ಕಾರಣ ಉಂಡು ಪಾಂಡವರ ಒಟ್ಟುಗು ಪಗೆಮಾನಿ ಅಯ್ಯನ ಜೊತೆಗೆ ಈ ಕರ್ಣಲ ಅಂಚಿನವೇ ಪಗೆ ಊರಿ ತೂ ఆయన ಉಡಲ್ಟ್ ಜಿಂಜಾ ಒಂದಿ ಪಾಂಡವರನ್ನು ತೂಂಡಾಪು ಜಾಯಗ ಐಟ್ಲ ಈ ಅರ್ಜುನನ ಅತ್ತಂಡ ನಿಕ್ಕಲು ಓಲಂಡಲ ಒಂಜಿ ಸುದ್ದಿ ಇಂಚ ಕೆಣದಾರ ಮಲ್ಪುನೆ ದೇವತಾ ಉಪಾಸನೆ ವ್ರತ ಮಲ್ಪುನೆ ಪೂಜೆ ಮಲ್ಪುನೆ ಆಯ ದಾನ ಕೊರ್ಪೆ ಅತ್ತ ಮಸ್ತ್ ದಾನ ಕೊರ್ಪೆ ಆಯಿ ದಾನ ಕೊರ್ಪುನ ಉದ್ದೇಶ ಎಂಚಿನ ತಂಕು ಪುಣ್ಯ ಸಂಪಾದನೆಗತ್ತು ಆ ದಾನ ಮಲ್ತಿನದ ಪುಣ್ಯದ ಪ್ರಯೋಜನಲ ಅರ್ಜುನನ ಕೆರಿಯರ್ ಆವಡು ಒಂದು ಪಣ್ಪಿನ ఆయన ಮನಸ್ಸಿಡಯೇ ಯೋಚನೆ ಮಲ್ಪುನೆ ಆಯ ಪಣ್ತೆಗೆ ఆయన ಒಂಜಿ ಪ್ರತಿಜ್ಞೆಗೆ ಅರ್ಜುನನು ಒಡೆ ಮುಟ್ಟ ಯಾನ ಕೆರ್ಪುಜ್ಯನೋ ಆಟೆ ಮುಟ್ಟ ನನವರಿಯನ ಕೈ ಹಿಡಿದು ಯಾನ ಕಾರು ತೆಕ್ಕವನ್ಜೀಂದು ಇಂದು ಎಂಚಿನ ವ್ರತ ಇಂಚ ಒಂಜಿ ವ್ರತ ಉಂಡ ಆಪೇತ ಇಲ್ಲಲ್ದಾಯಿ ఆయన ಮಿತ್ತು ಪಗೆಟ್ ಆಯ ಸೈಪುನೆಡ ಎಂಕಿಂಚಿನ ವಿಷಯ ಬೊಡ್ಚಿ ಸುಖ ಬೊಡ್ಚಿ ಅತಂಡ ಆಯ ಸೈಪುನೆಡ ಯಾನ ಗಡ್ಡ ಬಡುಪೆ ಕೆಲವು ಜನ ಬುಡೆದಿ ಪೆದುಪುನೆಟ ಅಂದು ಗಡ್ಡ ಬಡುಪೆರತ್ತ ಅಂಚನೆ ಆಯ ಸೈಪುನೆಟ ಈ ಕರ್ಣೆ ಅಂಚ ಅರ್ಜುನೆ ಸೈಪುನೆಟ ಗಡ್ಡ ಬಡುಪೆ ಹಿಡಿದು ಬುಕ್ಕನೆ ದೆಪ್ಪುನೆ ಎಂದು ಪಣಪುನೈ ಅಂಚಿನ ಹಠ ಅವಲ ಒಂಜಿ ಬಗೆ ತಬುರ ఆయన ಅರ್ಥ ಬಂಡ ಆತೊಂಜಿ ಪಗೆ ಉಂಡು ಅರ್ಜುನಡ ಆ ಕರ್ಣಗ ಆಯ ನಿಜವಾತಲ ಮನಸ್ಸು ಮಲ್ತೆಂದಾಂಡ ಈತ ಸೇರ್ನ ಜನ ಓ ಉಂಡು ಮೂಲು 11 ಕ್ಷೋಹಿಣಿ ಅವಳು 7 ಕ್ಷೋಹಿಣಿ
ಒಟ್ಟು 14 ಅಕ್ಷೋಹಿಣಿ ಇಟ್ಲ ಲಕ್ಕದಂತುದು ತೋಜುನ ನರಮಾನಿ ಕರ್ಣೆ ಇಂದು ಸತ್ಯವಾದ ಯಾನ ತೆರಿನ ವಿಷಯ ಹಂಚಾತು ಆ ಕರ್ಣೆ ಎಲ್ಲಂಜಿದ ದಿನಟ್ಟು ನಂಕೊಂಜಿ ಮುಳ್ಳಾತು ಉಂತುನೆ ಅಂದು ಆ ಮುಳ್ಳುದ ಚೂಪುನು ಇತ್ತನೆ ಬಡ್ಡು ಮಲ್ಪೊಡು ಐನು ತೆತ್ತು ಪಡೋಡು ಆ ಸಬೆಟ್ಟೆ ಒಂಜಿ ಕೆಲಸ ಆದ ಬೊಂಡತ್ತ ನಮ್ಮ ವಿದುರೆ ಇತ್ತೆ ಆಯನ ಕೈಟೊಂಡಿ ಗಟ್ಟಿ ಬಿರು ಇತ್ತುಂಡು ಆ ಬಿರುನು ಎಂಚಿನೋ ಒಂಜಿ ಪಾತರದ ಮಧ್ಯಟು ಕೌರವನ ಮಿತ್ತು ಕೋಪ ಬತ್ತದಾಯಗ ಇನ್ನು ಪೊಳಿತು ಬಾಡಿ ವಿದುರೆ ಇಂಚಿನ ಮಲ್ಪೆರೋಲ್ಲೆ ಎಂದತ್ತು ಆ ಒಂಜಿ ರೀತಿಡ್ ಆ ಮಹಾಸಭೆಟ್ಟು ಕೌರವ ಯುದ್ಧದ ನಿರ್ಣಯ ಮಲ್ಪನಾಗ ಐ ಕೊಂಜಿ ಬಗಿಟ್ಟು ಇಂದು ಅಪಶಕನ ತೋಜಾಯಿ ಲೆಕ್ಕೊನೆ ಅರ್ಥ ಆಪೆನೆ ಅಂಡ ಕೌರವಗ ಅರ್ಥ ಆವಡು ಆತ್ಮಬಲಕ್ಕೂ ಬೂರಿನ ಒಂಜಿ ಪೆಟ್ಟವು ಹಂಡವು ಅಡೆಗೇ ಉಂತುಂಡು ಅಡಿದು ತುಂಬು ಪೋಯಿಜ್ಜಿ ವೆದುರೆ ಮಲ್ತಿನೇನು ತೂತು ಕೆಲವು ಜನ ಕಂಡ್ಲ ಆ ಕ್ಷಣಟ್ಟು ಎಂಕಲ ಇಂಚನೆ ಎಂಕುಳ್ಳ ವಿದುರನ ಸಾದಿಯೇ ಪತ್ತುವೋ ಅಂದು ಪಂಡುದು ಪೋವಲಿತ್ತುಂಡು ಅಂಡ ಪೋಯಿಜ್ಜೇರು ಪಂಡುದು ಪೊಡಿಕೆ ಇಜ್ಜಿ ಅಕ್ಲೆನ ಒಳ ಮನಸ್ಸು ನಂಗೆ ತೆರಿವು ಅಂಡ ಕರ್ಣೆ ಪಣಪಿನ ಮಲ್ಲ ಪಂಚಾಂಗದ ಕಲ್ಲು ಕೌರವದ ಐನು ಇತ್ತನೆ ಒಂಚೂರು ಅಂಚಿ ಇಂಚಿ ಮೆದುಕಾತ ಬಿಡೋಡು ಪಂಚಾಂಗದ ಕಲ್ಲನ ದುಂಬೆ ಮೆದುಕಾತ ದಿಡುಂಡು ಅಂಡ ಏತೇ ಗಟ್ಟಿದ ಇಲ್ಲು ಮಿತ್ತಿಡಿದು ಕಟ್ಟಾಡು ಅವು ಉಂತುವೋ ಇತ್ತ ಉಪ್ಪುನ ಕಲ್ಲಲು ಪೂರ ಅಂಚನೆ ಭೀಷ್ಮೆ ನಂಬಿನ ದ್ರೋಣೆರೋ ಭೀಷ್ಮೆರೋ ಗಟ್ಟಿ ಕಲ್ಲುಲೆ ಅಂಡ ಉಲ ಹಿಡಿದು ಗೋಳೆ ವಾ ಸಮಯಕ್ಕೆ ಕೈ ಕೊರೊಂದು ಪಂಡ್ರ ಬರ್ಪುಜ್ಜಿ ಉಲ ಹಿಡ್ದಲಾ ಗಟ್ಟಿ ಪಿದ ಹಿಡ್ದಲಾ ಸರಿಯಾ ತುಪ್ಪುನ ಈ ಕರ್ಣೆಂದು ಪಂಪಿನ ಪಂಚಾಂಗದ ಕಲ್ಲನ ನಮನೇ ಒಂಚೂರು ಆಡಾವಡು ಆಯ್ನ ಮನಸ್ಸನ್ನು ಕಲೆಂಕಾದು ಆಯ ಪೂರ್ಣ ನಿಷ್ಠೆಡ್ ಕೌರವನ ಒಟ್ಟುಗು ಲಡಾಯಿ ಮಲ್ಪಂದಿಲ ಕಮಲ್ಪೊಡು ಇದಕ್ಕೆ ಕಾರಣ ನನಲಾ ಒಂಜಿ ಉಂಟು ನಂಕ್ ಒಂಜಿ ವ್ಯವಹಾರಗ ಪಿದಡ್ನಗ ಇತ್ತೆದ ಎಂಚಿನ ಆತೆಯತ್ ಐಡ್ದು ತುಂಬುಲಾ ತುಯರ ಉಂಡತ್ತ ಅಂಚಾತ ಈ ರಣಕ್ಷೇತ್ರಡು ಏರು ಪೂರ ಎಲ್ಲೆ ಆಪಿನಂಚಿನ ಲಡಾಯಿಡು ಬರಿಯರ ಉಲ್ಲೆರ ಅಕ್ಲೆನು ಒರಿಯನಲ್ಲ ಅಕ್ಲೆಗೆ ಆವಡಾಯಿನೇನು ಎಂಚಿನ ಉಂಡು ದುಂಬಗು ಐನ್ಲ ತುವಡಾಯಿನ ಒಂಜಿ ಹೊಣೆಗಾರಿಕೆ ಎಂಕುಂಡು ಕರ್ಣೆ ನರಮಾನಿ ಹಾಳತ್ತು ಎಡ್ಡೆನಿ ಪಗೆ ಉಂಡು ಪಂಡೆತ್ತ ಅರ್ಜುನನ ವಿಷಯಡು ಆ ಪಗೆನೆ ಆಯನ ಮನಸ್ಸುಡುಲ್ಲ ಆಯನ ಕೆಸರು ಆ ಕೆಸರನ್ನು ತೆತ್ತುಂಡು ಅಂಡ ಬುಕ್ಕ ಕರ್ಣಡ ವಾ ದೋಷಲ ಇಚ್ಚಿ ಆ ರೀತಿ ಕರ್ಣನ ಎಡ್ಡೆ ಮಲ್ಪೊಡು ಆಯ ಎಡ್ಡೆ ಆಯೆ ಪಾಂಡವರನ ಬಗ್ಗೆ ಪಗೆ ಆಯೆ ಬುಡಿ ಎಂದು ಪಂಡ ಆಯ್ದು ಪಾಂಡವರಿಗೆಲ್ಲ ಪ್ರಯೋಜನ ಕರ್ಣಗಳ ಪ್ರಯೋಜನ ದುಂಬುದ ಸದ್ಗತಿಗೆ ಒಂದು ರಡ್ಡಲ ಕೆಲಸ ಅವಡು ಅಂಡ ಆಯನ ಪುಟ್ಟುದ ವಿಷಯಡುಪ್ಪುನ ಒಂಜಿ ಗುಟ್ಟುಂಡತ್ತ ಅವ ಆಗ ಗೊತ್ತುಜ್ಜಿ ಇದ ಮುಟ್ಟ ಆ ಏರು ಎಂದು ಪಣ್ಪಿನ ಸತ್ಯನು ಆಯನ ಒಂಚೂರು ಬರಿಕಲ್ಲೆತ್ತದು ಪ್ರತ್ಯೇಕವಾದ ಆಯಗೆ ತೆರಿಪಾಂಡ ಆಯ ಏರಿಂದ ಅಯಗೇ ಗೊತ್ತಾಂಡ ಆಯನ ಮನಸ್ಸು ಕಲೆಂಕುಂಡು ಅವು ಗಟ್ಟಿತನ ಒವುಂಡು ಅವು ನಡುಕದು ಪೋಪುಂಡು ಅಂಚಿಂಚಿ ಆಪುಂಡು ಆ ಸ್ಥಿತಿಟ್ಟು ಹಾಯ ಬುಕ್ಕ ಕೌರವಗೆ ಸಹಾಯ ಮಲ್ಪ್ಯರ ಆಪುಜ್ಜಿ ಅಂದು ಪಂಡ ಮಲ್ಪಿ ಲೆಕ್ಕ ತೋಜುಂಡು ಅಂಡ ಕೌರವಗೆ ಪ್ರಯೋಜನ ಆಪುಜ್ಜಿ ಇದಕ್ಕೆ ಭೇದೋಪಾಯ ಅಂದು ಪಣಪೇರತ್ತ ಅಂಚಾತೆ ಐನ ಮಲ್ಪನೆ ಆ ಕರ್ಣನ ಉಲಾಯುವ ಉಂಡು ಐನು ಕತ್ತೆರ್ಪುನೆ ಐಟೊಂಜು ಒಟ್ಟೆದೆಪ್ಪುನೆ ಭೇದ ಮಲ್ಪುನೆ ರಡ್ಡು ನಮನೆಡು ಒಂಜಿ ಕಲೆಂಕಾತ್ ಆಯನ ವಿಶ್ವಾಸ ಪೋಪಿಲೆಕ್ಕ ಮಲ್ಪುನೆ ಐನ ಒಟ್ಟುಗು ಕತ್ತೆರಿದು ಉಲಾಯುಪ್ಪುನೆ ಕೆಸರನ್ನು ದೆಪ್ಪುನೆ ಆ ಎಡ್ಡಾಪಿ ಲೆಕ್ಕ ಮಲ್ಪುನೆ ಪ್ರಧಾನ ಉದ್ದೇಶ ಅವ್ವೆ ಐಕೋಸ್ಕರ ಬೂಳ್ಯನು ಕೈಟ್ಟು ಪತ್ತೊಂದು ಪಿದೈ ಬತ್ತದೆ ಅತ ಪೌಡಾಯಿನೇ ಪಾಂಡವರ ಆ ಊರಿಗೆ ದುಂಬರ ಕರ್ಣ ಓಲ್ಲೆ ಓ ಅವಲುಲ್ಲೆ ಎನ್ನನೇ ತೂವೊಂದುಲ ಉಲ್ಲೆ ಪಂಡ ಮಾಂತ ಜನಲ ತೂವೊಂದುಲ್ಲೆರತ್ತ ಆಯ್ನ ಒಂಚೂರು ಕೈತಡೆ ಲೆಪ್ಪುವೆ ಅವಂದ ಎಂಚ ಲೆಪ್ಪುಕೋ ಬಾರಿಯ ಭಾನು
ಮಾತುಗಳಾಡುವ ಕಾರಣಗಳಿಹುದೋ ಎನ್ನಯ ರಥವ ಏರು ಮಾತುಗಳಾಡುವ ಕಾರಣಗಳಿಹುದೋ ಪಾರಯ್ಯ ಭಾನು ಸುಕುಮಾರ ಸುಕುಮಾರ ಓ ಕರ್ಣ, ಕೃಷ್ಣದೇವರು ದೂರೊಡ್ದೆ ತರೆ ತಗ್ಗಾದೆ ಕನ್ಸನ್ನೆ ಮಲ್ತಾರೆ ಅರ್ಥಾದ ಪೋಂಡು ದಾದ ಸ್ವಾಮಿ ದೂರೊಡ್ದತ್ತು ಮುಟ್ಟ ಬರೋಡು ಆ ದೂರೊಡ್ದು ನಮಸ್ಕಾರ ಮಲ್ಪುನೆ ಮಾಂತೆರ್ಲ ಒಟ್ಟುಡು ಸಾಮೂಹಿಕವಾದ ಮಲ್ತಿ ಲೆಕ್ಕ ನಿಜ. ಅವು ರಾಜಸಭೆಟ್ಟೆ ಯಾನ್ ಬನ್ನಗನೆ ಆತ ಪೋತುಂಡು ಅಂದೆ ಇತ್ತೆ ಯಾನ ಪಿದ್ದಡ್ನಾಗ ಕುಡವರ ಮಾಂತೆರ್ಲ ಸೇರಿದು ಮಲ್ಪುನೆ ಐನೆ ಆ ಮಾಂತೆರ್ನ ಒಟ್ಟುಗು ಈ ಒರಿಯಾದ ಅತ್ತು ನಿನ್ನನ್ನು ಪ್ರತ್ಯೇಕವಾದ ಕೈತಡೆಲೆ ಪೊಡುವುದು ಯಾನ ನಿನ್ನನ್ನು ಕರ್ಣಾಂದು ಪಂಡದ್ದು ಸ್ವರದಿತ್ತೇನೆ ಸೂಚನೆ ಕೊರಿಯರು ಅಂದ ಅಂಕೊದ ಬೂಳ್ಯನು ಪಡೆ ಒಂದು ಪಿದಡನಾರ ಇರಿ ತಂಕೊಗು ತಯಾರಾವರೆ ಇತ್ತು ನಂಚಿತ್ತನ ಈ ಕೌರವನ ಜನಕ್ಕುಲು ನೆತ್ತ ನಡುಟು ಕನ್ಸನ್ನಡಿಯನನ್ನು ಕೈತಡೆಲೆ ಪೊಡು ನಾಡ ದಾದಸ್ವಾಮಿ ಒಂದು ವಿಚಿತ್ರ ಉಲೈದ ವಿಷಯ ಬಿಡು ಇತನೇಡ ಉಲೈ ಎಂಚಿನ ಅಂಡ ಅವು ಪೂರ ರಾಜಕೀಯ ಐ ಕೊಂಚ ಕ್ರಮ ಉಂಡು ಏರು ಸುರುಕು ಪಾತೆರ್ನೆ ಪೂರ್ವ ಪಕ್ಷ ಪ್ರತಿಪಕ್ಷ ಸಿದ್ಧಾಂತ ಇಂಚ ಪೂರ ಉಂಡವು ಅಂದಂದೆ ಅವು ಪೂರ ಭಾರಿ ಉದ್ದಗು ಪೋಂಡವು ಈಲ ಅವಲೆ ಇತ್ತತ್ತ ಎಂಚೆಂಚ ಅಂಡು ಖಂಡಿತ ಅಂದ ಅವು ನಮ ಎಂಚ ಎನ್ನದ ಅಂದತ್ತು ನಮ ಎನ್ನಿಲಕ್ಕೊನೆ ಆಪುಂಡ ಕರ್ಣ ಇಜ್ಜತ್ತ ನಿನ್ನ ಸಂಕಲ್ಪ ಎಂಚಿನ ಒಂಜಿ ನಿರ್ಣಯ ಆತುಪೊಂಡು ಎನ್ನ ಸಂಕಲ್ಪ ಅಂದು ಪಣಪು ನಡೆದಿಲ್ಲ ಕೌರವಗ ಅವ್ವೇ ಬೋಡಿತ್ತುಂಡು ಎಂಕ ಆಶ್ಚರ್ಯಾಪುಣ ಅವ್ವೇ ಉಲೈದೆನ್ನು ಬುಡು ಒಂದು ಪಣಪಾರು ಉಲಯೊಂಜಿ ಕೃಷ್ಣೆ ಪಿದಯೊಂಜಿ ಕೃಷ್ಣೆ ಎಂದ ಒಂದತ್ತ ಅಂಚ ಈ ತೆರಿಯರ ಬಲ್ಲಿ ಗಾನೆ ಬಂಡ ಈ ಒರಿ ನರಮನಿಯಾಗ ಅವು ಬೇತೆ ಬೇತೆ ನಮನೆದ ವ್ಯವಹಾರ ಉಂಡು ಆಯಾಮಲು ಅಂದತ್ತ ಆಯಾಮಲುಂಡು ಒಂಜಿ ಪಿದಾಯಿ ಪೊಂಡ ಒಂಜಿ ಸಮಾಜಡು ಆಯಂಚ ಉಪ್ಪೊಡು ಇಲ್ಲಲ್ಲ ಅಂಚನೆ ಉತ್ತುಂಡ ಐಕೊಂಜ ಅರ್ಥ ಉಂಡ ಆಪುಜಿ ಇಲ್ಲಲ್ಲ ನಮ್ಮ ಮನಸ್ಸು ಬಿಚ್ಚದ ನಂಕ್ ಬೋಡಾಯ್ ಲೆಕ್ಕ ಪಾತೆರು ಅಂಚೆ ಇಲ್ಲಲ್ಲ ಪಂಡ ಎಂಚಿನ ನಂಕ್ ಬೋಡಾಯ್ ನಕ್ಳು ನಮ್ಮ ಆತ್ಮೀಯರ್ ನಕ್ಳು ಏಪ ಕೈತಡೆ ಬರ್ಪೇರೋ ಅಪಗ ಅವ್ವೇ ನಂಗೆ ಕೊಂಜಿ ಬಗೆತ್ತ ಏಕಾಂತ ಪ್ರತ್ಯೇಕತೆ ಅವಳು ಬುಕ್ಕ ರಾಜಕೀಯ ಇಜ್ಜಿ ಅವಳು ಬುಕ್ಕ ಔಪಚಾರಿಕತೆ ಇಜ್ಜಿ ಅವಳು ಬುಕ್ಕ ನಮ್ಮ ಮನಸ್ಸದ ಉಲೈದನೆ ಪಾತೆರ್ನೆ ಯಾನು ಉಲೈಂದು ಪಂಡಿನ ರಾಜ್ಯಸಭೆತ್ತೆ ಅವಳು ಉಲೈ ನಡತಿನೇನೆ ಐನುಂಚೂರು ಮರತ್ತು ಬಿಡ್ಕೋ ದನಿವಂಡ ನಿಕ್ಕಲ ಆ ಬಗೆತ್ತ ರಡ್ಡು ರೂಪ ಉಂಡು ಅವಳು ಈ ಅವ್ವೇ ನೆನಪು ಮಲ್ತಾಂದಂಡ ಈಲ ಕೌರವೆ ಪಾತೆರ್ಲೆ ಕೊನೆ ಪಾತೆರಿಯರ ಪಿದಡುವ ಇಜ್ಜಿ ದನಿವಂಡ ಈ ಆಯನ ಪರಮ ಮಿತ್ರನೇ ಅತ್ತ ಅಂಡ ಅವಳು ಆಯೆ ಪಾತೆರ್ನೆಕಿ ಎಂಕುಲು ಪೂರ ಸೋಜಿಗೊಡು ತೂತುನಿ ಮಾತ್ರ ಅದೊಂಜಿ ರೀತಿದ ಕೌರವಗ ಸಮರ್ಥನೇನೆ ಅತ್ತ ನಿನ್ನ ಅಂಚಾತ ಪಂಡಿನೇನ ಇನ್ನು ಮರತ್ರ ಬಿಡು ಸರಿ ಮೂಲ ವಿಷಯ ಬೇತೆ ಉಂಡು ಬೇತೆ ವಿಷಯ ಅಂದ ಬೇತನೆ ವಿಷಯ ಸಂಧಾನ ಮಲ್ತ ನಡೆ ಮುಗಿದಜ್ಜಿ ಅವು ಅತ್ತಪ್ಪ ಅವು ಅತ್ತ ಐನ
ಐನು ಕುಡ ಕುಡ ಐನೇ ಪಾತೆರ್ರೆ ಎಂಚಿನ ಉಂಟು ಇತ್ತೆ ಕೃಷ್ಣರಾಜಿ ಪ್ರಸಂಗಗೂ ಮುಖ್ಯದ ಅತ್ತ ರಾಜ ಪ್ರಸಂಗ ಬಂಡ ಕೌರವನ ಒಟ್ಟುಗೂ ಆ ಪ್ರಸಂಗ ಎಂಚಿನ ಅವಡ ಇಂತಂಡು ಅವು ಮುಗಿಂಡ ಬಚ್ಚಿರ ಬಜ್ಜೆ ಕೈತು ಕೊರತೆ ಆಯಿ ಇತ್ತೆ ಕರ್ಣ ಕೃಷ್ಣನ ದಾದ ಸ್ವಾಮಿ ಕರ್ಣ ಕೃಷ್ಣ ಆಯ ಕೊರ್ನ ಬಚ್ಚಿರ ಬಜ್ಜೆ ಉಂಡತ್ತ ನಿನ್ನಡ ಬೀಸತ್ತಿ ಉಂಡು ಅಂದ ಈ ಬಜ್ಜೆ ಇನ್ನು ತರ್ಪುನೆ ಸುಣ್ಣಲ ಉಂಡು ಅಂದ ಕುಲ್ಲೊಂದ ಇನ್ನು ತಿನ್ಪುನೆ ಈ ಬಚ್ಚಿರೆ ತಿನ್ನಗ ಐ ಕೊಂಚೂರು ಪೊರ್ತು ಬೋಡಾಪುಂಡು ಅವು ನಮ್ಮ ಬಂಜಿಗೆ ಬಡವುಗ ತಿಂದಿ ಲೆಕ್ಕತ್ತು ಅವು ಕುಸಾಲಿಗೆ ತಿನ್ಪಿನತ್ತ ಅವು ಅಂಚನೆ ಅಮಸರಡು ಮಡಿತದ ಬಾಯಿಗೆ ದಿಪ್ಪಿನತ್ ಒಂಜಿ ಬಚ್ಚಿರೆ ತಿನ್ಪುನ ರುಚಿ ತಿಕ್ಕೊಡು ಅಂಡ ಕುಲ್ಲುದು ಪಾತೆರೋಂದು ಅವೊಂಜೊಂಜನೆ ದೆತ್ತದು ಐನ ಮೆಲ್ಲ ನಾರು ದೆತ್ತದು ಐನ ಅಂಚ ಒರೆಸದು ಪೊರ್ತು ಬೋಡತ್ತ ಆ ಪೊರ್ತು ಪೋನಗ ಆತೆ ಪಾತೆರೋ ನೋಡುಲ ಅಂಚಾತು ಕುಲ್ಲುದೊಂಜಿ ಬಚ್ಚಿರೆ ತಿನ್ಕೊ ಐಕ ಈ ತಿರ್ತು ಉಂತೊಂಡ ಅವಂದು ಮಿತ್ತು ಬರುಡು ಮಿತ್ತು ಬತ್ತದು ಮಿತ್ತು ಬಂಡ ಎನ್ನ ರತೊಟ್ಟು ಕುಲ್ಲುಡಿ ಕೈತಡನೆ ಬತ್ತದು ಈ ಕುಲ್ಲೋಡು ಅಂಚಂದ ಅಂಡ ಮಾತ್ರ ಯಾನ ಎನ್ನ ಪೆಟ್ಟಿಗೆ ದೆಪ್ಪೆರಾಪುಂಡತ್ತ ಸಂಚಿನ ಬುಡುಪಾಯರಾಪುಂಡು ಅಂಚಾತ ತಿನ್ಕೊ ಪ್ರತ್ಯೇಕವಾತಿ ಎಂಚಿನ ಪಾತೆರ್ರ ಉಂಡು ನಿಕ್ಕಲ ನಾಲ್ ಪಾತೆರ್ರ ಉಪ್ಪು ಮನಸ್ಸದ ಬೇಜಾರ ಅಥವಾ ಅಂಚಿನ ವಿಷಯಗಳು ಐನು ಈ ಪಣ ಎಂಕ್ ಮನಸ್ಸು ತೋಜಿನೇನಿ ಯಾನ ಪನ್ಪೆ ಓ ಆಡೆ ಮುಟ್ಟರ ತೊಟ್ಟ ಅಂಚನೆ ಪಾತೆರೋ ಒಂದೇ ಪೋಯಿ ಅಂತೂ ದಿಂಜನಿಕ ಪೀರಗ ಪಾತೆರ್ರ ಉಂಡು ಸ್ವಾಮಿ ಶ್ರೀನಾಥ ನಿನ್ನ ನುಡಿಗೆ ನಿಂಬೆ ಕೃಷ್ಣ ಕೃಷ್ಣ ಶ್ರೀಕೃಷ್ಣದೇವರ ಕರ್ಣ ಈರೆನ ಪಾತೆರನುಕೆನ್ನಗ ಎಂಕ್ ಸೋಜಿಗನೆ ಆದು ಪೋಂಡು ಯಾನು ಎಚ್ಚರಡುಳ್ಳೆನ ನಿದ್ರೆಡುಳ್ಳೆನ ಅನ್ನು ಪನ್ಪುನ ಭಾವನೆ ಕರ್ಣ ಕನನ ಅತ್ತು ನಿಜನ ಪನ್ಪುನ ಚಿಂತನೆ ಅಂಚಿನ ವಿಷಯ ಎಂಚಿನುಂಡಪ್ಪ ಏತು ಜನಟ್ಟ ನಮ್ಮ ದಿನೋಲ ಪಾತೆರುಂಡು ನಿನ್ನಲ್ಲೆತ್ತ ಪಾತೆರು ನೆಟ್ಟು ಹೊಸ ತೆಂಚಿನುಂಡು ಹಸ್ತಿನಾವತಿದ ರಾಜನ್ ಅರಂತಡೆತ ರಾಜಚಾವಡಿಗು ಪೊಗ್ಗುನಗ ಈರನ ಪಿರವುಡು ಭಾರದ್ವಾಜರ ಪರಶುರಾಮೆರೋ ಈ ನಾರದೆರೋ ಇಂಚಿನ ಅವೇತೋ ಋಷಿ ಜನಕ್ಕುಲು ಒಟ್ಟಿಗೆ ಇದ್ದೇನೆ ಈರು ಒವ್ವೇ ಒಂಜಿ ವ್ಯವಸ್ಥೆ ಮಲ್ಪುಡ ವ್ಯವಹಾರ ಮಲ್ಪುಡ ಅವು ಲೋಕಾಂತೋಗಿತ್ತನ ಏಕಾಂತೋಗಿತ್ತನತ್ತಿ ಕೃಷ್ಣನ ಲೋಕಾಂತನೇ ಏಕಾಂತ ಎಂಕಲ್ನ ಪುರ ಒವ್ವು ಇತ್ತಲ್ಲ ಲೋಕಾಂತ ಬೇತೆ ಏಕಾಂತ ಬೇತೆ ಸ್ವಾಮಿ ಅಂಚಿನ ಲೋಕಮೂರ್ತಿಯ ಇನ ಈರು ಇನಿ ಬತ್ತದು ಮಾತೆರ್ಲ ಪಿರಸರಿನ ಪೊರ್ತುಡು ನಡು ಮಧ್ಯಾಹ್ನಡು ಎನ್ನ ಉದ್ದೇಶವೂ ಉಂಡ ಆಯ್ನ ನಡಪ ಬೆರಬೋಡಾದಿಯಾನು
ದೂರೊಡ್ದು ಈರೆನುತ್ತು ಒಂದು ಬತ್ತಿತ್ತೆ ಸಂಜಯ ಪನ್ನ ಪಾತೆರನ ಕೌರವೆ ಮಾತ್ರ ಪಿರಪಿರ ನೆನೆತೊಂದಿತ್ತನತ್ತ ಸ್ವಾಮಿ ಒಡೆಯ ಲಕ್ಷ್ಮೀ ರಮಣನೈತಃ ಲೋಕ ರಕ್ಷಕೆಯಾನ ಶ್ರೀಕೃಷ್ಣ ದೇವರಿ ಇನಿ ಹಸ್ತಿನಾವತಿದ ಅರಂತಳೆತ್ತ ಅರಸು ಚಾವಡಿನ ಪೊಗ್ಗುವೇರ ನಾಡ ಆ ದಿವ್ಯ ದರ್ಶನನು ತೋಪುನಲ್ಪ ಎಂಕಲ್ನ ಉಡಲುಲಾ ದೆತ್ತಿತ್ತನೆ ಸ್ವಾಮಿ ಕರ್ಣೆ ಕೌರವನ ಪಕ್ಷಪಾತಿಯಾದ ಆಯನ ಕೊರ್ನಂಚಿತ್ತನ ನುಪ್ಪುದ ರಣಕ್ಕೆ ಬಾಧ್ಯಯಾದ ಬದುಕುದುಪ್ಪೆ ಕೃಷ್ಣ ದ್ವೇಷಿ ಅತ್ತು ಸ್ವಾಮಿ ಕೃಷ್ಣ ದ್ವೇಷಿ ಅತ್ತು ಎಡ್ಡೆ ಪಾತೆರ ಏಪ್ಪಲ ಈರಿನ ಆರಾಧನೆ ಮಲ್ಪುನಾಯನೇ ಯಾನಲ ಅಡ ಇನಿತ್ತ ಪೊರ್ತುಡು ಈರ್ನ ತೇರನು ಉಂಟದು ಬಲ ಕೈತಲು ಬಲ ಕೈತಳ್ಳುಕೊಳ್ಳು ಬೊಟ್ಟಿಗೆ ಬುಳ್ಳಿಯ ಪಾಡುಗ ಅಂದು ಪಂಡೊಂದುಲ್ಲರಿಯಿರು ದಾಯ ಪಂಡ ಈ ಓಯಿನು ಪಂಡನು ಭಾರದ್ವಾಜರು ಎಂದು ಪಣಪಿನ ಆ ಮಸ್ತು ಋಷಿಕ್ಲೆನ ಆ ಒಂಜಿ ಸಮೂಹ ಏರ್ಲ ಇತ್ತೆ ಇಜ್ಜೇರು ಅಕ್ಕುಲು ಅಕ್ಲೆನ ಸಾಧಿಪತ್ತದು ಪೋತಾಂಡು ದನೆ ಪಂಡ ಲೋಕಾಂತವವು ಆವಡಿತ್ತುಂಡ ಅವು ಪೂರ್ತಿ ಇತ್ತೆ ಮುಗಿದುಂಡು ಅವು ಪೂರ್ತಿ ಮುಗಿದುಂಡು ಅಂದಾನಗ ಇತ್ತೆ ಪ್ರತ್ಯೇಕವಾದ ನನವರಿಯನ ಏಕಾಂತಡು ಯಾನಲ ಸೇರಿದೆ ఆయన మనస్సున ఏకాంతంలో లోకాంత మల్పెర సాధ్య పుండు ఉందండ ఈ ఎంచిన ప్రత్యేక ఉండు ఉంది పండను ఆ నిన్న పాలన ఆయన ಒಂಜಿ ಮಲ್ತುಂಡ ಈಲ ಆತೆ ಮಿತ್ತು ಪೊಪ್ಪು ಜನ ಬೊಡ್ಚಿ ಸ್ವಾಮಿ ನಮ್ಮ ಮನಸ್ಸು ಅಂಚ ಏಪಲ ಸಂಜಯ ಬತ್ತು ಪಂಡೆ ಒಡೆಯ ಲಕ್ಷ್ಮೀ ರಮಣ ಅಪಗ ಆತೊಂಜಿ ಶ್ರದ್ಧೆಟ್ ಯಾನ ಬರ್ಪುನೇನು ಈ ಕಾಪುವ ಅಂದಾಂಡ ಅಪ ನಿನ್ನನ ಯಾನ ಅಂಚನೆ ತುಂಡ ಯಾವ ಅಂತೂ ಅಂಚಿನ ಪುಣ್ಯಾತ್ಮರ ಜಾಗಡು ಎನ ನೀರು ತೂವರು ಅಣ್ಣ ಯಾನಿ ಎತ್ತಂದು ಯಾನ ಆಲೋಚನೆ ಮಲ್ಪೊಡ್ಚಿ ಏಪ ಲೋಕಾಂತಗ ಬತ್ತುಂಡ ಅಪಗ ಉಲಾಯಿ ದಾಲಾ ಉರಿ ಉಜ್ಜಿ ಕರ್ಣಾಮ ಅಂತ ಪಿದೈ ಪೋಪುಂಡು ನಕ್ಕುರು ಒಂಜಿ ವಾಕಾಲುಗುಲ ಎಡ್ಡೆನ್ನ ಉಚ್ಚುಳ್ನ ಒಟ್ಟಿಗೆ ಕುಳ್ಳ್ಯರ ಸಾಮರ್ಥ್ಯ ಪಡೆಯವರ ಇಜ್ಜಿ ಆ ಉದಾಹರಣೆ ಈ ದಾಯಗ ಕೊರ್ಪುನೆ ಈರುವೋಳು ಯಾನುವೋಳು ಋಷಿಕ್ಕುಲೋಳು ಎನ್ನ ಯೋಗ್ಯತೆ ತಾನೆ ಎಂದು ಪಡ್ಪಿನ ಚಿಂತನೆ ಮಲ್ಪುಣ ಚಿತ್ತನ ಮತಿ ಎಂಕೊಂಡು ಸ್ವಾಮಿ ನಿನ್ನನ್ನು ಶ್ರೀನಾಥೆ ಎಂದು ಲೋಕದ ಕಲಲೆತ್ತೇರು ಸಿರಿಯಪ್ಪನ ಕಂಡನಿ ಈರು ಕರ್ಣನ ಜೀವನನ್ನು ತುಯ್ಯರೆ ಪೋಣ ಯಾನೊಂಜಿ ಅನಾಥೆ ಇನಿಕ್ಕಲ ಪೆತಿ ಅಪ್ಪೆಯೇರು ಅತ್ತನ್ನ ಪುಟ್ಟೈನ ಅಮ್ಮೆಯೇರಿಂದ ಕೇಣ ನಾನು ಮಿತ್ತು ತೂವಡಾಯಿನ ಸ್ಥಿತಿ ಎಂಕ ಬತ್ತದುಂಡು ಊರ್ತಕಲ ಪುರಪನ್ಪೆರಿಗೆ ಮಿತ್ತು ತುಪ್ಪೆ ಬಹುಶಃ ಸೂರ್ಯ ನಮಗೆ ಎಂದು ಪಂಡ ಏರೆಂದು ಪಣಿಯರ ತೆರಿ ಅಂದೆ ಅನಗ ಮಿತ್ತು ತೂಪನೆ ಮಿತ್ತು ತೂಪುನಿ ಆಯ ಬಾನೋನು ತೂಪನೆ ಗೋತ್ರವು ಒಂದು ಕೆನ್ನಗ ಗೋತ್ರ ಚಂದನಾಯ ಕಶ್ಯಪ ಗೋತ್ರ ಅದು ಪನ್ಪೆಗೆ ಅಂಚನೆ ಅಮ್ಮೆಯರಿಂದ ಕೆನ್ನಗ ಅಮ್ಮೆ ಚಂದನೆ ಮಿತ್ತು ತುಪ್ಪೆ ಸೂರ್ಯನೇ ಅಮ್ಮೆ ಎಂದು ಅವು ಬಾನಲ ಅವು ಭಾನುಲ ರಡ್ಲ ಅವು ಅತ್ತ ಅಂಚಾದು ಪ್ರಗ ಇನಿ ಪ್ರಶ್ನೆಗೆ ಮಿತ್ತು ತೂಪುನ ಸ್ಥಿತಿಯನ್ನ ಆತಂಡು ಅಂಡ ಒಂಜಿ ಉಂಡು ಅವಿತ್ತೆ ಗೊತ್ತು ಜಂದನೆ ಮಿತ್ತು ತುಂಡಲ ಐನ ಒಟ್ಟುಗೆ ಆನೊಂಜಿ ಶಬ್ದ ಸೇರ್ಸಾಯತ್ತ ಸುಕುಮಾರ ಪಂಡ ಏರೆ ನಮಗನೇ ಅವಡು ಏರೋವರಿ ಜನನಗು ಕಾರಣವಾದವರಿ ಜನಕ್ಕೆ ಎಂದು ಉಲ್ಲೆತ್ತ ಪೆದ್ದಿನ ಒಂಜಿ ಅಪ್ಪೆಲ ಉಲ್ಲಲ ಏರೆಂದು ಗೊತ್ತುಜ್ಜಿ ಏರೇ ಪೆದಿನ ಅಂಡಲ ಪುಟ್ಟಿನ ಬಾಲೆ ಈ ಎಡ್ಡೆ ಉಲ್ಲ ಅಪಗ ಬಾಲೆ ಎಡ್ಡೆ ಉಂಡು ಒಂದು ನಿರ್ಣಯ ಮಲ್ಪನೆ ಇಂಚ ಆ ಬಾಲೆ ಬುಳೆತ್ತಿನ ಕ್ರಮಟ್ಟು ಬಾಲೆ ಇತ್ತೆ ತೋಜಾವನ ವ್ಯವಹಾರ ಈ ಒಂಜಿ ಪಾತೆರ ಪಂಡ ಮಧ್ಯ ನುಪ್ಪು ಪಾಡಿನ ಯಜಮಾನಿ ದನಿ ಉಲ್ಲೆ ಆ ದನಿಕ್ಕ ಬೋಡಾಯಿ ಲೆಕ್ಕ ಬೆನ್ಪುನೆ ಎನ್ನ ಒಂಜಿ ಧರ್ಮ ಇಂಚಿನ ಗುಣಕ್ಕುಲೆ ಅತ್ತ ಒರಿಯಾನು ಸುಕುಮಾರೆ ಎಂದು ಪಣ್ಯರ ಕಾರಣಾಪುನೆ ಎಡ್ಡೆಂತನಾಯ ಎಂದು ಪಣಪಿನೆ ಅಂಚಾತ ಈ ಎಡ್ಡೆಂತನಾಯ ಯೋಚನೆ ಎಂಚಿನೆಕ್ ಎಂಚಿನೆಕ್ ಉಂಡು ಸ್ವಾಮಿ ಒರಿ ಸುಕುಮಾರೆ ಎಂದು ಆಂಡಲ ಆಯನ ಸ್ಥಾನಮಾನನು ವರಿತೊನ್ನಲ್ಪ ಎದುರುದಾಯನ ಯೋಗ್ಯತೆದ ಬಗ್ಗೆ ಆಯ ತೆರೆಯೋಣೋಡಾಪುಂಡು ಓಲು ಏರು ಒಲ್ಪ ಎಂಚ ಕುಳ್ಳೋಡು ಒಂದುಪ್ಪುಂಡು ಗುರುನ ಎದುರುಡು ಶಿಷ್ಯ ತಿರ್ತೆ ಕುಳ್ಳೋಡ ತಂದೆ ಗುರುನ ಕೈತಲು ಕುಳ್ಳೆರ ಅಪುಜಿ ಗುರುನ ಪೀಠಡು ಕುಳ್ಳೆರ ಅಪುಜಿ ಜಗದ್ಗುರುವಾಯಿನ ಇನಿ ಈರುಪತ್ತದಿ ಏನನ್ನು ಬಲ ಕೈತಲು ಕುಳ್ಳು ಒಂದು ಪಂಡ ಸಾಧ್ಯ ಇಜ್ಜಿ ಬ್ರಹ್ಮರಥನು ಉತ್ಸವ ಮೂರ್ತಿನ ಪತ್ತೊಂದು ಪೂಜೆ ಮಲ್ಪುನ ಭಟ್ರೇ ಬರ್ತೋಡು ತೀರ್ಥ ದೇವರಿಗೆ ನಿತ್ಯ ಕಜ್ಜಾಯ ಸೇವೆ ಮಲ್ಪುನ ತೀರ್ಥೇ ಉಂಟೊಡತ್ತ ಸ್ವಾಮಿ
ಎಂಕಲ್ ಬ್ರಹ್ಮರಥರ್ದು ಪರ್ದಿಯಪ್ಪ ಬುರುನುಂದು ಕೈವಡ್ಯುನ ಯೋಗ್ಯತೆ ಇತ್ತು ನಕಲ ತಂದೆ ಬ್ರಹ್ಮರಥತ್ತ ಕೈತಲ ಬತ್ತದು ಪೂಜೆ ಮಲ್ಪುನ ಯೋಗ್ಯತೆ ಇತ್ತು ನಕಲತ್ತು ಅಂಚಾದುಪ್ಪುನಗ ಬ್ರಹ್ಮರಥ ನಿನ್ನ ಈರ್ನ ರಥ ಐತ ತೀರ್ಥುಡ ಉತ್ಸವದ ವೈಭವನ ತುಪ್ಪುನ ಅರ್ಹತೆ ಮಾತ್ರ ಎಂಕ್ಲೆಗುಪ್ಪುನ ಸ್ವಾಮಿ ಈರ್ನ ಕೈತಲು ಕುಳ್ಳುನ ಯೋಗ್ಯತೆ ಎಂಕಿಜ್ಜಿ ಈರು ಏತು ಕೇಂಡ ಈರೊಂಜಿ ಪರ್ವತದಾತು ಎಂಕುಲು ಏತು ಕೇಂಡ ಪರ್ವತದ ತೀರ್ಥತ್ತುನೊಂಜಿ ಗುಂಡಿದಾತು ಈರು ಏತು ಕೇಂಡ ಮೇರು ಎಂಕುಲು ಐತ ತೀರ್ಥತ್ತಿನ ಒಂಜಿ ಸೂರು ಒಂಜಿ ಇಲ್ಲದೆ ಲೆಕ್ಕ ಅಂಚಾದುಪ್ಪುನಗ ಏರೇರ್ನ ಊರುನು ಎಂಕಲ್ನ ಊರುಂದು ಪನ್ಪುಣ ಆತೇ ಅರ್ಹತೆ ಎಂಕಲ್ ಇತ್ತನಕಲಿ ಈರು ಇಡೀ ಊರುಗೆ ಯಜಮಾನಿ ಶ್ರೀಪತಿ ಇಂದು ಪುದರ್ ಪಡೆಯಿನಾರು ನಿಜಾರ್ಥದ ಭೂಪತಿಲ ಅಂದು ಅಂಚಾದುಪ್ಪುನಗ ಈರ್ನ ಎದುರುಡು ಬತ್ತದ ಕುಳ್ಳುನ ಅರ್ಹತೆ ಯೋಗ್ಯತೆ ವಾ ಕಾರಣಗುಳ ಎಂಕಿಜ್ಜಿ ಈರ ಉಲೇ ಉಪ್ಪುಲೆ ಯಾನು ಮೂಲೆ ಉಪ್ಪುವೆ ಒಂಜಿ ಎಡ್ಡೆ ಪಾತೆರ ಪಂಡೈ ಅಪಗ ಎನ್ನನು ತೂತು ಅವು ಸಾಪೇಕ್ಷ ಸಿದ್ಧಾಂತ ಅಂದ ಇಕ್ಕ ಪುದಾರೆ ಪಂಡ ಒಂಜೇನು ಕೇಂದ್ರವಾತ ದೀವೊಂದು ಐನ ಗುಣಲಕ್ಷಣದ ತೂತು ನಮ್ಮನ್ನು ನಿರ್ಣಯ ಮಲ್ಪನೆ ನಿಜ ಎನ್ನ ಎದುರುಡು ಈ ಆತ ಮಲ್ಲ ಎತ್ತು ಖಂಡಿತ ತಂಡ ಈಲ ಮಲ್ಲ ಎಂದು ನಿನ್ನ ಪಾತೆರಡೆ ಬತ್ತುಂಡತ್ತ ಆ ಎಂಕಲ್ನೊಟ್ಟಿಗೆ ಇತ್ತು ನಕಲೆಗೆ ಯಾನು ಮಲ್ಲ ಅದು ಈ ಎಲ್ಲಿಯ ಎತ್ತು ಯಾನ ಇಡೀ ಊರಿಗೂ ಯಾನ ಧಣಿಯಿಂದ ಈ ಅಂಚ ಪಂಪಿನಾಯಿ ನಿಜ ಈ ಒಂಜಿ ಎಲ್ಲೇ ಊರುಗಂಡಲ ಧಣಿಯೇ ಅಪಗ ನಿನ್ನ ರಥಕ್ಕೂ ಏರಿದು ಒಟ್ಟುಗೆ ಯಾನು ಕುಳ್ಯರ ಸರಿಯಾಯಿನ ಎತ್ತು ಅತ್ತು ಕೌರವೇ ನಿನ್ನಲೆತ್ತಂಡ ಈ ಆಯನ ಒಟ್ಟುಗೆ ಏಕಾಸನುಡು ಕುಳ್ಳುವ ಖಂಡಿತ ಆಯೆ ಚಕ್ರವರ್ತಿ ಪಂಡ ಆಯಗ ಪಟ್ಟಾಭಿಷೇಕ ಆತಂಡ ಅವು ಬೇತೆ ವಿಷಯ ಅಂಡ ಇತ್ತೆ ಆಯನೇ ಎತ್ತ ಕುರುಕುಲ ಚಕ್ರೇಶ್ವರ ಎಂದು ಆಯನ ಅಪಗ ಆಯನ ಜೊತೆಗೆ ಏಕಾಸನ ನಿಕ್ಕೊಂಡು ಅತ್ತ ಅಪಗ ಮಸ್ತು ಎಲ್ಲಿಯೇ ಈ ದಾಲ ಅತ್ತು ಎನ್ನನು ಮಾತ್ರ ತೂತು ಎಲ್ಲಿಯಾಯನೋ ಒಂದು ನಿಕ್ಕ ಅನುಮಾನ ಬರ್ಪಿನೆ ಅಂಚಾತ ಬ್ರಹ್ಮರಥ ಉದಾಹರಣೆ ಈ ಕೊರ್ಪುನೆ ನಿಜ ಬ್ರಹ್ಮರಥಟ್ಟು ಕುಲ್ಲುನೆಯರು ದೇವರು ಉತ್ಸವ ಮೂರ್ತಿ ಅಂಡ ದೇವರನ ಒಟ್ಟುಗು ಅರ್ಚಕ ಆ ದೇವರನ್ನು ತುಂಬುನರ್ಲ ಪೋತು ಕುಳ್ಳು ನಿಜ ಅತ್ತ ಮನಸ್ಸಿಡು ದೇವರನ್ನು ತುಂಬೋಣುನಯ ಈ ಅಂದ ಆ ಮನಸ್ಸಿಡು ತುಂಬುದೆ ನಿನ್ನ ಬಗ್ಗೆ ಯಾನು ತೆರಿದೆ ಅಂಡ ಮನಸ್ಸು ತುರು ತುಂಬುನಾಯಗ ಪುರ ತರೆಟ್ಟು ತುಂಬೆರೆ ಆಪುಜತ್ತ ಸ್ವಾಮಿ ಆಪುಜಿ ಎಂಕ ಗೊತ್ತುಜ್ಜ ಅಂಜದಿರು ಕ್ಷಾತ್ರಿ ಕುಲ ಭಂಜನನಾದಿ ಪದ ಕಂಜ ಭೃಂಗನು ನೀರಂಜನನು ಗುಣದಿಯೇ ಕಂಜ ಭೃಂಗನು ನಿರಂಜನನು ಮನದೆ ಗುಣದಿ ನಿರಂಜನನು ಗುಣದೆ ಅಂಜದಿರು ಕರ್ಣ ಸ್ವಾಮಿ ಈ ಅಂಚ ತೆರಿಯೊಂದ ಅಂದೆ ತೆರಿಯೊಂದನ ಅಂದು ಪಂಡುಂಡ ಪೂರ್ತಿ ಅಂಚ ತೆರಿಯೊಂದ ಅಂದು ಪಣಿಯರ್ಲ ಆಪುಜ್ಜಿ ದಾಯ್ಗ ಆಪುಜ್ಜಿ ನಿನ್ನ ಕಥೆನ ಯಾನು ಇಡೀ ತೆರಿಯೊಂದೆ ಓಹೋ ಇನ್ನ ಎಂಚ ಪುಟ್ಟ್ಯ ಅಂದು ಪಣಪಿನ ನಿಕ್ಕ ಗೊತ್ತುಜ್ಜಿ ಅಂಡ ಎಂಚ ಈ ಬುಳೆಯ ಎಂಚೆಂಚಿನ ಮಲ್ತ ಇಂದು ಪೂರ ಲೋಕಗೆ ಗೊತ್ತುಂಪುನಂಚಿನ ವಿಷಯ ಸತ್ಯ ಸ್ವಾಮಿ ಕರ್ಣ ಈ ಕಲ್ತಿನೇ ಬೋಲು ಕಲ್ಪೆರೆ ಕೆಲವು ಕಡೆಟ್ ಕಲ್ತದೆ ಪ್ರಯತ್ನ ಮಲ್ತದೆ ಪರಿಪೂರ್ಣ ಅಂದು ಓಲುಲ ಆತಜಿ
ಅಕೇರಿಗೂ ವರಿ ಮಹಾಗುರುಕುಲ ಕೈತಡೆ ಪೋತಾತಾಯಿ ಅಂದು ಸ್ವಾಮಿ ಏರವು ಭಾರ್ಗವರಾಮೇರು ಆ ಭಾರ್ಗವರಾಮೇರು ನಿಜವಾತಿ ಏರು ಗುರುಕುಲು ನಿಕ್ಕ ಗುರುಕುಲ ಅಂದು ಆ ಇತ್ತೆ ಕತೆ ಕೇಳ್ನಾಗ ಭಾರ್ಗವರಾಮೇರು ಒಂಜಿ ಅವತಾರಿ ಪುರುಷನೇ ಅತ್ತ ಖಂಡಿತ ವಿಷ್ಣು ದೇವರನ ಅವತಾರ ಅತ್ತ ಅಂದು ಆ ಗುರುಕ್ಕು ಪೂರ್ಣತೆ ಇಜ್ಜ ಉಂಡು ಗುರುಕ್ಕು ಪೂರ್ಣತೆ ಉಂಡು ಅಂದ ಶಿಷ್ಯಗ ದಾಯಗ ಪೂರ್ಣತೆ ಇಜ್ಜಿ ದೌರ್ಭಾಗ್ಯ ದಾಯಗ ಇಜ್ಜಿಂದ ಕೆಣ್ಣಾಗ ಇಜ್ಜಿಂದ ಬಣಪುನೆ ಅತ್ತ ಉಂಡುಂದೇ ಬಣಪುನೆ ಐತಿ ಇಜ್ಜಂದ ಯಾರೇ ಸಾಧ್ಯ ಉಂಡ ಗುರು ಒಂಜಿ ದೀಪ ಒಂದ ಅತ್ತ ಆ ಮಲ್ಲ ದೀಪ ಹೊಡುದು ಶಿಷ್ಯ ಜ್ಞಾನ ಗ್ರಹಣ ಮಲ್ಪುನೆ ಎಂಚ ಆಯನ ದೀಪನು ಪೊತ್ತಾವಣುನೆ ಏಪ ಆಯನ ಆ ಉಲಯಿ ಪುನಃ ಆತ್ಮದೀಪಲ ಪೊತ್ಯರ ಸುರುವಾಪುಂಡ ಬೆಳಗ್ಗೆಯರ ಸುರುವಾಪುಂಡ ಆ ದೀಪಗಳ ಈ ದೀಪಗಳ ವ್ಯತ್ಯಾಸ ಉಂಡ ಅವು ಇಜ್ಜಿ ಪೂರ್ಣ ಮದಃ ಪೂರ್ಣಮಿದಂ ಒಂಜಿ ಪರಶುರಾಮೇರು ಒಂಜಿ ನಂದು ಇಲ್ಲದ ಉಳೈದ ದೀಪ ಅಂಡ್ ಅವು ತುಳಸಿ ಕಟ್ಟೆದ ದೀಪ ಅಂಡ್ ಎಂಚ ತುಳಸಿ ಆಪಿನೆವು ಇಲ್ಲದ ಉಲಾಯಿದ ದೀಪ ಎಂಚ ಲೆತ್ತೆರ ನಿನ್ನನು ಬಾಲೇ ಬಲ ನಿನ್ನನ್ನು ಲೆತ್ತೆರ ಇಜ್ಜ ಲೆತ್ತದೇರು ಯಾನ್ ಕಲ್ಪಾವೆ ನಿಕ್ ಅಂದು ಅಂದು ಪಂಡದು ಕಲ್ಪಾಯರು ತಂಕ ಗೊತ್ತುತ್ತನ ಏತ್ ಆ ವಿದ್ಯೆ ಉಂಡೋ ಶಸ್ತ್ರ ವಿದ್ಯೆ ಐನ ಮಾಂತ ನಿಕ್ ದಾರಿ ಮೈತೇರಂದ ಅಂದು ಆ ಶಿಷ್ಯನ ಮಿತ್ತು ವಾ ಪ್ರೀತಿನ ಗುರು ತೋಜಾವುಡ ಅವೇ ರೀತಿಡು ಪ್ರೀತಿ ತೋಜಾಯರು ಖಂಡಿತ ಗುರು ಪ್ರೀತಿ ಏತು ತೋಜಾವೇರು ಅವೇ ರೀತಿಡು ಶಿಷ್ಯಲ ಪಾದಗು ಶರಣಾಪಿ ಅಂಚಾತ ಶಿಷ್ಯನು ಪಣಪುನೆಂಚ ಗುರು ಪದ ಕಂಜ ಭೃಂಗ ಗುರು ಗೊತ್ತಂಡತ್ತ ಖಂಡಿತ ಗುರುಕುಲ್ನ ಪಾದ ಪಣಪುಣಂಚಿತ್ತನ ತಾಮರೇನು ಐತ್ತ ಚೀಪೆನು ದೆತೊಣ್ಣಂಚಿತ್ತನ ಒಂಜಿ ಈ ಅವು ಅಂದತ್ತ ಈ ಅವು ಅಂದತ್ತ ಯಾನಂದು ಯಾನು ವಾ ದುಂಬಿ ದುಂಪುಣಿ ಅವೇ ಏ ಸಾಮಾನ್ಯವಾಯಿನ ಒಂಜಿ ದುಂಬಿ ಒಂಜಿ ಕೆಲವು ನಂಗೆ ತಿನ್ಪಿ ಲೆಕ್ಕ ಎತ್ತಿನ ನೆಯ್ ಕೊರ್ಪುಂಡು ಚೀಪೆದ ನನ್ನ ಕೆಲವು ಉಂಡು ದುಂಬಿ ಒಂಚೂರು ಮಲ್ಲವ ಐನು ಕುಡುಪೋಳು ಪಣ್ಪೇರು ಐನ ತೀಯ ಐನ ತಿನ್ರ ಅಪ್ಪುಜಿ ಐತ ನೆಯ್ತಿನಿಯರೇ ಅಪ್ಪುಜಿ ಅಂಡ ಅವು ನಂಗೆ ಅಪಾಯಕಾರಿ ಅಂದು ಅಂಚಿನ ಭೃಂಗ ಈ ಕಮಲದ ಪೂತ ಕೈತಡೆ ಬರುವ ಬರಂದೆ ಬರಡು ನಂಡ ಆ ತುಂಬಿಗಳ ಯೋಗ್ಯತೆ ಬೋಡು ಖಂಡಿತ ನಿಂಕ ಅಂಚಿನ ಯೋಗ್ಯತೆ ನಿಕ್ಕ ಇಜ್ಜೆ ಅಂದೆ ಈ ಪರಶುರಾಮನ ಕೈತಡೆಗೆ ಪೋಯರ ಸಾಧ್ಯ ನಿಕ್ಕುಂಡ ಪೋಯರ ತೀರುವ ಪೋಯರ ಒಂಜಿ ತೂತ ಕೈತಡೆ ಪೋಡು ತೂಕು ಕೈ ಪಾಡೋಡು ಒಂದು ಪಣೋಡು ನಂಡ ಆ ಪಾಡು ನಾಯಗ ಅಂಚಿನ ಯೋಗ್ಯತೆ ಪೋಡಾಪುಂಡು ಆಯ ನಂಬಿಕೆ ದೀಡಿದ ಕೈ ಪಾಡುವೆನ ಆಯಗ ದಾಲಾಪುಚ್ಚಿ ಆ ತೂಲ ಆಯಗ ರಕ್ಷಣೆ ಕೊರ್ಪುಂಡು ಅಗ್ನಿ ಪರೀಕ್ಷೆ ಪರಶುರಾಮೇರ್ನ ಅಗ್ನಿ ಪರೀಕ್ಷೆಡು ಈ ಸೇರ್ನಯೇ ಆರು ನಿಕ್ಕ ಕಲ್ಪಾತೇರು ಅಂಚಿನ ಮಾಮಲ್ಲ ಗುರುಕುಲು ಪೂರ್ಣತೆ ಅವತಾರಿ ಪುರುಷ ಆರೆ ಕೈತ್ತಲೇ ಪೋತ ಈ ಆರ್ನ ಕಾರ ಎದುರುಡು ಕುಲ್ಲುದ ಅಂದೋತ್ತ ಅಂದೆ ಅವೇ ಗುರುಕುಲು ಒಂಜಿ ರೀತಿಡ ಅಮ್ಮೇರಲ ಅಮ್ಮೇರು ತೊಡೆಟ್ಟು ಕುಲ್ಲಾಪೇರು ಆಚಾರ್ಯ ಭಾರ್ಗವರಾಮೇರು ನಿಕ್ಕಲ ಶಿಷ್ಯಗಲ ಆ ತೊಡೆತ್ತ ಸ್ಥಾನನೇ ಕೊರಿಯರತ್ತ ಕೊರಿಯರಿ ಯಾನು ಬುಕ್ಕ ಎಂಚಿನ ಕೊರ್ಪುನೆ ಅವೇ ತೊಡೆ ಸೋಂಕುಡು ಕುಲ್ಲಲ ಈ ಒಂಚೂರು ಪ್ರಾಯಡ್ ಎಲ್ಲಿ ಅಂದಂಡ ತೊಡೆಟ್ಟು ಕುಲ್ಲಲ ಪಣ್ತುವೆ ಅಣ್ಣ ನಿನ್ನ ಭಾರ ತಡೆಯೋಣಿಯರ ತೀರ ಅಂದ ಎನ್ನ ಮರಂಪು ಬೇನೆ ಅವು ಅಂಚಂದು ಪಂಡದು ಒತ್ತುಡು ಕುಲ್ಲ ಅಂದು ಪಂಡಿದೆ ಆರೆಗಿಲ ಎಂಕಲ ವ್ಯತ್ಯಾಸ ಐತು ಪನ ಅವಳು ನಿಕ್ಕಾಪುಂಡು ಅಂದಂಡೆ ಎನ್ನ ಕೈತಡ ಬರ್ರ ಪೂಜ್ಯ ಬಲಗೆ ಕುಲ್ಲು ವಾ ಯೋಚನೆ ಎಲ್ಲ ಮಲ್ಪುಡು ಸ್ವಾಮಿ ಮುರಮಥನ ಶ್ರೀಕೃಷ್ಣ ಯದುವಂಶ ವರಲೀನು ಕೃಷ್ಣ
ಶಾಪಧರನು ಸೂತ ಜನ ಗುರು ಶಾಪಧರನು ಸೂತ ಜನಾಲು ಬರಲಿಲ್ತು ಹರಿಯೇ ಬರಲಿಲ್ತು ಹರಿಯೇ ಹರಿ ಕೃಷ್ಣ ಕೃಷ್ಣ ಶ್ರೀಕೃಷ್ಣದೇವರ ಪಣಕರ್ಣ ഉടലുടഞ്ചിക്ക ഒന്നുണ്ടു അഞ്ച് ഇഞ്ച് തൂവൊന്നുള്ളേ ಅವೇತೋ ಜನಕ್ಕುಳ್ನ ಉಡಲನ್ನು ಪರಿವರ್ತನೆ ಮಾಡ್ತಾನೆ ಚಿತ್ತನ ದೇವೇರಿ ಈರು ಕೌರವನ ಚಿತ್ತನು ಬದಲು ಮಲ್ಪೆರೆ ಈರೆ ಕಾಯಿಜಿ ಇನಿ ಪಿದೈ ಬಣ್ಣಗ ಈರ್ನ ಕೈ ತಳ್ಳು ಯಾನ ಪಾತೆರೊಂದಿತ್ತೇನು ಬುಕ್ಕೊರಿತು ಎನ್ನಾಣ ಕರ್ಣೆ ದಾದ ಮಲ್ಪೆನಾ ಕರ್ಣೆ ಎಂಚಿನ ಅಂದು ಸಾರ ಜನಕ್ಕಲ್ನ ಬಾಯಿಡು ಈ ಕರ್ಣನ ಶಬ್ದ ಬರ್ಪುಡು ಸಾರ ಸಾರ ಕರ್ಣಳೆಡು ಅವು ಪ್ರತಿಫಲನ ಕೊರೊಂದೆ ಇಪ್ಪುಡು ಜನಕ್ಕುಲು ಎಂಚಿನ ತೆರಿಯೋಣುವೆರ ಅತ್ತ ಅಂಡಲೋ ಈರು ಕೇನ್ನಂಚಿತ್ತನ ಒಂಜೊಂಜಿ ಪಾತೆರನ್ನು ಕೇನ್ನಗ ಬೇಜಾರಾವಂದುಂಡು ಸ್ವಾಮಿ ಮನಸ್ಸು ಸರಿ ಉಂಡು ಅಂದ ಶುದ್ಧ ಉಂಡು ಅಂದ ಎಕ್ಕಡೆ ಪಂಡಿ ಲೆಕ್ಕ ದೇವರನ್ನು ತುಂಬುನಾಯಿ ಒಟ್ಟುಗು ಕುಲ್ಲುವೆ ದೇವರನ್ನು ಮನಸ್ಸನ್ನು ಉಲಾಯಿ ತುಂಬನುಂಡ ಉಂಡು ಅಂದ ನಂಕು ಬುಕ್ಕ ಏರ್ನ ಯೋಚನೆ ಏರ್ನ ಗೊಡವೆ ಕರ್ಣ ಪೂರ ಬುಡುದು ಪಾಡ್ಲ ಲೆಪ್ಪುನಾಯ ಲೆತ್ತೆಂದಾಂಡಲ ಪೋಪುನಾಯ ಆಲೋಚನೆ ಮಲ್ಪಡು ಸ್ವಾಮಿ ಎಂಕ ಸಾಧ್ಯತೆ ಉಂಡ ಯಾನೈಕ್ ಸಮಾನತೆ ಇತ್ತ ನಾಯನ ಎಂಕ ಅರ್ಹತೆ ಉಂಡ ಪಂಡದು ಈ ನಿರಂಜನೆ ವಾ ಕಲೆಲ ನಿನ್ನಡ ಇಜ್ಜಿ ಪಣಪೆಯನು ಬಲ ಅಣ್ಣ ಈರು ನಿರಂಜನೆ ಎಂದು ಪಣುವರು ಅಣ್ಣ ನಿತ್ಯ ನಿರಂಜನೆಯಾದ ನಿತ್ಯಾನಂದ ಮೂರ್ತಿಯಾದಿತ್ತನ ಈರ್ನ ಬಗ್ಗೆ ಯಾನು ತೆರಿನಾಯಿ ಮುರಮಥನೆ ಎಂದು ಲೋಕದ ಕಲೆ ಈರೇನೆ ಲೆತ್ತೇರು ಮುರ್ರ ಪಂಡ ಪಾಪಗೆ ಐನು ಮತಿಸೈನಾರು ಐನು ನಾಶಮಲ್ಪುನಾರು ಈರು ಪ್ರತಿವರಿಯನ ಉಡಲಡು ಇತ್ತನ ಪಾಪನು ಕಳೆಪುನಾರು ಈರು ಮಾತ್ರತ್ತು ಮುರಾಸುರೆ ಪಂಪಿನ ರಕ್ಕಸನಿ ಕೆರ್ನಾರು ಈರ್ನ ಪಾತೆರತ್ತು ಸ್ವಾಮಿ ಐಕು ನುಡಿ ಇಂದು ಪಣಪುನು ನುಡಿ ಕೊರ್ಪುನ ಅಂದುಂಡು ಈರು ನುಡಿ ಕೊರ್ಪುನಿ ಎಂಕುಲು ದಾದ ಪಂಡಲ ಒಂಜಿ ರೀತಿ ಸುಲಭಡು ಪಣಪುನ ಬಗುಳ್ನಂದೇ ಪಣೋಡತ್ತೆ ಅಂಚಾದುಪ್ಪುನಗ ಎಂಕಿಲು ಪಾತೆರುಣ ಈರ್ನ ನುಡಿ ನುಡಿ ಪಣಪುಣವು ಅಮೃತ ಸಮಾನವಾಯಿನಗೆ ಅಂಚಿನ ನುಡಿನು ಕೊರ್ಪುಣ ಚಿತ್ತನ ಈರುಲೆತ್ತೊಂದುಳ್ಳರು ಬಲ ಕೈತಲ್ಲುಕುಳ್ಳು ಒಂದು ಅಂಡ ಯಾನಿ ಎಂಚ ಯಾನಿ ಯೋಚನೆ ಮಲ್ಪಡು ಈರೇ ಪನ್ನಂಚಿತ್ತನ ಪರಶುರಾಮರ್ನ ಕೈತಡೆಗೆ ಪೋದು ಬೋಡು ಬೋಡಾಯಿನ ಚಿತ್ತನ ಬಿರುಪಗರಿದ ವಿದ್ಯೆಲೆನು ಕಲ್ಪಡು ಲೋಕೊಡು ಎಲ್ಲ ಒಂಜಿ ಮಂತ್ರ ದೃಷ್ಟಾರನ ಕೈತಳ್ಳು ಕುಳ್ಳುನಾಯಾವಡು ಶಸ್ತ್ರಾಸ್ತ್ರ ಸೃಷ್ಟಾರೆಯಾದ ಮೆರವಡು ಒಂದು ಯೋಚನೆ ಮಲ್ತನಾಯೇ ಯೋಚನೆ ಪಾಡಿನಾಯೇ ಎಂಕು ಯೋಗ ಉಂಡಾ ಸ್ವಾಮಿ ಏರ್ನ ಕೈತಳ್ಳು ಪೋದು ಯಾನು ಕಲ್ತೆನಾ ಎನ್ನ ವರ್ಚಸ್ಸನ್ನು ಲೆತ್ತದು ಯಾರ್ನ ತುಡೆಟ್ಟು ಗೆತ್ತೆನಾ ಅವೇ ತುಡೆ ಎನ್ನ ಪಾಲಿಗೆ ಮಾರಕಾಯಿಜ ಸ್ವಾಮಿ ಆರೆಲ್ಲ ಈರೆಲ್ಲ ಒಂದೇ ಜಾಗಡಿಯಾನು ತುವಡು ನಾಡ ಆತ್ತು ಸಮಯಡು ಯಾರ್ನ ಪಾದ ಸೇವೆ ಮಲ್ತದ ಕಲ್ತನ ಎಂಕ ತಿಕ್ಕಿನಿ ದಾದ ಗುರು ಶಾಪ ಧರೆ ಯಾನು ಗುರುಕುಲ್ನ ತೊಡಕು ತುಚ್ಚೊಂದುತ್ತನ ಚಿತ್ತನ ಅಳರ್ಕ ಪಡ್ಪಿನ ಒಂಜಿ ಕ್ರಿಮಿ ಅವೆರ್ದು ಜಪ್ಪುನ ನೆತ್ತೆರು ಎಂಕ ಎನ್ನ ತೊಡೆನು ಕೊರೆ ಒಂದಿತ್ತನು ಐದು ಜಪ್ಪುನ ನೆತ್ತೆರು ಗುರುಕುಲೆಗೆ ನಿದ್ರಾಭಂಗ ಅವರ ಬಲ್ಲಿ ಪಡ್ಪಡ ಉದ್ದೇಶ ಬೇನೆನು ನಿಂಗಿದುಕೊಳ್ಳುದಿತ್ತೆ ಸ್ವಾಮಿ ಗುರುಕುಲೆಗೆ ಎಡ್ಡ ಒಡೆದು ಬೇನೆ ನಿಂಗಿನ ಎಂಕು ಜೀವನ ಪೂರ್ತಿ ಬೇನೆನೆ ಅನುಭವಿಸವನ ಶಾಪ ತಿಂದೆಯಾನು ಅಂಚಾದುಪ್ಪುನಗ ಮಂದರೋದ್ಧರ ಗೋವರ್ಧನೋದ್ಧಾರ ಈರಳೆತ್ತೊಂದುಲ್ಲರಿ ಕೈತಡೆ ಬಲ ಅಂದ್ರೆ ಅಲ್ಪ ಔತಿಕದನು ಮುಲ್ಪ ಔತಿಕ್ಕು ಪನ್ಪುಣ ಯೋಚನೆ ಮಲ್ಪುಣಾತ್
ಪ್ರಬುದ್ಧತೆ ಎಂಕೊಂಡು ಸ್ವಾಮಿ ಒಂಜಿ ಯೋಚನೆ ಮಲ್ಪುಲೆ ದೇವರೇ ಎಂಚಿನ ಮಾತಾವಿದ್ಯೆಯನ್ನು ಕಲ್ತೆ ಐಗುಳುನ ಎದುರುಡು ಪೋದು ಹಸ್ತಿನಾವತಿದ ಛಾತ್ರಕುಮಾರರು ಗೊಪ್ಪುನ ವಿದ್ಯೆದ ಕಲಕು ಪಗ್ಗೆ ಆ ಕೂಟದ ನಡುಟು ಪೊಗ್ಗುದು ಅರ್ಜುನೆ ಮಲ್ತನ ಚಿತ್ರ ಬಿರ್ಸಾತಿಕೆನ ಎಲ್ಲ ಮಲ್ತು ತೂಪವೇ ಎಂದು ಪಡೆದು ಪೋಡುಂದಾನ ಮಾವೋತ್ತೆರ್ನ ಎದುರುಡ್ಲ ಬತ್ತನ ಪ್ರಶ್ನೆ ನಿನ್ನ ಕುಲವವು ನಿನ್ನ ಜಾತಿವವು ಏರಿ ನಿನ್ನ ಅಮ್ಮೆ ಆ ಪೊರ್ತುನು ಮಿತ್ತು ತೂಡಾಣ ತಂದೆ ತೀರ್ತು ತೂಪುನ ಯೋಗ ಎಂಕ ಬತ್ತಜೆ ಸ್ವಾಮಿ ಏರು ಇನಿ ಈರನ್ನ ಗೌರವಡೆ ಲೆತ್ತೆರ ಏರು ಈರು ಬಣ್ಣಗ ಲಕ್ಕದು ಮುಂತ್ಯರ ಅಂಚಿನ ಹಿರಿಯಕ್ಕಳನ್ನ ಎದುರುಡು ತರೆತಕ್ಕಾದು ಮುಂತೊಡಾಡು ಆ ಪೊರ್ತುರಿಯನನ್ನು ಲೆತ್ತದು ಅರಸಂಗೆತ್ತಣ ಜಾತಿಯದು ಅಂಗರಾಜ್ಯದ ಪಟ್ಟ ಕೊರಿಯ ಕೌರವೇ ಇನಿಕ್ಕಲ ಬೆರನೆರ್ನ ಬಾಯಿಡು ಆಯೆ ಸೂತ ನಮಗೆ ಎಂದು ಪಡ್ಪುನ ಶಬ್ದ ಬುಡುಂಡ ಏನನು ಅಂಗಾದಿಪೇ ಪಣದು ಲೆಪ್ಪುನಾಯೆ ಇಜ್ಜೆ ಸ್ವಾಮಿ ಅಂಚಿನ ದೌರ್ಭಾಗ್ಯವಂತೆಯಾಯಿನ ಸೂತನ ಬಾಳೆ ಆಯಿನ ಚಿತ್ತನ ಯಾನು ಲೋಕದ ಸೂತ್ರನು ಪಡೆಪುಣಂಚಿತ್ತನ ಲೋಕಗೂ ಸೂತ್ರದ ಬೇಲಿನ ಪಾಡು ನಂಚಿತ್ತನ ಈರ್ನ ಎದುರುಡು ಬತ್ತದು ಈರ್ನ ತೇರಡು ಕುಳ್ಳಿ ಅಂದಾಡ ಪಾಪಿ ಹೋದಲ್ಲಿ ಮೊಣಕಾಲು ನೀರು ನಾವು ಯಾಡಿ ಈರ್ನ ತೇರ್ಗೆ ಬತ್ತ ನಾವು ಅಪಶಕು ನಾವು ಐಕ್ಕು ತೊಂದರೆ ಅವು ದಯದಿದಲೆ ಪರ್ಚಿ ಸ್ವಾಮಿ ವಿಷಯ ಪಂಡತ್ತ ನನ್ನ ಒರಿಯನ ಒಡಲ್ಡ್ ಇತ್ತನೇನು ಒಡ್ಚಂದಿನೇನು ದೆತ್ತದು ಶುದ್ಧ ಮಲ್ಪುನೆಯ ಈ ನಿಚ ಅಂದ ಈಯೇ ಪಂಡತ್ತ ಖಂಡಿತ ಅಂಚಿನ ಯಾನು ಉಲ್ಪುನಗ ನಿನ್ನನ್ನು ಲೆತ್ತತೆಂದ ಅಂಡ ನಿನ್ನ ಒಡಲ್ಲ ಶುದ್ಧ ಮಲ್ಪ್ಯರ ದಾಯಗ ಆತುಪ್ಯರ ಬಲ್ಲಿ ಅಂಡ ಒಂಜಿ ಸ್ವಾಮಿ ಶುದ್ಧ ಮಲ್ಪುನ ಅರ್ಹತೆ ಉಂಡ ಅಂದು ತೋಡತೆ ನಿಕ್ಕು ವಿಷಯ ಗೊತ್ತುಜ್ಜಿ ಆ ನಿಕ್ಕು ಗೊತ್ತುಜ್ಜಿ ಅಂದನ ವಿಷಯನ ಯಾನಪ ನೋಡ ಗುಳ್ಳಗಂಜಿನ ಬಂಗಾರ ಮಲ್ಪೆರ ಆವ ಸ್ವಾಮಿ ಈ ಬಂಗಾರೇ ಆತುಲ್ಲ ಎಲ ದಿವಾಕರ ತನಯ ಲಾಲಿಸೋ ತಿಳುಹಿದನು ದುರ್ವಾಸ ಕುಲ್ತಿಗಿಯ ಒಲಿದು ಮಂತ್ರಗಳೈದು ಪ್ರಥಮವು ಫಲಿಸಿ ನೀನವತರಿಸಿದೆ ಫಲಿಸಿ ನೀನವತರಿಸಿದೆ ಇಳೆಯೋಳಂದು ಇಲ್ಲಿ ದಿವಾಕರ ತನಯ ಲಾಲಿಸೋ ಓ ದಿವಾಕರ ತನಯ ಏರೆನ್ನಲೆತ್ತರು ಸ್ವಾಮಿ ಎಕ್ಕಡದ ಲೆಕ್ಕ ಭಾನು ಸುಕುಮಾರ್ ಎಂದು ಪಂಡಿನ ಅರ್ಥಡ್ ಲೆತ್ತನೆ ಅತ್ತ ಅವು ಯಥಾರ್ಥ ಆತಲ ದೆತ್ತನೆ ಲೆತ್ತನೆ ಆ ಶಬ್ದಗೆ ಎಂಚಿನ ಅರ್ಥ ಉಂಡ ಅವೇ ಗೊತ್ತಾಯಿಜಿ ದಿವಾಕರೆ ಪಂಡ ಮಿತ್ತು ಬೆಳಗುನ ಸೂರ್ಯ ದೇವರೇ ಅತ್ತ ಅಂದು ಈತನಿಟ್ಟ ಯಾನು ಮಿತ್ತೇತು ಒಂದಿತ್ತೀನಿ ಸ್ವಾಮಿ ಕರ್ಣ ನಿಕ್ಕು ಮಿತ್ ಈರೆಗೆ ಮಿತ್ತು ತಿರ್ತು ಪೂರ ಕಡೆಟ್ಲ ಉಂಡು ಅಂಚಾತಿ ಎಂಕ ಗೊತ್ತುಂಡು ಈರೆಗೆ ಪೆದ್ಯಪ್ಪೆ ಒಂಜಿಂದಾಂಡ ಸಾಂಖ್ಯರೆ ಪಿರೊಂಜಪ್ಪೆ ಉಳ್ಳೇರು ಅಪಗ ಈಲ ಎನ್ನಲೆ ಕೊನೆ ಈರು ಕುಲಕ್ಕು ಶಾಪ ಇತ್ತು ನಾನು ಐನು ತೆತ್ತದು ಯದುವಂಶ ವರೆ ಎಂದು ಪುದರ್ ಪಡೆಯರು ಅಪಗ ಎಂಕಲ ಶಾಪ ಉಂಡು ಆ ಶಾಪನು ತೊರ್ತದು ಯಾನು ಮಿತ್ತು ಬರ್ತದೆ ಈರು ಶಾಪ ದೆಪ್ಪೆರ ಯೋಗ್ಯತೆ ಇತ್ತನಾರು ಯಾನು ಶಾಪ ಪಡೆವೆರೆ ಮಾತ್ರ ಅರ್ಹತೆ ಇತ್ತನಾಯಿ ಬತ್ತಿನ ಶಾಪ ಉಂಡತ್ತ ಆ ಶಾಪನ್ಲ ಅವೇ ನಮ್ಮನೆಡು ಒರ್ತುದು ಉಂತುದು ಐನ ಮಿತ್ತು ಯೋಚನೆ ಈ ಮಲ್ಪೋಡು ದಾಯ ಗೊತ್ತುಂಡ ನಿನ್ನ ಗುರುಕುಲು ಅನಿಕ್ಕ ಶಾಪ ಕೊರ್ನಗ ಐಡು ದುಂಬುಂಜಿ ಪಾತೆರ ಪಂಡೆರಿಗೆ ಅಂದ
ಎಂಚಿನ ಪಾತೆರವು ಈ ಬೆರಣೆತ್ತು ಈ ಒಂಜಿ ಕ್ಷಾತ್ರಿಯನೇ ಆದುಪ್ಪಡು ಒಂದು ಬೆರಣಗ್ ಈ ನಮನೆ ತಾಂಗೋಣನ ಶಕ್ತಿ ಉಪ್ಪುಜ್ಜಿ ತುಡೆತ್ತ ನೆತ್ತೆರೊಂಜಿ ಆತ ಪೂರ ಪರಿದು ಪೋತುಂಡು ಅಂಡಲ ಈ ದಾಲ ಒಂದೆ ಲೆಕ್ಕ ಅಂಚನೆ ಉಂತದ ಒಂಜಿ ಶಬ್ದ ಈ ನಿನ್ನ ಬಾಯಿಡ್ದು ಪಿದಾಡ್ ಪಾತಿಜ್ಯ ಎನ್ನಂಚಿನ ವಿಶೇಷತೆ ಇತ್ತು ನಾನು ಗುರುಕುಲೇ ಪನೋಡಿ ಅಪಗ ಗುರುಕುಲ್ ಪಂಡೆರತ್ತ ಕ್ಷತ್ರಿಯಡ ಉಪ್ಪುನ ತಾಳ್ಮೆ ಸಹನೆ ನಿನ್ನಡ ಉಂಡು ಈ ಬ್ರಾಣೆ ಅತ್ತು ಒಂಜಿ ಅರ್ಥಡು ಬ್ರಾಣೆ ಅತ್ತೊಂದು ಬಂಡ ಬುಕ್ಕ ಏರು ಸೂತ ಪುತ್ರಗಳ ಈ ನಮನೆದ ಸಾಮರ್ಥ್ಯವು ಪೆರ ಸಾಧ್ಯ ಉಂಡ ಅಪಗ ಒಂಜಿ ಅರ್ಥಡು ಈ ಬ್ರಾಣೆ ಅತ್ತು ಕ್ಷತ್ರಿಯ ಎಂದು ಪಣಪಿನ ಧ್ವನಿ ಆರೇ ಕೊರಿಯೇರು ಸತ್ಯ ಪಣಪೆ ಕರ್ಣ ಆ ಧ್ವನಿ ನಿನ್ನ ಉಳೈ ಗಟ್ಟಿ ಕುಲ್ಲು ತಿಜ್ಜಿಯಿಂದ ಅಂಡ ಈ ಹಸ್ತಿನಾವತಿಟ ಆ ರಾಜಾಂಗನೋಡು ಬತ್ತದು ಅರ್ಜುನನ್ ದ್ವಂದ್ವ ಯುದ್ಧಗ ಲೆಪ್ಪೆರ ಇತ್ತಂಡ ಇಜ್ಜಂಡು ಅಲ್ಪನೆ ಬತ್ತನತ್ತ ಆನೆಗಿಲ್ಲ ಏಡುಗಿಲ್ಲ ಪುಣಕ್ಕೆ ಪಾಡಿಯಾರ ಅವು ಬತ್ತಂಡ ಅಕ್ಲೆಗ ವಿಷಯ ಗೊತ್ತಿಜ್ಜ ಅಂದ ಲೆಕ್ಕ ಇತ್ತೆ ಬಾಕಿ ತಕ್ಲೆಗ ಗೊತ್ತುಂಡ ಇಜ್ಜಂದ ಅವತ್ತು ಅಂಡ ನಿಕ್ ಯಾನು ಸೂತಪುತ್ರೆ ಅತ್ತು ಅತ್ತು ಪಂಪಿನ ಆ ಧ್ವನಿ ನಿನ್ನ ಉಲೈ ಲಕ್ಕೊಂದು ಇತ್ತಂಡ ಇಜ್ಜಂಡ ನೈತಿಕತೆಯನ್ನು ತೋಜವಳು ನಾನು ಆಧಾರ ಬರ್ಚ ಸ್ವಾಮಿ ಎನ್ನಡ ಆಧಾರ ಇತ್ತಂಡ ಪಲ್ಲೆ ಆಧಾರ ಮಾತ್ರ ಇಜ್ಜಂದನೆ ಆಂಡ ಈ ಕ್ಷತ್ರಿಯ ಎಂದು ಪಣಪುನ ನಿಕ್ಕ ಗೊತ್ತುತ್ತುಂಡು ಆಧಾರನೇ ಸರಿ ಜಂದ ನಾಯಗ ಇವು ಆಧಾರ ಆ ಆಧಾರ ಇತ್ತೆ ಯಾನು ಮಲ್ತು ಕೊರಪನೆ ಆಧಾರ ಪ್ರತಿಯೊರಿಯಗಲ ಪೋಡು ಏರೆಗೆ ಇಜ್ಜಾಯನ ಮಲ್ಪೋಡು ಇತ್ತೆ ಅಂತೂ ಅವು ಮಸ್ತ್ ಅಗತ್ಯ ಉಂಡು ನಿನ್ನಂಚಿನ ಈ ಸ್ಥಿತಿ ಅಂಚಾತ ಇಜ್ಜಂದ ನಕ್ಲೆಗ ಆಧಾರ ಯಾನೆ ಅತ್ತ ಏ ಸ್ವಾಮಿ ಯಾನ್ ನಿಕ್ಕು ಐನು ಮಲ್ತು ಕೊರಪೆ ದಾಲ ಈ ಪೊಡಿ ಉಡ್ಚಿ ಯಾನ್ ಪಂಪಿನ ಸುಳ್ಳತ್ತು ಇಂದು ಯಥಾರ್ಥನು ನಿಕ್ಕ ಏತೋ ಸಮಯ ದುಂಬೆ ಪನೊಡುಂದಿತ್ತೆ ಅವು ಸರಿಯಾಯಿನ ಒಂಜಿ ಕಾಲ ನಿನ್ನ ಒಟ್ಟುಗಿಂಚ ಪಾತೆರಿರ ಸಮಯ ತಿಕ್ಕನ ಇತ್ತೆ ತೂಲ ಅವು ಕತೆ ನಿನ್ನ ಪುಟ್ಟುಡ್ದು ದುಂಬೆ ಆಯಿನವು ನಮ್ಮ ಕುಂತಿ ದೇವಿ ಪಾಂಡವರನಪ್ಪೆ ಅಪಗ ಮದುಮೆ ಆತಿಚ್ಚಿ ಆ ಕುಂತಿ ದೇವಿ ಬುಳಿಯೊಂದಿತ್ತನೆ ಕುಂತಿ ಭೋಜನ ಇಲ್ಲಲ್ಲ ಅಂಚಾತಿ ಬಳೆಗೆ ಪುದರ್ಲ ಕುಂತಿಯಿಂದ ಬರ್ರ ಕಾರಣ ಅಂಚಾಂಡ ಒಂಜಿ ಸರ್ತಿ ಅರಮನೆಗೆ ದುರ್ವಾಸ ಮಹರ್ಷಿಗಳು ಬತ್ತಿತ್ತೇರು ಆ ದುರ್ವಾಸ ಮಹರ್ಷಿಲೆನ ಅಕ್ಲು ಬನ್ನಾಗ ಉಪಚಾರ ಇತ್ಯಾದಿಲೇನು ಮಲ್ಪೊಡತ್ತ ರಾಜಗ ಆಗ ಪುರ್ಸೊತ್ತಿಜ್ಜಾಂಡ್ ಐನ್ ಪುರ ಕುಂತಿ ದೇವಿ ಮಲ್ತೋಳು ದೂರ್ವಾಸ ಮಹರ್ಷಿಗಳು ಪೊಣ್ಣುಲೆಗ ಸಂಸ್ಕಾರ ಕೊರಡು ಪನ್ಪುಣ ಐಕ್ ಇಜ್ಜಿಂಟ ಸಾಧಿ ತಪ್ಪುವೇರು ಅಂಡ ಒಂದು ಸಾಧಿಡ ಇತ್ತಲ್ಲ ಇಜ್ಜಿಂಟ ದುರ್ವಾಸ ಮಹರ್ಷಿಗಳು ಕೋಪದ ಮೂರ್ತಿ ಅತ್ತ ಅಂಚಿನ ದುರ್ವಾಸರ್ನ ಮನಸ್ಸಡು ಪ್ರಸಾದ ಗುಣ ಬರ್ಪಿ ಲೆಕ್ಕ ಆ ಪೊಣ್ಣ ಮಲ್ತಾಳ ಸೇವೆ ಮಲ್ತಾಳ ಆ ಸೇವೆ ಹಿಡಿದು ಪ್ರೀತಿ ಪಡೆಯಿನಂಚಿನ ದುರ್ವಾಸ ಮಹರ್ಷಿಲು ಕುಂತಿ ದೇವಿಗೂ ಒಂಜಿ ಮಂತ್ರಾನುಗ್ರಹ ಮಲ್ತೀರು ಒಂಜಿ ಮಂತ್ರ ಆ ಮಂತ್ರನು ಕೊರುದು ಆ ಮಂತ್ರದ ಮಹಿಮೆಲ್ಲ ಪಂಡೇರು ಈ ಮಂತ್ರನು ವ್ಯಾಹರಣೆ ಮಲ್ತದೆ ಮನಸ್ಸಿಡ ಇನ್ನು ಉಚ್ಚಾರಣೆ ಮಲ್ತದೆ ಏರೆನು ಈ ಎನ್ನುವನ ಅಕುಲು ಲೋಕದ ಏತೇ ಮಲ್ಲ ಶಕ್ತಿಲ ಆತುಪ್ಪೇರು ಆ ಕ್ಷಣೊಟ್ಟು ನಿನ್ನ ಎದುರುಡು ಬರ್ಪೇರು ಅಕ್ಕಲು ಬತ್ತೇರಿಂದಾಂಡ ಅಕ್ಕುಲು ಹಿಡಿದು ನಿಕ್ಕು ಒಂಜಿ ಸಂತಾನ ಪ್ರಾಪ್ತಿ ಆಪುಂಡು ಒಂಜಿ ಮಂತ್ರಡು ಒರಿ ಬರ್ಪೇರು ಆ ಒರಿ ಹಿಡ್ದು ಸಂತಾನ ತಿಕ್ಕೊಂಡು ಅಂಚ ಐನು ಜನಕುಲೆನು ಇಂಚ ಲೆಪ್ಯರ ಸಾಧ್ಯ ಉಂಡು ನಿಕ್ಕು ಅಂದು ಪಂಡುದು ಒಂಜಿ ಮಂತ್ರನ ಪಂಡುದು ಕೊರಿಯರು ಅವಂಜಿ ಐನು ಮಂತ್ರ ತಿಕ್ಕಿಲ ಕೊನೆ ಅಂಡತ್ತ ಮಂತ್ರ ಒಂಜಿ ಅಂಡಲ ಸೇವೆಗೆ ಫಲ ತಿಕ್ಕ ಐನು ಸರ್ತಿ ಐನ ಪ್ರಯೋಜನ ತಿಕ್ಕೊಂಡು ಅಂಡ ಅವು ಐನು ಮಂತ್ರದ ಲೆಕ್ಕೊನೆ ಅಂಚಾತತ್ತ ನಿಕ್ಕೆ ಗೊತ್ತುಂಡತ್ತ ಈ ಪಾಂಡವರು ಪುರ ದೇವತೆಗಳಿನ ಜೋಕುಲು ಒಂದು ಪಂಪೆನೆ ಸತ್ಯ ಧರ್ಮರಾಯ ಪುಟ್ಟಿನೇ ಯಮದೇವರನ್ನು ಲೆತ್ತದು ಅಂದೆ ಗೊತ್ತುಂಡು ನೀ ಅಂದೆ ಭೀಮೆ ಪುಟ್ಟಿನೇರಿಗೆ ವಾಯುದೇವರೇನು ಅರ್ಜುನೇ ಇಂದ್ರನ ಬುಕ್ಕ ರಡ್ಡು ಜನ ನಕುಲ ಸಹದೇವರು ಅಶ್ವಿನಿ ದೇವತೆಲೇನು ಅಶ್ವಿನಿ ದೇವತೆಗಳು ಪಣಿಯರ ತೂಯರ ರಡ್ಡು ಅಂಡಲ ಮಂತ್ರ ಒಂಜೇ ಮಂತ್ರಗೂ ಬರ್ಪೇರು ಅಕ್ಲಿಗೆ ಯಜ್ಞುಟ್ಲ ಆಹುತಿ ರಡ್ಡು ಜನಕ್ಕಳ ಒಟ್ಟಿಗೆ ಅಂಚಾತ್ ಒಂಜೇ ಮಂತ್ರ ರಡ್ಡು ಜನ ಬತ್ತೀರು
ಅಪಗಾಂಡ ಈ 4 ಜನ 5 ಜನ ಪುಟ್ಟ್ಯರ ಮಂತ್ರ ಏತು ಉಪ ವಿನಿಯೋಗ ಆಯ್ನೆ 4 ಆ ಒಂಜಿ ಒರಿದುಂಡತ್ತ ಅವು ಒರಿದುಂಡ ದಾದನ ಇಜ್ಜಿ ಅಡೆಗೆ ಮುಗಿದುಂಡು ಎಂಚ ಮುಗಿದು ಪಂಡ ಒಂಜಿ ಮಂತ್ರ ಐದು ದುಂಬೆ ಮುಗಿದು ಪೋತುಂಡು ವಿನಿಯೋಗ ಆತುಂಡು ಪಂಡ ಮದಿಮೇಯರ ದುಂಬೆ ತೂರ್ವಾಸ ಮಹರ್ಷಿರು ಏಪ ಇಂಚ ಅನುಗ್ರಹ ಮಲ್ತು ಪೋಯರೋ ಕುತೂಹಲ ಬತ್ತುಂಡು ಎಲ್ಲಿಯ ಪುಣ್ಣು ಬಾಲೆ ಇದು ಎಂಚಪ್ಪ ಏರೋ ಬರ್ಪುನೆ ಸಂತಾನ ಕೊರ್ಪುನೆಗೆ ಅಂಚ ಉಪ ಅಂತ ಆಯರ ಉಂಡ ಒಂಜಿ ಕುತೂಹಲಟ್ಟು ವ್ಯಾಹರಣೆ ಮಲ್ತಲ್ಲ ಜೋಕುಲಾಟಿಕೆ ಸೂರ್ಯ ದೇವರನ್ನು ಮಿತ್ತು ಸೂರ್ಯ ದೇವರು ಆ ಪೊರ್ತುಡು ಅಂಚ ಉದಯಿಸ ಒಂದು ಇತ್ತೇರು ಮಿತ್ತು ಮಿತ್ತು ಬರೋಂದು ಇತ್ತೇರು ಅರೆನೇ ತುನಗ ಅರೆನೇ ಧ್ಯಾನ ಬತ್ತುಂಡು ಅಪ್ಪಗ ಸೂರ್ಯ ದೇವರನ್ನ ಸ್ಮರಣೆ ಈ ಮಂತ್ರದ ಉಚ್ಚಾರಣೆ ಸೂರ್ಯ ದೇವರು ಬತ್ತೆರತ್ತ ಬತ್ತದ ಕುಂತಿನ ಮುಟ್ಟನೆ ಆತಿ ಅಡೆಗೆ ಕುಂತಿಗು ಬಾಲೆ ಆ ಕ್ಷಣಕ್ಕೊಂಜಿ ಬಾಲೆ ಪುಟ್ಟುಂಡು ಪುಟ್ಟಿನ ಬಾಲೆ ನಲ್ಲ ಮದುಮೆ ಆತಿಜ್ಜಿ ಕುಂತಿಗು ಇಂಚಿನ ಒಂಜಿ ಉಂಡ ಲೋಕಡಾಪುಂಡ ಅಪಗಂಡ ಎಂಚಿನ ಮಲ್ಪುನೆ ಲೋಕಾಪವಾದ ಬರೂಂದು ಪೋಡಿದುದು ಆ ಬಾಲೆನ ಅವಲೆ ಗಂಗಾ ನದಿ ಆ ಗಂಗಾ ನದಿ ಇಟ್ಟು ಪುಡ್ಸು ಬುಡ್ನೆ ಒಂಜಿ ಪ್ರಾರ್ಥನೆ ಮಲ್ತಾನೆ ಓಲಾಂಡಲ ಎರಾಂಡಲ ಎಡ್ಡೆಯಿಂದ ನಾಲ್ಕಲೆ ಕೈಟ್ ಈ ಬಾಲೆನ ಪಾಡ್ಲ ಗಂಗಾ ನದಿಟ್ಟು ಅಂಚ ತೇಲೋಂದು ಪೋಯ್ನೆವು ತೇಲೋಂದು ಪೋಯ್ನೆ ಹಸ್ತಿನಾವತಿತ ಕೈತಡೆ ಬನ್ನಗ ಅವಳೊಂಜಿ ಅಧಿರಥೆ ಎಂದು ಪಣಪಿನ ಒಂಜಿ ಸೂತ ಜಾತಿತ ನಾಯಕಿ ಸೂತ ಜಾತಿತಾಯಿ ಆಯಿ ತುದೆತ್ತ ಬರಿಕ ಪೋತಿತ್ತೆ ಬಾಲೆ ಬರ್ಪಿನ ತೋಜುಂಡು ಇಡ್ಡೊಂಜಿ ಪೆಟ್ಟಿಗೆ ಒಟ್ಟುಗುವ ಮಸ್ತ್ ಬಂಗಾರವು ಪುರತ್ತುಂಡು ಪಂಡ ಏರಂಡ್ಲ ಐನಾಸೆಗು ಬೋಡಾದಂಡ್ಲ ದೆತ್ತೊನಾಡು ಎಂದು ಪಂಡದು ಅಂಚ ಆ ಅಧಿರಥೆ ಆ ಬಾಲೆನ ಲೆತ್ತೊಂದು ಬತ್ತದು ತನ್ನ ಬಾಲೆ ಎಂದು ಪಂಡದು ಬುಡೆದಿರು ರಾಧೆಡ ಕೊರ್ನೆ ಅಂಚ ಅಧಿರಥ ರಾಧೆರೆಗು ದುಂಬುಲು ಔರಸ ಸಂತಾನ ಇಜ್ಜಾಂಡು ಜೋಕ್ಲು ಇಜ್ಜಾಂಡು ಈ ತಿಕ್ಕಿನ ಬಾಲೆನೇ ತಮ್ಮ ಬಾಲೆ ಎಂದು ಪಂಡದು ತಾಂಕೊಂದು ಇತ್ತೇರು ತಾಂಕೊಂದು ಉಲ್ಲೇರು ಯಾವ ಸ್ವಾಮಿ ಸಾಕುಲಿಯ ಮಾತನು ಈ ಕಿವಿಯೊಳ್ಳಾನು ಕೇಳಲಾರೆನು ಯಾವು ಈ ಕಿವಿಯೊಳಾನು ಕೇಳಲಾರೆನು ಏಕೆ ಹತ ಭಾಗ್ಯನನು ನೋಜಿಪೇ ಏಕೆ ಹತ ಭಾಗ್ಯನನು ನೋಯಿಪೇ ಲೋಕವಂದ್ಯನೆ ಈ ದಿನ ಆ ಕಥನದಿ ಲೋಕವಂದ್ಯನೆ ಈ ದಿನ ಆ ಕಥನದಿ ಸಾಕು ಸಾಕುಲಿಲ್ಲಯ ಮಾತನೊಲ್ವೆನು ಈ ಕಿವಿಯೊಳ ಕೇಳಲಾರೆ ಕೃಷ್ಣ ಕೃಷ್ಣ ಯಾವ ಸ್ವಾಮಿ ಯಾವು ಇಂದು ವಿಷಯ ಕರ್ಣ ನನ್ನ ಕತೆಯನ್ನು ದುಂಬು ಕತೆ ಕೊನವರ್ಚಿದ್ದೆ ಮುಗಿಂಡಾಡೆಗೆ ಇಂದು ಬುಕ್ಕೊರಿಯನ್ನ ಕತೆ ತಂದು ನತದೃಷ್ಟೆಯಾಯಿನ ಕರ್ಣನ ಕತೆಯನ್ನ ಈ ಅಂಚಾದ ಕಾರಣ ನತದೃಷ್ಟೆ ಓಲಾಯ
ಈ ಮಹಾ ಅದೃಷ್ಟವಂತೆ ಐಕ ಬಂಡೇನೆ ಈ ಕಥೆನೆ ಈ ಪೊರ್ತುಡು ಪಂಡನ ವ್ಯತ್ಯಾಸಂದೆ ಆಯಿರ್ದು ಆ ನೆಮ್ಮದಿಲಾತಿಕ್ಕೆರೆ ಸಾಧ್ಯ ಕೃಷ್ಣ. ಸೂರ್ಯ ನಮಗೆ ಕರ್ಣ ಗೊತ್ತುಂಡು. ಯಾನು ಸೂತ ಜತ್ತು ಯಾನು ಸೂರ್ಯಜೆ, ಯಾನು ರಾಧೆ ಎತ್ತು ಯಾನು ಕೌಂತೆಯೇ, ಈರು ಪಂಡೊಂದುಲ್ಲರು ಸ್ವಾಮಿ ಅಣ್ಣ ಗೊತ್ತಾನಗ ಪೊರ್ತಾಂಡು ಪಂಪುನ ಕತೆ ತೆಲೆಕಾದು ಪೋಡು ಎನ್ನ ಕತೆ ಸ್ವಾಮಿ. ದ್ರೌಪದಿನ ಆ ಮತ್ಸ್ಯಯಂತ್ರ ಭೇದನದ ಪ್ರಕರಣಗ ಕೌರವನ ಒಟ್ಟಿಗೆ ಎಲ್ಲ ಬತ್ತಿದ್ದೆ. ಯಂತ್ರನು ಭೇದನ ಮಲ್ಪೆಂದು ಸಬೆತ್ತ ನಡುಟು ಲೆಕ್ಕದ ಉಂತ್ಯೆ ನಾಹಂ ವರಯಾಮಿ ಸೂತಂ. ಸೂತನ ಮಗನಿಯಾನು ಮದಿಮ್ಯಾಪುಜಿಯಿಂದ ಪಂಡಲೆ ಆ ಸಬೆಟ್ಟು ಈರ್ಲ ಇತ್ತಾರೆ ಸ್ವಾಮಿ. ಇತ್ತೆ ಆಯ ಸೂತನ ಮಗೆತ್ತು, ಆಯ ಸೂರ್ಯನ ಮಗೆ, ಆಯ ಕುಂತಿನ ಮಗೆ, ಆಯ ಆ ವಿದ್ಯನ ಮಲ್ಪೆರ ಸಾಧ್ಯತೆ ಇತ್ತು ನಾ ಎಂದು ಪಂಡಿಜರ್ ಈರು ಪಂಡಿಜರ್ ಎಂದು ಈರೆನು ದೂರ ನಿಚ್ಚಿ ಸ್ವಾಮಿ ಹಠಭಾಗ್ಯಯಾಯಿನ ಎಂಕ ಯೋಗ ಇಜ್ಜಿ ಯೋಗ ಇಚ್ಚಂದ ನಾಯಕ ಯೋಗ್ಯತೆ ಕನವಡು ಒಂದು ಪಂಡಿತ ನಾನು ಸಾಧ್ಯನಾ ಸ್ವಾಮಿಯವು. ಪರೀಕ್ಷಾರಂಗಗೂ ಯಾನು ಪ್ರವೇಶ ಮಲ್ತೆ ಸಭಾ ಮಧ್ಯದ ಆಯಿನಂಚಿತ್ತಿನ ಅವಮಾನಗೆ ಕಿಕ್ಕಟ್ಟಿತ್ತಿನ ಕಟ್ಟಾರಿನ ತೆತ್ತದು ಎನ್ನ ಬಂಜಗ ಪಾರ್ದು ಸೈಪೆ ಎಂದು ತುಂಬಾನಗ ಬುಕ್ಕ ಸುದ್ದಿ ತಿಕ್ಕಿನಂಕಿ ಅವೇ ಸಬೆಟ್ಟಿತ್ತಿನ ಅಪ್ಪೆ ಕುಂತಿ ಮತಿ ತತ್ತದು ಬುರಿಯರಿಗೆ ಎನ್ನ ಮಗೆಂದು ಪನಿಯರೆ ಆ ಪೊರ್ತು ತಿಕ್ಕಂದೆ ಅಪ್ಪೆಗ ಆ ಸ್ಥಿತಿ ಬತ್ತನು. ಎಂಕು ಗೊತ್ತುಂಡು ಸ್ವಾಮಿ ಎಂಕು ಗೊತ್ತುಂಡು. ಇನಿ ಈರು ಪನ್ನಗರ್ತ ಒಂದುಂಡು ನುವೇ ಪ್ರಕರಣಗಾದು ಪೊಡುಂದು ಇನಿ ಮುಟ್ಟಗೆ ತಾಂಕಿ ಅಪ್ಪೆ ತಾಂಕಿ ನಮ್ಮೆ ಈತೆಟೆ ನೆಮ್ಮದಿ ಇತ್ತುಂಡು ಸ್ವಾಮಿ. ಪೆದ್ದಿಯಪ್ಪೆ ಕಾರಣಾಯಿನಮ್ಮೆ ಪ್ರಶ್ನಾರ್ಥಕ ಚಿಹ್ನೆಯಾದೇವರಿದಿತ್ತಿನ ನನ್ನ ಬದುಕಡು ಈರಿನಿ ಬತ್ತದ ಪನ್ನೊಂದುಲ್ಲರು ಈ ಕುಂತಿ ನಮಗೆ ಈ ಸೂರ್ಯ ನಮಗೆ ಈರಿ ಇನಿ ಪಂಡದ ದಾದ ಪ್ರಯೋಜನಾವು ಸ್ವಾಮಿ. ಪ್ರಯೋಜನ ಬಂದು ಇನಿ ಎಂಕ್ ಪಂಡರು ಸತ್ಯದ ಕಥೆನ ಪಂಡರಂದಾಡು ಏನನ್ನು ಜೀವಪ್ಪ ಕೆರ್ಲೆ ಕಾವು ಜೀವಪ್ಪ ಕೆರ್ಲೆ ಕಾವು ಕರ್ಣ ಅಂಚಾದ ಪನ್ಪೆ ಈ ಕೆಬಿಟ್ಟು ಈ ಕಥೆನಿ ಕೇನಿಯರೆ ಈ ಕರ್ಣಗಿ ಖಂಡಿತ ಮನಸ್ಸಿಚ್ಚಿ ಸ್ವಾಮಿ ಏನನ್ನು ಇರಿ ಪಾತೆರ ಪನ್ಪುಣಂಚಿತ್ನ ಬೀಸತ್ತಿ ಪಾರ್ದು ಕೆರೊರ್ಚಿ ಕೃಷ್ಣ ಕೆರೊರ್ಚಿ ಕರ್ಣ ಯಾನ ಪೊರ್ತು ಪೋವಂದಿನಕ್ ನಿನ್ನಲ್ಲೆತ್ತನೆತ್ತು ಅಂಚನೆ ಈ ವಿಷಯ ಪಂಡಿಲ್ಲತ್ ಅಪಗ ದುಂಬೆ ದಾಯ ಪಣ್ತಿಜ್ಜಿ ಇತ್ತೆ ಮತ್ಸ್ಯಯಂತ್ರ ಭೇದನದ ಸಮೇಟ ಕೃಷ್ಣ ಅವಲೇ ಇತ್ತದಲ್ಲ ಮನಿ ಪಂದೆ ಕುಲ್ಲಿಯೇ ಪರೀಕ್ಷಾ ರಂಗಡ ಅಂಡ್ಲ ಪಣ್ತೋಳಿ ಏ ಫಲ ಪಣ್ತೋಳಿ ಸಮಯ ಏ ಫಲ ಇತ್ತುಂಡು ಅಂಚ ಪಂಡದು ನಿನ್ನ ಏಕಾಂತನಿಯನು ಲೋಕಾಂತ ಮಲ್ತೆಂದ ಅಂಡ ಅಪಗಂಡ ಕುಂತಿ ದೇವಿ ಎಲ್ಲಿಯ ಪ್ರಾಯಡು ಮಲ್ತಿನ ಆ ಒಂಜಿ ನಿರ್ಣಯ ಐಕ್ಯ ಬಿಲೈಜ್ಜಿ ಅಂದೆ ಆತ ಪೋಪುಂಡು ಲೋಕ ಮರ್ಯಾದೆಗೆ ಪೋಡಿತದು ಕುಂತಿ ಅಂಚ ಮಲ್ತೇನೆ ಐನು ಬುಕ್ಕ ಒವ್ವೇ ಸಂದರ್ಭಡು ಪಂಡಲ ಲೋಕದವು ಗೊತ್ತಾನಗ ಅಪಗ ಕುಂತಿ ಇಂಚಲ ಮಲ್ತಲ ಎಲ್ಲೆಲ್ಲ ಗೊತ್ತಾ ಬಂದ ಸ್ವಾಮಿಂದು ಅಂದು ಅತ್ತ ಇತ್ತನೆ ಗೊತ್ತಾಂಡತ್ತ ಆಂಡ ಇನಿ ಅನಿವಾರ್ಯವಾದ ಅಂಡಲ ಯಾನ ಪನೋಡಾಯಿನ ಅಗತ್ಯ ಬತ್ತಿನೆವು ಪನೊಡುಂದತ್ತು ಇನಿ ಪಂಡಜ್ಜಿಂಡ ನನ್ನ ದುಂಬಗೈನ ಪಣಿಯರ ವಾ ಸಮಯಲ ನಂಕ ತಿಕ್ಕಂದ ಪಂಡದಾಪನ ಪ್ರಯೋಜನದಾದಂದು ಪೋಡ ಪ್ರಯೋಜನ ಇಚ್ಚಂದ ಕೆಲಸ ಇಜ್ಜಿ ರವಿತನಯ ನೀನೊಪ್ಪಲ ಪಾಂಡವರು ಕೌರವರು ಭಯ ಬಟರಾಯ ರವಿತನಯ ಹವವ ನಿಲ್ಲಿಸಿ ನಿಲ್ಲ ಸೇವಿ ಪರವರು ಹವವ ನಿಲ್ಲಿಸಿ ನಿನ್ನ ಸೇವಿ ಪರವರು ಪಾಪಾ ಪಾಪಾ ರವಿತನಯ ನೀನೊಬ್ಬಲ
ಸ್ವಾಮಿ. ಮರ್ಯಾದೆ ಹಿಡಿದು ಮಲ್ಲೆ ನಮ್ಮ ಒಟ್ಟುಗು ಸುತ್ತಮುತ್ತ ಇತ್ತಿನ ಜನಕುಲೆನ ಪ್ರಾಣ. ಆ ಪ್ರಾಣ ರಕ್ಷಣೆ ఒక ಅಧಿಕಾರನೋ ಆಡಳಿತನೋ ಅವು ಪೂರ ಬುಕ್ಕದ ವಿಷಯ. ನಿಜ. ಜನಕುಲು ಏರುಳ್ಳೇರು ಜೀವಹಾನಿ ಆಯರ ಬಲ್ಲಿ. ನಿಜ. ಜೀವಹಾನಿ ಮಲ್ತದ ತಿಕ್ಕುನ ಅಧಿಕಾರ ಸ್ಥಿರಾತ್ ಇತ್ತೆ ಆ ಸಮಯ ಬತ್ತದುಂಡತ್ತ ಇತ್ತೆ ಲಡಾಯಿ ನಿರ್ಣಯ ಆತುಂಡ ಅಂದು ಆವಡುಂದೇ ಬೂಳ್ಯದೆ ತೊಂದರೆ ಬೂಳ್ಯ ಕೈಕ್ ಬತ್ತದುಂಡ ಅಪಗ ಈ ಲಡಾಯಿ ಆಂಡುಂದಂಡ ಈ ಲಡಾಯಿದ ಕಣಕ್ಕೆ ಜಪ್ಪುವೆ ನಿಕ್ ಕಲ್ಪಾಯನೆ ಭಾರ್ಗವರಾಮೆ. ನಿಜ. ಆತಮಲ್ಲ ಯೋಗ್ಯತೆ ನಿನ್ನ ಅಂದೊಂದು ಇತ್ತೆ ಅಂಡಲ್ಲ ನಿಕ್ಕ ಗೊತ್ತಾಂಡ ಅಂಚಾತ ಭಾರ್ಗವರಾಮೇರ ಎಂಚಿನೇನ ಕಲ್ಪಾತಿರ ಅವು ಪೂರ ನಿಹಿತವಾತುಂಡು ನಿನ್ನ ಉಲಾಯಿ. ಈ ಸಾಮಾನ್ಯ ನರಮಾನಿಯತ್ ಶೌರ್ಯಡು ನಿಕ್ಕ ಏರ್ಲ ಸರಿ ಸಮ ಇಜ್ಜಿ ಹಂಡ ಈ ಒಂಜಿ ಎಕ್ಕಡು ಪಂಡ ಐನೇಯನ ಕೂಡ ಪಣ್ಕೊನೆ ಆ ಬಂಜಿದ ಉಲಾಯಿ ಇತ್ತೆ ಕರ್ಣನ ಬಂಜಿಟೆ ಇತ್ತೆ ಈ ವಿಷಯ ತೆರಿಬುಕ್ಕ ಕತೆ ಗೊತ್ತಾಯಿ ಬುಕ್ಕ. ಪಾಂಡವರು ಪಿದಾಯ್ದ ಕ್ಲತ್ತ ಪಾಂಡವರು ಮೆಗ್ಗ್ಯಾಡಿ ಕುಲೆತ್ತ ಪಾಂಡವರು ಮೆಗ್ಗ್ಯಾಡಿ ಕುಲು ಅಂದ ಈ ಕೌರವನ ಅಕ್ಲು ಉಲ್ಲೇರು ಅಕ್ಕಲೆ ಒಟ್ಟುಗಳ ಸಂಬಂಧ ಬುರುಜ್ಯ ಇತ್ತೆ ಕೌರವೇ ಕೇವಲ ಮಿತ್ರೆ ಅತ್ತ ಅಕ್ಕಲೇ ಮೆಗ್ಗಿ ಪಳೆಯರ್ಲು ಲಡೈದ ಕಲಪು ಜೈದೇರತ್ತ ಆಯಲ ನಿನ್ನ ಮೆಗ್ಗೆನೇ ಆತು ಪೋಪೆ ಅಪಗ ಕೌರವನ ಕುಲ್ಲ ನಿನ್ನ ಮೆಗ್ಗೇಡಿಕ್ಕುಳು ಪಾಂಡವರೆಲ್ಲ ಮೆಗ್ಗೇಡಿಕ್ಕುಳು. ಕೌರವನ ಬಗ್ಗೆ ನಿನ್ನ ಮನಸ್ಸಡು ಪ್ರೀತಿ ಉಂಡು ಮಿತ್ರತ್ವದ ಪ್ರೀತಿಯವು. ಪಾಂಡವರ ಬಗ್ಗೆ ಇತ್ತು ನೆಟ್ಟಗಲಾಯಿಚಿ ನಿನ್ನ ಮನಸ್ಸದೋಲಾಯಿ ತೂ ಉಂಡು ಕರ್ಣ. ತೂ ಪಣ್ಪಿನ ಇಂಚಿನ ಅಕ್ಕಳನ ಸರ್ವನಾಶ ಮಲ್ಪುನಂಚಿನ ತಾವಾಗ್ನಿ ಐಕುವಾ ಕಾರಣಲ ಇಜ್ಜಿ ಇತ್ತೆ ಕೌರವ ಪಗೆ ಉಂಡು ಪಾಂಡವರಡ ದಾಯಗ ಪಗೆ ಅವ ನೆಲತ್ತ ಭೂಮಿ ದಾಸೆ ಉಂಡು ನಿಂಕ್ ಭೂಮಿ ದಾಸೆ ಉಂಡ ಎಂಚಿನಲ ನಿಕ್ಕ ಕಾರಣನೇ ಇಜ್ಜಂತೆ ಅಕಾರಣವಾಯಿನ ದ್ವೇಷ ಇತ ಎಡ್ಡೆ ಜನಕುಲಿಗೆ ಅಕಾರಣವಾಯಿನ ಅಕಾರಣವಾಯಿನ ಸ್ನೇಹ ಬರ್ಪುಂಡಿಗೆ ಇಂದು ಕಾರಣ ಇಜ್ಜಂದೆ ಒರಿಯಡ ಪಗೆ ಬರ್ಪುನೆ ಎಂದಂಡ ಅವು ನಿನ್ನಡ ಉಂಡು ಅಂಚಿನ ಪಗೆ ಉಂಡತ್ತ ಅವು ಪಾಪದ ಮೂಲಾಪುಂಡು ಅವು ನಿನ್ನ ನಾಶಗೂ ಕಾರಣ ಆಪುಂಡು. ನಿನ್ನ ಮನಸ್ಸದ ಉಲಾಯುಪ್ಪುನ ಪಾಪ ಅವಾಗ ನಿನ್ನೆಲ್ಲ ಎಡ್ಡೆ ಮಲ್ಪಡು ನಾಂಡ ಐನ ದೆಪ್ಪೊಡು. ಪಾಂಡವರ ಬಗ್ಗೆ ನಿಕ್ಕ ಪಗೆ ಉಪ್ಪೆರ ಬಲ್ಲಿ ಪ್ರೀತಿ ಪುಟ್ಟೋಡು ಇರು ಪಗೆತ್ತಪ್ಪುಗೇನು ಮಾಜ ಎರಬೈದಾರೆ. ಕೌರವನ ಬಗ್ಗೆ ಎಂಚಲ ಪ್ರೀತಿ ಉಂಡು. ರಡ್ಡು ಜನಲ ಪ್ರೀತಿ ಮಲ್ಪುನ ಜನಕುಲು ನಂಡ ಇತ್ತೆ ಒಂಜಿ ಲಡಾಯಿ ಆಪುನ ಸ್ಥಿತಿಕ್ ಬತ್ತದು ಉಂತಿನ ಈ ಸನ್ನಿವೇಶನ ಒಂಜಿ ಕರ್ಣಗೈನು ಬದಲು ಮಲ್ಪೆರ ಸಾಧ್ಯ ಇಜ್ಜ ಎಂಚನ ಇತ್ತೆ ಕರ್ಣೆ ಪಂಡಿನಂಚಿನ ಒಂಜಿ ವಿಷಯವನ್ನು ಕೌರವೆ ಬುಡ್ಚಿ ಇಂದು ಪಣಪುಜ್ಜಿ ಬೊಕ್ಕ ಪಾಂಡವರಿಗೆ ಈ ಫಲಯೇ ಎಂದು ಗೊತ್ತಾಂಡ ಪಾಂಡವರನ ಬಗ್ಗೆ ಕೇಳೋಡಿಂದಿಜ್ಜೆ. ಪಾಂಡವ ಆ ಧರ್ಮರಾಯ ಪಗೆಮಾನಿಯಲ್ಲ ಪ್ರೀತಿಡು ತೂಪಿನಂಚಿನ ನರಮಾನಿ ಅಂಚಾತ ಆಯಗಿ ಈ ಆತು ಬರಂದೆ ಉಪ್ಪಾಯ ಅಂಚ ಉಪ್ಪುನಗ ರಡ್ಡು ಜನಲ್ಲ ಒಪ್ಪು ಲೆಕ್ಕ ರಡ್ಡು ಪಕ್ಷದಕಲ ಒಪ್ಪು ಲೆಕ್ಕ ಈ ನಡುಟ್ಟು ಉಂತೊಂದು ಆ ಲಡಾಯಿನ ಉಂತಾದ ಅಕ್ಕಲೆನ ಒಮ್ಮತೊಟ್ಟು ಏರೆಗಳ ಕೌರವೆಲ್ಲ ಅತ್ತು ಧರ್ಮಜಲ ಅತ್ತು ಇಡೀ ಕೂಟೊಡು ಮಲ್ಲಯ್ಯ ಈ ಕುರುಕುಲಕ್ಕೆ ಸೇರುವತ್ತ ಆ ಪೊರ್ತುಡು ಅಪಗ ಕುರುಕುಲೊಟ್ಟು ಮಲ್ಲಯ್ಯ ಜ್ಯೇಷ್ಠಿ ಕರ್ಣೆ ಆಪೆ ಅಪಗ ರಾಜ್ಯದ ಅರ್ಹತೆ ನಿಕ್ಕ ಬತ್ತುಂಡೆ ಇತ್ತೆ ಪಟ್ಟಾಭಿಷೇಕ ಕೌರವಗಳ ಆತಿಜ್ಜಿ ಚಕ್ರವರ್ತಿ ಧೃತರಾಷ್ಟ್ರನೇ ಉಲ್ಲಾಯನೆ ಧರ್ಮರಾಜನ ಅರ್ಧರ್ದೊಡು ಅಂಚ ಆತು ಉಂಡು ಅಂಚ ಆತು ಒಪ್ಪಾದ ನಿನ್ನನೆ ಪಟ್ಟೊಡು ಕುಲ್ಲಾದು ಅಕ್ಕುಲು ರಡ್ಡು ಪಕ್ಷದಕ್ಕುಲ ರಡ್ಡು ಪುಡೆಟ್ಟು ಉಂತೊಂದು ಈ ನಡುಟ್ಟು ಕುಲ್ಲದು ಈತನೇಡ ನಿಕ್ ಏತ್ ಚೀತು ಅಂತ ಕೇಣದಾನಾಸು ಆಯನ ಪೂರ ಕಳಪಿ ಲೆಕ್ಕ ಕರ್ಣೆ ಏರೆಂದು ಪಂಡದು ತೋಜಾಪಿ ಲೆಕ್ಕ ಸೂರ್ಯನ ಸುತೆ ಕರ್ಣೆ ಸೂರ್ಯ ಲೆಕ್ಕನೆ ಲೋಕೊಡುತ್ತಿ ದೆರ್ತು ತೋಜುವೆ ಲೆಕ್ಕ ಮಲ್ಪುನೊಂಜಿನ ಅವಕಾಶನು ನಿಕ್ಕಯಾನ ತೋಜಾ ಒಂದುಲ್ಲೆ ಬಾಕಿಲ್ ದೆತ್ತಿ ಲೆಕ್ಕ ದೆತ್ತದು ಇಂಚ ಉಂಡು ಒಂದು ಪಣಿಯರ ನಿನ್ನನ್ನು ಪಂಪರ ಸ್ವಾಮಿ ಯಾನು ಯೋಚನೆ ಮಲ್ಪಡ್ಚೆ ಕೊರಳ ಸೆರೆ ಹೆಕ್ಕಿದವು ಕೊರಳ ಸೆರೆ ಹೆಕ್ಕಿದವು ದೃಗುಜಲ ಉರವಳಿಸಿ ಕಡುನು
ನಕಟ ದೃಗುಜಲವುರವಣಿಸಿ ಕಡು ನೊಂದನ ಕಟ ಕುರುಪತಿಗೆ ಕೇಡ ತನ್ನ ಮನದೊಳಗೆ ಕುರುಪತಿಗೆ ಕೇಡ ದುದೆಂದನು ತನ್ನ ಮನದೊಳಗೆ ಕಾದಿ ಕೊಲುವಡಿ ಪಾಂಡು ಸುತರು ಸಹೋದರರು ಕಾದಿ ಕೊಲುವಡಿ ಪಾಂಡು ಸುತರು ಸಹೋದರರು ಕೊಲ್ಲಲಿಲ್ಲ ಕೊಲ್ಲದೆ ಕಾದೆನಾದರೆ ಕೌರವಂಗವನಿಯಲಿ ಹೋಗಲಿಲ್ಲ ಭೇದದಲ್ಲಿ ಹೊಕ್ಕಿರಿದನು ಭೇದದಲ್ಲಿ ಹೊಕ್ಕಿರಿದನು ಮಧುಸೂದನ ಗಡ ಗಡ ಎನ್ನುತ್ತ ಘನ ಚಿಂತೋದ ಧಿಯ ತುಮ್ಮಾನದಿಂದನ ಕರ್ಣ ಭೇದದಲ್ಲಿ ಹೊಕ್ಕಿರಿದನು ಮಧುಸೂದನಯ ಕಟಕಟೆನುದ ಘನ ಚಿಂತಾದದಿಯ ದುಮ್ಮಾನದಿಂತೆಂದನ ಕರ್ಣ ಕೊರಳ ಸೆರೆ ಹೆಕ್ಕಿದವು ದೃಗುಜಲವುರವಣಿಸೆ ಆಯ್ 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 నతదృష్టలా ఈ లోకుడు ఏరాండలా ఉప్పువేర ಕೃಷ್ಣದೇವರು ಎನ್ನ ಜೀವನದ ಚರಿತ್ರೆಲಿನ ಪೂರ ಪನ್ನಗ ಏನೇ ಸೋಚಿಗಡು ಮುಡ್ಕುದು ಪೋಯೆ ಅಪ್ಪೆ ಕುಂತಿ ನಮಗೆ ಯಾನು ಧರ್ಮದ ಪ್ರತಿಮೂರ್ತಿಯಾಯಿನ ಧರ್ಮರಾಯಗ ಪಲಯೇ ಬಲತ್ತ ಪ್ರತಿಮೂರ್ತಿಯಾಯಿನ ಭೀಮಸೇನಗ ಅಣ್ಣೆ ಲೋಕ ಮೂಜೆಟ್ಟು ಮೂಜಿಲೋಕದ ಕಂಡನಿಯಿಂದ ಬಿರ್ದು ಪಡೆಯಿನಂಚಿತ್ತನ ಧನುರ್ತರೆ ಧನಂಜಯನ ಪಲಯೇ ಏಕರತರಾಯಿನ ಲೋಕದ ಗೆಲ್ಪೆರ ಸಾಧ್ಯಾಯಿನಂಚಿತ್ತನ ಅಶ್ವಿನಿ ಕುಮಾರರಾಯಿನಂಚಿತ್ತನ ನಕುಲ ಸಹದೇವರನ ಪಲಯಯಾನ ತಗ್ಯಾದ ಪೋಯೆ ಏರನೆ ಏರೆಗೆ ತಗೆನ ಅಂಚಿನ ಮೆಕ್ಕಡಿಕೆಲೆಗೆ ಇನಿ ಪಗೆನಾಯಾದಿಯಾನ ತೋಜೊಂದುಲ್ಲೆ ಕಾರಣ ಎನ್ನ ಪುಟ್ಟುಪುರಪ್ಪು ಅಕಲೆಗೆ ಗೊತ್ತುಜ್ಜಿ ಅಕಲ್ನ ಪುಟ್ಟುಪುರಪ್ಪದ ವಿಷಯ ಎಂಕು ಹೊಂದಾಣಿಕೆ ಆದಿಜ್ಜಡು ಕಾಲಸೂತ್ರಡು ಬಂದಿಯಾಯನಂಚಿತ್ತನ ಯಾನು ಪರಿಸ್ಥಿತಿದ ವಿಷವಲಯಡು ತಿಕ್ಕದು ಬುರಿಯತ್ತ ದಾದಮಲ್ಪಡು ವಿಧಿಯನ್ನ ಹಣೆಟ್ಟು ಇಂಚನೆ ಬರೆತೆಂದಾನು ತಪ್ಪೆವರೆ ಏರೆಗೆ ಸಾಧ್ಯ ಹಣೆಟ್ಟು ಬರೆಯಿನವು ಮನೆಟ್ಟು ಉಜ್ಜಿಲ್ಲ ಪೋವಂದಿಗೆ ಅಂಚಾದು ಪೋಡಿ ಎನ್ನ ಪರಿಸ್ಥಿತಿ
ಇನಿತ್ತ ದಿನಟ್ಟು ಕೌರವೆರ ಇಣಿ ಮುಟ್ಟಗಲ ಎಂಕ್ ವಿರೋಧಿಲು ಎಂಕ್ ಪಗೆನಕಲು ಇಂದಿ ತೆರಿದಿತ್ತೆ ದುಂಬುಗು ಕುರುಕ್ಷೇತ್ರದ ಜಾಲುಡಿ ನಡುಪುಣಂಚಿತ್ತಿನ ಪೆಟ್ಟದ ಕಲೊಟ್ಟು ಅಕ್ಕಲೇನು ಗೆಳುಪುವೆ ಸುಯೋಧನಗ ಹಸ್ತಿನಾವತಿದ ಅರಂತಡೆತ್ತ ಸಿಂಗದನೆಟ್ಟು ಏರ್ಪುವೆ ಪಣಪಿನಂಚಿತ್ತಿನ ಆತ್ಮವಿಶ್ವಾಸನುದಿ ಹೊಂದಿತ್ತೆ ಎನ್ನ ಆತ್ಮವಿಶ್ವಾಸಗೆ ಕಲ್ಲದಿಯರತ್ತ ದೇವರೇ ಕಲ್ಲದಿಯರತ್ತ ದಾದಮನ್ ಪಡೆಯಾನು ಎಲ್ಲದ ದಿನಟ್ಟು ಲಡೈದ ಕಲಟ್ಟು ಎದುರಾದ ಬಣ್ಣಗ ಎನ್ನ ಮೆಕ್ಕಡಿಕಲೇನಿ ಎಂಚಯಾನು ಪೆಟ್ಟಡು ಬಲಿದ ತೊನಡು ಸಾಧ್ಯನಾಯನರ್ದು ಧರ್ಮರಾಯನ ಚಿತ್ತನಾಯ ಗಣ್ಯೆಂದು ಪಡೆಯರೆ ಅಭಿಮಾನ ಪಡೆತ್ವೆ ಇನಿಯತ್ತು ಗೊತ್ತಾವಡಿತೀನಿ ಪರೀಕ್ಷಾರಂಗರ್ತು ತುಂಬು ಗೊತ್ತಾವಡಿತೀನಿ ಆ ಅವಕಾಶದ ವಿಧಿಯ ನನ್ನ ವಂಚಿಸಯೇ ಸಾರ ಜನಕ್ಕಳು ಸಭಾ ಮತ್ತೊಡುಪುಣ ಪರ್ತಡು ಮನೆತನಕ್ಕೆ ಮಾನಿನಿಯಾದ ಮಾನದ ಪ್ರತೀಕವಾದ ಪತ್ತನ ಭಾಗ್ಯವಂತೆದೆಯಾಯಿನ ದ್ರೌಪದಿನ ಸೀರೆಗೆ ಕೈಪಾಟನು ಪರ್ತಡು ಚಪ್ಪಾಳೆ ತಟ್ಟಿನ ಕರ್ಣೆಯಾನು ಪಶುಕ್ಕಳು ಒಂದು ಪಾಂಡವರ ಪರ್ನಂಚಿತ್ನ ಮೂರ್ಖೆಯಾನು ಗೊತ್ತಿತ್ತುದು ಪಂತ್ವೇನ ಯಾನು ಒಂದು ವೇಳೆ ಎಲ್ಲ ಯಾನು ಅವ್ವೇ ಛತ್ರದಾಡಿಟ್ಟು ಉಂಟುದು ಅರಸುಗತ್ತು ಕೆನೆಯೇರಿ ಅನ್ನಾಡ ಆನಿದ ದಿನಟ್ಟ ಕೌರವನ್ನ ತಾಸಿಲ್ನ ಗೃಹನ ಸೇರಿದ ಪನ್ನ ಈ ಕರ್ಣೆ ಆ ದ್ರೌಪದಿನ ವಾಮೋನೆಡುತ್ತು ಓಡು ಸಾಧ್ಯನಾ ಎನರ್ದೆ ಎನ್ನ ಉಡಲಿರಿತ್ತಿನ ಆಶ ಒಂದೇ ಕೌರವನ ಒಟ್ಟಿಗೆ ನಿರಂತರ ದೋಸ್ತಿಕತೆ ಅರ್ಜುನನ ಒಟ್ಟಿಗೆ ನಿರಂತರ ಪಗೆತ್ತ ಪುಗೆ ಕೊದ್ದಿಯೊಂದಿತ್ತನು ಎನ್ನ ಮೈಟಿ ಅಂಚನೆ ಪಾಂಡವ ದ್ವೇಷ ಪಂಪಿನ ತೂ ಅರಳೊಂದಿತ್ತನ ಕರ್ಣಗೆ ಇನಿ ಜೀವನದ ಸತ್ಯ ಕಥೆ ಪಂಪುನ ನೀರಣ ಮೈತದು ಒರೋನೆ ತೆಕ್ಕವರೆ ಕೃಷ್ಣೆ ಮನಸ್ಸು ಮಲ್ತೆತ್ತ ಬೇದಡು ಪೊಗುದು ಕುತ್ತಿಯೇ ಮಾಧವೇ ಕುತ್ತಿಯೇ ಇನ್ಯಾಯೇ ಎನ್ನ ಜೀವನದ ಕಥೆನು ಪನಿಯರ ಬೈದನತ್ತು ಏನನ್ನು ಜೀವಪ್ಪ ಕೆರಿಯರ ಬೈದಿನಿ ಏನನ್ನು ಕೆರ್ತವೆಲ್ಲಾಮಲ್ಲೇ ಜಡು ಎಂಕ್ ಏರು ಗತಿ ಅನಾಥೆಯಾದ ಕಣ ನೀರು ತೆತ್ತದು ಆ ಪರೀಕ್ಷದ ಕಳೊಟ್ಟುಪ್ಪುನ ಎನ್ನ ಬದುಕಿಗೆ ರಾಜಮರ್ಯಾದೆ ಕೊನ್ನ ಸುಯೋಧನೆ ಅಂಚಿನ ಬಿರ್ದದ ಕೌರವಗೆ ಬೀಸತ್ತಿ ಪಾಡಿ ದಾದಮಲ್ ಪಡಿಯಾನು ಎದುರುಗು ಬತ್ತಿನ ಕೌರವೆರಡ ಯುದ್ಧ ಮಲ್ಪಡು ಒಂಜಿ ವೇಳೆ ಆ ಎನ್ನನು ಯಾನು ತ್ಯಾಗ ಮಲ್ತ ಯುದ್ಧ ಮಲ್ತಜಿಂದಾನ ಕೌರವಗೆ ದ್ವೇಷ ಮಲ್ತನಂಚಿತ್ತನ ಮೂರ್ಖೆಯಾಪೆ ಅಪ್ಪೆ ಅಮ್ಮನ ಜಾಗದ ಉಂತದು ಭೀಷ್ಮ ದ್ರೋಣರ್ನಂಚಿತ್ತನಕ್ಲೆನ ಪಾತ್ಯರನ ತಿರಸ್ಕಾರ ಮಲ್ತದು ಅಮ್ಮನ ಪಾತ್ಯರಗೂ ಎದುರು ಕೊರಂದೆ ಎಂಕ್ ಬದುಕು ಕೊರ್ನಂಚಿತ್ತನ ಕೌರವೇ ಅಂಚಿತ್ತನ ಸುಯೋಧನಗೆ ಇನಿ ಯಾನು ರಡ್ಡು ಬಗೆವೆನ ಸಾಧ್ಯನಾ ಖಂಡಿತ ಇಜ್ಜಿ ಈ ಪೊರ್ತುಡು ಎನ್ನ ನಿರ್ಧಾರ ಯಾನ ಮಲ್ಪೊಡೆ ಮರುಳು ಮಾಧವ ಮರುಳು ಮಹಿಯ ರಾಜ್ಯದ ಸಿರಿಗೆ ಸೋಲುವನಲ್ಲ ಕೌಂತೆಯರು ಸುಯೋಧನರನೆಗೆ ಬೆಸಗೈವಲ್ಲಿ ಮನವಿಲ್ಲ ಕೌರವ ಪಾಂಡವರಿ ಕೌಂತೆಯರು ಸುಯೋಧನರನೆಗೆ ಬೆಸಗೈವಲ್ಲಿ ಮನವಿಲ್ಲ ಪೊರೆವದಾತಾರಂಗೆ ಹಗೆಗಳ ಪೊರೆವದಾತಾರಂಗೆ
ಹಗೆಗಳ ಶಿರವ ಹರಿದೊಪ್ಪಿಸುವೆ ನಿಂಬಿ ಭರದೊಳಿದೆನು ಶಿರವ ಹರಿದೊಪ್ಪಿಸುವೆ ನಿಂಬಿ ಭರದೊಳಿದೆನು ಕೌರವೇಂದ್ರನ ಕೊಂದೆ ನೀನೆಂದಾಗೆ ಕೌರವೇಂದ್ರನ ಕೊಂದೆ ನೀನೆಂದ ಮರುಳು ಮಾಧವ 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 ಮರುಳು ಮಾಧವ ಮಹಿಯ ರಾಜ್ಯದ ಸಿರಿಗೆ ಸೋಲುವನಲ್ಲ ಕೃಷ್ಣ ಮಾಧವ ಕರ್ಣ ಅವೇತೋ ಜನುಕುಲೆನೆ ಈ ಮರ್ಲು ಮಲ್ತನಾಯೆ ನಿನ್ನ ಕೊಳಲಿದ ನಾದೊಡ್ದು ಆ ಪುರಳದ ಸ್ವರನು ಕೇಳಿದು ಅವ್ಯೇತೋ ಕಂಜು ಕೈ ಕಂಜಲು ನಲಿತೊಂದು ಬರಂದಿತ್ತಗೆ ಧರ್ಮದ ಪ್ರತಿರೂಪವಾಯಿನ ಗೋವುಳು ನಿನ್ನ ಪುರಲ್ದ ಸ್ವರಕ್ಕೂ ಮರಲಾದಿತ್ತ ಅಕಲೇನು ಮರ್ಲು ಮಲ್ತದೈ ಅವೇತೋ ಯೋಗಿ ಮಾನ್ಯರಗೇನನು ಈ ವಶ ಮಲ್ತನಾಯಗೆ ಅಕಲ ನಿನ್ನ ಲೀಲೆಗೆ ಮರಲಾದಿತ್ತೆರು ಮಾಧವ ಅವೇತೋ ಗೋಪಿಕೋ ಜನವಾರ ನಿನ್ನ ಪೊರ್ಲುಗೂ ನಿನ್ನ ವರ್ತನೆಗೆ ನಿನ್ನ ಗೊಪ್ಪುಗೂ ಮರಲಾಯರಿಗೆ ಅಕಲೆನ ಪೂರ ಮರ್ಲು ಮಲ್ತನ ಮರುಳು ಮಾಧವೆ ಇನಿ ಮರಳಿಡ್ದ ಅಕ್ಲೆಗೆ ಎಡ್ಡೆನೆ ಆತಂಡತ್ತ ಮರ್ಲು ಪಣ್ಪುಣವು ಮಾತಾ ವಿಭಾಗಡ್ಲತ್ತ ಮಂಡ್ಯ ಸಮಯದಿಂದ ಅರ್ಥ ಅತ್ತತ್ತ ಪೊರ್ಲುದ ಪೂನು ತೂದು ಪೊಣ್ಣೊರ್ತಿ ಮರ್ಲ ಪಲ್ಲು ಅವು ಮಂಡ್ಯ ಸಮಯದಿಂದ ಅರ್ಥ ಅತ್ತು ಅಂಚಾದು ಪುನಗ ಪ್ರತಿಯೊರ್ಯನ ಬುಟಲ ಭಾವನ ತೆರಿನೆರ್ತಾವೆನೆ ನೀ ನಿನಸನ್ ಮನಸ್ಸಿ ಜನಯ್ಯ ಅಂದೆ ತೆರಿನಕಲ ಪಂಡೇರಿ ಕರ್ಣನ ಅಂತರಂಗನು ಭೇದ ಮಲ್ತದು ಆಯನ ಮರ್ಲ ಮಲ್ಪಲಿ ಪನ್ಪುನ ಭಾವಡ ಈರು ಬೈದಾರ ನಿನ್ನ ಎಡ್ಡೆಪ್ಪುಗು ಎನ್ನ ಎಡ್ಡೆಪ್ಪುರ್ದು ಲೋಕಗು ಹೂವು ಕೊರಿಯರ ಸಾಧ್ಯ ಅಂದು ಯಾನ ತೆರಿಯೊಂದೆ ಸ್ವಾಮಿ ಸ್ವಾಭಿಮಾನದ ಬದುಕಿನ ಕರ್ಣೇ ಈ ನೀರಿನ ಎದುರುಡುಪ್ಪುನಿ ಸ್ವಾಮಿ ಅಂಗರಾಜ್ಯನು ಕೊರ್ನಂಚಿತ್ತನ ಕೌರವಗೆ ಸ್ವರ್ಣಯಾಗೊಡು ದಿಗ್ವಿಜಯ ಮಲ್ತು ಬೋಡಿತ್ತು ನಿನ್ನ ಕೊರ್ನಾಯ ಯಾನು ಅಂಗರಾಜ್ಯನು ಕೊರ್ನಂಚಿತ್ತನ ಕರ್ಣಗೆ ವಾಮಾಂಗ ಸ್ವರೂಪಿಣಿಯಾನ ಭಾನುಮತಿನ ಕೊರ್ಪಣಲ್ಪ ಸಹಾಯ ಮಲ್ತಿನ ಸ್ವಾಭಿಮಾನಿ ಕರ್ಣೆ ನಿನ್ನ ಎದುರುಡುವಂಥದ್ದು ನೀ ಸ್ವಾಮಿ ಇನಿ ರಟ್ಟು ಪಕ್ಷನು ಅಂಚಿ ಇಂಚಿದು ಉಂಟದು ಇನಿ ಪಕ್ಷ ಮೈತ್ರಿ ಮಲ್ಪದಿಯ ನನ್ನ ನಾಯಕ ಮೈಲ್ಪಡು ಒಂದು ಮಲ್ದತ್ತ ಕರ್ಣಗು ತಿಕ್ಕೊಡಾಯನ ಸ್ಥಾನ ತಿಕ್ಕೊಡು ಈ ಮೈತ್ರಿದ ಆಳ್ವಿಕೆ ಏತು ಸಮಯ ಉಪ್ಪು ಸ್ವಾಮಿ ಐತ ಉಳ ಇದೆ ಕೊರೆದು ಕೊರೆದು ಎಲ್ಲ ದಾಣೆ ಒಂದು ಪನಿಯರ ಆಪುಜಿ ಹಂಡ ಆ ಮಿತ್ತು ಉಪ್ಪುನ ಗಟ್ಟಿ ಉಂತಿ ಎಂದಂಡ ನಿನ್ನ ಲೆಕ್ಕ పొడికేచి గట్టి ఉంతునాయనే ఉంతడతందే ఉంతవునాయನೇ ఉంತವಡತಂದೆ ఉంతుನಾಯನ ವೈಯಕ್ತಿಕ ಜ್ಞಾನ ಯಾವ ಸ್ವಾಮಿ ಗೊತ್ತಾತನಿ ಎಂಕ್ ಈ ಗಟ್ಟಿ ಉಂತಯರ ಬೈದನಾಯತ್ತು ಗಟ್ಟಿ ಇತ್ರೇನು ಈ ಸರ್ತಿ ಅಲ್ಗಯರ ಬೈದನ ಅಂದು ಗೊತ್ತುಂಡು ಸ್ವಾಮಿ ಎಡ್ಡೆ ಅವಡುಂದೆ ಬೈದನೆ ಎಡ್ಡೆ ಆಪುನವೇ ಅವಡತ್ತ ಭಗವಂತ ಆಪಿನವೇ ಓವೆನು ಅಲ್ಕದು ದೆತ್ತದು ಓಳು ಎಟ್ಟೆಂದು ನಿನ್ನ ನಡೆದೊಂದು ಆಲೋಚನೆ ಮಲ್ತದರ ಇನೇ ಮಲ್ಪು ಕೃಷ್ಣ ಇನೇ ಮಲ್ಪು ಒಬ್ಬೊಡ್ಚಂದನೇನೆ ಕೆತ್ತದ ದಕ್ಕೊಡೆ ಯಾನು ಕೌಂತೆ ಯಾವಡು ಯಾನು ಎಲ್ಲ ಅಸ್ತಿನಾವತ್ತಿದಾರಂತಡುತ್ತ ಸಿಂಗದನನ್ನು ಏರಡುಂದಾಡ ಯಾನು ಸುತ್ತುದುನಿ ವೈಕುಂದು ಯೋಚನೆ ಮಲ್ಪಡು ಸ್ವಾಮಿ ಕಾಯರ್ದ ಮರಕ್ಕೆ ತುತ್ತುನ ಮಲ್ಲಿಗೆ ಸುತ್ತುನಂಚಿತ್ತನ ಮಲ್ಲಿಗೆದ ಆ ಬಳ್ಳಿನಿ ದೆಪ್ಪೆರ ಅಪ್ಪುನ ಕೃಷ್ಣ ಈ ಮಲ್ಲಿಗೆದ ಬಳ್ಳಿ ಅಂದತ್ತ ಮಲ್ಲಿಗೆದ ಬಳ್ಳಿನಿ ದೆಪ್ಪೆರೆ ಈ ಪೋಯೆಲ್ಲ ಸುತ್ತುದು ನೀ ಕಾಯರ್ತ ಮರಕ್ಕೆ ಮರತ ಒಟ್ಟಿಗೆ ಬಳ್ಳಿಲ್ಲ ಕರ್ಪೊಡಾವು ಸ್ವಾಮಿ
ಅಂಚಾದುಪ್ಪುನಗ ಕಾಯರ್ದ ಮರನ ಸುತ್ತುನ ಮಲ್ಲಿಗೆದ ಬಳ್ಳಿ ಒಂದು ನೆನ್ನೆ ಈ ದೆಪ್ಪೊಡು ನಾನ ಮರತ ಒಟ್ಟಿಗೆನೇ ದೆಪ್ಪೊಡಾವು ಪ್ರತ್ಯೇಕ ಮಲ್ಪೆರೆ ಆವಂದೆ ಸರಿ ಎನ್ನ ಬದುಕಿಗೆ ಆಧಾರ ಸ್ತಂಭವಾದ ಮುಂತಿನಾಯ ಸುಯೋಧನೆ ಅಂಚಿತ್ತಿನ ಆಯನ ನುಪ್ಪು ನೀರದ ನಿರಳನ ಬದುಕನಾಯ ಯಾನು ಮಿತ್ರತ್ವ ಪಂಪಿನ ಕಡೆಮುಟ್ಟಂದನ ಎತ್ತರದ ಜಾಗನು ಕೊರ್ನಾಯ ಕೃಷ್ಣ ಗತಿದಾಂತಿನ ಗೋತ್ರದಾಂತಿನ ಚಿತ್ತನ ಸುಧಾಮನ ಚಿತ್ತನಾಯ ಪಡಿ ಬಜಿಲನು ಪತ್ತೊಂದು ನಿನ್ನ ಕೈ ತಡೆಗ ಬಣ್ಣಗ ಅರಾದು ಪತ್ತದ ಬಜಿಲು ತಿನ್ನದಾಯಗೆ ಶ್ರೀಧಾಮ ಪಂಪುನ ಚಿತ್ತನ ಧಾಮನು ಕೊರ್ನ ಚಿತ್ತನ ಸುಧಾಮೆ ಮಲ್ತ ಕುಚೇಲನ ಕೃಷ್ಣ ಅಂಚಿತ್ತಿನ ಕೃಷ್ಣ ಬಡವನ ಬಲ್ಲಿದೆ ಮಲ್ಪುನ ಯೋಗ್ಯತೆ ಇತ್ತನಾಯ ಈ ಸುಧಾಮನ ಈ ಎಂಚಾಪ್ಯನ ಅಂಚಿನ ಕುಚೇಲನ ಸ್ಥಿತಿ ತಿತ್ತನಂಚಿತ್ತನ ಕರ್ಣನ ಅಪ್ಪುದು ಬೋಡಾಯಿನಂಚಿತ್ತನ ಬದುಕು ಕೊರ್ನಂಚಿತ್ತನ ಕೌರವೇ ಸುಧಾಮಗ ಈ ಎಂಚನ ಎಂಕ್ ಕೌರವೆ ಅಂಚನೆ ಕೃಷ್ಣ ಅಂಚಿನ ಒಂಜಿ ಕೌರವನಿಯಾನು ಬುಡೋಡು ಪನ್ನಂದಾನ ಎಂಚ ಸಾಧ್ಯ ಸ್ವಾಮಿ ಒಂಜಿ ಕಾಲೋಡು ರಾಮದೇವರು ಸುಗ್ರೀವಡ ಪಂಡರಿಗೆ ಮಿತ್ರದ್ರೋಹ ಮಲ್ತಿನಾಯನ ಪುನನು ಕಕ್ಕೆ ನಾಯಿ ರಣ ಹತ್ತುಲಾತಿನಂದು ಇಂದು ಇನಿದಾನೆ ಎಂಕಂಚಿನ ಸ್ಥಿತಿ ಬರೋದು ಯೋಚನೆ ಮಲ್ಪನ ದೇವರೇ ಕತೆಕ್ಕುಲು ಪನ್ಪುಣವು ಓಜರೆ ಇತ್ತನತ್ತು ಒಂಜಿಕೆ ಬಿಟ್ಟು ಕೆಂದು ಬುಕ್ಕೊಂಜಿಕೆ ಬಿಟ್ಟು ಪುಟೇರೆ ಇತ್ತನ ವತ್ತ ಸ್ವಾಮಿ ಓದಿನ ಕತೆಟ್ಟು ಅಂಶ ಮಾತ್ರ ಅಲ್ಲ ಅನುಷ್ಠಾನಕ್ಕೆ ಕನವಡು ಪನ್ಪುಣ ಸತ್ಯಾಂಶನು ತೆರಿನಾಯ ಈ ಕರ್ಣೆ ಭಗವಂತ ಅಂಚಾದ ಇನಿ ಕೌರವೇ ಪನ್ಪಿನ ಉಗ್ಗೆಲುಡು ಕರ್ಣೆ ಪನ್ಪಿನ ಮೂರ್ತಿ ಮುರ್ಕುದು ಪೋತುನು ಐನು ಪಿರದೆತ್ತದ ಪ್ರತಿಷ್ಠೆ ಮಲ್ಪೆ ಅಭಿಷೇಕ ಮಲ್ಪೆ ಎಂದು ಯೋಚನೆ ಮಲ್ತಂದಾಡ ಅವು ಪವಿತ್ರ ಅವರ ಸಾಧ್ಯ ಇಚ್ಛೆ ಕೃಷ್ಣ ಏರಾಯಿನಾಯನು ವಾ ಜಾಗಡು ಕುಳ್ಳವಡನ್ನು ಯೋಚನೆ ಮಲ್ತದನ ಅಂಚಿನಾಯನೇ ಕುಳ್ಳಯರ ಯೋಚನೆ ಮಲ್ಪುಲ ವಾ ಕಾರಣಗಳ ಪಾಂಡವರೆನು ಎನ್ನ ಕುಳು ಒಂದು ಒಪ್ಪೆರೆ ಎನ್ನ ಉಡಲು ಒತ್ತೊನಿಜೆ ಕೃಷ್ಣ ಒಂಜಿ ವೇಳೆ ಈ ಕ್ಷಣಕ್ಕೂ ಒತ್ತನ್ನೆನ್ನಾಡಲ ಮಿತ್ರದ್ರೋಹ ನಿಕ್ಕು ಮಲ್ಪೆರ ಮನಸ್ಸಿಜ್ಜಿ ಖಂಡಿತ ಮಿತ್ರದ್ರೋಹ ಮಲ್ಪಡೊಂದು ಪಣಪಿನ ಎನ್ನ ಉದ್ದೇಶಲ ಆತಿಜ್ಜ ಅತ್ತು ಅಪಗಾಂಡ ಕೌರವನ ಒಪ್ಪಬಡೊಂದು ಪಣಪಿನ ವಿಷಯ ಅಂಡ ಈ ಪಣಪ ಆಯ ಕಾಸರ್ಕದ ಮರ ಅತ್ತ ಅಂಚಾತು ಒಪ್ಪಿನಂಚಿನಾಯ ಅಪಗಂಡ ನಿರ್ಣಯ ಇಂಚಿನ ನಿನ್ನ ಒಂದು ಬೋಡ ಕಾರಣ ಉಂಡು ಸ್ವಾಮಿ ಕೌರವನೇ ಕಾಸರ್ಕದ ಮರ ಅಂದು ಪಂಡಲ ನಿನ್ನಂಚಿತ್ತನಕಳು ಎನ್ನಂಚಿತ್ತನಾಯನ ಮಲ್ಲಿಗೆದ ಬಳ್ಳಿದ ಜಾಗಡಿ ಕುಳ್ಳೆ ಅಂದಾನಲ ಆಧಾರಾಯೇ ಪಂಪುನ ಉದ್ದೇಶಡು ಪಂಡೆನೆ ವಿನಃ ಆಯ ಕೆಟ್ಟ ಬೊಟ್ಟನ ಎಂದತ್ತೆ ಅಂಚಿತ್ತನ ಕೌರವಗ ಬೋಡಾದು ತಾದ ಮಲ್ಪೆ ಗೊತ್ತುಂಡ ಸರಸಿ ಜಾಂಬಕ ಕೇಳು ನಾಳಿನ ದುರದುಳು ಎನ್ನಯ ಹರುಷಗೊಳಿಸುವೆ ಮಾರಿಗೌತನ ವಿರತಿ ಬಡಿಸುಗೆ ಶ್ರೀಕೃಷ್ಣ ಕೌರವನ ಈ ದೆತ್ತ ಅಂದು ಗೊತ್ತುಂಡು ಸ್ವಾಮಿ ಅಂಡಾಯಿನಿ ಕರ್ಣನ ಗೆಲ್ಪವಡು ಪಂಪುನ ಯೋಚನೆ ಇತ್ತ ನಾವು ಸಾಧ್ಯನೇ ಇಜ್ಜಿ ಕೌರವರ್ದು ದುಂಬು ಕರ್ಣೆ ಪಂಪಿನ ಕತೆ ಮುಗ್ಯು ಕೃಷ್ಣ ಕತೆ ಮುಗ್ಯು ಅಂಚಾದ ನಿಕ್ಕ ಪಣಪೆ ಸರಸಿಜಾಂಬಕೇಯಿ ನಳಿನಾಂಬಕೆ ತಾಮರೆದ ಎಸಳುದಂಚಿತ್ತನ ಕಣ್ಣಿತ್ತನಾಯೆ ಅರಳುನ ತಾಮರೆ ಮಾತಾ ದಿಕ್ಕುಗಳ ತಾನು ಎಸಲನ್ನು ಕೊರ್ತು ಪ್ರತಿವ್ಯಂಜನ ಗ್ರಹಿಸವುಲಕ ಲೋಕ ವ್ಯವಸ್ಥೆಯನ್ನು ಗ್ರಹಿಸವುನ ಲೋಕವಂದ್ಯಯಿ ಇನಿತ್ತ ದಿನಟ್ಟು ಪಣಪೆ ಕೃಷ್ಣ ಕರ್ಣನ ಜೀವನ ಇಡೆಮುಟ್ಟಗು ತುರಂತಡೇ ಸಾಗದ ಬೈದನು ಇನಿ ಸುಖಾಂತ್ಯನ ಪಡೆವಳುಂದಾಡ ಜೀವ ಕಳೆದ ತಂದೆ ಜೀವ ವರಿತೊಂದತ್ತೆ ಕೃಷ್ಣ ಅಂಚಾದು ಪಣಪೆ ಕೇವಲ ಎನ್ನ ವರಿಯನ ಸ್ವಾರ್ಥಗ ಬೋಡಾದು ಯಾನ್ ನಿನ್ನ ಪಾತ್ರದ ಲೆಕ್ಕನೆ ಇನಿ ಒತ್ತೊಂಡೆಂದಾಡ ಲೋಕಮೂರ್ತಿಯಾಯಿನ ನಿನ್ನನು ಮುರಾಂತಕ್ಕೆ ಪಂಡದು ಒಪ್ಪಣ್ಣಂಚೆತ್ತನ ಕೌರವೇ ಎಲ್ಲೆದ ದಿನಟ್ಟು ಯಾನು ಪಂಡಲ ಒಪ್ಪುಜೆ ಪಣ್ಪುಣವು ಇಂಕ ಆತ್ಮವಿಶ್ವಾಸ ಅಂಚನೆ ಚಲಕ್ಕಿರಿವೆನಲ್ಲದೆ ಕುಳಕ್ಕಿರಿಯಲಾರೆ ಎಂದು ಪಣ್ಣಂಚೆತ್ತನ ಕೌರವೇ ಇನಿವಾ ಕಾರಣಗಳ ಬದಲಾವೆರೆ ಇಜ್ಜಿ ಒಟ್ಟಿಗೆ ಈಲ ಬದಲಾಪು ಆಯನ ಒಟ್ಟಿಗೆ ಇತ್ತನ ಯಾನುಲ ಬದಲಾವೆರೆ ಸಾಧ್ಯನೇ ಇಜ್ಜಿ ಅಂಚಾದ ಎಲ್ಲೆದ ದಿನಟ್ಟು ಲಡೈದ ಕಳಕ್ಕೂ ಯಾನು ಕೌರವನ ಒಟ್ಟಿಗೆನೆ ಬರ್ಪೆ ನಿನ್ನ ಅಪೇಕ್ಷಣೆ ಮೀರಿದ ಯಾನು ನಡಪೆ ಅಂದು ಪಣ್ಪುಜಿ ಕೃಷ್ಣ
ನೀ ಜಗತ್ತದ ವ್ಯವಸ್ಥೆ ವ್ಯವಹಾರ ಪಡ್ಪುಣ ನಿನ್ನ ಕೈಟಿತ್ತಿನ ನೆಲ್ಲಿಕಾಯಿದೆ ಲೆಕ್ಕ ಈ ಎಂಚ ತಿರ್ಗವ ಅಂದು ಗೊತ್ತುಜ್ಜಿ ಕೃಷ್ಣ ನೀ ತಿರುಗಿಸೋ ಕೃಷ್ಣ ನಾ ತಿರುಗುವೆ ಎಂದು ಪಡ್ಪೆ ಅಂಚಾದುಪ್ಪನಗ ಎನ್ನ ಉಡಲನ್ನು ಬದಲು ಮಲ್ಪೆ ಎಂದು ಪಂಡು ಯೋಚನೆ ಮಲ್ತಣ ಕಡಲ ಶಯನ ಎಲ್ಲದ ದಿನಟ್ಟು ಪೆಟ್ಟದ ಕಲಟ್ಟು ಎನ್ನ ತರಣಿ ನಿನ್ನ ಮೊದಲ ಕಲ್ಪನೆ ಮಲ್ಪೆ ಇಂದು ಸತ್ಯ ಓಡೆ ಮುಟ್ಟ ಗೊತ್ತುಂಡ ಮೆಗ್ಗಿಯಡಿಕ್ಕುಲಿಜ್ಜರ ಶರಜ ಬಾಂಧವನಾಡಿ ನಿನ್ನೈವರನು ಕೊಲ್ಲದೆ ತವ ಪಾದಾಬ್ಜಕ್ಕೆ ಹರಣ ಕಾಣಿಕೆ ಕೊಡುವೆ ಪ್ರತಿಮತ ವಿರದು ತನಗೆ ಶ್ರೀಕೃಷ್ಣ ಪರಮಾತ್ಮ ಕರ್ಣ ಕರ್ಣೆ ಇನಿ ಮುಟ್ಟಲ ದಾದಾನಲ ಮಲ್ತೆಂದಿತ್ತನ ತನಕ್ಕೆ ಬೋಡಾದತ್ತು ಸುಯೋಧನಗ ಬೋಡಾದು ಅಂಚಾದ ಎನ್ನವು ಎನ್ನಕುಳು ಎನ್ನಾಂದ ಪಂಪಿನ ಎಂಡ ಊಳ ಇಜ್ಜಿ ಅವು ಎತ್ತುಂದಾಂಡ ಸುಯೋಧನಗಾದ ಸೀಮಿತವಾಯಿನ ಸರಿ ಎಲ್ಲದ ದಿನಟ್ಟು ಲಡೈದ ಕಲೊಟ್ಟು ಎನ್ನ ಮೆಗ್ಗಡಿಕುಲೇ ಎದುರಾದ ಬತ್ತೆರಂಡಲ ಪೆಟ್ಟು ಮಲ್ಪುವೆನೆ ಮಲ್ಪುವೆನೆ ಅಪ್ಪಗೆ ನನೆಲ್ಲ ಉಂಡ ಪಗೆ ತಪ್ಪುಗೆ ಏಪಲ ಮಾಜರೆ ಇಜ್ಜಿ ಕೃಷ್ಣ ಅಣ್ಣ ಧರ್ಮರಾಯನ ಮೆಗ್ಗೆ ಎಂದು ಪಡೆದೊತ್ತೊಣಬೆ ಭೀಮನ ಮೆಗ್ಗೆ ಎಂದು ದೂರ ಬಿಡುವೆ ನಕ್ಕುಳ ಸಹದೇವರೇನು ಬಿಡುವೆ ಅಣ ಎನ್ನ ನಿತ್ಯ ನಿರಂತರ ಬಗೆಯಾದು ಏಪಲ ದ್ವೇಷಿಯಾದಿತ್ತನ ಅರ್ಜುನನುವ ಕಾರಣಗಳ ಬುಡಯೆ ಮೃತ್ಯುಂಜಯ ಸಖಾ ಒಂಜ ಧನಂಜಯೇ ಅತ್ತಂದಾಂಡ ಈ ವಸುಶೇಣಿ ರಡ್ಡು ಜನರ್ದು ಒರಿ ಏರು ಬೋಡುಂದು ತಂಕ ಮಲ್ಪುನ ಯೋಚನೆ ಮಲ್ಪುನ ಹಕ್ಕನಿ ಕೊಪ್ಪುನ ನಿನ್ನ ಎದುರುಡು ಅಕಲ್ನ ತರೆದೆಪ್ಪು ಅಂದು ಯಾನು ಪಣಯ ಈ ಬ್ರಹ್ಮಗ ಅಮ್ಮಿ ಅಂಚಾದುಪ್ಪುನಗ ವಾ ಕಾರಣಗಳ ಎನ್ನ ಸರ್ರೊಡು ತಾಕತ್ತು ಇತ್ತು ನಡೆ ಮುಟ್ಟ ಜೀವಗ ಜೀವಪಣವಾದದಿದು ಹೋರಾಟ ಮಲ್ತು ಸಂಜೀವ ನಿನ್ನ ಕಾರ ಮುದಲಡು ಎನ್ನ ಪ್ರಾಣ ದೆಪ್ಪುವೆ ಇಂದು ಸತ್ಯ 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 ಕರ್ಣ ನಿನ್ನ ಪಾತೆರಗು ಮೆಚ್ಚಿ ನಿನ್ನ ಮನಸ್ಸುಡು ಹೋವು ನಿಲುವುಂಡು ಐನು ವಾ ಕಾರಣಗಳ ಬದಲ್ ಮಲ್ಪುಜ್ಜ ಮಲ್ಲ ಹೋರಾಟಗಾರೆ ಅವಡುಂದು ನಿನ್ನ ಮನಸ್ಸು ಹಿಡಿಯುತ್ತನೆ ಗಾಳಿಪತ್ತು ನಂಚಿ ಛತ್ರಪತ್ತು ನಯಯಾನತ್ತು ಐಕೋಸ್ಕರ ಬೇತೆ ಬೇತೆ ಕಡೆಕ್ಕೆ ಪೋತು ಕಲ್ತದು ಬರ್ತದ ಅಪಗ ಇಲ್ಲ ಲೋಕತ್ತೂ ಓಡು ಊರಿಗೂ ಗೊತ್ತಾಗುಡು ನಿಜ ಐಕತ್ತ ಮಾರಿಗವು ತಣ್ಣನೆ ಮಲ್ಪುವೆ ಮಲ್ಪುಲ ಅಣ್ಣ ನಿನ್ನ ಮನಸ್ಸದ ಉಲಾಯಿದ ಪಾತೆರ ಅಕೇರಿಗೆ ಎನ್ನ ಪಾದಗೆ ಅರ್ಪಣೆ ಮಲ್ಪೇರ ಉಲ್ಲಾಯಿನ ನಿಜ ನಿನ್ನ ಮಿತ್ರೆಲ್ಲ ಐನೇ ಅಕೇರಿಗೆ ಪಂಡಿನ ನಡ ಆವಡು ಆಯಗ ಆಂಡು ಆತೆ ಪಂಡದು ಬತ್ತನೆ ನಿಕ್ಕ ಆತೆ ಎತ್ತು ನಿನ್ನ ಲೆತ್ತದ ಪಾತೆರನ ಉದ್ದೇಶನೇ ಯಾನು ಪಂಡೆತ್ತ ನಿನ್ನ ಮನಸ್ಸದ ಕಸರನ್ನು ದೆಪ್ಪನೆ ಎಂದು ಪಂಡದು ನಿಜ ದೇವರನ್ನು ತುಂಬೋ ನೋಡು ಈ ಮನಸ್ಸದ ಉಲಾಯಿ ತುಂಬೊಂದೇ ಇತ್ತ ಅಂದಾಂಡ ಈ ಪಂಡಿನ ಪಾತೆರ ನಿನ್ನೆಯ ವೀರರ ಐವರ ನೋಯಿಸೇನು ಐನಿಯಾನ ನಂಬಿಯೇ ಅಡೆಗೆ ಸಮಾಧಾನ ಅಂಡ ಅಂಚಾಂದಾಂಡ ನಿನ್ನಲ್ಲ ಯಾನು ಬುಡಿಯರ ಪುಜ್ಜಿ ಎನ್ನನೇ ಈ ತುಂಬೊಂದುಲ್ಲ ಅಂದಾಂಡ ಒಂಜೆತ್ತು ಒಂಜಿ ದಿನ ಬ್ರಹ್ಮರಥಕ್ಕ ನಿನ್ನನು ಏರ್ಸಾವೇನೆ ಯಾನು ಸಂತೋಷ ಆಡ ದೇವರೇ ಬ್ರಹ್ಮೆ ಬರೈನ ಎಂಚ ಉಂಡ ಅಂಚನೇ ಆವಡೆ ಈ ಬಚ್ಚಿರ ಬಜ್ಜಿ ಮತ್ತೊಂದು ಪೋಪನೆ ಎತ್ತಾಯನ ಐನು ತಿನ್ಪುನ ಅರ್ಹತೆ ಎಂಕಿಜ್ಜಿ ಕೃಷ್ಣ ಎಡ್ಡೆ ಅಪಗ ಎಲ್ಲ ಜೇತು ಆವಡೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚೆನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಬೊಕ್ಕ ನಮ್ಮ ಟಿವಿ ಮುಕ್ಲ ಒಟ್ಟು ಸೇರೆಗಡು ನಡತನಂಚಿನ ಸೋನೋಡೊಂಜಿ ಯಕ್ಷಮೀನದನ ಈ ಕಾರ್ಯಕ್ರಮದ 5ನೇ ದಿನದ ಪೊರ್ಲ ಲೇಸುಡು ನಮ್ಮ ಮತವುಲ್ಲ ಇನಿತಾತು ದಿನಕ್ಕೂ ಈ ಪ್ರಸಂಗನು ಶ್ರೀಕೃಷ್ಣ ರಾಜಿ ಭೇದ ತಂತ್ರ ಪಂಪನಂಚಿನ ಯಕ್ಷಗಾನನು ತಾಳಮದ್ದಳೆ ರೂಪಡು ಕೊರ್ನಂಚಿನ ಮಾತ ಬಿರ್ಸಿದ ಕಲಾವಿದರಿಗೆ ಉಡಲ್ ದಿಂಜಿ ಸೊಲ್ಮೆಲನ್ ಸಂದಾಯ್ತಮಂತೊಂದುಲ್ಲೆ ಅವೇ ಪ್ರಕಾರ ಈ ಲೇಸನು ಸೀದಾ ಪ್ರಸಾರಡು ತುಯರ ಸಹಕಾರ ಮಲ್ತನಂಚಿನ ನಮ್ಮ ಟಿವಿ ದಕ್ಲೆಗ್ಲ ಅಂಚನೆ ರೇಡಿಯೋ ಸಾರಂಗ ಮೊಕ್ಕಲೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಎಲ್ಲ ದಿನಕ್ಕೂ ನುವೆ ವೇದಿಕೆಡು ತಾಳ ಮಧ್ಯ ನಡಪೆರ ಉಂಡು
ಬಿರ್ದಿದ ಬೀರೆ ವಾಲಿ ಪನ್ಪುನಂಚಿನ ಪ್ರಸಂಗ ನಡಪೆರ ಉಂಡು ಈ ಲೇಸಲ್ನ ಮಾತಾ ಯಕ್ಷ ಕಲಾಭಿಮಾನಿಲ್ ತೂದು ಸಹಕಾರ ಮಲ್ಪೊಡು ಪಂಡದು ನಿಕಳ ಮಾತಕ್ಕೇನೊಂದಿಲ್ಲ ಅಂಚೆನೆ ಮಂಗಳ ಬದುಕು ಸರ್ವೇನಲ ಅನುನಟ್ಟೊಂದಿಲ್ಲ ಕರಗಳು ಪರಶು ಪಾಶಂಕುಶ ಧಾರಿಗೆ ಹರುಷದಿ ಭಕ್ತರ ಪುರಿವಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ